ಶಂಕರಿ ಪರಾಶಕ್ತಿ ಕೊರಿಗಿಂಪ ಪರಮೇಶ್ವರಿ ದುರ್ಗಾ ಪರಮೇಶ್ವರಿ ಸುರಭಿ ಚಂದನ ಲೇಪ ಮೈಯಲಿ ಮೆರವ ಕಸ್ತೂರಿ ತಿಲಕ ಪಡೆಯಲಿ ಧರಿಸಿ ರಾಜಿಸುವ ದೇವಿ ಸುಪ್ರಸಾದ ನೀಡು ಚಿನ್ಮಯಿ ನೀಡು ಪ್ರಸಾದವನು ಮಹಾದೇವಿಯ ಮಾಡುತ್ತ ಬೇಡುವೆನು ದೇವಿ. ಪರಮೇಶ್ವರಿ ನೀಡು ಪ್ರಸಾದವನು. ಅಂಬುರುಹದಳ ನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗುಂಡು ಭಕ್ತಿಯುಳ್ ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜೆಗೆ ಕೈ ಮುಗಿದಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಪೊಡಮಡುತ್ತ ವರ್ಣಿಪಿ ನೀ ಕಥಾಮೃತವ. ಭಸ್ಮನು ತುಡೆತೀಶ್ವರೇ. ಪಾರ್ವತಿ. ಪ್ರಭು. ಜಗತ್ತದ ಅಪ್ಯಾಯಿನಂಚಿನ ಆದಿಮಾಯಿ, ಆದಿಮಾಯಿಯ ಸಂಕಲ್ಪದ ಲೆಕ್ಕ ಬ್ರಹ್ಮ ವಿಷ್ಣು ಮಹೇಶ್ವರಿ ಪನ್ಪುನಂಚಿನ ಮೂಜಿ ಮೂರ್ತಿ ಎಂಕಲ್ನ ಸೃಷ್ಟಿಯಾಣ. ಸೃಷ್ಟಿಗೆ ಬ್ರಹ್ಮದೇವರು, ಪಾಲನೆಗೆ ಮಹಾವಿಷ್ಣು, ಅಂಚನೆ ಲಯಾಧಿಕಾರಿ ಅದು ಪರಮೇಶ್ವರೇ ಯಾನು ಪಂಡದ ಆದಿಮಾಯ ಎಂಕಲನ್ನು ಸೃಷ್ಟಿ ಮಲ್ತೀನಿ. ಮೂಜಿ ಜನಕ್ಕೆ ಮೂಜಿ ಪುದರ್, ಉಪ್ಪೆರೆ ಲೋಕ, ಮೂಜಿ ಗುಣಲ್ಲ ಕೊರಿಯರ್. ಅಂಚನೆ ಈಶ್ವರೇ ನಂಚನೆ ಎಂಕ್ ತಾಮಸ ಗುಣ, ಕೈಲಾಸ ಪರ್ವತ, ಅಂಚನೆ ಈಶ್ವರೇ ಪನ್ಪಿನ ಪುದರ್ಡು ಏನನು ಇಡೇ ಕಡಪದ್ದು ಕೊರಿಯರ್. ಬ್ರಹ್ಮೆ ಸೃಷ್ಟಿ ಮಲ್ಪುಣಿ ಐದು ಒಕ್ಕ ವಿಷ್ಣು ಪಾಲನೆ ಮಲ್ಪುಣಿ, ಕಡೆಕ್ ಲಯ ಮಲ್ಪುಣಂಚಿನ ಕೆಲಸ ಅವು ಎನ್ನವು. ಲಯ ಪಂಡ ನಾಶ ಅಂದ ಅರ್ಥತ್. ಏರೇ ಒರಿ ವ್ಯಕ್ತಿ ಆವಡು ಅಥವಾ ಒಂಜಿ ಲೋಕ ಆವಡು, ಸಾದಿ ತಪ್ಪುನಗ, ಧರ್ಮ ನಾಶಾದ ಅಧರ್ಮ ಬನ್ನಗ, ಅಖಿಲ ಒಂಜಿ ಸರಿಯಾದ ಸಾದಿಗೆ ಕನಪುನವೇ ಒಂಜಿ ಲಯ ಅಂದ ಅರ್ಥ. ಅಂಚಾದ ಲಯಾಧಿಕಾರಿ ಆಯಿನಂಚಿನ ಎಂಕ ಆ ಒಂಜಿ ಕಾ ಬೇಲನೆ ಕೊಡ್ತೇನೆ. ಭೂತಪತಿ ಪನ್ಪಿನ ಅಂಜ ಒಂಜಿ ಪುದರುಂಡೆ. ಪಂಚಭೂತ ಅಂದ್ರೆ ನಮ್ಮ ಒಯ್ನು ಪನ್ಪನ ಅವು ಪೂರ ಎನ್ನ ಸ್ವಾಧೀನ ಉಪ್ಪುನಿ. ತುಯನ ಓ ಎನ್ನ ಕೈಟುಪ್ಪುನಂಚಿನ ತ್ರಿಶೂಲ ಒಪ್ಪಡು ಮಾತ್ರ ಅತ್ತು, ಎನ್ನ ಕಂಟೆಂಡ್ ಉಪ್ಪುನಂಚಿನ ಈ ಉಚ್ಚು ಅವು ವಾಯು ತತ್ವ ಅಂದ ಲೆಕ್ಕ. ಅಂಚನೆ ಮೂಜಿನೇ ಕನ್ನಡ ಬರ್ಪುನಂಚಿನ ಸು ಅವು ಅಗ್ನಿ ತತ್ವ ಅಂದ ಲೆಕ್ಕ. ಅಂಚನೆ ಯಾನು ಪೂಜಿನಂಚಿನ ಭಸ್ಮ ಅವು ಭೂಮಿ ತತ್ವ ಅಂದ ಲೆಕ್ಕ. ಅಂಚನೆ ಇಪ್ಪುನಂಚಿನ ಗಂಗೆ ಅವು ಜಲ ತತ್ವ, ಚಂದ್ರೆ ಆಕಾಶ ತತ್ವ. ಅಂಚಾದ ಭೂತಪತಿ ಪನ್ಪುನಂಚಿನ ಪುದರು ಎಂಕುಂಡು. ಎಂಕ್ ಶಕ್ತಿ ಸ್ವರೂಪಿಣಿ ಆದ ಪಾರ್ವತಿ ಆಯಿನಂಚಿನ ಈ ಪ್ರಕೃತಿ ಪುರುಷ ಇದು ರಡ್ಡಲ ಒಂಜಾಂಡ ಮಾತ್ರ ಈ ಲೋಕ ಪನ್ಪುನವು ನಡಪುಂಡು. ಅಂಚನೆ ಆ ಅಪ್ಪೆ ಕೊರ್ರಂಚಿನ ಬೇಲೆ ಅಂಚಿನಂಡು ಐನು ಭಾರಿ ಪೊರ್ಲು ಮಲ್ತೊಂದುಲ್ಲ. ಈ ಕೈಲಾಸೋಡು ನಮ್ಮ ರಡ್ ಜನ ಮಾತ್ರ ಉಪ್ಪುನಂಚಿನ ತೂಲ ನಮ್ಮ ಜೋಕುಲ್ಲ ಉಳ್ಳೇರು. ವೀರಭದ್ರೆ ಆವಡು, ಗಣಪತಿ ಆವಡು, ಷಣ್ಮುಖಿ ಆವಡು, ನಂದಿ ಬೃಂಗಿ ಬ್ರಿಕಟಿ ಮುಗುಳು ಪೂರ ನಮ್ಮನ ಅಪ್ಪೆಮ್ಮೆಂದ್ರ ತೂವೊಂದುಲ್ಲೇರು, ದೇವರಿಂದ್ರ ತೂವೊಂದುಲ್ಲ. ಮಾತ್ರ ಅತ್ತ ಭೂಲೋಕಡು ನಮ್ಮನ ಪೂಜೆ ಮಲ್ಪುನಂಚಿನ ಏತೋ ಜನಕುಲು ಉಳ್ಳೇರು. ಅಕಲ್ನ ಅಪೇಕ್ಷೆ ಒವುಂಡ ಐನು ಪೂರ ನಮ್ಮ ಕೊರ್ದು ಭಕ್ತಾಭಿಷ್ಟ ಪರ ಪ್ರದಾಯಕ್ಕೆ ಪನ್ಪುನಂಚಿನ ಪುದರ್ನು ಇದೇ ಮುಟ್ಟ ಯಾನು ಒರ್ತೊಂದು ಬೈದೆ. ನಮ್ಮ ಯಾನೇ ಪಾತಿರ್ನ ಇದೆಲ್ಲ ಪಾತಿರು ಪಾತೆರುಡಿ. ಸಾಧನ ಪಾತಿರುಡು ಉಂಡತ್ತ. ಪನ್ಕಡಿ. ಈರೆಲ್ಲ ಕೈಪತ್ತಿರಾಗಿ ಯಾನೆ ಪುರದ ಕತೆನೆ ಪುರ ತೆರಿಗೆ ರಾಯೇ. ಈರಲ್ಲ ಕೈ ಬಂದಿರಾಗೆ ಯಾನೆ ಪುರದ ಕತೆನೆ ಪುರ ತೆರಿಗೆ ತಾರಕ ಕಿರಿಯರ ಪುಟಿಗೆ ಮಗಿ, ತಾರಕ ಕಿರಿಯರ ಪುಟಿಗೆ ನಾಗ ಸಾರಕರ ಕರಿ ಪೂರ ತೆರಿಯೇ ನಾಗ ತಾರದ ಪುರ ತೆರಿಗೆ ಸಾರ ತೆರಿಗೆ. ತಾರಕ ಗಿರಿಯರ ಪುಟಿಗೆ ನಗ ಸಾರಕರ ಕರಿ ಪೂರ ತೆರಿಗೆ ರಾಯಿ. ದೇವರೇ. ಪಾರ್ವತಿ. ಮಿತ್ತಲೋಕದ ಉಲ್ಲಾಯಿ ಪನ್ಪಿಂಚಿ ಬಿರುದು ಈರೆಗೆ ಬತ್ತುಂಡೆ. ಅಪಗ ನನ್ನಕ್ಕೆ ಖಾಲಿ ಬಿರುದುಗು ಮಾತ್ರ ಅದು ಉಪ್ಪುನಾರ ಅತ್ತು ಅತ್ತಪ್ಪ. ವಾ ಬೇಲೆನು ಮಲ್ಪೊಡ, ಆ ಬೇಲೆನು ನಮ್ಮ ಮಲ್ತಂದ ಅಂಡ ಆ ಒವ್ವೇ ಪುದರ ಅಂಡ ನಮ್ಮನ್ನು ನಾಡೊಂದು ಬರ್ಪುಂಡು ಪನ್ಪುಣವು. ಜಾಗೆ ಕೊರ್ಪುಣ ಮಲ್ಲ ವಿಷಯ ಆಯ್ತು, ಜಾಗಿಗೆ ತೊಂದರೆ ಬರ್ರೆ. ಕೊರ್ನ ಜಾಗಿರಿ ನಮಯೇತು ಉರಿಪಾವು ಅನ್ನುವ ಪನ್ಪುಣಲ ಒಂಜಿ ಮೂಲ ಆಪುಂಡು. ನಮ್ಮ ಆ ಜಾಗೆಗೆ ಸರಿಯಾಯಿನ ಪುದರ್ಕಂತಂಡ ಜಾಗೆ ಕೊರ್ನಾಗ್ಲ ಸಂತೋಷ ಅಂದೆ. ಅಂಚ ಪಂಡದು ಲೋಕಡುಪ್ಪುನಂಚಿನ ಜನಕಲ್ನಂಚಿನ ಜೀವನ ನಮ್ಮವತ್ತು. ಅತ್ತಪ್ಪ, ಲೋಕದ ಜನಕ್ಲೆಗ್ ಆದರ್ಶ ಅಂದೆ. ಪನ್ನಗ ಪನ್ಪೆರು ಈಶ್ವರ ದೇವೆರ್ ಲೆಕ್ಕ ಪಾರ್ವತಿ ದೇವೆರ್ ಲೆಕ್ಕ ಎಪ್ಪೊಡು ನಿಖಲ್ನ ಜೋಡಿ ಇಂಚ ಮಾತ ಪಂಡಿರು ನಾಂಡಲ ಯಾನ್ ಈರ್ನ ಕೈತಡೆ ಬತ್ತು ಸೇರ್ನಂಚಿನ ವಿಚಾರ ಅವ್ರ ಆಲೋಚನೆ ಮಲ್ಪೊಡಾಪುಂಡು. ಎಂಚ ಈರೇ ಪಂಡರ್ ಯಾನು ಒರೇ ಪಾತಿರ ನಾ ಪಂಡ ಈ ಪಾತಿರ ಇಜ್ಜ ಅರ್ಧಾಂಗಿ ಅತ್ತಾಯಿ. ಅರ್ಧಾಂಗಿ ಆಂಡಲ ದೇವೇರ್ ಪತಿ ದೇವೇರ್ ಆಜ್ಞೆ ಮಲ್ಪಂದೆ ಎಂಕ್ ವಾ ಬೇಲೆಲ್ಲ ಮಲ್ಪೆರೆ ನಾನು ಸಾಧ್ಯತೆ ಇಜ್ಜಿ. ಪಾತೆರ್ನಗ ನಿನ್ನ ಮೋನೆನು ತುಯ್ಯೆ ಅಂದ್. ಈ ಮನಸ್ಸು ಪನ್ಪುನಂಚಿನ ಒಂಜಿ ಉಡಲ್ ಅವು ಮೋನೆಡು ಗೊತ್ತಾಪುಂಡು ಅಂದ್. ಅತ್ತ ಅಂದ್. ನಿನ್ನ ಮೋನೆ ತುನಕ ದಾದನ ಒಂಜಿ ಪಾತೆರಡು ಪನೊಡು ಅಂದ್. ಅಂಚಂದ್ ಎನ್ನ ಪಾತೆರಡು ನನ್ನ ಯಾನ್ ನಿನಕ್ ಅವಕಾಶ ಮಲ್ತು ಕೊರಡು ಅಂದ್. ಆ ಅವಕಾಶವನ್ನು ಕಾತೊಂದಿತ್ತ ಅಂದ್ ಎಂಕ್ ತೇರಿ ಅಂದ್. ಮನಸ್ಸುಡು ವಾವಾ ರೀತಿದ ಆಲೋಚನೆ ಎಲ್ಲ ಬರೀರೆ ಸಾಧ್ಯತೆ ಉಂಡು. ಈರು ಪಾತಿರ್ನಾಗ ಐಕೊಂಜಿ ವಿಷಯ ಸೇರ್ಸಾವುಡು ಪನ್ಪಿನಂಚಿನ ಭಾವನೆಲ ಎಂಕುಂಡು. ಅಂಡ ಈರಡು ಅವೇನು ಅಂಚ ಪಂಡದ ಯಾನ್ ಇನಿ ಮಾತ್ರ ಪನ್ಪುನತ್ತತೆ ನಿತ್ಯಲಾ ಈರನು ಸ್ತುತಿ ಮಲ್ಪುನಾಲೆ ಯಾನ್ ಇನಿ ಕಾನಾಗ ವಿಶೇಷವಾದ ದಾದ ಪನೋಡು ಏನಿನಾಗ ಯಾನ್ ಇಡೆ ಬತ್ತು ಸೇರ್ನಂಚಿನ ಕತೆ ಎಂಕು ಭಾರಿ ನೆನಪಾಪುಂಡು. ಅಂದ. ಅಪಗಂಡ ಆದಿಮಾಯೆ ಪನ್ಪುನಾರು ನಿಕ್ಲೇನು ಸೃಷ್ಟಿ ಮಲ್ತದು ನಿಕ್ಲೆಗ ಚೈತನ್ಯ ಬೋಡು ಪನ್ಪುನ ಕಾರಣಕ್ಕೂ ಮೂಜಿ ಸೃಷ್ಟಿಲೇನು ಬುಕ್ಕೊಂಜಿ ಮೂಜಿ ಶಕ್ತಿ ಸ್ವರೂಪಿಣಿ ಆದ್ ಈರೆಗ್ ಒದಗಿಸಾದು ಕೊರಿಯರು. ಬೇಲೆ ಮಲ್ತಿನಡ್ದು ಬೊಕ್ಕ ಎಂಕ್ಲಿಗೆ ಒಂಜಿ ಸಂಶಯ ಬತ್ತು ಅಂದ್. ಕೊರ್ನಂಚಿನ ಬೇಲೆ ಎಂಚ ಆವೊಂದುಂಡು ಎಂಕ್ಲ ಶಕ್ತಿ ಎಂಕ್ಲ ಚೈತನ್ಯ ಅವು ಕುಂದೊಂದುಂಡು ಎಂಕ್ಲು ಮೂಜಲ್ಲ ಒಟ್ಟುಗಾಯಿ ಅಂದ್. ಅಪ್ಪಗ ನಿಕ್ಲೇನು ಕಡಪುಡ್ದು ಹೊರವರ ನಿಕ್ಲು ಪಾತೆರೊಂದರಿಗೆ ದಾದ ಮಲ್ಪುನಪ್ಪ ನಮ್ಮ ಶಕ್ತಿ ಮಾತ ಪೋಂಡತ್ತ ಶಕ್ತಿ ಬರಡು ನಾಂಡ ನಮ್ಮ ಏರು ನಾಡೆ ಪೋಡು ಪನ್ಪುನಗ ಅವೇ ಅಪ್ಪೆ ನಾಡೆ ಪೋಯರು ಪೋಯಿನಂಚಿನ ಸಂದರ್ಭಡು ನಿಕ್ಲೆಗ್ ಮೂಜಿ ಶಕ್ತಿಲೇನು ಕೊರ್ಪೆ ಪಂಡದು ಉತ್ತೇಜನಗ ಬೋಡದು ಕೊರಿಯರು. ಐಡ್ದು ಬುಕ್ಕ ದಾದಾಂಡು ಕೇಂಡುಂಡ ಹೊರ ಎನ್ನ ನಾಶ ಆವಡಾಯಿನಂಚಿನ ಒಂಜಿ ಸ್ಥಿತಿ ಬತ್ತನ್ ಈರ್ನ ಪಾತೆರ ಕೇನಂದೆ ಎನ್ನ ಅಮ್ಮೆರ್ನ ಇಲ್ಲಗ ಯಾನು ಪೋಡು ಪನ್ಪುನವು ದುಂಬುದ ಜನ್ಮದ ಕತೆ. ಬಾಕಿದ ಪುಂಜೋನಕ್ಲು ಆ ಕತ್ತಿಡು ಸರಿಯಾದ ತೆರಿಯುಂಡೆ ಕಂದರಣ ಪಾತೆರಕ್ಕೆ ಏನಂದೆ ಬೊಡದಿ ಓಡೆ ಪೋಪರ ಅಲ್ಲಿಗೆ ಎಂಚಿನ ಸ್ಥಿತಿ ಅಂಡ ಪಂಡ ದೇವರನಂಚಿನ ನಮ್ಮ ಮಲ್ಪುನಂಚಿನ ಪ್ರತಿಯೊಂಜಿ ಕಜ್ಜಲ ಭೂಲೋಕಗ ಆದರ್ಶ ಅಂದ್. ಆಂಡಲ ಅನಿಕಾನಗ ಈರೊಂಜಿ ಪಾತೆರ ಪಂಡದಿತ್ತರ್ ಏಪ ಶಿವೇ ಪನ್ಪುನ ಒಂಜಿ ಶಕ್ತಿ ಮನಿಪಂದೆ ಕುಲ್ಲುಂಡೋ ಐತ ಪಿರವುಡು ಮಾಮಲ್ಲವಾಯಿನ ಶಕ್ತಿ ಉಂಡು ಪನ್ಪುನವು ಸ್ಪಷ್ಟ. ದೇವರು ಸಾರು ಸಾರದು ಪನ್ಪೆರಿಗೆ ಮಲ್ಪಡ ಬಾಲೆ ಮಲ್ಪಡ ಬಾಲೆ ಮಲ್ಪಡ ಬಾಲೆ ಪಂಡು ಇಂದು ಲೋಕದಕ್ಲೆಗ ಆದರ್ಶ. ಆಂಡ ಪನ್ಪುನಂಚಿನ ಲೋಕಡೆ ಇಂಚಿನ ನಡತ್ತಣುಂದಾಂಡ ಕಂಡನೆನ್ನ ದಂಟದು ಪೋಣುಂದಾಂಡ ವಾ ಪೊಣ್ಣಗ ವಾ ಶಿಕ್ಷೆ ತಿಕ್ಕೊಂಡು ಪನ್ಪಿನವೇನು ನನ್ನೋರ ಲೋಕಮುಖಕ್ಕೂ ತೋಜಾಯರ ಬೋಡದ ಈರ್ ಮನಿಪಂದೆ ಕುಲ್ಲುನವುಲ ಒಂಜಿ ಕಾರಣ ಪೋ ಪಂಡದು ನೂಕುಲವುಲ ಒಂಜಿ ಕಾರಣ ಅದು ಒರಿಂಡು. ಅಂಚ ಪೋಯಿನಂಚಿನ ಸಂದರ್ಭಡು ಸತ್ಯದಾದ ಪಂಡದು ತೇನಂಚಿನ ಯಾನು ನನ್ನ ಬದುಕಯೇ ಪನ್ಪುನ ಕಾರಣೋಡು ಯೋಗಾಗ್ನಿನೇ ನಿರ್ಮಾಣ ಮಲ್ತದು ಐಟ್ ಎನ್ನ ದೇಹನ ಯಾನು ದಹಿಸಾವಡೈನಂಚಿನ ಪರಿಸ್ಥಿತಿ. ಐಡ್ದು ಬುಕ್ಕ ಪರ್ವತರಾಜನ ಮಗಲಾದ ಪಾರ್ವತಿ ಪನ್ಪುನ ಪುದರಡು ಈರನೇ ಸದಾ ಧ್ಯಾನ ಮಲ್ತೊಂದಿತ್ತೆ ಬೈರಾಗಿನ ರೂಪೊಡು ಬತ್ತರಿ ಪರೀಕ್ಷೆ ಮಲ್ಪರಿ ಆಂಡಲ ಬೈರಾಗಿನ ರೂಪೊಡಿತ್ತರಂಚಿನ ಈರೇನು ಒತ್ತೊಂದು ಬುಕ್ಕ ನಮ್ಮ ಬತ್ತು ಸೇರಿನಂಚಿನ ಈ ಕೈಲಾಸಡು ಬುಕ್ಕ ಕೂಡ ಲೋಕ ಧರ್ಮನು ಒರಿಪಾಯರಗ ಬೋಡಾದು ನಮಕ್ ಪುಟ್ಟಿನಂಚಿನ ಬಾಳೆನೆ ಸುಬ್ರಹ್ಮಣ್ಯ ಕಾರ್ತಿಕೇಯ ಇಂಚ ಮಾತ ಲೋಕಡಾಯನ ಕೊಂಡಾಡುಂಡಲ್ಲ ನಾಗ ಸಂತತಿಗೆ ಬೋಡಾಪನ ಒಂಜಿ ಅಧಿಷ್ಠಾತ್ರ ಅದು ದಯಪಂಡ ಪ್ರಪಂಚ ಅತಂಡ ಈ ಭೂಮಿ ಇದಕ್ಕೆ ಕಾವಲು ಮಲ್ಪುನೆ ಏರು ಪಣ್ಣಗ ನಾಗ ಸಂತತಿಲು ಅಕ್ಲೆಗ ಅಧಿಷ್ಠಾತ್ರ ಅದು ನಮ್ಮ ಮಾತ ನಮ್ಮುನಂಚಿನ ದೇವರಾದ ಇನಿಕಾನಗ ತಾರಕಾರಿ ಪನ್ಪುನ ಪುದರಗ್ ನಮ್ಮ ಮಗಿ ಭಾಜನೆ ಆತಿ. ತಾರಕಾಸುರ ಯಾನೇ ಬ್ರಹ್ಮೆ ಯಾನೇ ಬ್ರಹ್ಮೆ ಎಂದು ಪನೊಂದುತ್ತೆ ಈ ಬ್ರಹ್ಮೆ ಅತ್ತ ನಿನ್ನೆ ಎದುರಿಗೆ ಯಾನು ಸುಬ್ರಹ್ಮಣ್ಯ ಎಂದು ತೈಪದ ಕೊರಿ ಅಂದ್. ಐಡ್ದವರ ದರ್ಶನ ಅಂಚಾಂಡಲ್ಲ ಇನಿಕನಗ ಭಾರಿ ಸಂತೋಷಡುಪ್ಪುನಂಚಿನ ಅಂದ್ ಏನ್ ಐಕೆ ಪಾತ್ರ ಯಾನೈಕೆ ಪಾತ್ರನ್ನೇ ಕುಲ್ಲನಿ ಪಾತ್ರನ ಈ ತಾಪುಣಂದು ಗೊತ್ತಿತ್ತು ಇರೇ ಪಣ್ಲೇಂದು ಕಾತೀನಿ ಯಾನೇ ನಡುಟು ಬಾಯಿ ಪಾಡಿಯನ್ನ ಅಂಡ ಇರುದಾದ ಪಣ್ಣವರು ಏತ್ತು ಪಾತಿರುವ ಪಾರ್ವತಿ ಪಂಡದ ಪಂಡ ಇನಿಕಾನಗ ಇರ್ನನೇ ಆಜ್ಞೆ ಉಂಡತ್ತೆ ಪಾತಿರ್ಲ ಪಣ್ಲ ಪಂಡದು ಐಕೆ ಬೋಡದು ಪಂಡೆ ಸ್ವಾಮಿ ಇತ್ತ ಈ ಪಾತ್ರನಾಗ ಇಂಕ್ಲ ಪಾತ್ರ ಉಂದಪ್ಪ ನಾನು ಒಂಜಿ ಜಾಗನ ಪನ್ಲೆ ಕಡಲ ಪುಡೆ ಬರಿ ಕಾಡುಡು ಮರುಗುಳಿ ಕಡೆ ಬಂದಲ ಗಿರಿ ಜೈ ಕೊಡುಯ. ರಮಣಿ ಪ್ರಪಂಚನೇ ದ್ವಂದ್ವಮಯವಾಯಿತು. ರಾತ್ರಿ ಪಗಲಿ, ಕಷ್ಟ ಸುಖ, ದುಷ್ಟೇರಿ ಶಿಷ್ಟೇರಿ, ಈ ದ್ವಂದ್ವಮಯವಾಯಿನ ಪ್ರಪಂಚಡು ದೇವೇರು ಅಪ್ಪೆ ಕೊರ್ನಂಚಿನ ಉದ್ಯೋಗನು ಎಂಕಲು ಮಲ್ಪನಾಗ ಐಕ್ ತಡೆ ಒಡ್ಡೋಡು ಪನ್ಪಣ ಏತೋ ದುಷ್ಟ ಶಕ್ತಿನ ಬೂಳೋಕಡು ಪುಟ್ಟುವೇರು. ಅಪರ್ನಾಗ ನಮ್ಮ ದಾದ ಮಲ್ಪೋಡು ಅಂಚಿನ ದುಷ್ಟಿರಡ ನಾಶ ಮಲ್ಪೆರೆ, ಅಧರ್ಮನು ದೆತ್ತದ ಧರ್ಮ ಸ್ಥಾಪನೆ ಮಲ್ಪೆರೆ. ಎಂಕಲು ಮೂಜಿ ಮೂರ್ತಿಲು ಹೊರವರ ಎಂಕಲ್ನ ಲೋಕನು ಬುಡ್ದು ಭೂಲೋಕ ನಂಚಿನ ವಿಷಯ ನಿಕ್ಲ ಗೊತ್ತುಂಡು. ಅಂಚೆ ಇನಿಯನ್ನ ಮನಸ್ಸಿಡು ಒಂಜಿ ಆಸೆ, ಕೈಲಾಸುಡು ಉಪ್ಪುನಂಚಿನ ಯಾನೆ ಈ ಕೈಲಾಸನು ಬುಡೋಡು ಹೊರ ಭೂಲೋಕಗೂ ಪೋಡು, ಐಟ್ಲ ಭೂಲೋಕಡು ಓಡೆ ತುಳುನಾಡಿಗೂ ಪೋಡು ಪನ್ಪುನಂಚಿನ ಒಂಜಿ ಆಸೆಯನ್ನ ಉಡಲಡು ಮೂಡ್ದುನು. ಅಂಚಾದು ಆ ತುಳುನಾಡಿಗೆ ಪೋದು ಅಲ್ಪ ಒಂಜಿ ತಿರುಗುದು ಬರಡು ಪನ್ಪನಂಚಿನ ಒಂಜಿ ಆಸೆನು ನಿನ್ನಡ ಪರಡು ಪನ್ಪನ ಉದ್ದೇಶಗಾದ ಯಾನ್ ನನ್ನ ಪಾತೆರಪಾಯಿನಿ ಎಂಚ ಯಾನು ಪೋದು ಬರಡ ತುಳುನಾಡಿಗೆ ಪೋಪರೆ. ತುಳುನಾಡಿಗೆ ಇಂಚಿನ ಪಾತೆರ ಒಂಜಿ ಪಂಡರ್ ತುಳುನಾಡಿಗೆ ಪೋದು ಬರ್ಪ ಎಂದು ಪಂಡರು. ನಿನ್ನ ಕೇನ್ನಾಗ ಮನಸ್ಸು ನಲಿತೊಂದುಂಡು. ಅಂಜನ ಪೋದು ಪೋದು ಬರ್ಪೆ ಪೋದು ಬರ್ಪೆ ಪನ್ಪರ ನಮ್ಮ ಪೋದು ಬರ್ಕಂದಿರ್ಪಾನೊಂದು ಇಜ್ಜರತ್ತ ಪಂಡ ಅರ್ಥ ಐತಿ. ಇರ್ನ ಅರ್ಧಾಂಗಿಣಿ ಆನಂದ ಅಂದೆ ಈತ ಸಮಯ ಪೋನಾಗ ಇರ್ನ ಒಟ್ಟುಗೆ ಯಾನ್ ಬತ್ತಿನಾಲಂದ ವಾ ಕಾರ್ಯಗೆ ಮಲ್ಪಡು ವಾ ಕ್ಷೇತ್ರಗೆ ಪೋವಡು ಆ ಸಂದರ್ಭಡು ಈರನ್ನು ಬುಡ್ದು ಯಾನಿಜ್ಜಿ ಈರ್ನ ಬೇಲೆಗೆ ಅನುಕೂಲ ಯಾದಿ ಯಾನುಲ್ಲೆ ಇನಿ ಕಾನಾಗ ಯಾನು ಪೋದು ಬರ್ಪೆ ಅಂದೆ ಪಂಡರ್ನ ಇಂಕೆಂಚಾವು ಬುಡ್ದು ಪೋಪರೆ ಅದು ಅಂಚೆ ಬಣ್ಣ ಯಾನು ಪೋದು ಬರ್ಪೆ ಅಂದ ನಿನ್ನ ಬುಡ್ದು ಪೋಪೆ ಅಂದ ಅಂಚತ್ತು ಬುಡ್ದು ಪೋಪೆ ಪಂಡ ಪೋದು ಬರ್ಪುನ್ ನಾಡಲ ಏನನ್ನ ಮೂಲೆ ಬುಡ್ದು ಇರ್ ಪೋದು ಬರ್ಪಿನತೆ ಅಂಚೆ ತೇರಿ ಐನು ಪಂಡಿನಿ ಯಾನು ಐಡ್ದಾವರ ಈರ್ನ ಬೆರಿ ಯಾನು ಬರ್ಪೆ ಈರ್ ವಾರು ಉಪ್ಪಡು ಪೋಪರ ಆ ರೂಪಡು ಯಾನು ಬರ್ಪೆ ಇಂಕ ಮನಸ್ಸಾತು ಯಾನು ನಿಂದ ಎಂಚಿನ ಪಂಡಿನಿ ಎಂಚಿನ ಪಂಡ ಇದೆ ನಮ್ಮ ಒಟ್ಟಿಗೆ ಪೋಕಂದು ಪಂತುಂಡು ಅಂಚನೆ ಯಾನು ಪನ್ಪುಜ ಅಂದೆ ಅಂಚ ಪಂತು ಯಾನು ಈ ಸರ್ತಿ ಯಾನು ಪೋದು ಬರ್ಪೆ ಅಂದ ಪಂಡಿನಿ ಅಂದೆ ಈತಿನಟ್ಟ ನಮ್ಮ ಐಕಾದಿ ಎನ್ನಲ ಒಂಜಿ ಸ್ವರ ಉಪ್ಪ ಈತಿನಟ್ಟ ನಮ್ಮ ಒಟ್ಟಿಗೆ ಇತ್ತೀನಿ ಈ ಸರ್ತಿ ಅಲ್ಲೊಂಜಿ ನಾನು ಬುಡ್ದು ಬೇತೆ ಪೋಪೆ ಆಂಡ್ ಈ ಸರ್ತಿ ಅಣ್ಣೊಂಜಿ ಬೇತೆ ಮಲ್ಪೊರತೆ ಅದು ಅಂಚತ್ತು ಪೋಕಂದು ಒಂಜಿ ಆಸೆ ದಾಯಿಗೆ ಅಂಡ ಈ ಹುಡುಗಳೆಲ್ಲ ಈರೆಗ್ ಬೋಡಾದ ಇರು ಪೋಪುಣ್ಣ ಅತ್ತೆ ಈ ಭಕ್ತರ್ನ ಇಷ್ಟಗೂ ಬೋಡಾದ ಬೇತೆ ಉಂತುಗ ಪನ್ಪುಣ್ಣ ನಮ್ಮ ಬೇತೆ ಬೇತೆ ಅವಡನ್ನು ಪಂಡಿ ನತ್ತಿಯ ಅವೇ ಅರ್ಥ ನಿನಲ್ಲೇ ತಂದು ಪೋಯರಜ್ಜಿ ಎಂಕೆ ಅವರ ತುಳುನಾಡಕ್ಕೆ ಪೋಡು ಅಲ್ಪ ಬೋಂಟೆ ಜೈಪುಡು ಇಂಚಿನ ಪೂರಾ ಆಸೆ ಅಂಚದು ಪೋದು ಬರ್ಕಂದು ಯಾನ್ ಪಂಡ ಈತನೆಟ್ಟ ಈತನೆಟ್ಟದ ಬೇಲಿಡ್ದಾಲರಿಗೆ ತೊಂದರೆ ಆಯ್ತು ಜೊತೆ ತೊಂದರೆ ಪುಂಡೆ ನಿನ್ನ ಈತನೆಟ್ಟ ಉಂತ ಅಪಗ ಒಂದು ಇತ ನಿನಡ ಬೇಜಾರಾದ ಈ ಮಲ್ಪುನಂಚಿನ ಸೇವೆ ಅದೆಲ್ಲ ತೊಂದರೆ ಆದ ಬುಡ್ದು ಪೋಪೆಂದು ಪಣ್ಣತ್ತಿ ಸರಿ ಒಟ್ಟಿಗೆ ಪೋಯರಜ್ಜಿ ಯಾನ್ ಒಟ್ಟಿಗೆ ಪೋಪೆಂದು ಪಣ್ಣಗ ಈಲ ಬರ್ಪೆಂದು ಪಣ್ಪ ಅಂದೆ ಇತ್ತ ಈರ್ನಲ ಸಂಕಲ್ಪ ಆತಂಡಿ ಎನ್ನಲ ಸಂಕಲ್ಪ ಆತಂಡಿ ಐಡ್ದವ್ರ ಬರ್ಪುನು ಬರೋಡೆ ಸಂಕಲ್ಪ ತಪ್ಪೆರೆ ಬಲ್ಲಿ ಒಟ್ಟಿಗೆ ಪೋಯರಜ್ಜಿ ಸರ್ ಒಟ್ಟಿಗೆ ಬೋಡ್ಚ ಈತನೆಟ್ಟ ಒಟ್ಟಿಗೆ ಪೋತೀನಿ ಈ ಸರ್ತಿ ಈ ಬರ್ಪುಣೆ ಕಾಕ್ಷೇಪತ್ತು ಆಂಡ ಯಾನು ಎನ್ನಾತಿಗೆ ಪೋಪುಣಿ ಈ ಬೋರ್ಡ್ನ ನಿನ್ನಾತಿಗೆ ಬರೋಲಿ ವಾರು ಪಡುಪರ್ರಿ ಪಂಡ್ರೆ ಅಪ್ಪಜಿ ವಹ ರೂಪೊಡುಪ್ಪು ಅಂದು ಪಂಡ್ರೆ ಅಪ್ಪಜಿ ನಿಕ್ಕೊಂಜಿತ್ತ ಪರೀಕ್ಷೆ ಈ ಕಡೆ ಗಿರಿಜಾ ಕಲ್ಯಾಣದ ಕತೆ ಪಂಡತ್ತ ಅಪ್ಪಗ ಸುಡುಪು ನಿಕ್ಕು ಗೊತ್ತಾದ ಈತ ಯಾನ ಆವೇಶ ಉಡುಪುನಗ ಅಂದಪ್ಪ ಈರ್ನ ಒಂಜಿ ಪರೀಕ್ಷೆ ನೀಂತು ಏತು ಏತು ಪೆಟ್ಟು ಕೊಡ್ತೆ ಸುತ್ತು ಸುತ್ತು ಬರ್ತದೆ ಅದು ಮಾಪು ನಟ್ಟು ಅಂಚಾದು ಈ ಸರ್ತಿ ಕೂಡ ಒಂಜಿ ಪರೀಕ್ಷೆ ಸರಿ ಯಾನು ಭೂಲೋಕಕ್ಕೂ ಪೋಪೆ ನಿನ್ನ ಒಟ್ಟಿಗೆ ಪೋಪನತ್ತಿ ಯಾನು ಬೇತೇನೆ ಪೋಪೆ ಇತ್ತ ನಿಕ್ಕ ಮನಸ್ಸು ಉಂಟು ನನ್ನ ಈಲ ಬರೋಲಿ ಭೂಲೋಕಡು ತುಳುನಾಡಡಿ ಯಾನು ವಾರು ಪೊಡುಪ್ಪು ಅಂದು ಯಾನು ನಿಕ್ಕ ಪನ್ಪುಜಿ ಸರಿ ಬತ್ತಿನಂಚಿನ ಈ ಯಾನು ವಾರು ಪೊಡಿತ್ತುಂಡಲ್ಲ ಕಂಡನೆ ವಾರು ಪೊಡಿತ್ತುಂಡಲ್ಲ ಪೊಡದೆ ಐನಾರು ಗುರ್ತ ಮಲ್ಪುವಲ ಇದ್ದ ಅಂದೆ ಅಂಚಾದ ಈ ಒಂಜಿ ವೇಳೆ ಏನನ್ನ ಗುರ್ತ ಪತ್ತದು ಅಲ್ಪ ಈ ಒಟ್ಟಿಗೆ ಬತ್ತೇನೆ ನಾಕ್ಷೇಪ ಓಪಣಿ ಬೇತೇನೆ ಅಪಗಣ ಒಂಜಿ ಈರ್ನ ಸಂಕಲ್ಪ ದಾದನೋ ಉಂಡು ಸರಿ ಈರ್ ಈರ್ನ ರೂಪೋಡು ಪೋಲೆ ಈರೆನ್ನಾಡೊಂದು ಯಾನೆನ್ನ ರೂಪೋಡು ಬರ ಅಡಿಗಂಚಿ ಮೇಲ್ಕಂಚಿ ಉತ್ತರಡು ಒಡಿಕಲ್ ನೀ ಉಳ್ಳಾಯ ಉಳ್ಳಾಟಿ ಒಂಜಾಯರಿಗೆ ಅಡಿಕಂಚಿ ಕಂಚಿ ಉತ್ತರಡು ಒಡಿಕಂಚಿ ಉಳ್ಳಾಯ ಉಳ್ಳಾಟಿ ಒಂಜಾಯರಿಗೆ ಉಳ್ಳಾಯಿ ಉಳ್ಳಾಟಿ ಒಂಜಾಯರಿಗೆ ಉಳ್ಳಾಯಿ ಉಳ್ಳಾಟಿ ಒಂಜಾಯರಿಗೆ ಚಿನ್ನದಾಗ ಮನಮೈಂದೆ ಗುಡ್ಡೇದ ಕಂಚಿ ಕಂಚಿ ನಾಡು ಮಂದೆ ಮಲೆ ಗುಡ್ಡೆದೆ ಉಳ್ಳಾಯ ಉಳ್ಳಾಟಿ ಉಳ್ಳಾಯಿಗೆ ಅಡಿಕಂಚಿ ಮೇಲ್ಕಂಚಿ ಉತ್ತರೊಡು ಒಡಿಕಂಚಿ ಉಳ್ಳಾಯ ಉಳ್ಳಾಟಿ ಒಂಜಾಯಿರಿಗೆ ಉಳ್ಳಾಟಿ ಉಳ್ಳಾಯಿ ಒಂಜಾಯಿರಿಗೆ ಕಾಯಿ ತಿಂದಿದ ಕಾಪುರಾಯಿರಿಗೆ ಕೋಲು ತಿಂದಿದ ಉದಿಪನಾಯಿರಿಗೆ ಕಾಯಿ ತಿಂದಿದ ಕಾಪುರಾಯಿರಿಗೆ ಕೋಲು ತಿಂದಿದ ಉದಿಪನಾಯಿರಿಗೆ ಸುಣ್ಣ ತಿಂದಿದ ಜೋಗಲಾಯಿರಿಗೆ ಸುಳ್ಳ ತಿಂದಿದ ಜೋಗಲಾಯಿರಿಗೆ ಬಚ್ಚಿಗೆ ತಿಂದಿದ ಬಚ್ಚಲಂತಿರಿಗೆ ಜೋಗಲಾಯಿರಿಗೆ ಸುಣ್ಣ ತಿಂದಿದು ಜೋಗಲಾಯಿರಿಗೆ ಚಿರುಗುಂದು ಬಚ್ಚೆ ಚಿರುಗುಂದು ಬಚ್ಚೆ ಅಡಿಗಟ್ಟಿ ಮೇಲ್ಕಂಟಿ ಉತ್ತರಡು ಮುಡಿಗಟ್ಟಿ ಉಳ್ಳಾಯ ಉಳ್ಳಾಟಿ ಒಂದಾಯಿರಿಗೆ ಉಳ್ಳಾಯ ಉಳ್ಳಾಟಿ ಒಂದಾಯಿರಿಗೆ ನೀರು ಬೆಟ್ಟಿ ಲೆಕ್ಕ ಬೇರು ಗೊತ್ತು ಲೆಕ್ಕ ನೀರು ಬೆಟ್ಟಿ ಲೆಕ್ಕ ಬೇರು ಗೊತ್ತು ಲೆಕ್ಕ ಅಪ್ಪಿನ பெரியலா பாலபக்தினலுக்கோ அப்பன பெரிய பாலபக்திலக்கோ பெருடன பெரிய இல்லி பக்திலக்கோ பெருடன பெரிய இல்லி பக்திலக்கோ உள்ளாய உள்ளாட்டி ஒன்றாயிருவி உள்ளாய உள்ளாட்டி ஒன்றாயிருவி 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 பெரிய கஞ்சி பக்திலுக்கோ பெற்றது பெரிய கஞ்சி பக்திலுக்கோ பேர நீருதற்கோ பேர நீருதற்கோ தீய பக்தலுக்கோ உள்ளாய உள்ளாட்டி ஒன்றாயிருவே உள்ளாய உள்ளாட்டி ஒன்றாயிருவே அடிகட்டி மேல்கட்டி உதடு முடிகட்டி உள்ளை உள்ளாட்டி ஒன்றாயிருவே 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 அடிகட்டி மேல்கட்டி உதடு முடிகட்டி கட்டி மேல் கட்டி உள்ளாய உள்ளாட்டி ஒன்றாயிருவே உள்ளாய உள்ளாட்டி ஒன்றாயிருவே ತಾವು ತುಳುವೆರೆ ನಿಲಟಿ ಗದ್ದವು ತಾವು ತುಳುವೆರೆ ನಿಲಟಿ ಗದ್ದವು ತೋಪೆ ಮದತಿ ತಾವು ತುಳುವೆರೆ ನಿಲಟಿ ಗದ್ದವು ನಮ್ಮ ಪಂಡಿನೇನು ಮಲ್ತೇ ಬರ್ಪುನಿ ಕೈಲಾಸಡು ವರ ಪಂಡತೆ ಅನು ಪೋಪೆ ಬರ್ಪೆಂದು ಪೋದುಲಾಂಡು ಬರ್ತದಿಲ್ಲ. ಅಂದೆ ಪೋಯರೆ. ಪೋಯೆ ಬತ್ತೆ. ಪನಂದೆ ಪೋಯರೆ. ಪನಂದೆ ಬತ್ತೆ. ರೂಪ ಬದಲು ಮಲ್ತದು ಪೋಯರೆ. ನಮ್ಮ ವಾವ ವೇಷ ತುಳುನಾಡಿಗೆ ಪೋದೇ ಬತ್ತಾರ. ಪೋದು ಬತ್ತೆಪ್ಪ. ನಮುನ ನಮುನದ ವೇಷ ಮಲ್ತಾರ. ಬಾರಿ ಲಾಯ್ಕಾತನು ಮಾತ್ರ. ಅಂದೆ ಹೋದು ಬತ್ತಿನ. ಅದು ವೇಷ ಮಲ್ತೀನಿ ಯಾನು. ಅಂದೆ. ಈ ತೂ ಒಂದೇ ವೇಷ. ಇರ ವೇಷ ಲಾಯ್ಕಾತನು ಬನ್ನಿ. ಕೆಲವರು ಉಳ್ಳೇರು ವೇಷ ತುಯ್ಯರು ಜಿಲಾಯಕಾತನು. ಕೆಲವೇರ್ ಲೆಕ್ಕ ಯಾನ. ಅದು ಪಂಡಿನೇ ಅದು. ಬುಕ ಆಯ ಕೊಂಚ ಸಂತೋಷ ಪಡುತ್ತೆ ಬಾರಿ ಸೋಕಾತನು. ಅಂದೆ ಅವು ಪನ್ಪುನ ಕ್ರಮ ಉಂಡು. ಬಗ ಈ ಬಾರಿ ಹೋತೀನಿ ಯಾನು ತುಳುನಾಡಿಗೆ ಅಲ್ಪ ವೇಷ ಮಲ್ತೀನಿ ಯಾನು. ಇತ್ತೆ? ಈ ವೇಷ ತೂತು ಜಬತ್ತದಲ್ಲಿ ವೇಷ ಲಾಯ್ಕಾತ. ಈರೆ ಪಂಡಿ ಲೆಕ್ಕನೆ ಕೆಲವರು ಬತ್ತ ಪನ್ಪೇರು ಬಾರಿ ಲಾಯ್ಕಾತನು ಅಕ್ಲಡ. ಸತ್ಯಕಂಡಾಯ ತೂದು ಅತ್ತ ಅಕ್ಲಡ ಬ್ಯಾಗ್ ಖುಷಿ ಆವಡು. ಅಕ್ಲಡ ಒಂಜಿ ಪ್ರಶ್ನೆಗೆ ನೋಡೊಂದು ಯಾನ್ ಒವ್ವು ವೇಷ ಮಲ್ತೀನಿ. ಅವು ಹೇಗೆ ಗೊತ್ತಿ. ಆ ಅಲ್ಪ ಕೆಟ್ಟುನು. ಇತ್ತೆ ಅವೇ ಯಾನು ಕೇನೋಡುಂದು. ಇತ್ತುಂಡತ್ತವು. ಅಂದ ಇತ್ತೆ ಇತ್ತೆ ನಿಂಡಲ ಇನ್ನೇನು. ಇತ್ತೆ ಯಾನ್ ಇರ್ನ ಕೊಡದಿ. ಅಂದೆ. ಯಾನ ತೂವಂದೆ ಓವೆನ್ಲ ಪನಯತ್ತೆ. ಏನ? ಅಂದೆ ಇರು ವೇಷ ಮಲ್ತಿನ ತಾನೇರು ಬೋಂಟೆಗೆ ಬಿದಾಡ್ದಿನಿ. ಅಂದೆ. ಬೋಂಟೆಗೆ ಬಿದ್ದಾಡ್ದು ಬೋಂಟೆ ದೇರುನ ಒಂಜಿ ರೂಪನು ಮಲ್ತೊಂದು. ಅಂದೆ. ಯಾ ಉಂದು ಯಾ ಉಂದವು. ಹೌದೇ? ಯಾವ. ಅದು ಎನ್ನ ವೇಷನು ಯಾವುಂದು ಬಂಡ. ಯಾ ಉಂದು. ಎನ್ನ ವೇಷ ಬೋಡುಂದು ಪನ್ಪುನ ಏತ್ ಜನ ಛೆ, ಅಂಚತ್ತು ಯಾನ್ ಇಂಚ ಪನುವೇನಾ ಸಾಕ್ಷಿ ಇಜ್ಜಂದೆ ಯಾನ್ ಪನಯೆ. ಇವನಿ ಸಾಕ್ಷಿ ಬಿಡ್ದು ದುಂಬು ಗೋಪುನೆ ಇಜ್ಜೆ. ಸಾಕ್ಷಿ ಬಲವಾದ ಇಜ್ಜಿನ್ನಾಂಡ ವಾ ಪಾತೆರಲ್ಲ ಯಾನ್ ಪನಯೆ. ಈ ಸಾಕ್ಷಿ ಜಿಂದ ಸಾಕ್ಷಿ ಕೊಟ್ಟ ಮಲ್ಪೋಯ್. ಸಾಕ್ಷಿ ಮಲ್ಪನತ್ತೆ ಉಂಡಾಯ್ನೇನು ಮಲ್ಪೊಳ್ಯಪ್ಪ. ಎಂಜಿನ? ಈರಡ ಅಂಚಿನೇನು ಮಲ್ಪೆರೆ ಸಾಧ್ಯತೆ ಉಂಡ ಇಂದು ಅತ್ ಇರು ಪೋತನಂದತೆ. ಇರು ತುಳುನಾಡಿಗೆ ಪೋತನಂದ. ಅಂದೆ ಅವಾಗ ಸುಳ್ಳು ಅಣ್ಣ. ಕೇಳ್ನೆ ಅಂದಲ್ಲ. ಸಂಶಯ ಇದೆ. ಬಚ್ಚಿರೆ ತಿಂತಾರ ಬಾತ್ ಬಚ್ಚಿರೆ ತಿಂತಾರ. ಅವೇರು ಬನ್ನಿ. ಪೂಲು. ಅವೇರು ಬನ್ನಿ. ಯಾನ್ ಪಂಡಿನತೆ ನಿಕ್ಲು ಒಂಜೊಂಜಿ ವೇಷ ಮಲ್ಪೊಡು ಸಾಕ್ಷಿ ಬುಡ್ದು ಪೋಯರ ಬಲ್ಲಿ ಗೊತ್ತಾಗತ್ತೆ. ಒಂಜ ಸಾಕ್ಷಿ ನಾಶ ಮಲ್ಪೊಡು ಹೆಚ್ಚಿನ ಸಾಕ್ಷಿ ತಿನ್ನೋಡು. ಪಾತಿರ್ನ ಆ ಮಟ್ಟಡೆ ಪಾತಿರ್. ಎಂಕ್ ಈ ಬರ್ಪಂದು ಗೊತ್ತಿದ್ದ ನಿನ್ನ ಸಾಕ್ಷಿ ನಾಶ ಮಲ್ತಿದ್ದೆ ಬೈದೆ. ಅವ ಆಪುಜಿ ಏತೇ ಬುದ್ಧಿವಂತಿಕೆ ಮಲ್ತಿಂಡಲ್ಲ ಸಾಕ್ಷಿನ ವಾ ಕಾರಣೊಗ್ಲ ನಾಶ ಮಲ್ಪೆರ ಆಪುಜಿ. ಅವು ನಾಶ ಅಂಡದ ಈ ಎಂಚಲ್ಲ ನಾಡು ಅಂದಲ ಗೊತ್ತು. ನಾಡಿರಂದೆ ಉಪ್ಪುನಾಲತ್ತೆ ಯಾನು ಅವೇ ಬೇಲತ್ತೆ ಎಂಕ್. ಅವು ಬೇರೆ. ಅಂದೆ ಅಂದೆ ಏ ತಿನ್ಪುರ ಪೂರ ತಿನ್ಪರ ಅವಳು ಬುಡ್ದು ಬರ್ಪಿನಿ. ಇಂದು ಅಲ್ಪ ಯಾನು ಬಚ್ಚಿರೆ ತಿನ್ನಾಗ ಉಪ ಸುಣ್ಣ. ಪೂಜಿನ ಸುಣ್ಣ. ಅಂದೆ. ಇಂದು ಇರ್ನ ಸುಣ್ಣ ಐನಿ ಅನ ಪತ್ತೊಂದು ಬತ್ತೆ ಐಕಾತ್ರ ಪಣೊಂದುಲ್ಲೆ ಯಾವ ಗೊಬ್ಬು ದೇವರೇ ಇರೇನು ಗೊಬ್ಬು ದೇವರೇ ದಾಯ ಪಂಡೆ ಇರು ನಾಟ್ಯ ಮಲ್ಪುನ ನಾಟ್ಯకు ಗೊಬ್ಬುಂದಲ ಪನ್ಪಿ ಅಂಚಿನ ಗೊಬ್ಬು ದೇವೆರೆ ಇರು ಒಂಜರ್ತೋಳು ನನೊಂಜಿ ಎನಡ ತೋಜಾವು ನಂಚಿನ ಗೊಬ್ಬುನು ಉಂತಾಲೆ. ಒಂಜಿ ಗೊಬ್ಬು ತಾಂಡವ. ಅಂದೆ. ಗೊಪ್ಪೊಂಜಿ ನಿನ್ನೊಟ್ಟಿ. ಇಂಚ. ಸರಸ. ಗುರ್ಬಿಲಿನ ಗೊಬ್ಬುನು ಎನಡದಾಯ ಗೊಬ್ಬು ವರೀರು. ಇತ್ತೆನ್ನ ಗೊಬ್ಬು ಗುರ್ಬಿಲಿನ ಗೊಬ್ಬ ಅಂದ. ಅಂಚಾಂಡು. ಹೌದೇ? ನನ್ನ ದಾಯಗೀರಿ ಇಂಚಿನ ಒಂಜಿ ಸಂಕಲ್ಪ ಇಜ್ಜಂದೆ ಒವ್ವ ಒಂಜಿ ಕಾರಣದಾಂತ ಈ ರೀತಿ ಮಲ್ಪುನ ಅರತ್ ಐಕ ಬೋಡ ಅದಕ್ಕೆ ಏನಂದುಲ್ಲೆ ಯಾನ್ಲ ನನ್ನ ಮದತ್ತು ಪೋಪನಂಚಿನ ಬೇಲೆ ಆಯರೆ ಬಲ್ಲಿ ತುಳುನಾಡಿಗೆ ಹೋದು ನಮನೇ ನಮ್ಮ ಮದತ್ತು ಬರ್ಪನಂಚಿನ ಬೇಲೆ ಆಣನಾಡಿರ್ನ ಸಂಕಲ್ಪ ಒಂಜಿ ದಾದನ ಉಂಡೊಂದು ಸ್ಪಷ್ಟ ದಾಯನಲ್ಲ ದೆಂಗಾ ದೀಪರೆ ಅನ್ನಡ ಪಲ್ಲೆತ್ತೆ ಕಾರಣ ಬಚ್ಚಲಿಗೆ ನಮೋ ಕಡೆಯ ಬಚ್ಚಿರೆ ಅಚ್ಚರಿದ ಮಗೆ ಉಟುವೆ ಮೆತ್ತಿಗೆ ರಾಣಿ ಉಪ್ಪಾಡಿ ಅಕ್ಲು ನಿಜವಾಯಿನ ಖಂಡನೆ ಬೋಡಿದ ಅಂದಂದಾಂಡ ಖಂಡಿತ ನಾಡು ಪತ್ತುವೇರು ಐಟ್ಲ ರೂಪಿಣಿ ಯಾನು ಭೂಲೋಕಡು ತುಳುನಾಡು ವಾರು ಪೊಡಿತ್ತನ್ನಲ್ಲ ಎರಡು ನಾಡು ಪತ್ತುನಂಚಿನ ಒಂಜಿ ಆ ಚಾತುರ್ಪುಣಿ ನಾಡು ಉಂಡು ನಮ್ಮ ದೇವರು ಮಿತ್ತಿರ್ದ ತಿರ್ತು ಜಪ್ಪುಣಿದಾಯಿ ಎಕಡೆ ಪಂಡೆ ಅಧರ್ಮ ಇತ್ತಿಂದ ಅಧರ್ಮನು ನಾಶ ಮಲ್ಪೊಡು ಧರ್ಮ ಸ್ಥಾಪನೆ ಮಲ್ಪೊಡು ನಮ್ಮ ವಾ ಒಂಜಿ ಉದ್ದೇಶ ಇದ್ದಂದೆ ವಾ ಕಜ್ಜಲ ಮಲ್ಪೊಡು ಅಕ್ಲತ್ತು ಕಿರಾತ ರೂಪೊಡು ಯಾನು ಪೋಯಿ ಕಿರಾತಿನಿಯಾದಿ ಬದಿ ಬೈದಂದು ಎಂಕ್ಲಾ ಗೊತ್ತುಂಡು ಓಹೋ ಮತ್ತೆ ಈ ಏನನ್ನ ನಾಡ್ದು ಬತ್ತ ನನಗೆ ಯಾರು ನಿನ್ನ ನಾಡ್ದು ಬತ್ತು ಯಾ ಅಂಚಾದಿ ನಮ್ಮ ಅಂಚನೆ ತಿರ್ಗೊಂದು ತಿರ್ಗೊಂದು ಪೋದು ಒಂಜಿ ಜಾಗ ಎಡುಕುಲ್ಲಿಯ ಅಂದು ಬಚ್ಚಿರ ಅರೆಪೆರ ಬೋಡಾದಿ ಬಚ್ಚಿರ ಪೂರು ನಮ್ಮ ತಿಂದ ಅತ ಐಟಿ ಯಾನ ಬಚ್ಚಿರಿಗೆ ಪಾಡಿನಂಚಿನ ಸುಣ್ಣೊನೆ ಈ ಪತ್ತೊಂದು ಬೈದಿ ಅಂದು ಅಂಚಂಡ ಈ ಬಚ್ಚಿರ ತಿಂದಿನಂಚಿನ ಜಾಗ ದಾಯೆ ಪರಮೇಶ್ವರೆಯ ಆಯ್ನಂಚಿನ ಎಂಕ್ ಬಚ್ಚೆಲಾಂಡು ಅಥವಾ ಯಾರು ದಾಯೆ ಬಚ್ಚಿರ ತಿಂದೆ ಈಲ ದಾಯೆ ಬಚ್ಚಿರ ತಿಂದ ಇದಕ್ಕೊಂಜಿ ಉದ್ದೇಶ ಉಪ್ಪಂದೆ ಖಂಡಿತ ಸಾಧ್ಯ ಇಜ್ಜಿ ಅಂಚಾದು ಒಂಜಿ ಉದ್ದೇಶೋಡ ಯಾನಂಚಿನ ಒಂಜಿ ಮಾತಾ ಬೇಲೆಲ್ಲ ಮಲ್ತೆ ನಮ್ಮ ರಡ್ಡಿ ಜನಡ ಕಿರಾತೆ ಬೊಕ್ಕ ಕಿರಾತಿ ನ್ಯಾದು ಬಚ್ಚಿರ ತಿಂದಿನಂಚಿನ ಈ ಜಾಗ ಆ ಜಾಗೆಡು ನನ ದುಂಬುಗು ಉರಿ ಕಾರಣಿಕ ಪುರುಷ ಪುಟ್ಟೆರೆ ಉಲ್ಲೆ ಮಾತ್ರ ಅತ್ತು ಈ ಲೋಕಡು ಏತೋ ಮಚ್ಚರದ ಜನಕುಲು ಪೂರ ಉಲ್ಲೇರು ಅಂಚಿನ ಮಚ್ಚರದ ಜನಕುಲೆಗೆ ಸರಿಯಾಯಿನ ಒಂಜಿ ಧರ್ಮ ಬೋಧನೆ ಕೊರ್ಪೆ ಮಾತ್ರ ತಾನು ಏರು ಪೂಜೆ ಮಲ್ಪೇರ ಅಕ್ಲನ ಇಷ್ಟಾರ್ಥ ಮಾತಾಯ ನೆರವೇರಿಸ ಕೊರ್ಪೆ ಮಾತ್ರ ಅಂಚ ಪುಟ್ಟಿನಂಚಿನ ಬಾಲೆ ಈ ಲೋಕಡು ಉನ್ನತವಾಯಿನಂಚಿನ ಒಂಜಿ ಕೀರ್ತಿನ ಪಡೆಪೆ ನನ ದುಂಬುಗು ನಮ ತಿಂದಿನಂಚಿನ ಈ ಬಚ್ಚಿರ ಬಜ್ಜೆ ಬಚ್ಚಿರ ಪೂಲು ಕಾರಣಿಕ ಪುರುಷಾದ ಏರು ಆ ಬಾಲೆ ಪುಟ್ಟುವೆನ ಅಯಗ ಈ ಬಚ್ಚಿರ ಬಜ್ಜೆ ಪನ್ಪುನವು ಬಾರಿ ಪ್ರೀತಿದ ಒಂಜಿ ವಸ್ತು ಅದುಪುಂಡು ಪಾರ್ವತಿ ಪರಮೇಶ್ವರಿ ಆಯ್ನಂಚಿನ ನಮ ತಿಂದಿನ ಈ ಬಚ್ಚಿರ ಪೂಲೆ ನನ ಪುಟ್ಟುನಂಚಿನ ಕಾರಣಿಕ ಪುರುಷಾಗಿ ಬಾರಿ ಪ್ರೀತಿದ ವಸ್ತು ಆಪುಂಡು ಭಕ್ತಿರಾಗ ಐನೇ ಕೊರಡು ಪನ್ಪಿನ ಉದ್ದೇಶದ ಯಾನು ಬಚ್ಚಿರ ತಿಂದಿನಿ ಅಂಚಾಂಡ ಯಾನು ಪಂಡಿನಂಚಿನ ಆ ಕಾರಣಿಕ ಪುರುಷ ಏರು ಅಯ ಲೋಕುಡು ದಾದ ಮಲ್ಪುವೆ ಮಚ್ಚರದ ಮತ್ಲೆ ವಾ ಮದಿಪು ಕೊರ್ಪೆ ಪನ್ಪುನನ್ ಯಾನು ಇತ್ತೆ ನಿಂಡ ಪಂಡ ಐಟ್ ಸ್ವಾರಸ್ಯ ಇಜ್ಜಿ ನನದುಂಬು ನಡಪುನ ಕತೆ ನಮ್ಮ ಪನ್ಪುನತ್ತು ನಿರೀಕ್ಷೆ ಮಲ್ಪೊಡು ಏರು ಎಂಚ ದಾನೆ ಸ್ಥೂಲ ಬಲ ಪೂಜೆ ನರಮಾನಿ ಓಲು ಪುಟ್ಟಿ ಎಂದ ಅತ್ತಿ ಪುಟ್ಟಿ ಜಾಗದ ಬಗ್ಗೆ ಗುರ್ತತ್ತಿ ಆಯ ಬದುಕಿನಂಚಿನ ಜೀವನ ಎಂಚ ಬಂತನವೇ ತೆರಿನಕುಲು ಬಂಡಿ ಪಾತೆರ ನಮ್ಮ ಬದುಕು ಎಂಚ ಪುಕ್ಕರಿಗೆ ಬೇನೆ ಕೊರಂದೆ ಪುಕ್ಕರನ ಕನ್ನಡ ಕಣ್ಣೀರು ಜಪಡ ಒಂದು ನಮ್ಮ ಬದುಕಿ ಅಂದಾಂಡ ನಮ್ಮ ಬದುಕಲ ಇಡ್ಡೆ ಪುಣು ಪುಕ್ಕರನ ಬದುಕು. ಆಪುಂಡು ತಿನ್ಪಿ ತಿನಸು ಪಾಡ್ನ ತುತ್ತೈತ ಅವು ನಂಗೆ ಬೊಕ್ಕರಿಯಾಗ ಗುರ್ತ ದಿಕ್ಕುನವ ಅತ್ತ ನಮ್ಮ ಸ್ಥಿತಿದಾನೆ ಅಂದು ತೆರಿನವ ಮಾತೆಲ್ಲ ಪಣಪೇರಿ ಅಂಡ್ ಎಂಕಲೆ ಗಂಚತ್ತಿ ಮಿತ್ತ ಕೊಪ್ಪೊಡಿತ್ತಿನ ಕುಲೆಂಕುಲು ಪಂಡ್ರೆ ಜಾತಿಡೆ ತಿರ್ತಕ್ಕುಲು ಬದುಕರೆಗೊಂಜಿ ಇಲ್ಲಿ ತಿನ್ನರೆಗಾತ್ರ ಒಂಜಿ ಈತಿತ್ತಿನವು ಅವೇನು ಮಾತೆಲ್ಲ ಪಟದು ತಿನ್ಪ ಮಲ್ಪು ಬೇಲೆ ಮಲ್ಲ ಮಲೆಕ್ ಪೋಪಿನಿ ಪೂರನು ಪೂರ ಕೊಯ್ಯೊಂದು ಬರ್ಪಿನಿ ಬಟ್ಟಿನ ಬುಡೆವನು ಏರಾಳ ತೆರಿನ ಕಲೆಗೆ ಇತ್ತಿನ ಕಲೆ ಕೊರ್ಪಿನವು ಇನಿ ಲಂಚನೆ ಓಡಿ ಆಯ್ನ ಯಾನು ಅಜ್ಜೆ ಬಂತೀರಿ ಆಯ್ನಾತು ಬೇಗ ಬೋಡಾಯ್ನಾತು ಪೂರನು ಮತ್ತೊಂದು ಬಲ ಬಾಲೆ ಅಂದೆ ಇದ್ದಾಡದೆ ಎನ್ನಕ್ಕೂ ಪೂರ ಪಿರಾಡ್ದುಳ್ಳೇರು ಮಲೆ ಮಿತಾರ್ನವರು ಒಂತೆ ಯಾನು ಬೀಸೋಡು ಬೋಪಿನಾಯ್ ಅಂಚ ಮಲೆನ ಮಿತಾರೊಂದು ಪಿರಾಡು ಹೊತ್ತು ಯಾವೇ ಮನಸ್ಸು ಮಲ್ಲಿಗೆ ಆಯಗಾಡಿ ಮನಸ್ಸು ಮಲ್ಲಿಗೆ ಮಾಯದಾಳಿನಿ ಮದಿಮಿಲಾವರೆ ಬರುವೆ ಯಾವೇ ಮಾಯದಾಳಿನಿ ಮದಿಮಿಲಾವರೆ ಬರುವೆ ಗಜ್ಜನೆ ತೂಯಿ ಮೈರೆಲೆ ಮದುಮೆ ಜೌವನಿಯೇ ಆಯಗಾಡಿಯ ಮನಸ್ಸೇ ಮನಸ್ಸು ಮಲ್ಲೆಲಾಡಿಯ ಊಡಿಗೆ ಮಲಗರೊಂದು ಬತ್ತೆ ಗುರುಡು ಬೋಯ್ನಾತ್ ಕೊಯ್ಯೆ ಕೊಯ್ದು ತಿರ್ಗದು ತಿರ್ತು ತೂಪೇನೆ ಮಲೆತ ತಿರ್ತದ ಪೂರ ಮೈಲೆಲ್ಲು ಮೈರೆಲ್ಲು ನಲ್ತೊಂದುಲ್ಲ ತುಯರೆ ಗರಿ ಬಿಚ್ಚಾದ ಆಣು ಮೈರೆ ಪೊಣ್ಣನು ಕೈತಲ್ಲಿ ಲೆತ್ತೋಂದುಂಟು ತಾಯಿ ಇಂಚ ಎನ್ನ ಅಜ್ಜೆ ಪಣೊಂದಿತ್ತೀರ್ ಬಾನೋಡು ಮುಗಲು ಏರ್ನಗ ತಂಪದ ಗಾಳಿ ಬೀಜಿಂದ ನನದಾನಿಗೆ ಬರ್ಸ ಬರ್ಪುಣು ಪಂಪಿನಂಚಿನ ಪೊರ್ತುಗು ಆಂಡ ಪೊಣ್ಣು ಮೈರಲು ಒಟ್ಟಾದ ನಲ್ತೊಂದುಪ್ಪುವ ಅಂಚಂಡ ಪೊಣ್ಣು ಮೈರನ್ನು ಲೆಪ್ಪೊಡುಂದಾಂಡ ಐಟ ಮನಸ್ಸಿನ ಒಂಜಿ ಆಶೆ ಅಂದು ಪುಟ್ಟುಜೆ ಬೊಕ್ಕನ ಅವೆನು ತೂದಾನಗ ಎಂಕಲ ದಾದನೋ ಒಂಜಿ ಬದಲಾವಣೆ ಮನಸ್ಸಿಡು ಬೋಡು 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 ಉಂದಾಪು ಒಂಜಿ ಪಾತೆರೋಡು ಉಂದಾಪುಂಡು ಎರಡು ಪಾತೆರೊಲಿ ಎಂಕಲ್ಲ ಕುಲ್ಲೇರು ಪಾತೆರ್ನಕುಲು ದಿಂಜ ಪಾತೆರ್ನಕುಲು ಅಕಲ್ನಾತಿಗೆ ಹತ್ತು ನಮ್ಮಡಲ ಪಾತೆರುವೇರು ಅದೇ ನಮ್ಮಕ್ಕೆ ನಂకే ಬಚ್ಚು ಹತ್ತು ಪಾತೆರುವೇರು ಅಂಚತ್ತ ಕಳ್ಳ ಪಾತೆರೋಡು ಆಶೆ ಅತ್ತಿ ತಾತನ ಒಂಜಿ ಪೊಸತ್ತು ಬೋಡು ಏನೋ ಒಂಜಿ ಪೊಸ ಜನಟ ಪಾತೆರೋಡು ಆಶೆ ಅಯ್ಯಯ್ಯ ಅಂಡ್ ಅವೇನು ಯಾನೇ ಪನೊಂದಿತ್ತಂಡ ಆಪುಂಡೆ ಪನೊಡುಂದಾಂಡೆ ಎಂಕ್ ಉಪ್ಪುನ ಅಜ್ಜೆ ಮಾತ್ರ ಪೆದ್ದಿ ಅಪ್ಪಮ್ಮೆ ಯಾನು ಪುಟ್ಟಿನ ಪುಟ್ಟಿಗೆ ಸೈತದ ಪೋಯರ್ಗೆ ಎನ್ನ ಅಜ್ಜೆ ಭಾರಿ ಮೋಕೆಡೆ ನನ್ನ ತಾಂಕಿನಾರು ಯಾನ್ ಇತ್ತೆ ಪೋದ ಅಜ್ಜಡ ಪಂಡುಂದಾಂಡ ಅಜ್ಜೆ ಪಿಸಿರು ಮಲ್ತೋನು ಜೇನ ಅಂಚಂದು ಮನ್ಪಂದ ಕುಲ್ಲರ ಆಪುಂಡ ಎನ್ನ ಮನಸ್ಸು ಇತ್ತಿನ ಆಶೆ ಅಂಚನೆ ಒರಿದು ಪೋಪುಜ ನಾನು ಏಪ ಎಂಕ್ ಇತ್ತೇನೆ ಈ ಜವನೆ ಆದಾಗನೇ ಅತ್ತ ಮನಸ್ಸು ಇತ್ತಿನ ಪನ ನೋಡು ಪ್ರಾಯ ಕರೀದು ಪೋಯಿನ ಹಿಡ್ದು ಬೊಕ್ಕ ಅಜ್ಜಲೆ ಕಾಯ ಬೊಕ್ಕ ಎಂಕ್ ದಾಯಿ ಅಂಚಂಡ ಮನಸ್ಸು ಇತ್ತಿನ ಆಶೆಯನ್ನು ಪನ್ಪಿನಿ. ಕೊಯ್ತಿನ ಬೂರು ಮೂಲೆಪ್ಪ ಮುಂದೇನು ತುಂಬಂದು ಪೋಂಡಾಡೆ ಪೋನ ಕಡೆ ಸುಜಾ ಅಂಚಾದ ಗುಡ್ಡೇರ್ದು ಮಿತ್ತು ತರೆಡ್ದು ಉರಳೊಂದು ಎಲ್ಲ ಗುಡ್ಡು ತೂಪಿ ನನ್ನ ಯಾನ್ ಬಣ್ಣ ಗೆಂಜಿನ ಪರೆ ಬೇರೆ ಪಿರಿ ಪಿರಿ ಹಿರಿಯರ್ ದಾತ್ರ ಅದು ಏತು ಜನ ನಿದ್ರೆ ಗಜ್ಜೆ ಹಿಡ್ದಾರ ಅವು ಗೊತ್ತುಂಡ ಈರ್ನ ಪಿರಿ ಪಿರಿ ಕಲೆ ಮುಳ್ಳು ಯಾರನ್ನ ಪಿರಿ ಪಿರಿ ಯಾರನ್ನ ಅಂತ ಎರೆ ಗೊತ್ತು ಎನ್ನ ಕರೆ ಕರೆ ಆ ಇರ್ನ ಕರೆ ಕರೆ ಎನ್ನ ಪಿರಿ ಪಿರಿ ಮೇರ್ನ ಬರ ಬರ ಮೇರ್ನ ದರ ಬರ ಒಟ್ಟಿಗೂ ಒಂಜಿನ ನಮ್ಮ ಬೆರಕೆ ಅಪ್ಪ ಇರ ಅಂದ ಮಾತ್ರ ಪಿರಿ ಪಿರಿ ಮಾತ್ರನಾ ಹಾ ಓ ಓ ಏರು ಗೊತ್ತಾಂಡೆ ಗುರುವ ಪಣ್ಣದ ಅಲ್ಲ ಇಲ್ಲೆಗೂ ಗೊತ್ತಾಂಡ್ they ಮರನ್ ರಡ್ಡು ಬಟ್ಟಿಗೂ ರತ್ತ ಆಯ್ತ ಕಿರೈ ಬಿರ ಬರ್ತದೆ ಆಯ್ತ ಕೈ ಬೋತು ನನ್ನ ಕೈ ಬೋಡ್ ಆಯ್ತಾ ಕೈ ಗಟ್ಟಿ ಮಲ್ಪಂದೆ ಕೈ ಕೈ ಬಿರಗನ್ಲೆ ಇರ್ ಬಿರಗನ್ಲೆ ಗಟ್ಟಿ ಮಾಡ್ಬುಗ ಜನ ಕಡ ನಮ್ಮ ಒಟ್ಟು ಸೇರ್ದು ಗಟ್ಟಿ ಮಾಡ್ಬುಗ ಓ ಅಣ್ಣರೆ ಎಗ್ಲೇನ್ ಮಾತಿರ್ಲೆಂಚ ಅನ್ಪಿ ಕೊರಗೇರು ಅವಡಪ್ಪ ಎಂಚವು ಆಯ್ತು ಅರ್ಥ ಉಂಡನ್ನೆ ಕೊರಗೇರು ಬಂಡ ಎಂಚವು ಎಂಜಿನ పండల కొరగన్నే ఉప్పునప్పుడు ఏరుళ్ళేరా అప్పుడు కొరగే ಸಂತೋಷಡು ಎಂಕ ಎಂಕ್ಲకి ಎಂಚಿನ ಮಂಡಲ ಬೇಜಾರಿಜ್ಜಿ ಬೇಜಾರಿ ಎಂಕುಲು ಮಾತೆರ್ನಲ್ಲ ಮಡೆ ತಿನ್ಪದೇಯೇ ಎಂಕುಲು ಮಾತೆರೆಗ್ಲ ಅಪ್ಪೆ ಅಮ್ಮೆ ಜೋಕುಲ್ನ ಮಡೆ ಅಪ್ಪೆ ಮನಕುಲ್ ತಿನ್ನೋ ವಿಷಯ ಅಂದೆ ಅಂಚದೆಂಗ್ಲ ಮಾತಿರ್ಲ ಜೋಕು ಒಂಜಿ ಕಾಲೋಡು ಪಿರಲಯ ಅಂದ ಗಂದೆ ಪಿರಲಯನ ಪೂರಾ ಜನ ಸೈತಿರಿ ಅದಕ್ಕೆ ರಡ್ಡು ಜನ ಎಂಕಲ್ನ ಜಾತಿ ದಕ್ಕುಲು ದೋಳ್ದುಲ್ಲ ಕುಲಿಯ ಆ ಜೆಂಡದ ಬಸ್ಸ ಬತ್ತಂಡಿಗೆ ಆ ಪೊರ್ತುಗುಲ ಎಂಕಲ್ನ ರಡ್ಡು ಜನ ತೈತಿದ್ದೆ ಆ ಐದು ರಡ್ಡು ಜನ ಬಕ್ಕದ ರಡ್ಡು ಒನ್ನಡಲ್ಲ ಆನಡಲ್ಲ ಪುಟ್ಟಿನ ಒಂದು ಪಿರ್ಪಂಚ ಅಂಚದ ಎಂಕಲ್ನ ಜೋಕು ಪೂರ ಅನ್ನರೆ ಕೊರಗೇರು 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 ಅಂತ ಬರತ್ತ ತುಕೆ ಕೊರಗೇರು ನಕಲು ಇಜ್ಜಂದಿನ ಕೂಟ ಉಂಟ ತುಕ ಒಂಜಿ ಮಾರಾಡಿ ಲೆಕ್ಕಾಡು ತೀರ್ಂಡ ತುಕ ಮೇರ್ನ ಜಿನ್ನ ಬಟರ್ ನಕಲು ಎದುರು ಹೋಪೇರ ಸುರುಕು ಎಂಗಲ್ಲ ದೋಳ್ ದುಂಪು ದೇವೇರು ಬಾಡಿ ಏ ಬೂತೋಲ್ ಬಾಡಿ ಸುರು ಎನ್ನ ದೋಲ್ ಬೋಜಿಡ ಓಲ ದುಂಪು ಒಂಜಿ ಏರಿಯಾಗೆಲ್ಲ ಸೋಂಕಾವಾಡ್ ತಪ್ಪು ವಾಡ್ ನೀರು ತಪ್ಪು ವಾಡ್ರೆ ಗೊತ್ತು ಪುಣ್ಯಂಗಲ್ಲ ಜತ್ತಕಲೆ ಮಾತು ಏಳು ನಮ್ಮನಿದ್ದ ತಪ್ಪುಗಂತ ಎಂಕುಲು ತಪ್ಪು ವಾಡು ವಾಹನ ಮುಂದೆ ಸೋಂಕು ತಿಂದಲ್ಲ ಕೋ ಬೊಚ್ಚಿ ಈರು ಈರು ಆ ಅಮಾಸದ ಮನೆ ಬೂಜಿರ್ ಮೀನು ಪುಟ್ಟುಲೆ ಅದು ನನ್ನರ ಪುಟ್ರೆ ಇದ್ದಿದೆ ಅದು ಏನ್ ಹಣ್ಣಿತ್ತೆ ಪುಟ್ಟಾಡು ಒಂಜಿ ವೇಳೆ ಪುಟ್ಟುಂಡಲ್ಲ ಕನತ್ತು ಕೊಡ್ಪಿನಂಚ ಆ ಆಯ್ತ ದೋಸೆ ಬರಿಯಾರ ಒಡ್ಡೆ ಎಂಕಲ್ನ ಕೈಕಂತ ಕೊರ್ಪಿನಿ ಎಂಕುಲು ಕಂತದ ಕೊಂಚ ಪಿರ ತಿರ್ಗಾದ ಪುದರ್ದಿ ಪಿರ ಕೊರ್ಪಿನಿ ಅಂಚಂಡ ಅಮ್ಮೆ ಇರುಂದಾಂಡ ಪಿರ ಪುದರ್ದಿನ ಏನ್ ಮೆತ್ತ ಅಂಚಂಡ ಎಂಕುಲುಂದ ಪುರಾ ತುಳ್ಳೆ ಎಂಕುಲು ತುಂಡ ಮಾತ್ರ. ಈ ಜಿನ್ನ ಓವು ಲಜ್ಜನ್ನ. ಅಂದುದೆ. ಹಾ, ಅವು ಗೊತ್ತು ಓಡುತ್ತೆ. ದೇವೇರ್ನ ಒಡ್ಡು ದೈವದ ಕಂಬಳ ಕಂಬಳದ ತೊಣ್ಗ. ಕಂಬಳೊಡುಗು. ಕಂಬಳೋಡು ಎಂಕುಲು ಇಜ್ಜನ? ಓಲು. ಏ ಬೋಲು ಈರ್ ಮನದಲ್ಲಿ ಗಿಡಪ್ ನಾನಿ ಬರ್ರೆ ಅಲ್ಲಿ ದುಮ್ನಾನಿ ಪನಿಕೇರು ಕುಲ್ಲುನು ತುಕ ಈರು ಕುಲ್ಲುಲೆ ಬತ್ತೊಂದು ಈರು ನಾವೇನು ಅಡ್ಡ ಬೊಟ್ಟು ನಾವೇನು ಕೂಡ ಬತ್ತೊಂದು. ಎಂಕ ಸೀತ. ಇದೇ ಸೀತಾವಂದಿ ನಾವು ಈರು ಮಂಡೆ ನೆತ್ತಲಾಡು ಕುಲ್ಲಗಲ್ಲ ಮಂಡೆ ಗಿಡ್ಕ ಮುಚ್ಚಿದ್ದೆ ಕುಲ್ಲು ನಂಡ. ಹಾ, ಪನಿಕು ಕುಲ್ಲು ನೇರು ಇಂಕುಲು ಕುಲ್ಲು ದುಮ್ನಂಡೆ. ದೈ. ಜಾಕುಲ್ಲು ನಿತ್ಯ ದಕ್ಲೆ ಗೊತ್ತು. ಹಾ. ದುಮ್ಮದ ಒಂಜಿ ಊರ್ದ ಅರಸುಲ್ಲ ಬೊಕ್ಕೊಂಜಿ ಊರ್ದ ಅರಸುಲ್ನ ಕುಲ್ಲ ಕಂಬಳ ಮಲ್ಪು. ಹ್ಮ್ ಹ್ಮ್. ಪಜಮಾನಯನ ಕಂಬಳದ ಪುಳಿ ನಾಲ್ಕು ಬೇರೆ ಐಕ್ ಕುಪ್ಪುದ ಪೊಡಿ ಮಲ್ತದ ಆ ಕಂಬಳದ ಕರಕ್ಕೆ ಇಡೀ ಪಾಡ್ದು ಬಿಡ್ತೆ. ಆ ಎರುಕುಲ್ಲು ಯಾರನ್ನೆಲ್ಲ ಬಲ್ತನಂದಾಂಡ ಅವು ಬಲ್ಪೆರೆ ಬಲ್ಲಿ ಕಲ್ತದ ಕುಲ್ಲು ಐಕೆಂಗುಲ್ ದುಮ್ ನಾನಿ ಕಾಪುನ್ ಪನಿಕ್ ಕುಲ್ಲುನು ಅನ್ಪಿನ್ ಡೋಲು ಬೊಟ್ಟುದು ಏಗಲು ಕೇಕೆ ಪಾಡೊಂದು ಎಂಗುಲು ಪಾದವಾನೊಂದು ಕುಲ್ಲು. ಈ ವಿಷಯ ಗೊತ್ತೇ ಇಜ್ಜಿ. ಈ ವಿಷಯ ಗೊತ್ತು. ಈರ್ ಏರೇರು ಬರೆತಿನೇ ಓದುದಿನ ತಂದೆ ಇರ್ ಮೂಲೋ ಕೈ ಮಾಡ್ದಿದ್ದ ಇರಿಯಪ್ಪ ಬರೆಪ್ಪ. ನಮ್ಮ ಪುರ್ಸೊತ್ತು. ಇದೇ ಪುರ್ಸತ್ತು ನನ್ನ ಎಡ್ಮೆಡ್ಮ ಕಾಡೆಟ್ ವಯಸ್ಸು ಓ ಅವೇನು ಏನು ಇನ್ನದೇ ಬಾತ ಒಂದು ವೈದ್ಯ ಇರಲ್ಲ ಬೂರ್ಗಂತ ನಂಬೆ ಪಕ್ಕ ಕಾಡಿಗೆ ನೀನಕ್ಕೆ ಹೋಗ್ತೀನಿ ಮಲಕ್ಕೆ ಹೋಗ್ಬೆ ಮಲಕ್ಕೆ ಹೋಗ್ಬೆ ಮಲಕ್ಕೆ ಹೋಗ್ಬೆ ಅಂತ ವಾ ಮಲಕ್ ವಾ ಮಲಕ್ಕಂಬೆ. ಬೂರುಗಂದ್ರೆ ಕೋಡು ಬೂರು. ಅವಲೇ ಉಂಟು. ಇಮ್ಮ ಮಂಡೆ ಶುದ್ಧ ಇದ್ದೆ ಇಮ್ಮ ದಲ ಅಂದ ಬೂರು ಅವಳೆ ಬಕ ಬತ್ತಿಕೊಂಡ್ಬೆ ಬೂರು. ಅವಳುಂಡು ಕೊಯ್ತು ಬಾರ್ದೆ. ಬಕ ತುಂಬರೇ ಅನ್ಬೋಡ ನನ್ನ ಎಣನೆಲ್ಲ ತುಂಬರೆ ಬರೋಡ. ಇನಿ ಯಾನ್ ಕನಪ್ಪುಜಿ ಬೂರು. ಹಾ? ಇನಿ ಬೂರು ಕನಪ್ಪುಜಿ. ಯಾವುದಂದ್ರೆ ನಾನು ನಿಮ್ಮ ದಾದ ಹುಡುಗ. ದಾದಾನೆ ಮಾರಾಯ. ಬಾಲಿಗೆ ದಾನ ಆತನ. ನಿಮ್ಮ ಸೋಂಕಾತಂಗ ಈ ವಯಸ್ಸೇ ಬರ್ತದೆ. ಸರಿ ಇಲ್ಲ. ಸರಿ ಇಲ್ಲ ಈ ನನ್ನ ಅಂಚೆನೂ ಇಲ್ಲ ಮಾರ್ರೆ ಅದು ಸರಿ ಇಲ್ಲ ಅಂದೆ ದಾದ ಅನ್ನ ಮಾರಾಯ ದಾದ ಅನ್ನ. ಅಜ್ಜ. ಎರೆಗೆ? ಅಜ್ಜರೇ ಕೇಳಿಲೆ. ಕೆಪ್ಪಣೆ. ಅಮಮ ಮತ್ಮಿನಿ ಒಲ್ಲು ಅಜ್ಜ. ಅದು ಹೋಯ್ತು ಮಾಡು ಫೋನ್ ಮಾಡು. ಜವನಾದಿಗೆ ಪೊಲ್ಲು ಅಜ್ಜರೇ ಕೇಳಿಲೆ ಅಮಮ ಮತ್ಮಿನಿ ಒಲ್ಲು ಅಜ್ಜ ಅಜ್ಜ ಅಜ್ಜ. ನಮ್ಮಿ ಪಟ್ಟದಾಯಿ ಏಳುಟ್ಟುಳ್ಳೆಂದ ಇದ್ದಿಂಡಲ್ಲ ಇಮ್ಮೆ ಫಿಂಟಾ ಫಿಂಟಾ ದೀಪೆ ಮಾರಿ ಈಗ ದಾರಿ ಮಾತೊಂದಿಂದೆ ಅಲ್ಲ ಬುಡಪ್ಪನ ಅಂತ ನಿನ್ನ ನೆತ್ತಿ ದೀಪತ್ತೆ ದಾದಾ ಏನನ್ನು ಸರಿ ತೂಲೆ ದಾದಾ ತಿನ್ಬೆ ಸರಿ ಉಳ್ಳೆ ಮೇಯ್ಕಾಯಿಜಿ ಮೇಯ್ಕಾಯಿಜೆ ಬಕ್ಕ ಕಣ್ಣದಲ್ಲ ಪೂರ್ಣಂಬೆ ಕಣ್ಣಿಗೆ ದಾದ ಪೂರ್ಣ ಕಣ್ಣು ಪೂರ್ಣ ಇಂಚ ಕಣ್ಣು ಮುಚ್ಚಿದೆ ಕಣ್ಣು ಮುಚ್ಚಿ ಮುಚ್ಚಿದೆ ಆದ್ಮೇಲೆ ಕೆಲವು ಹಾ ಕಣ್ಣು ಮುಚ್ಚಿದೆ ಈ ದಾದನ ಸಿದ್ಧಿನಿ ಮಾಡ್ಕೊಂಡ್ ಬೈದ ಯಾನ್ ದಾಲ ಮಲ್ತಿಜಿ ಬಗದಾದ ಇರಡ ಕೆಲವು ಕೇಂದ್ರ ಉಂಟು ಎನ್ನಡ ಕೇಂದ್ರ ನಾನು ಮೀದ್ ಬರ್ಪೇನ್ ಇದನ್ ದರ್ಶನದಾರ ಬಗ ನಾ ಒಂದು ಎನ್ನಡ ಕೇಂದ್ರ ಹೇಗೆ ಈರಣ್ಣ ಅಜ್ಜ ಅಂದ ನಿಕ್ಕೆ ಸಂಶಯನ ಕಾರಣ ಒಂದು ಪುಟ ಸುರುಟೇನ ನಿನ್ನ ಸುರುಡ್ದತ್ತಿ ಕೇನ್ ನೀರಡ ಬಗೆಯರು ಅಜ್ಜ ಅಂದ ಹಾ ಈರೆಂಚ ಬಾನೋರ್ದು ತೀರ್ಥಪೂರ್ಣ್ಯ ವಾ ಬಾನೋರ್ದು ತೀರ್ಥಪೂರ್ಣ್ಯ ಹಂಗೆ ಬಾನೋರ್ದು ಬಾನೋರ್ದು ಅತ್ತೆ ಅನ್ ಗುಜ್ಜದ ಮರರ್ದು ಕುಕ್ಕು ತೀರ್ಥಪೂರ್ಣಿ ಅವೆಂಚ ಬಗ್ಗ ನಿಕ್ಕೆ ಬಾನೋರ್ ತೀರ್ಥ ಅನ್ನಾಗ ಈರೇನು ಏರು ಪೆದ್ದಿನೇರು ಪೆದ್ದಿನೇ ನಾಪೆ ಬಗ್ಗ ಏರು ಪೆದ್ದಿನತ್ತ ಅಂದ ಅಂದದೆ ಅವು ಎಂಚ ಪೆದ್ದಿನಾರು ಶಕ್ತಿ ಇನ್ನು ದಾತೆ ಏನತ್ತೆ ಜನ ನಾತಿಗೆ ಥೈಪಾವೆಲ್ಲ ಅದು ಪೆದ್ದಿನ ಎಂತದ ಬರ್ತೀನಿ ಬಿಸಯ ನಾವೇ ಎನ್ನ ಅಜ್ಜಗೆ ದಾಲ ಸರಿ ಇಜ್ಜಿಲ್ಲ ಕೆಪಿ ಒಂಜಿ ಸಮ ದಾರಿ ಮಾರಿ ಬತ್ತೋತಿನ ದೆಪ್ಪುವನನ್ನ ಪುಡಪ್ಪುವಣೆ ಯಾನ್ ಅಂಚ ಬನ್ನಿ ಅತ್ತಿ ಬಕ್ಕ ಈರ್ನ ಅಪ್ಪೆ ಉಲ್ಲೆರತ್ತೆ ಎನ್ನ ಅಪ್ಪೆ ಉಲ್ಲೇರ್ನಿ ಅಂದಾರೆ ಇಲ್ಲರ್ದು ಬನ್ನಾಗ ನೀರೇಂಚ ಪತ್ತೊಂದು ಬತ್ತೀನಿ ನಾನು ತೊಟ್ಲೆಲ್ಲ ಬಣ್ಣ ಪತ್ತೊಂದೇವೆ ಅದು ಪೆದ್ದಿ ಒಕ್ಕತ್ತ ಅಂದು ಪೆದ್ದಿ ಒಕ್ಕ ಪೆದ್ದಿನೇರು ತುಂಬಾರಿಗೆ ದಾದ ಆತನು ಅಲ್ಲ ಪೆದ್ದಿನೇರು ತುಂಬ ದಾದ ಆತಂದು ಆರ್ ಪೆದ್ದೋಡು ನನ್ನ ಮದ್ಮೆ ಆತಿಜೆ ಓ ಇನ್ನು ದಾವು ಅಮ್ಮ ಮದ್ಮೆ ಅಂದ ಬೊಕ ಪೆದ್ದು ನಂಬೆ ಮದ್ಮೆ ಅಂದೆ ಪೆದ್ದು ಇರ್ಬೇಕ ಆಡಿ ಮೇಲೆ ನಿಂಚೇನೆ ಅಂತ ಎನ್ನ ಅಮ್ಮೆ ಎಂಚ ಪುಟ್ಟಿನಿ ಅಮ್ಮೆ ಎಂಚ ಬಿಟ್ಟಿನಿಂದ ಅಮ್ಮ ನಮ್ಮಡಕೇನು ಎನ್ನಡೇನ ಕರ್ಮಕೇನು ಇರಬೇಕೇನು ಎರ್ಪೆತ್ತೆ ಇಮೆ ಬೊಚ್ಚಾನಿ ನನ್ನ ನೆಟ್ಟ ಬತ್ತದ್ದು ಅಮ್ಮೆ ಎಂಚ ಪುಟ್ಟಿನಿ ಯಾನೆಂಚ ಪುಟ್ಟಿದ್ದೀನಿ ಅಂದ್ರೆ ನಮ್ಮಡಕೇನು ತೊಲ್ಲು ಅಂದೆ ಬೊಕ ಅಮ್ಮೆ ಎಂಚ ಎನ್ನ ಅಮ್ಮೆ ಪುಟ್ಟಿನಿ ಪುಟ್ಟಿದ್ದೀನಿ ಅಜ್ಜತೆ ಅಂದೆ ಬೊಕ್ಕ ನೀನ್ ಅಡಕೇನಂದೆ ಬೊಕ್ಕ ಎರಡಕೇನು ನಿನ್ನಮ್ಮನ್ ಬಣ್ಣ ಬೊಕ್ಕ. ಯಾನ್ ಎನ್ನಮ್ಮನಂದ ಎನ್ನುತ್ತಿ ಈ ಎರ್ನಮ್ಮನಂದ ಸಮ ಬಾಯ್ ಬಿಡು. ಎನ್ನಮ್ಮನಂದು ಬನ್ನಿ ನಿಮಗೆ ಎಂಜಿನ ಮನ್ಪಿಂದ ಅರ್ಥ ಆಗುತ್ತೆ ಎನ್ನಮ್ಮೆ ಹಾ ನಿನ್ನಮ್ಮ ನಿನ್ನಮ್ಮ ನಮ್ಮೆಯಾನೆ ಅತ್ತೆ ಅಂಚಾದಿ ಈರ್ ಒರಿ ಎತ್ತಿನ ವಾ. ಈರ್ ಒರಿ ಎತ್ತಿನ ಅನ್ನಂದು ಏಕ ತುಂಪಿರ ಎರ್ಲತ್ತಜ್ಜಿ ಮೆಜೆ ಬಲ್ಲ ಎರ್ಲಜ್ಜ ಬೊಕ್ಕ ಆರು ಏರ್ ಎನ್ನ ಅಜ್ಜಿ ಅವೆನ್ನ ಬೊಡಿದ್ದೆ ಅಂದೆ ಈ ಒರಿಯ ಪುಟ್ಟು ದಿನಕ್ಕೆ ಅತ್ತಿ ಒರಿಯ ಎತ್ತಿನ. ಈರ್ ಒರಿ ಅಪ್ಪನತ್ತ ಯಾನ್ ಒರಿ? ಅಜ್ಜಿ ಈರ್ ನೊಟ್ಟಿಗೆ ಇತ್ತಿಜರಾ ಅವು ಅಂದೆ ಮರ ಎಂಗ್ಲೆ ತುಲ್ಲೇಲ ಆತನತ್ತ ಯಾನು ಎಂಚ ಪುಟ್ಟಿನಿ ಆ ತುಲ್ಲೇಲ ಬೊಕ್ಕ ಪುಟ್ಟು ಯಾನು ಎಂಚ ಪುಟ್ಟಿನಿ ಅಯ್ಯೋ ದೇವರ ಎನಕೆ ಲಕ್ಕು ಲಕ್ಕು ಎಂಕ? ಕೇಳಕ್ಕೆ ಪನ್ನು ಹಾ ಅಂಚಿಕೆ ಯಾನ್ ಅಂಚ ತಜೆ ಏ ಎಂಕಲ್ಲೆ ನಿನ್ನ ಅಮ್ಮಡಕೇನು ಮತ್ತೆ ಕೆಂದೊಡತ್ತ ಪೋಯತ್ತ ಅರ್ದೊಡ್ಡಿ ಆರು ಒರಿ ಎತ್ತಿನ ಅಪ್ಪ ನಿನ್ನ ಅಪ್ಪ ಎತ್ತೋಲು ಅಂದ ಅಗುಲ್ ರಡ್ಡು ಜನ ಎತ್ತಿಜರ ಮದ್ಮೆ ಎತ್ತಂಡು ಈರ್ಲ ಈರ್ನ ಎನ್ನ ಅಜ್ಜಿಲ ಈರ್ಲ ಒಟ್ಟಿಗೆ ಎತ್ತಿಜರ ಒಟ್ಟಿಗೆ ತಲೆನ್ ಬೇಗ ಕೊನೊಂಡೆ ಅಂಚಿ ಮಾರಿ ಕೋನೊಂಡಲ ಒಟ್ಟಿಗೆ ಅವು ಈ ನಿನ್ನ ಅರ್ಧ ಹತ್ರದೇ ಕೊನೆ ನಿನ್ನ ಮೋನೆ ತುಯಿನಲ್ಲಿ ಬಡ್ಕ ಪೋಯಿನ್ ಕುಂಟಾರ್ತಾರೆ ಗೊತ್ತಿನಲ್ಲಿ ವಾಗಲ್ಗೆ ಬತ್ ಪುಟ್ಟಿ ಅಣ್ಣ ಇರೆಗಾಲ ಒಂಜಿ ಸುಖ ಆಯ್ಜ ಎಂಜನ ಸುಖ ಎಂಕ ನಿನ್ನ ನಂಜಿ ಆಡವರೆ ಮುಳ್ಕುಳ್ಳದೇರೆ ಈ ದಿಕ್ಕು ಏರ್ಲ ತಿಕ್ಕು ಮೇಯಾನ ತಿಕ್ಕಿನ ಅಜ್ಜ ಹಾ. ಯಾನ್ ಈತ ಕೇನೋಡುಂದ ಅಂಡ ಕಾರಣ ಉಂಡು ದಾಂಡ ಯಾನ್ ಬೂರು ಕಣತಿಜಿ ದಾಯ ಗೊತ್ತುಂಡೆ ಬೂರು ಕಣತಿಜಿ. ಮಲೆಕ್ ಪೋಯೆ ಮಲೆಕ್ ಪೋಯೆ. ಇಲ್ಲಿ ಬ್ಯಾರಿ ಬೀಸೊಡು ಪೋಯಿ ನಾನು ಬೀಚೋಡು ಪೋಯ ಅಂದ ಎನ್ನೊಟ್ಟಿಗೆ ಇತ್ತನಗಳು ಪೂರ ಪಿರಾವ್ ಇತ್ತೇರಿ ಹಾ. ಬೀಸೊಡು ಪೋದು ಬೇಗ ಹಾ. ಅಜ್ಜಗ್ ಬೋಡ ಆಯನ ಪೂರು ಪತ್ತೊಂದು ಬರಡು ಬಿದಾಡ್ನಿ ಬಿದಾಡಿಯ. ಅಂದು ದಾದಾಡಿ. ಮಿತ್ತು ಪೋಯೆ ಮಿತ್ತು, ಹಾ. ಮಲೆಕ್ ಪೋದು ಬೋಡಾನ ಅದು ಪೂರು ಕೊಯ್ಯೆ ಕೊಯ್ಯ ಕೊಯ್ದ ಆಯ್ನಿ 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 ಹಾ ಬಚ್ಚಿಲ್ಲ ಅಂಡ್ ಬಚ್ಚಿಲ್ಲ ಅಂದ ಐಟ ಅಂತ ಕಲ್ಲದ ಮಿತ್ತು ಕುಲ್ಲಿಯೆ ಐಸಾನಗ ಕಲ್ಲದ ಮಿತ್ತ ಪುಲಿಯ ಅಂದು ಜೀವ ಬಚ್ಚಿಲ್ಲ ಅದು ಐಸಾ ಬಚ್ಚಿಲ್ಲ. ಐಸಾ ಅಂಡ್ ಆ. ಜೀವ ಬಚ್ಚಿಲ್ಲ ಅನ್ನಗ ಐಸಾ ಆಯಸ ಅಂಡ್ ಆ, ಕಲ್ಲದ ಮಿತ್ತು ಕುಲ್ಲಿಯೆ ಕಲ್ಲದ ಮಿತ್ತು ಕುಲ್ಲಿಯೆ. ಕುಲ್ಲದಾನಗ ನಮ್ಮ ಕಣ್ಣು ಅಂಚೆನ ಪೂಜೆ ದಾದಂಬೆ ಕಣ್ಣಂಚೆನೆ ಮರ ಕಟ್ಟಿಯಣ ತಲೆ ಇರ ಪುಲ್ಲಿ ಸೈ ಹೊಡೆದು ಬನ್ನಿ ಕಣ್ಣಂಚೆನೆ ಅಂಚತ್ತೆ ಮುಲಾದಿತ್ತುಂಡು ಹಾ, ಬುಲಾದಿ. ತುಯ್ಯೆ. ತುಯ್ಯ. ಐಟೆ ನೆಟೆ ಪೂರ ತುಯ್ಯೆ ಐಟೆ ನೆಟೆ ತುಯ್ಯೆ. ಉಯ್ಯೆ ತುಂಡಲ ಅಜ್ಜ ಹಾ. ಒಂಜೊಂಜಿ ಊಲಜ್ಜಿ ಒಂಜೊಂಜಿ ಉಲಜ್ಜಿ ರಡ್ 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 ರೆಡ್ ಬೋರ್ಡ್ ಹಾ? ರೆಡ್ ಮುರ್ಗೋನು ತುಂಡಲ ರಡ್ಡು ಮುರ್ಗೋಲ್ ತುಂಡಲ ಪಕ್ಕಿಲೇನು ತುಂಡಲ ರಡ್ಡು ರಡ್ಡು. ಪರಪು ಪುರಿಕ್ಲೇನು ತುಂಡಲ ಒಂಜೊಂಜಿ ಇಚ್ಚ ಹಾ. ರಡ್ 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 ರೆಡ್ ಅದು ನಲ್ಲ ಪಡ್ ನಮಕ್ they ಮಂಡೆ ಚೌಕ್ಲತ್ತ ಹೋಗಿ ಕೆಲವು ಪೂರ ಹಾ. ಆನು ಪೊಣ್ಣುಲು ಒಂಜಿ ಮೋಕೆ ತೂವಡಜ್ಜ ವೈಟ್ ಊರ ಆಣ್ ಮಣ್ಣುಡು ತುಯ್ಯ ಮೈರೆನ್ ತುಯ್ಯೆ ಮೈರೆನ್ ತುಯ್ಯ ಮೈರೆ ಡಾನೆಂಚೆ ಪೊಣ್ಣೆಂಚೆ ಗೊತ್ತಾಂಡು ಅವೊಂಜಿ ಇಂಚ ಗರಿ ಹಾ ಬುಡ್ಪಾಣ್ ಅಂದ್ ಅವು ಆನ್ ಆನ್. ಬೊಕ್ಕ ಗರಿ ದಾಂತಿನ ಪೊಣ್ಣತೆ ಅವು ಈರು ಪಂತಾರೆ ಪೊರ್ಲು ಇರೆಗೆ ಎಡ್ಡೆ ಗುರ್ತ ಉಂಡತೆ ಪೊರ್ಲು ಪಂದಿನ ಪುರ ಪೊಣ್ಣು ಇರೆಗೆ ಆನ್ ಪೊಣ್ಣು ಒಂದು ಇರೆ ಗುರ್ತ ದಿಕ್ಕುಡತೆ ಇರು ಪಣೊಂದು ಉಪ್ಪರತೆ ಮುರ್ಗೋಲ್ ಪುರ ಇಂಚ ಅಂದ್. ಅಂದ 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 ಅವೇನು ತೂಯೆ ಆ. ಇಂಚಿರ್ದು ಮುರ್ಗೋಲ್ ತೂಯ. ತೂದಾನಗ ಎಂಕ್ ಈರೆಡ ಬತ್ತೊಂಜಿ ಪಾತೆರೊಡು ನಾಡಜ್ಜ ಪಾತೆರಿಯತ್ತ ಪೋ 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 ನಾನು ಪಾತೆರಿಯತ್ತ ಒಡಗೆ ಪೋ ಅಂಡ ಇದೇ ಬಲೆ. ಊರ್ಕಣ್ಣ ಮೂರು ಕನವೆ ಹಾ ಇನಿ ದಾಲಜ್ಜಿ ಬೊಕ್ಕ? ಈರೆನ ಸರಿ ಹೊರ ತೂಲೆ ಇಂಚಿನ ದಾದಾತನ ಎನ್ನೆಟ್ಟು ಒಂದು ಎನ್ನ ಪಾಡ ಅರ್ಧದ ಜಾನಿ ಎನ್ನಡ ಓ ಅವಾಗ ಉಂಡು ಬರ್ಲೆ ಯಾ ನಾನತ್ತ ನಿಕ್ ನಿನ್ನ ಬಿತ್ತೆ ಚಮಚ ನಂಬೆ ಈರತೆ ಏನಂತ ತಾಂಕಿನಿ ಅಂದು ಬೊಕ್ಕ ಯಾನ್ ತೂತು ಜನ ನೀ ನಮ್ಮ ಕೊಪ್ಪುಡಿ ಈತಿ ಜನ ಉಲ್ಲೇರು ಹಾ. ಎನ್ನ ಪ್ರಾಯದ ಪೂರ ಹಾ. ಕೈತಡೊಂಜಿ ಕೈಟಿಂಚ ಪತ್ತೊಂದು ಹಾ. ಕುಡೊಂಜಿ ಕೈಟೊಂಜಿ ಎಲ್ಲಿ ಜೋಕುಲೇನ್ ಪತ್ತೊಂದು ಹಾ. ಪೋನಗ ಎಂಕೆ ಇಂಚ ಆವಡಜ್ಜ ರಡ್ಡು ಚಿರವ ತಂಪೋ ಇಲ್ಲ ಕೈಟು ಮತ್ತ ಉಂಡಾಂಡತ್ತ ನಿಕ್ ಜೋಕುಲ್ ಬನ್ನಿ ಆ ಜೋಕುಲೇನ್ ಹಾ. ಹಾ. ನಾನು- ನಿಕ್ಕಿತ್ತೆ ಜೋಕುಲೇನ್ ಕೈಟು ಮತ್ತ ಪೋಡೊಂದು ಮನಸ ಅಂದೆ. ಅಲ್ಲ ಅವಳು ರಡ್ಡುಲ್ಲ ಅದೇ ತೊಂಪು ಏರೇರ್ನ ಜೋಕುಲೇನ್ ಕೈಟ್ ಪತ್ತೊಂದು ಅತ್ತಿ ಯಾರ್ಯಾರನ ಜೋಕುಲ ಆಪು ಜೊತೆ ಜೋಕುಲು ಬಂಡ ಜೋಕುಲ ಆಪು ಜಂತೆ ಅಂಡ ಯಾರ್ಯಾರನ ಆಪು ಅಜ್ಜ ಓ ಈರಿಯನ್ನ ತಾಳ್ಮೆನ್ ಪರೀಕ್ಷೆ ಮಲ್ಪೊಡ್ಚಿ ಇಜ್ಜಪ್ಪ ಯಾನ ಆರು ಬಂತೀರ ಆಯ್ನಾತ್ ಬೇಗ ಮಲ್ಪುಂಡು ಓಮ ಏನ ಯಾನ್ ಕೆನ್ನೆವ್ ಹಾ ಎಂಜಿನವು ಇನಿಡ್ದು ಬೊಕ್ಕ ಇನಿಡ್ದು ಬೊಕ್ಕ. ಯಾನ್ ಪನ್ಯವು ಆಪು ಜಿಂದಾಂಡ ಆಪು ಜಿಂದಾಂಡ ಉನಯೆ ಉನಾಯ್ ತಿನಯೆ ವರಿಂಡು ವರಿಂಡು ಜಪ್ಪ ಜಪ್ಪ ಈ ಮೂರು ಬಂದಿನ ಎಕಡೆ ಅರಂಟು ಅಂತ ಪಾಪ ಎಂದು ಏರು ಮೇಡಮ ಇರಲ್ಲ ಜಪ್ಪರ ಬಿಡೆ ಜನ ಜಪ್ಪರೆ ಬುಡ್ಜಾಡ ತುಲ್ಲ ಹೇ ಜಪ್ಪರೆ ಪೂಜ ದಿನೋಲ ಎನ್ನ ನಿದ್ರೆ ಹಾಳು ಮಲ್ಪು ನೀರ್ ಎಂತ? ಅವ್ನು ಪಿರಿ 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 ಪಾತೆರ್ನು ಆ ಜನ ಬಂದು ಬಂದು ನನಗೆ ಎಲ್ಲ ಪಿರಿ ಪಿರಿ ಆ? ಎಂಕ್ಲೆಗ್ಲ ಕೆಬಿ ಬಿಡ್ರಿ ಅಪ್ಪಾಜಿ ಚೊರೆ ಸೈಸೋನ್ ಪರಬೇರು ಇಂಚಲ ಒಂಜಿ ಪರಬೇರು ಇಲ್ಲಡಿತ್ತಿಂದ ಅಂದ ಜಪ್ಪುನು ಏ ಎಂಗಳು ఏంట అంటే మనకి ಕೂಡ ಮೇರೆಗೆ ತೆಮ್ಮ తెమ్మ ಉಂಡು. ಆ? ನಾನು ಪೂರ ತೆಮ್ಮ ಇತ್ತಿಂದ ಮಲ್ಲೆತ್ತೆ ತೆಮ್ಮಂದು ಬನೋಚಿ ಮಾರ್ರೆ ತೆಮ್ಮದ ಕುಲ್ ಕೆಲವು ಜೀದಿನ ಕುಲ್ ಹಾಕೊಂಡು ಉಜ್ಜೇರಿ ಯಪ್ಪ ಇತ್ತೆ ಎಂಕ ಅವೇ ಬೋಡಿಗೆ ಈ ತೆಮ್ಮ ಬನೋಡ್ಚು ಇರಗೆ ತೆಮ್ಮ ಬತ್ತನಲ್ಲ ದಾಲ ನಾವು ಪೋಡಿದ ಬಲಿಪಾತ ದಾಳ ಇಜ್ಜಿ ಅಜ್ಜ ಓ ಈರಿ ಇನಿ ಉಲ್ಲರ್ ಹಾ, ಎಲ್ಲ ಎಲ್ಲ ಪೋಪೆ ಐತೆ ಎಲ್ಲ ಈ ಪೋಪ ಅಂಚತ್ತೆ ಕಾಲದ ನಿರ್ಣಯ ಪನ್ನೆ ಹಾ, ಪ್ರಾಯ ಆತಿನ ಈಗ ಇಂಚೆ ನೀ ಪೋರ ನಾ ಆ? ಇತ್ತೆ ಏನನ್ನ ಪಾಪ ಅಂದ ಬಣ್ಣೋಡ್ಚವ ಆ. ಇತ್ತದ ಕಾಲೋಡು ನುಂಗೆಲ್ ತರ ಐಟೇ ಪುಂಡವ ಆ. ಈ ಲತ್ ಕೈಲೋಡಿ ದಿನನೇ ಪುರ ತಾಳ್ನವ ಯಾ ಲಂಚ ಬನ್ನಿ ಅತ್ತ ಬಕ್ಕ ಇತ್ತ ಪ್ರಾಯ ಆಂಡಿ ಆ. ಅತ್ತ ಇರ್ ಪೋಂಡಲ ದಾಲ ಏರ್ಲ ಬುಲ್ಪರದಾಲ ಇಜ್ಜೆ ಬುಲ್ಪೈ ಈ ಬುಲ್ಪೈ ಅಂತು ನಿಗಂಟು ಈ ಅಂಚ ನಿಗಂಟು ಬನ್ನಿ ಅತ್ತಿ ಆ. ಪ್ರಾಯ ಆಯ್ನಕುಲು ಪೋಂಡ ಬುಲ್ತಿಂಡ ದಾದ ಮಲ್ಪುನು ಅತ್ತೆ ಅತ್ತ ಮೂಲೆ ಇತ್ತಿನ ಬಂಗನೆತ್ತಿ ಅತ್ತ ಜವಣೇರ ಪೋಯಡಲ್ಲ ದಾದಾಲ ಪುಣು ಆ, ಅಜ್ಜ ಆ. ಅಜ್ಜ ಬನ್ನಿ ಅತ್ತಿ ಆ. ಇತ್ತ ಏನನ್ನು ತೂನಗ ಯಾನ ಜವನೆ ಅತ್ತೆ ಜವನ ಅವನ್ ಈ ಎನ್ನ ಪ್ರಾಯ ನಿನ್ನ ಮೋನೆಡಿ ಎಕ್ಕಲದ ಮೀಸೆ ಮೂದಲ ಕೊಂಡು ಎನ್ನ ಪ್ರಾಯಡು ಈರೆಗ್ ಹಾ ಮದ್ಮೆ ಆತಿಜೆ ಮದ್ಮೆ ಅಲ್ಲ ಈ ಜೋಕುಲ್ ಬೋಲ್ಡ್ ಬಂಡ ಮರೆ ಕಿಂಕಿ ಅನ್ನ ಬೇಕು ಆ, ಯಾನತ್ತಿ ಆ. ಅವ್ ಬಾಳೆ ಬುಲಿಪುನು ಎಂಗ ಮದ್ಮೆ ಆತನು ಆ. ಎಂಗ ಮದ್ಮೆ ಆತನು? ಎಂಕ್ ಮದ್ಮೆ ಆತಿಜೆ ಅತ್ತ ಅಜ್ಜ ಈತ ಸುತ್ತು ಸುತ್ತು ಬರ್ತದೆ ಅಜ್ಜ ಅಜ್ಜ ದಮರೆ ಓ ಮರೆಯ ಓ ಅಜ್ಜ ಓ ಅಜ್ಜ ಓ ಎಂಕೊಂಜಿ ಮದ್ಮೆ ಈ ಮಲ್ಪುಲೆ ಅಜ್ಜ. ಎಂಜಿನ ಧರ್ಮರ ತೋ ನಾಡಿ ಮೇಲೆ ಅಜ್ಜ ಎಂಕೊಂಜಿ ಮದ್ಮೆ ಮಲ್ಪುಲೆ ಅಜ್ಜ. ಐವತ್ತು ಹೇಳಲ್ಲ ಈ ಹೈಕಮಾಂಡ್ ಬೇಕು ಎಲ್ಲ ಬಾಲಿಗಿಲೆಲ್ಲ ಕಣ್ಣಿಯ ಆಯ್ತು ಈ ತುಟ್ಟ ಮಾತಾಡೋಣ ಎಣ್ಣ ಬಾಲಿಗೆ ಎಲ್ಲ ಕಣ್ಣಿಯ ಎಲ್ಲ ಕಣ್ಣು ಮಗ ಇದು. ನಿಲ್ಲ ದಾರಿಗೆ ಎಲ್ಲ ಸಲ್ಲೋಗಿ ದುಲ್ಲ ಮನಸ್ಸಿನ ಪುಟ್ಲ ನಿನ್ನ ದುನ್ನ ಮನ ದುಲ್ಲ ಮನಸ್ಸಿನ ಪುಟ್ಲ ಪುಣ್ಣನ ಪುದುಕು ನಡಪುಗಯ ಇದನ್ನೇ ಮೋಪಿನ ದುನ್ನ ಮನಸ್ಸಿನ ಪುಟ್ಲ ಪೊಣ್ಣನ ಪೊದುಕು ನಡಪುಗಯ ಎನ್ನ ಬಾಲಗಿ ಎನ್ನ ಕಣ್ಣಿಯ ಮಗ ಆ ಅಜ್ಜ ಎಂಕ ಸುರು ಕಂದ ಜಾಜಿಂಬೆ ಬೊಕ್ಕ ಗೊತ್ತಾಂಡೆ ಇತ್ತೆ ಗೊತ್ತಂಡು ಬಾಲೆ ಬಿಲ್ಪನಾಗಂದ ಜಾನ್ ಆ, ಈ ಬಿಲ್ತತ್ತ ಈ ಎನ್ನ ಬಾಲೆತ್ತ ಇನ್ನ ಮನಸ್ಸುದ ಬೇನೆ ಏಜಿನಂದು ಇಂಕಿತ್ತೆ ಅರ್ಥ ಮಲ್ತ ಮಗ ಗೊತ್ತಾಳತ್ತೆ ಅಜ್ಜ ಮನಸ್ಸುದ ದುನ್ನೋನು ಗುಡ್ಲ ಹಾ. ಇನ್ನ ನಾವೇ ಮಂಡವೆ ಚಾಲ್ಪೊಚ್ಚಿ ಬೊಕ್ಕ ಮದ್ಮೆ ಮತ್ ಯಾನ್ ಮಾಪೆತ್ತ ಯಾನ್ ಆಪೆತ್ತ ಬಣ್ಣ ಯಾನ್ ಮದ್ಮೆ ಆಪೆತ್ನ ಬೊಕ್ಕ? ಯಾನ್ ಜನ ನಾಡು ಎತ್ತಾನ್ ಎಂಕ ಮದ್ಮೆ ಮಲ್ಪೋರ ನಿಕ್ಕಿನ ಈ ಮದ್ಮೆ ಮಲ್ತದೆ ಯಾನ್ ತೀರ್ನು ಏಪ್ಪ ಒತ್ತಾಯ ಹಾ, ಮದ್ಮೆ ಆಯ್ತು. ಆಪೇನೇನು ಹಾ. ಇದೆಲ್ಲ ಕೊಡಿ ಈರು ಎಂಚಿನ ಇತ್ತಿನ ಮದ್ಮೆ ಆಯ್ ಯಾನ್ ಇತ್ತೇನೆ ಜತ್ತಿರ್ದು ಬಿದ್ದಾಡ್ದು ಓಪಿ ಅಜ್ಜ ಎಂಕ ಮದ್ಮೆ ಮಲ್ಪೋರತ ನಿಗಂಟು ಇತ್ತೆ ಬರ್ಪೆ ದೂರ ಅಕಲೆ ಪುರ ಪಂಡದ್ ಬರೋಡತ ಎಂಜಿನ ಎಂಕ ಮದ್ಮೆ ಅಲ್ಪೇರಿ ಅಜ್ಜಿ ಎಂದು ನಿಗಂಟು ಅವಚ್ಚಂಬೆ ಒಟ್ಟುಗು ಮದ್ಮೇನೇನ ಬಲ್ಲಿ ಬಂದ್ರ ತೂಡು ಚೌಕೋಡು ಕುಲ್ಲೋಡು ಕಾಯಿ ಪುಲ್ ಪಗ ಪೋಡು ಇಕ್ ಪುರ ಕಟ್ಲೆ ಜಾತಿದ ನಿಂಜ ಕ್ರಮ ಉಂಡೆ ಬಕ ವರನೆ ಅಮಸರ ಬೈ ಮುಟ್ಟುದು ಎಂಜ ಮರಪು ಅಣೈ ಅಮಸರ ದಬ್ರಲ್ಲ ಉಪ್ಪತ್ತೊಂಬಾರು ಬತ್ತದ ನಾಲ್ಕು ದಿನ ಅನ್ನ ಬೇತೆ ಬೇತೆ ಆಪ್ಲ ಪೊಣ್ಣು ಪೊರ್ಲು ದಪ್ಪಡು ಹಾ? ಪೊಣ್ಣು ಪೊರ್ಲು ದಪ್ಪಡು ನಿನ್ನ ಸ್ವಲ್ಪ ಹೋಗೋದಕ್ಕಂತಿನ ಸಿಕ್ಕು ಯಾನ್ ಪೊರ್ಲು ಇದ್ದೇನೆ ಯಾನ್ ಇಜ್ಜಿ ಬಂಟೇನ ಯಾನ್ ಪೊರ್ಲು ಪರಿ ನೀ ಬರ್ರೆ ಅಜ್ಜಿ ಯಾನು ನಿಗಂಟೆ ಮಾಡಿ ಬರಬೇಕು ನೀ ಬರ್ರೆ ಅಜ್ಜಿ ಬೊಕ ಎಂಕ ಬೋಡಾಯನ ಪೊಣ್ಣನ ಯಾನ್ ತೋರಿಜ್ಜ ಯಾನು ತುಂಡಯ್ಯ ಎಂಕ ಆ ಒಂದಾಂಡ ನಿಕ್ಕ ಬೋನು ಅವು ಬರ್ಚಿ ಅಜ್ಜ ಯಾನ್ ಮದ್ಮೆ ಆಪುಜಿ ಹಾ ಯಾನ್ ಮದ್ಮೆ ಆಪುಜಿ ಈರು ತೋಯಿನ ಪೊಣ್ಣು ಎಂಕ್ ಕೊಡ್ಚಿ ಬೊಕ ಇಲ್ಲ ಯಾನ ತೂವೋಡು ಈತು ಅಂಚಂಡ ನಮ್ಮನ್ನೇ ಪೋಪಿನ ಬೊಕ್ಕ ನಮ್ಮ ಕೊಂಜಿ ಬುರ್ಕುಲು ಬುರ್ಕಾರು ಉಜ್ಜಾರ ಆರುಚ ಪಂಡದ ಅವಡ ಬೊಕ ಆರು ಗಿಡಪ್ಪ ನಮ್ಮ ಆರು ಬರುವೇರಾ ಅದಾಂಡಿ ಬಣ್ಣಂದೆ ಅರೆ ನಾನು ಪಂಡು ಕಡೆ ಪುಡ್ತಾರೆ ಬರುವೆ ಬುರ್ಕಾರು ಬುರ್ಕಾರು ಅಜ್ಜ ಕುಲ್ಲಲೆ ಕುಲ್ಲಲೆ ಅರೆ ಕುಲ್ಲಲೆ ಕುಲ್ಲಲೆ ಅರೆಗು ಕುಲ್ಲಣ್ಣ ಆ ಕಾರಿನ ಕುಲ್ಲಲೆ ಗುರುವ ಉರ್ಲ ಗುರುವೇತೆ ಗುರುವೆ ಗುರುವೆ ಬರ್ರ ಬಂಡಾಗೆ ನಾನು ಬರ್ರ ಬರ್ರ ಬಂಡೆ ಕಾತು ಕುಲ್ದಿತ್ತೆ ಇಂಜಿನೇಕಿ ಎದ ಿ. ಸಮಸ್ಯೆ ರಂಗನಾಥ ಪೊರ್ಲುದ ಒಂಜಿ ಪೊಣ್ಣ ಅಂದ ಅನ್ನಿಂಡೆ ಅನ್ನಿಂಡೆ ಅತ್ತು ಬಂದೋಡು ಆಹಾ ಆಯ ಉಂದೆ ಅಂದು ಬಂಡೆ ತಂಗಾತು ಬೋಯು ದೇವರೇ ಉಮ್ಮಿಂಚಿದೆಯ ಈತ ಸತ್ಯದ ಮನ್ಸೆ ಈತ ಸುಳ್ಳು ಬಂದಿತ್ತ ಅದಕ್ಕೆ ದಾಯಿ ಸುಳ್ಳು ಬಂಡ ದಾಯ ಸುಳ್ಳು ಬಂಡ ದೇವರು ಕೇಂದ್ರ ದೇವರು ನಮ್ಮನ್ನು ಗರ್ವ ಪಡ್ಪುಜ ದೇವರು ಕೇಂದ್ರ ದಾನಿಗೆ ದಾಯಿಗೆ ಕಂತದು ಕುಡು ಈ ಅನ್ನು ಬಂಡತ್ತ ಅಯ್ಯೋ ದೇವರ ಈ ಕೊಡರಿಗಂದ್ರೆ ಬೊಲ್ಲಿ ಬಂಗಾರು ಕಂಚು ಅದು ಬೊಕ್ಕೆಯನ್ನ ಕೊಡರಿಗೆ ಮೂಜಿಲ ಕೊಡ್ತಾರೆ ನನ್ನ ರಂಬೆ ಊರ್ವಶಿ ಮೇನಕ ಬರ್ದು ಕುಡೆಯನ್ನ ಬುಡದಿ ಕಂತು ಕೊರಿಯರದ ಎತ್ತಿನ ಬುಡದೇ ತಾಂಕೆರೆ ಬಂಗ ಬಾಕಿದ ಬುಡದೆ ಅಂತ ತಾಂಕುನು ಅಂತ ದೇವರೇ ಗೊತ್ತಾ ಅಂತ ದೇವರಿನೇ ತನ್ನು ಮಲ್ತೇವೆ ಹಂಗಪ್ಪ ಬೊಕ್ಕ ದಾದ ಈ ಮೇಲು ಕೀಲು ಪುರ ನಮನೆ ಮಲ್ತೊಂದು ನಿಮ್ಮನ್ನಾಗ ಬೊಕ್ಕ ಏರ್ಲತ್ತು ಬೊಕ್ಕ ಒಂದು ವಿಷಯ ಗೊತ್ತುಂಡೆ ಎಂಕ ಮದ್ವೆ ಆತದೆ ಮದ್ವೆ ಆತನ ಭಾರಿ ಒಂಜಿ ಪೊರ್ಲುದ ಪೊಣ್ಣನ್ ಮದ್ವೆ ಆತ ಇತ್ತೇನಾ ಇತ್ತ ಪೊಣ್ಣನ್ ಮದ್ವೆ ಆದ ಜಬ್ಬ ಆತ ಜಬ್ಬ ಆದ ಸಟೇ ಹೋತಲ್ ಆಂದಂಚ ಪಂಡ ಅಣ್ಣ ಅಂಚನೆ ಮೋಕಿಡು ಬಂದ್ಬಿಡು ಉಡಲ್ಲು ಉರಿಯುಂಡು ಅಂಚನ ಅಣ್ಣ ದೇವರ ದೇವರ ಪಾದ ಸೇರಿದ ದೇವರ ಪಾದ ಸೇರ್ದಿನಿ ಸೇರ್ದಿನಿ ಅಣ್ಣ ಅವನು ಗುರ್ತು ಪೋವಾಗ ಒಂಜಿ ಪೊರ್ಲುದ ಮಗನನ್ನು ಕೊರ್ದು ಪೋತನು ಯೋಗತ ಯೋಗ ಭಾಗ್ಯ ಎಡ್ಡೇನೆ. ಅನ್ನಾನು ಆ ಪೊಣ್ಣು ಮಗಲು ಇತ್ತ ಪ್ರಾಯಕ್ಕೆ ಹೋದಳು ಅವೇ ಬಣ್ಣ ಬಿತ್ತ ಅವೇ ಬಣ್ಣ ಬಿತ್ತ ಅವೇ ಬಣ್ಣ ಬಿತ್ತ ಒಂದೇ ಕಡೆ ಕಡೆ ಗೊತ್ತೆ ತಿಳಿದಿನ ನಾನು ಅನ್ನಾನು ಅವೇ ಬಣ್ಣ ಬಿತ್ತ ಅವೇ ಬಣ್ಣ. ಹಾ. ಹೇಳು. ಹಾ. ಹೇಳು ಈ ನಾಯಿ ನೋವು ಕಟ್ಟು ಬಂದೆ ನಿಕ್ಕಿ ತಿನ್ನ ಇಲ್ಲ ಸಾಧನೆ ನಿಕ್ಕೋತು ಭಾರಿ ಸಮಯ ಸಮಯ ಈ ದಾನಿ ಬರ್ತೀನಿಯ ನಮ್ಮ ಈಗ ಕೋರ್ದತ್ತ ಬೋಡ ದಾನಿಯೇ ಓ ದೇವರೇ ದೇವರೇ ದಾದ ದೋಳು ಬೋಡ ಮೂರು ಬೋಡ ದೇವರೇ ದಾರಿ ಬೋರ್ಲ ತಾತಗ ಮತ ನಮ್ಮ ಒಟ್ಟು ಕುದೊಂದು ಕಲಿಬೋದ ಹಂಗಾರ ನಾನೂರ ತರ್ಕದ ಬತ್ತೋಡ್ಚಿ ಮಾರಾಯ್ತು ದಾವ ತರ್ಕದ ಬತ್ತನ ಅದು ತರೋಸೆ ಬತ್ತರು ಈಗ ಬತ್ತರು ಮಾರ ಅಣ್ಣ ಅಂಚನೆ ಪುನಃ ಅಂಚ ಸರಿ ಅಂತ ಊರಿಗೆ ಮರ ಎಲ್ಲಿಯ ಕಂಕನ ಕೊಯ್ದು ಮಾಡ್ಬೇಕು ಗುರುಕರನ್ನು ಮರ್ಯಾದೆ ಈ ಗುರುಕರೆ ನನ್ನ ಕರ್ತಿಗಲ ತಿಗಲ ತಾಂಟಾಯಿನ ನಿನ್ನ ಸಿಗಲೆ ನಿನ್ನ ಸಿಗಲೆ ಗುರುಕಾರ ನಿಕ್ಕ ಇದು ಇದು ಮರ್ಯಾದೆ ಜನ ಜಾಗೆಗೆ ಹಂಗೆ ಇಟ್ಟು ಹೋಗಲ್ಲ ಮೂಲೆ ಕೊಲ್ಲ ಮೂಲೆ ಕಲ್ಲದ ಮಿತ್ತುಕೊಳ್ಳು ಕಲ್ಲದ ಮಿತ್ತು ಎಂಗುಲ್ ಬಣ್ಣ ತುಂಬ ಕರೆ ಕರ್ಮೋಡು ಒಂದು ವಿಷಯ ಕಲಿಬಾರ್ದು ಬೋತಾನೆ ಗುರುಕರ ಈ ಎಂಟ ಬೋದಿನಿ ಕೇಂದ್ರ ದಾನ ಬೋದಿನಿ ಎನ್ನಡೆಗೆ ಬತ್ತಾರಾತ ಉದಾಲ ಇಸಾಯ ಒಂದು ಒಂಜಿ ಒಂದು ಉಸುರುಲ್ಲ ಉಸುರಲ್ಲ ದಾನೊಂದು ಉಸುರೋಳೆ ಒಂದು ತೆಲುಗುದೇ ದಾದೊಂದು ಉಸುರೋಳೆ ಉಸುರು ಉಸುರು ಹಾ ಪನ್ನೋಳಿ ಪನ್ನೋಳಿ ನಾನು ಓದೇ ನೋಕೊಂಡಲ್ಲ ಒಂದೇ ಊರಿಗೆ ಪೂರ್ಣ ನಿನ್ನ ಊಸುರು ಬಂತಿರ ಗುರುಕರ ಗುರುಕರ ಎಂಕುಳು ಅವೇಂಚಿ ನಾವು ಹಾಗರ್ತ ಹೊಡ್ಚ ಮಾರೆ ಅವೆಂಚಿನ ಬಂಡ ಅವೆಂಚಿನ ಬಂಡ ಅವು ಏಳುಂಡು ಅಯ್ಯ ಎಣ್ಣ ಭಾರಿ ಅತ್ತ ರಂಗುಲು ಒಟ್ಟು ತುಂಬು ಕೋದಟ್ಟ ಬೋತತ್ತ ಭಾರಿ ಅದಾಗ ಬಾರಿ ಬಾರಿ ತುಂಬುದ ಬಾರಿ ಬಾರಿ ತುಂಬುದ ಹಾ ಹಾ ನೆತ್ತ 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 ಎಂಚಿನ ಮಾರೆ ಬಾಯಿ ಬಿಟ್ಟು ಪೆರ್ಮಾರಿ ಬಾಯಿ ಬಿಡ್ಲೆ ಒಟ್ಟು ಜಾಗೆ ಹೋಗೋತ್ತುಂಡ ಹೋಲ್ಕೆಂದಲ್ಲ ನೆಟ್ಟಿಗೆ ನೆಟ್ಟೆ ಒಟ್ಟು ಕಾಪುನ್ ಬಾಕಿದ ಜಾಗೆ ಒಟ್ಟು ಕಾಪು ಒಂಜಿ ಮರ್ತದ ಒಂಜಿ ಕಡಂಗಿಟ್ಲ ಅವು ಬಾಯಿ ಬಿಡ್ಲೆ ನಮ್ಮ ಬೈದಿನ ಬಾಯಿ ಬಿಡು ಅವು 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 ಪಂಪೆ ಹೆಂಗೊತ್ತು ಹಾಗೆ ಇನ್ನು ಮದ್ಮೆ ಅಲ್ಲಿ ಕೊಡ್ತದ ಹೊರ್ಮನೆ ಕಡೆಗೆ ಹೋದವು ನಿನ್ನ ಅಜ್ಜರ ಬಾನೆ ಗುರ್ಕರ್ ಈರು ನೆತ್ತಿಗೆ ಇರ್ಬೋದು ನೆತ್ತಿಗೆ ಮರ್ಯಾದೆ ಮರ್ಯಾದೆ. ಗುರುಕರ ನೀನು ಆಯ್ಕೆ ಮಾಡ್ತಿದ್ದೆ. ಇರೇಗ ಕೊನ್ನಾತು ಮರ್ಯಾದೆ ಈ ಭೂಮಿ ಎರೆಲ ಕೊರ್ಪುಜೆ ಕ್ರಮ ಗೊತ್ತು ಜನಕ್ಕೆ ಮರ್ಯಾದೆ ಕೊರು ಮರ್ಯಾದೆ ತೊಂದ್ರೆ ಒಂಚ ಜೊತೆ ಮಾಡೋಣ ಜೊತೆ ಮಾಡೋಣ ಕೊರ್ದಾಟ పోతాನೆ ಕೊರ್ದಾಟ ಪೋತು ಪುಂಜೇರು ಉಳ್ಳಾಣ ಒಂದು ಉಂಟಿಯಾ ಕೊರೋನೆ ಪೋದು ಕೇನರಬ್ನೆ ಪುಂಜೇರ್ಲೆ ಅದುಳ್ಳ ಕಟ್ಟದ ಮುಂಜಾರ್ಲು ಕಟ್ಟದ ನಾಲುಂಡ ಒಡ್ಡುನ ರಡ್ಡುಲ್ಲ ಒಡ್ಡನ್ನಿನ ರಡ್ಡುಲ್ಲ ಕಡ್ಲೆ ಉಂಡ ಆ ಕಡ್ಲೆಂಡು ಬೊಕ್ಕ ಒಂದುಂಡು ಕುರುಳುಂಡು ಎಂಜಿನೆ ಪಾತೆರ್ಬೆಯ ರೈತುಲೊಂಜಿ ಕಡಲು ಡೆಂಗಿ ಬತ್ತಿಲ್ಲ ನಮ್ಮ ಮುಗಿಯುವುದೇ ಇಲ್ಲ ಮುಗಿಪ್ಪಜಿ ನಾನು ಗುರುಕಾರೆ ನಾನು ಬಲ್ಲಕ ನಾವರ ಮುಟ್ಟ ಎಡ ಪಿರ್ಕಿಲಕ ಹೋಗ್ಬಿಟ್ಟು ಲಗಾತೆ ಈ ಮುರ್ದಿ ಯಾನ್ ಸಲ್ಲಿ ಮುರ್ದಿ ಗುರ್ಕರ್ ಈರ್ ಬೇಜಾರ್ ಮಲ್ತೊಂಡ್ರೆ ಬನ್ನಿ ಯಾನ್ ಈರ ಬಾಜೋಲ್ ಬೋಡ ಬಾಜೇಲ್ ಬಾಜೇಲ್ ಬೋಡ್ತಿ ಬಾಜೇಲ್ ಬಾಡ್ನ ನಿರ್ದಿ ಹೆಚ್ಚಿಗೆ ಐಕ್ ಬನ್ನಿ ಯಾನೆ ದಾದ ವಿಷಯ ಪಂಡ ಕಟ್ಟದ ಕೋರಿ ಉಂಡ ನಿನ್ನಡ ಅಂದ್ಕೆಂಡೆತ್ತ ಅಂದು ಏತ್ ಸರ್ತಿ ಪೋತ ಏತ್ ಸರ್ತಿ ಕಾದದನ್ ಕೋರಿ ಯಾನ್ ಆಯಪ್ಪನ ಒಟ್ಟು ಸರಾಗ ಪೋತೆ ಇತ್ತ ಕೂಡು ಇತ್ತೆ ಪುಟ್ಪ ತೀರು ತೀರುಂಡು ಇನ್ನೊಂದು ಎರಡು ವರ್ಷ ಲಬುಕ ತೀರುಂಡು ಬುಕ್ಕ ಜಾಲಜಿ ಪೂಂಜಾರ್ಲನ ವಿಷಯ ಅಂತ ಉಪ್ಪಾಡು ನಿಂಡೊಂಜಿ ಲಾಕಿಂಡ ನಿಂಡೊಂಜಿ ಲಾಕಿಂಡ ಬುಡಜಿ ಮುರ್ದಿ ಹೋತಿನ ಬುಡೇಜಿ ಬಿಡ್ದು ಹೋದ್ನಿ ಅಂದು ಬುಡೇಜಿ ಬಿಡ್ದು ಹೋದ್ನಿ ರಾಕಿ ಅತ್ತ ಲಾಕಿ ಲಾಕಿಯ ಕೊರ್ದಗಿ ಮಾತೆಗಳ ತೆಲುಪು ಎಂಕಾಯ ತೆಲುಪಿಂದ ಬೇಜಾರಿದ್ದಿ ನಿಂಗುವೆ ನಾನು ಮುಖಮ್ಮಲ್ ಪಾತಿರಲ್ಲ ಉಂಡು ಉಳಾಯಿ ಉಂಡ ಪಾರಡು ಕೊಲ್ದುನಾ ಪಾರಡು ಕುಳ್ಳುದು ಓಯ್ ಲಟೆಗೆ ಉಳ್ಳೆ ಲಾಕಿ ತಲ್ಪನೆ ಉಳ್ಳೆ ಲಾಕಿ ಪಾರಡುತ್ತುಂಡ ಪಾರದ ಲಾಕಿ ಅವು ಕೋರ್ದಲ್ಲ ಇಂದು ಮುಖದಲ್ಲಜ್ಜಿ ನಿನ್ನ ಇಂದು ತೀರ್ಥ ಕೊಪ್ಪತ್ತ ಅಂದ ಮಿತ್ತ ಕೊಪ್ಪಗಳು ಎಲ್ಲೇ ಬಾಪು ಆರ್ಗಣೆ ಮುರಾಡಿ ಬರ್ಸೋ ಪೊಲಿದು ಪೊಲಿದು ಈತ ಮಲ್ಲ ಉಪೋನಗ ಒರಿವ ಮಾರೆ ಅವು ಪೊಲಿದು ಆಪು ಬಂದ ಬೇತೆ ವಿಷಯ ಸಂಬಂಧದ ಪಾಪು ಸಂಬಂಧ ಇಂಥ ಸಂಬಂಧ ಒಂಜಿ ಲೇಸು ದಪ್ಪುಗಣ ಲೇಸು ದಪ್ಪುನಾಂಡ ದಪ್ಪುಗ ಒಂಜಿ ನಿನ್ನ ಇಲ್ಲ ಮದ್ವೆ ತುಂಬೆ ಸೈಪನ ನಿಂಗೆ ಪಿಂಟ ಅಚ್ಚೋ ಇಕ್ಕ ಸುಲಭ ಮಾರೆ ಎಂಕ್ಲೇ ಬಂಗ ಅಂದಾನು ಒಡೆ ಓಪಿನಿಂದ ಗೊತ್ತಾಗುದು ಗುರ್ಕರ್ಲಿ ಅಂಚ ಪ್ಲಾನ್ ಗುರ್ತ ಉಂಡು ಬಂದ ಗುರ್ತಾಂಡು ಗುರ್ತಾಂಡು ಆನ ಇಲ್ಲ ಅಡಿಗ್ಲ ನಿನ್ನ ಇಲ್ಲ ಅಡಿಗ್ಲ ಒಂಜಿ ಬಂಗ್ ಕಟ್ಟುಕನ ಸಾಧಾರಣ ಒಂಜಿ ಏತು ಉದ್ದ ಬೋಡು ಉದ್ದ ಬೋಡು ಗೊತ್ತಾಗುತ್ತೆ ಅಂತ ಬರ್ತಾನ ಅವತ್ತಿಯ ಮಗ ನಿಂದೋರ್ತಿ ಮಗನಲ್ಲ ಮಗನುಲ್ಲ ಏನಂತುಲ್ಲ ಮಗನೊಂತುಳ್ಳತ್ತ ಆ ಮಗನುಳ್ಳು ಏನಂತುಲ್ಲ ದಾದೆತಿ ನಿನ್ನ ದಾದೆತಿ ಏರಿಯಾ ಗುರ್ಕರ್ ಏರಿಯಾ ಏರಿಯಾ ಗುರ್ಕರ್ ನಿನ್ನ ಊರ ನಿತ್ಯ ಬೋತೆ ಎನ್ಮರೆಗೆ ಎತ್ತೊಡಿ ಗುರ್ಕರ್ ಈ ರಂಟ ಗಳಿ ನಿನ್ನ ಒಂಜೊಂಜೆ ಕಮ್ಮಿ ಒಂಬೋಪಿನ ಎಕಡೆ ಬೋರ್ ಬರತ್ತೆ ನೀಟೇ ಮಾಡ ಗುರ್ಕರ್ಲ ಕಟಣ್ಯ ತರಗಟಣ್ಯ ನಿನ್ನ ನಿನ್ನ ಮಂಡ್ಯದ ತರಗ ಕೊವೇನು ಕಟ್ಟೊಂಡ್ರೆ ಬನ್ನಿ ಇದಾದ ಕಣಕ ಬುಲ್ ನಾನು ಕೊವೇನು ಕಟ್ಟೊಂಡ್ರೆ ಬನ್ನಿ నీకు బంగా అప్పుడు చెప్పు దుమ్ముతావేమో ಗುರ್ಕರ್ಲೆ ಪಣ್ಣೆ ಅಂಡ ನಿಕ್ಕೊರ್ತಿ ಮಗಲು ಮಗಲುಲ್ಲು ಮೈರನ್ ಪುದಾರಿ ಅಂಚ ಎಂಕಲ್ನ ನೀವು ಬಾಲೆಲ್ಲಿ ಬಾಲೆಗೆ ಮದ್ಮೆ ಆಪಿನ ಬಾಲೆ ಬಾಲೆಗೊಂದು ತೊಟಿಲ್ ಬಾಲೆಗೆ ಮದ್ಮೆ ಆತಿ ಎಂಕುಲೆ ಪ್ರಾಯ అయినట్టు ఆయన బాలెందేమో అనుకుంది దాన్ని ఆನೆంచొల్లే ఆయన పుల్లి నిన్న మగలగిల ಆಗ್ಲ ಒಂದು ಕೈ ಪತ್ತದ ವ್ಯವಸ್ಥೆ ಮಲ್ಪುಗ ನಾನು ಕೇಂದ್ರ ಬರ್ತೀನಿ ఆయన ತೋಣೆದ್ದ ಸಂಸ್ಕಾರ ಅಂತ ಹೇಳಕ್ಕಲ್ಲಿ ಸಂಸ್ಕಾರ ಅಂಚಾದ ಇದೆ ಕೈ ಬಿಡು ಯಾನ್ ಗುರ್ಕರಿ ಯಾನಿಕಲ ಈ ಗಡಿ ಗಡಿ ಪೋಪಿನಕ್ಕೆ ಪೋದೆ ಬೋದಲ್ಲ ತೇರಿ ಪೋಕಡೆ ಗಡಿ ಗಡಿ ಪೋಪೆ ಓಪೆ ಪೋದೆ ಬರ್ಪಿನ ಅವು ಒಪ್ಪಾಡು ಒಂದು ಆಯ ಆಯನ ಪುಳ್ಳಿಯ ಅಂದೆ ಗುರುವೆ ಗುರುವೆ ನಿನ್ನ ಮಗನ ಮಗಿ ಯಾರು ಎಣ್ಣಿಯ ಎಣ್ಣಿಯ ಈ ಎಣ್ಣಿನಲ್ಲ ಎಣ್ಣಿ ತಿನ್ನಲ್ಲ ಹಾಗೆ ಪುಳ್ಳಿಯವು ಒಂದು ಅವರ್ ಅವರ್ എനിക്കുള്ള ಮನಸ್ಸುಂಟು ಎಂಕ ಮನಸ್ಸು ಯಾರನ್ನ ಒಂಜಿ ಎಡ್ಡೆ ಕಡೆಗೆ ಪೋ ಬಾಲೆನ್ ಕಡ ಬಿಡೋಡು ಒಂದು ಭಾರಿ ಆಸೆ ಮಾಡ್ತುಂಡು ಎಡ್ಡೆ ವಿಷಯ ನೀನು ಮಾತ್ರ ಪಾತೇರು ಪುಳ್ಳಿಯರ್ನ ನಿನ್ನ ಪಾತೇರು ಅಂತ ಹುಷಾರಿದ್ದಿ ನಾಯಿ ಮಾರ್ದು ಹೋಗುದೇನಾ ಇಡೇ ಒಂಜಿ ಸಂಬಂಧದ ಬಗ್ಗೆ ಅಂತ ಪಾತೇರಿ ಒಂಜಿ ಸಂಬಂಧ ಪುಂಡಾಯಿಗೆ ಒಂಜಿ ಲೇಸದ ಪುಂಡಾಯಿಗೆ ದೂರದಿರುತ್ತ ಕುಟುಂಬಗಳು ಮಾತ್ರ ಒಟ್ಟು ಒಟ್ಟು ಬಳಿ ಬಂದ್ರೆ ಅಜ್ಜ ಬಳಿ ಬಂದ್ರೆ ತೆರಿ ಹೊಡುತ್ತೆ ಒಂದು ಅವು ಮಾತ ತೆರಿಗ ಅವು ಮಾತ ದಾಲ ತೊಂದ್ರೆ ಆವಂದು ದಾಲ ಬಟಿ ಬಂಗಾರ ಮೀನು ದಾಲಜ್ಜಿ ಪೂರ ಎಂಕುಲು ಇದೆ ತೊಂದರೆ ಪಟ್ಟ ಮುಂಚೆ ಒಣಸಿದ ಒಣಸಿದ ಖರ್ಚ ಬಾಲಗೋಸ್ಕರನೇ ಅವ್ನು ಮಲ್ತೀತ ಒಣಸಿದ ಖರ್ಚು ಏತು ಬೋಡಣ್ಣಲ್ಲ ಬಂಜೋಣ ದಾದೆ ಗುರ್ಕರಿ ಏನ್ಪ ನಂದು ಏನು ಕೊಡ್ಬೇಡ ಗುರ್ಕರ್ಲ ವ್ಯವಸ್ಥೆ ಉಂಡು ಮಾತ ವ್ಯವಸ್ಥೆ ಮಲ್ಪೆ ಒಂದು ಆರು ಕೈ ಇಂಚ ಮಲ್ತೊಂದುಲ್ಲೇರು ದಾದ ಅವು ಮಂದ ನಿಕ್ಲಿ ಈ ಪಂಡ ತಂಗ್ಳು ಒಟ್ಟಿಗೆ ಇತ್ತಂದು ಹಂಗಂದು ನಿಂಗುನೆ ಇಟ್ಟು ಅವು ಪೂರ ಬುಕ್ಕದ ವಿಷಯ ಹಂಗಂತ ಪೂರಕ್ಕೂ ಮದುವೆದ ವಿಷಯ ಹಂಗ ಆ ನಂಬಿಯಾನ ಬಾರಿ ಬಡ್ಲು ಒರೆ ದಿಟ್ಟಿ ದೆಪ್ಪು ದಿಟ್ಟಿ ದಿಟ್ಟಿ ದೆಪ್ಪು ದಿಟ್ಟಿಯ ದೆಪ್ಪು ಬಾಕಿದ ದೆಪ್ಪು ಮಂಡ್ಯದ ಮಾತ ಮಂಡ್ಯದ ದೆಪ್ಪು ಬಿರಬೋಡು ಅಂಚ ಆಣು ಬಣ್ಣ ಆಣು ಒಂಜಿ ದಿನ ಗಳಿಗೆ ಗಳಿಗೆ ಗುರ್ಕರ್ಲು ಬಣ್ಣಕ್ಕ ಇದು ಏ ಪಾವ್ಯ ಏ ಅಪ್ಪ ಇಲ್ಲಿ ಎಲ್ಲ ನೀರ್ನಾಲು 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 ಕಡತ್ತದಾನೆ ಪದ್ದು ಬೇಸ ಜಾರ್ದ ಪೆರದ ಕಾಂಚೆಲ್ಲ ನಿನ್ನ ಮುಖದಿಂದಾನೆ ಪೆರಾರ್ದ ಮರ ಪೆರಡ ಪುಯಿಂತೆಲ್ ಜಾರ್ದ ಪೆರದ ಪೆರಡೆ ಪಗ್ಗು ಏ ಪಾವು ಆಟಿ ಒಂಜಿ ಕರಿಯ ಆಟಿ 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 ಒಂಜಿ ದಿನದಿದೆ ಬೊಕ ನಿಕ್ಲೆ ಎಂಜಿನಲ ಸಮಸ್ಯೆ ಇತ್ತಂದ ಇಲ್ಲದಲ್ಲ ಸಮಸ್ಯೆ ಮಗಲ್ಡಕ್ಕೆ ಅದು ಎಂಗಲ ಚೂರು ದೈವದ ಸಮಸ್ಯೆ ಅವು ಗೊತ್ತಾಪುಂಡು ದೈವಗ ಮಾತ ಕೊರ್ಪನೇನು ಮಾತ ಕೊರ್ದೆ ಬುಕ್ಕಣೆ ಅಂದ ಒಂಜಿ ದಿನ ನಿಗಂಟು ನಮ್ಮನೆ ನಮ್ಮನೆ ಅವಂದ ನಿರ್ನಾಲ್ ಕಡತ್ತದೆ ಮರ್ಯಾದೆ ಕೊಡ್ತಿಂದು ಬೇಜಾರ್ ಮಲ್ಪೆರಲ್ಲಿ ಬೊಕ ಎಲ್ಲ ಗಡಿ ಬಿಡಿಟ್ಟು ಹಿರೇಗೆ ಅಂಕುಲ್ ಏತು ಮರ್ಯಾದೆ ಕೊರ್ಪನ್ ಪಂಡ್ರೆ ಆಗುದು ಬಾಲದ ಪುದರೇನು ಬಂಡ ನಿನ್ನ ಬಾಲದ ಪುದರೇನು ಬಂಡ ಓಡಿ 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 ಒಂದು ಯೋಗ ಬರ್ತು ಅವು ಯೋಗ ಬತ್ತಿನಂಚ ಈರದ ಭಾತೇರಿ ಎತ್ತಿ ಅಂಚಾದು ಬಾಲದ ಪುದರೆಂಚ ಓಡಿ ಓಡಿ ತಿರುಕ ಇರುವಲ್ಲಿ ಅದು ಎತ್ತೇನೆ ಅದೇ ಬರ್ಪ ಮದುವೆಗೆ ಬಂಪ ಬರೋಡು ನೀವು ಅವಳತ್ತೆ ದೂರದ ಅಣ್ಣಲೊಂದು ಆಶೀರ್ವಾದ ಕರಡು ಅದೇ ಒಬ್ಬ ಬರ್ಪ ನಿನ್ನ ದಿನದಲ್ಲೇಕನೆ ದಿನ ಇಂಚ ಪೋಣು ಗೊತ್ತಾ ಅಕ್ಕ ಒಂದು ತಾಯಿ ಮತ್ತೆ ಹಿರಿಯಾಕಲ್ ಮಾತ ಬತ್ತು ಸೇರ್ತೀರಿ ನಮ್ಮ ಅಕಲ್ ಮಾತ ಅಕ್ಲು ಒಳ್ಳೆಯರೇ ಆಯ್ ಓಡಿಬೈ ಆಯ್ ಕೂಡ ಉಲಾಯ್ ಆಯ್ ಕೂಡ ನಿಂಗಿ ಏನ ಕರ್ಮ ತಾಯಿ ಕೂಡ ಬತ್ತು ನಾನು ರಾಪಾಯ್ನೆ ಮೂಲೆ ಮಲ ಕಟ್ಟೆ ಮುಗಿತು ಓಲು ಪುಟೇಲ್ ದಡ್ಡ ದೀತ ಮಾರ ನಂಬಿದ್ದ ಆ ಪದಾತಿ ಆನ ನೆನಪು ಭಯಂಕರ ಎಂಕ್ ಸತ್ಯ ಅಂಕ ಪಿನಿಕುಲು ಹೋಗ್ಬೋಯ್ಲೆ ದಿಂಗಿ ಎಡಪುರ ಅವು ಪತ್ತೊಂದು ಎರಡು ಬುಕ್ಕ ಮಾರ ಗಡಿ ಒಂದು ಪೊಣ್ಣು ಮಗಲೇನು ಹೊಯ್ಯ ಓ ಲೆಕ್ಕಂಬರ ಇಂದಿ ಅಮ್ಮೆ ಅಂದತ್ತ ಪೊಣ್ಣ ಬಾಲ ಪಗಾರ್ದುಂಡ ಎಂಚಿನ ಅತಿ ಇಂಬೆ ಪಗಾರ್ದೇನ ಬಣ್ಣಲ ಬಣ್ಣಲ ಅವ ಒಂಚೂರು ಗುರ್ಕಾರ್ಲೆನ ಸಮಸ್ಯೆ ಗುರ್ಕಾರ್ಲೆ ಒಂದು ಪೊಣ್ಣವಿ ಪೊಣ್ಣವಿ ಮಗಳ ಅನ್ ಮಗಳ ಎದುರ್ಲೆಪ್ಪಲ್ಲ ಓಡೇಗಿ ಅನಿಜಲ ಇಜಲ ಏ ಗುರು ಐದಲ್ಲ ಎಂಚಿನ ಮಾರ ಇಂಚಿನ ಬುಟ್ಟಿಲ ಎದುಕ ತೂತು ಜನ ಪೊಣ್ಣನು ಒನ್ನನ್ ತೂತೆ ಮೊಳ್ಳೆನ್ ತೂತು ಜನ ಓಳುಂಟವಳು ಓಳುಂಟವಳು ಹೂವಾಲು ಮೂಜಿ ಮಾರ್ಗ ಸೇರಿನ ಕುಂತ ಕರಗಡ ಎಂಜಿನ ಮೊಸರು ಹುಡುಕಿದ ಅತ್ತು ಓಳುಂಟವಳು ಅವಳು ಫುಲ್ ಪೊಣ್ಣನ ಎದುರುಂತ ಕೈ ಬುಡಿಯ ಇಡೀ ವರ್ಷ ಪತ್ತೊಂದು ಇತ್ತ ಪೊಣ್ಣಗ ಮದ್ನಿಜ್ಜ ಮಗ ಇದು ಇದೆಲ್ಲ ಪನ್ನೆರುಂಡ ಮತ್ತ ಹಿರಿಯಾಕಲ್ನ ಆಶೀರ್ವಾದಡು ಆನನ್ನೆಲ್ಲ ಒಪ್ಪಿಗೆ ಉಂಡು ಹಿರಿಯಾಕಲ್ನೆಲ್ಲ ಒಪ್ಪಿಗೆ ಉಂಡು ಯಾವ ಲಕ್ಕ ಯಾವ ಲಕ್ಕ ಯಾವ ಲಕ್ಕ ಯಾವ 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 ಒಂದು అంటే ಅದು ಆ ಇಲ್ಲದಾಗ್ಲಿಕ್ಕೆಲ್ಲ ಒಪ್ಪಿಗೆ ಒಪ್ಪಿಗೆ ಉಂಟು. ಈ ಇಲ್ಲದಾಗ್ಲಿಕ್ಕೆಲ್ಲ ಒಪ್ಪಿಗೆ ಒಪ್ಪಿಗೆ ಉಂಟು ರಡ್ಡು ಕಡೆತಲ್ಲ ಒಪ್ಪಿಗೆ ಇತ್ತು ಪೊಣ್ಣುನ ಆನನ ಮನಸ್ಸುಲ ಸರಿತನ್ನ ಪೊರ್ಲುದ ಸಂಸಾರ ದುಂಬುಗ ಅಗಲು ಗುಣಪಿನ అంటే ಅದು ಕೈ ಬೊತ್ತಾಲೆ ಕೈ ಬೊತ್ತಾಲೆ ಕೈ ಪಣ ಇಟ್ಟ ಪಂಡದೈನಿ ಎಂಗಳ ಪೊಣ್ಣನು ಕೈಗೆ ಕೋರೊಂದುಲ್ಲ ಎಂಚಿನ ಇತ್ತನೆಲ್ಲ ಈತನೇಟ ಆ ಪೊಣ್ಣು ಕುಸಿತಿತ್ತು ಅಂತ ತೆಲ್ತೊಂದು ಮಾತ ಇತ್ತಾಳೆ ನನ್ನ ದುಂಬುಗ ಆ ಪೊಣ್ಣನ ಉವೇ ಕಾರಣೊಬ್ಬಲ ಮನಸ್ಸನ್ನು ಬೇನೆ ಮಲ್ಪಂದ ಅಲ್ಲ ಕಣ್ಣಡು ಒಂಜಿ ಪೊಟ್ಟು ಕಣ ನೀರು ಬರಂದಿಲೇಕ ತೂಪಣವು ಆರಬಾರ ನಿಖಿಲೇಗೆ ಬಿಟ್ಟು ನಾವು ಸ್ವಾಮಿ ದೇವರೇ ಎಂಚ ನಾನದಲ್ಲ ಬಂಡ್ರೆ ಉಂಟ ಸ್ವಾಮಿ ದೇವರೇ ಈ ಪುಲಿಪುಂಡ ಸಾಂಕದುಂಡಾಯ ಮಾರ ಉಪ್ಪೇಸನ ಕುಟುಂಬದ ಪೂರಲ್ಲೇರಾ ದಾದಾ ಅಲ್ಲನ್ ಕೆರ್ರಲೆ ತೋಪಿನ ಎಂಕುಲ ಸಾಂಕರ ಅರ್ಥಾಂಡ ಇರುವ ಇರುವ 22 ವರ್ಷ ಮುಟ್ಟ 18 ವರ್ಷ ನಿಕ್ಕಲು ಸಾಂಕರ ಬಾಕಿ ಇದ್ದೆ ನಿಮಗೆ ಸಾಂಗ್ ಕೊಡು ಗೊತ್ತಾಂಡ ಆ ಬ್ಯಾನ್ ಉಂಟಪ್ಪ ಬ್ಯಾಂಡ್ ಬ್ಯಾನ್ ಕನ್ನೋಡಿತ್ತು ನಾವು ಎಂಚ ಅವ್ರು ಕುಲ್ಲಾಡು ನಾವು ಕಡ್ಡೆ ಉಂಟು ಕಡ್ಡೆ ಕಂದು ಜನ ಈ ಅವು ಉಂಟು ಕಡ್ಡೆ ಕಡ್ಡೆ ಪೂರ ದೀತಿನಲ್ಪ ಉಂಡು ಅವು ಬರಡು ಕಡ್ಡೆ ಹೆಚ್ಚಿನ ನಮ್ಮ ಬೇಲೆ ಇದೆ ಹಾ ಅವು ಕೂಡ ಮುಂಗಂಜಿ ಬೋಡು ಗುರ್ಕಾರ್ಲ ಕುಲ್ಲೆ ಒಂಚೂರು ಚೂಚೂರು ಅವೇ ಈ ನನ ಹೆಚ್ಚು ಬಿಂಗ್ರಿ ಬಾತಾರಡಿ ಆತಾತೆ ಬರ್ನ ಏನು ಪರಿಮುಖನೇ ಸರಿ ಪರಿಮುಖ ಸರಿ ಇಲ್ಲಿಗೆ ಪರ್ದೆ ಬರ್ರೆ ಮೂಲ ಉಂಡು ಒಂದು ಅರ್ಥ ಬರ್ತ ಹೆಚ್ಚಾಂಡ ಬುಕ್ಕಲ್ಲ ಫುಲ್ಲೋಡಿ ಹೆಚ್ಚಾಂಡ ಕಡೆಗೆ ಚೆಪ್ಪು ಸ್ವಲ್ಪ ತುಂಡಲ ಅಲ್ಪ ಪೊಲ್ಲುಗೆ ಅಲ್ಪ ಮಗುರು ಮುಲ್ಪ ತೆಗಿಲು ಚನಿಲೆ ನವಿಲಿ ಕಾಡ ಮರನು ಅರಬಿ ಪೂರು ತೂಯರ ಮರಟೆ ಗೋಡೊಪ್ಪಿ ಪಕ್ಕಿ ಬುಳ್ಪು ಕೇಂದ್ರ ಕಾಡ ಮರನು ಅರಬಿ ಪೂರು ತೂಯರ ಮರಟೆ ಗೋಡೊಪ್ಪಿ ಪಕ್ಕಿ ಬುಳ್ಪು ಕೇಂದ್ರ ಕಾಡುದಂಚೆ ಬಾಲ ನೀಲಿ ತೂಯರ ಓಲ ಪಾಡ ಜೈತ ಭೂರಿ ಶಬ್ದ ಕೇಂದ್ರ ಮಾಡುದಂಚಿ ಬಾಲ ನೀಲಿ ತೂಯರ ಓಲ ಪಾಡ ಜೈತ ಭೂರಿ ಶಬ್ದ ಮುಗುರು ಮುಪ್ಪತ್ತಿಗಿಲಿ ಚಲಿಲಿ ನವಿಲಿಯೇ ಅಲ್ಪ ಮುಗುರು ಮುಪ್ಪತ್ತಿಗಿಲಿ ಚಲಿಲಿ ನವಿಲಿಯೇ ಕಾಡಿದ ನಡುಟುಯೇ ಕೂಡಿನ ಸಬೆಟಿಗೆ ಕಚ್ಚಿದ ಅರಗಿನಿ ಪಕ್ಕಿನೋ ಚಿಲುಪಿಲಿ ಕಾಡದರಿತ ನಡುಟು ಕೂಡಿನಿ ಸಬೆಟಿಗೆ ಕಚ್ಚಿದ ಅರಗಿನಿ ಪಕ್ಕಿನ ಚಿಲುಪಿಲಿ ಕಾಡು ತಾತ ಪೊರ್ಲು ನಮ್ಮ ನಾಡಲು ಅಲ್ಪುಲು ನಾಡ ನಾಡ ಚಿಂತೆ ಮದಪುಗ ನಮ ನಲ್ಪುಗ ಕಾಡು ತಾತ ಪೊರ್ಲು ನಮ್ಮ ನಾಡು ತೋಳು ಬತ್ತಿ ಮಾಡು ಮೂಡುದಾತ ನಾಡ ಚಿಂತೆ ಮದಪುಗ ನಮ ತೆಲಿಪುಗ ಮದಪುಗ ನಮ್ಮ ತೆಲಿಪುಗ ಕತ್ತರಿಸಾನೆ ಗೊತ್ತು ಮರ್ಯಾದೆ ಮರ್ಯಾದೆ ಉಂಟು ಕುಟುಂಬದ ಭೂತದ ನಮ್ಮ ಸರಿ ಬಲಸಿದ್ದಿನ ನಮ್ಮ ಬೋಯಿನಡೆ ಪೂರ ಬರ್ಬೋ ಈ ಜನ ಅನ್ನಬೆ ಎನ್ನಡೆ ಬರ್ತದೆ ನಿನ್ನ ಎನ್ನಡೆ ಬೋದಿ ಎನ್ನಡೆ ಬೋದಿ ಎನ್ನ ನಿಲ್ಲು ನಿನ್ನ ಇಲ್ಲ ನಿನ್ನ ಇಲ್ಲಡೆ ಬಣ್ಣಗ ಈ ಸರಿ ಕೊಳ್ಳಿಯ ಈ ಕೊಳ್ಳು ಚೂರು ಅಂಜಿ ಹೋಗ್ಬಿಟ್ಟ ಕೊಲಕಾಡಿ ಬುರ್ದು ಸೈದು ಸರಿ ಗುರ್ಕಾರ ನಮ್ಮ ಇನಿ ಮೂಲೆ ಜೆಪ್ಪುಗಣ ಒಡೆ ಜೆಪ್ಪುನು ಒಡೆ ಜೆಪ್ಪುನಿಯ ಎನ್ನೆಲ್ಲಾಡಿ ಜೆಪ್ಪು ಎನ್ನೆಲ್ಲಾಡಿ ಜೆಪ್ಪು ಬಣ್ಣ ನಾನಿಲ್ಲ ಐನೇ ಸರಿ ಜೆಪ್ಪು ಮಗ ಎಂತ ಜೆಪ್ಪು ಈಗ ಮೀನು ಗೊತ್ತು ಒಂದು ಆಂದಿಯ ಆಂದ ಬಂದ್ರೆ ಈ ಅನ್ಬೆ ಆಂದಿ ಜೋಕುಲಿಜ್ಜಿ ಜೋಕುಲಿಜ್ಜಿ ಕಣ ನೀರು ಪಾಡೊಂದಿತ್ತ ಶೀತ ಕಣ ನೀರು ಪಾಡಿ ನಮ್ಮ ಗುರ್ಕಾರ್ಲು ಬಂಡೇರು ಗುಡ್ಡದ ದೇವರಿಗೆ ಪರಕೆ ಪನ್ಲ ಗುಡ್ಡದ ದೇವರ ಕಣ್ಣು ಜೊತ್ತಿರಂದಾಡು ನಿಕಲಕ್ಕೆ ಜೋಕುಲಾವೇರು. ಪಂಡಿಲೆಕ್ಕನೆ ನಮ್ಮ ಪಂಡಿ ಪರಕೆ ದೇವರಿಗೆ ಸಂದಾಯ್ತಾಂಡು ದನ್ನು ಅವ್ವೆ ಪೊರ್ಲುದೊಂಜಿ ಆಣು ಬಾಲೆ ನಮ್ಮ ಬದುಕಿನ ಬತ್ತಿ ಅಂದಿ ಆಯನ ಬುಲಿಪುನ ತೆಲಿಪುನ ತೂದು ನಮ್ಮಲ ಬಾರಿ ಸಂತೋಷಡುಲ್ಲ ತೂಯತ್ತ ಮಾತ್ರ ನಮ್ಮ ಕುಪ್ಪುಡಿತ್ತಿನ ಕಲೆಗೆ ಆ ಬಾಲೆನ ಪತ್ತುಡು ಆ ಬಾಲೆಡ ಪಾತ್ರುಡು ಪನ್ಪಿನ ಆಶೆ ఆయన ಮೋಕೆ ಬನ್ಪೊಡು ಪನ್ಪಿನಂಚಿನ ಆಸೆ ಕಣ್ಣಿಡು ಕಣ್ಣಾದು ತೂವೊಂದುಲ್ಲೇರು ಉಂದೇ ನಮ್ಮ ಎಡ್ಡೆ ಬದುಕು ನಮ್ಮ ಎನ್ನದ ಖುಷಿ ಇಟ್ಟುಲ್ಲತೆ ಪೂರೆಲ್ಲ ಎನ್ನ ಬೇಲೆದಂಚಿ ಅನುಪೋಪೆ ವಾ ಕಾರಣಗಳ ಬೇಜಾರು ಮಲ್ಪಂದೆ ಬಾಲೆನು ಪೊರ್ಲುಡು ತೂರು ಪೊರ್ಲುಡು ತೂಂದು ಕರ್ಮ ಫಲದ ಪೋವು ಜೀವನಿ ವೈರಿ ರುಜಿನನು ತಾನು ಓಡಿಗಿಲ ಯಾವ ಜನ್ಮದ ತೀಪೆ ಕೈಪಿಲು ಸಾವು ಏ ಪೊಲ ನಿರಳಿ ಪಡುವಿರಿ ಮಾವು ಕೊಟ್ಟಿಗೆ ಗಿಟ್ಟಿ ಬುಡಿದಡೆ ಗಾಂಡ ಸಂಕೊಡ ನೀಗೆ ದೇವರಿಗೆ ಇನಿ ನಂಜಿಲ ಎಂಟು ವರ್ಷ ಬಾಲೆ ಇಚ್ಚಿ ಬಾಲೆ ಇಚ್ಚಿ ಪನ್ಪಿನಂಚಿನ ದುಃಖ ಇರಳೆತ್ತಿಡು ಆಂಡ ದೇವಿರ್ನ ಮುಂಡೊಡಿತ್ತಿನ ಪೂವೇ ನೆರಕ ಬೂರುಂಡು ಏನ ಸೆರಕ ಬೂರುಂಡು ಒಂದೊಂಜಿ ಬಾಲೆ ಪುಟ್ಟಿಯೇ ಬೇರೆ പേര് ಪರ್ಪಿನಂಚಿನ ಈ ಬಾಲೆ ಆಂಡದ ಬಾಲೆದ ಅಪ್ಪೆಗ್ ವಾನಮುನಿದ ರೋಗ ಬತ್ತು ಪೋಂಡು ವಾನಮುನಿದ ರೋಗ ಬತ್ತು ಪೋಂಡು ಇಜ್ಜಿ ಇಜ್ಜಿ ಈ ಮಂಡೆ ಮಾರಕ್ಕೆ ಯಾನು ಬಲಿಯಾದ ಪೋಯೆ ಮನ ಯಾನು ಬದುಕುಜ್ಜಿ ಯಾನು ಸೈಪೆ ಮನಪಿನಂಚಿನ ಈ ದುಃಖ ಎಂಕಿಚ್ಚಿ ಆಂಡ ಈ ಪುರು ಬಾಲೆ ಪಿರವೇರು ಬರ್ಪಿನ ಈ ಪುರು ಬಾಲೆ ಪ್ರಭು ಸ್ವಾಮಿ ದಾನ ಬಂಗ ಬರಂದಿಲಿಕೋ ಬಾಲಿ ತನಿಯ ನೀರು ಸಂಗೊಡೆ ಇತ್ತದೆ ಕಾತನುಲೇ ಅಂಗಿಗ ಅರಮನೆ ಕಟ್ಟದೆ ಕೊಡದೀರಿ ಅಂಗಿದ ಅರಮನೆ ಕಟ್ಟಿದೆ ಕೊಡದಿ ರಂಗಿದ ಕರದಿಗೆ ಕೈ ತಪ್ಪಡೆ ಬಂಗ ಬರಂದಿಲಕ್ಕೋ ಬಾಲೆ ತನಿಯ ನೀರಿ ಸಂಗೊಡೆಗಿತ್ತಿದೆ ಕಾತನುಲೇ ಪುಲಿಪಡೆ ಯಾನುಲ್ಲೆ ನಿನ್ನನ್ನು ಯಾನು ಬರ್ತನು ಇಜ್ಜಿ ಏಡಲು ಸಾಧ್ಯ ಇಜ್ಜಿ ನನ್ನ ಬದುಕುಜಿ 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 ಪಂಪಿನಂಚಿನ ಸತ್ಯ ಇಂಕ್ ಗೊತ್ತುಂಡು ಆಂಡ ಬಾಲೆ ಉಂಡತೆ ನಮ್ಮ ಕೈಟ್ಟು ಈ ಬಾಲೆ ಇನ್ನ ಚಕ್ಕಿಲು ಪಾಡುವೆ ಆಂಡ ಯಾನು ಸೈತೆ ಬಂದು ಕೊಡುಂಜಿ ಪದ ಬತ್ತಿನಾಲು ಅಪ್ಪ ಆವಲು ಅಡ್ಪೆ ದಿನ ಅಪ್ಪೆ ಆವ ಇಲ್ಲತ್ತೆ ಈ ಬಾಲಿಗೆ ಇಟ್ಟೆ ಮಂತ ತೂಲಿ they ಎನ್ನ ಬಾಲಿದು ಎಡ್ಡಿಡು ತೂಲೆ ನನ್ನೊಂಜಿ ಜನ್ಮ ಉಂಡು ಬಂದಾಂಡ ಏನೇ ಮದುವೆ ಆದ್ರೆ ಕೊದರಿ ಕೊಡುದಿನಿ ಕೊರದಿ ಅಗಲಿಯುಳು ಕೊದಡಿ ಮೈಲಿಗೆ ಧರಿತು ಬುಳಿಪುವೆ ಮದಗಿಗೂದುದು ಮೊದಲ ಜೈ ಪುನಗಾದೆ ಕಪಿಲಾಂಡೆ ಸಿರಿದಾತಿನ ತಾರಿ ಬರವುದಾತಿನ ಓಲೆ ಕೊರತೆ ದಾತಿನ ಬದುಕು ಇಲ್ಲ ಕೊರತೆ ದಾತಿನ ಬದುಕು ಇಲ್ಲ ಕನ್ನಡಿ ಬದುಕಿದಂತೋ ಬರಿತೆ ಕನ್ನಡಿ ಬದುಕಿದಂತೋ ದಾಯಿಗೆ ಕಲ್ಲಾದ ಪೋಯ ಎಟ್ಟೆ ಬತ್ತೆ ಕಲ್ಲಾವದಿತ್ತಡು ಪಣವು ಇಚ್ಚಾಡು ಪಾಡ್ರೆ ತುತ್ತೈತ ಇಚ್ಚಾಡು ಕಿತ್ತಿನೆಟ್ಟೆ ಸಂತಸೊಡಿತ್ತ ಕೊಂಚ ಬಾಳೆನೆ ಕಲ್ಲ ಕೈಟು ಕೊರ್ದು ಇನ್ನು ಮೋಕ್ಯದ ಮೈರೇನೆ ಎರಡು ದೂರ ಬರ್ತಾನೆ ದೇವರೇ ಸಿರಿದಾಂತಿ ತಾರಿ ಬರವು ದಾಂತಿ ನಂಚಿನ ಓಲೆ ಕುಡ ಈ ಕನ್ನಡಿ ಒಂದು ಭೂಮಿಡ ಫಲದಾಂತಿರವು ಇನ್ನು ಎನ್ನ ಸ್ಥಿತಿ ಲಾಂಛನೆ ಅದು ಪೋಡು ಎರೆಗಾತ್ರ ಯಾನು ಬದುಕಡು ಮೈರಾ ನಿನ್ನೊಟ್ಟಿಗೆ ಯಾಲ್ಲ ಬರ್ತು ಪುರು ಬಾಲೆನೆನ್ನ ಕೈಟು ಕೊರ್ತಾಳೆ ಕನ್ನಡ ಕಣ್ಣಾದ ತೂಲೆ ಎಂದು ಭಾಷೆದೆ ತಂದಲೆ ಬದುಕು ಎನ್ನ ಬಾಲೆಗಾತ್ರ ಬದುಕುವೆ ಎನ್ನ ಬಾಲೆನ ತಾಂಕುವೆ ఆయన వల్ల బల్పు ఆయన తెలికే నలికేడు నిన్ను తూపే మైని ದೇವರನ್ನ ಪಾದ ಸೇರಿನ ಈ ಮಿತ್ತು ಸೊಕ್ಕಡೇ ಪೋಲ ಆ ದೇವರು ನಿನ್ನ ನಚ್ಚಿಗೆ ತಂದು ಪೋವಣ ಮಂಡೆ ಮಾರಿಗೆ ತನಿಯನೈಯಗಲ ಆ ಅಪ್ಪನ ಕಳೆ ಉಂಡ ಅಪ್ಪೆಗೆ ಅಪ್ಪೆ ಆದ ಅಮ್ಮಗ ಅಮ್ಮ ಆದಿ ಅದು ನಾನು ಸಾಕಿ ಏತು ಮೋಕೆ ಗುರಿಯಂದು ಇಂಕ ತಿರಿಯಂದು ಚಂದು ನಿನ್ನ ಅಪ್ಪೆ ಸೈತಿನಂಚಿನ ಆ ಮಾರಿಗೆ ಇದು ಕೊಪ್ಪದಕ್ಕಲು ಒರಿಯೊರಿಯೇ ಒರಿಯೊರಿಯೇ ಬೂರ್ದು ಸೈಯದುಲ್ಲೆ ಇನಿಯ ಎಲ್ಲನೋ ಪನ್ಪಿನಂಚಿನ ಸ್ಥಿತಿ ಎನ್ನವು ಇದನ್ನು ತಾಂಕೊಡು ಇದನ್ನು ಮಲ್ಲ ಮಲ್ಪೋಡು ಈ ಕೊಪ್ಪಡು ಒಂಜಿ ಜನ ಮಲ್ಪೋಡು ಒಂದು ಯಾರು ಆಶೆ ಮಲ್ತಿನಾಯ್ ಇಚ್ಚಿ ಬಾಲ ದೇವರಿಗೆ ಇಂಕ ಯೋಗನು ಕೊರ್ಚೇರಿ ಕೊಂಚ ಆಶೆ ಆ ಆಶೆಯನ್ನು ಉಡಲಿಡೆ ತಿಂಜಿದು ಪೋಂಡು ಪಿದೈ ಪಂಡ್ರ ಒಂದಿನಂಚಿನ ಸ್ಥಿತಿ ಇಟ್ಟುಲ್ಲೆ ಬಾಲೆ ಇತ್ತೆನ ಬೊಕ್ಕನೋ ಪನ್ಪಿನ ಸ್ಥಿತಿಯನ್ನು ಒಂಜಿ ಪುಂಡಿ ನುಪ್ಪು ಯಾನು ನಿನ್ನ ಬಾಯಿಗೆ ಕುರುಡು ಒಂದು ಆಶೆ ಮಲ್ತದೆ ಬಲ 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 ಬಲ. ಪೊದಿಗೆನುಪ್ಪುನು ಕೊರದು ಬಾಯಿಗೆ ಮದೆ ಪೊನುರಸಿ ಬಾಲೆ ಕಲ್ಚಿಗೋ ಪೊದಿಗೆನುಪ್ಪುನು ಕೊರದು ಬಾಯಿಗೆ ಮದೆ ಪೊನುರಸಿ ಬಾಲೆ ಕಲ್ಚಿಗೋ ಬದುಕಿ ಮನ್ನಡಿ ತೊಲಗ ಬದುಕಿ ಮನ್ನಡಿ ತೊಲಯ ಮಾಡಿದ ಸತ್ಯೋತಿನಿ ನುಲಯ ಬದುಕಿ ಮನ್ನಡಿ ದೊರೆಯ ಮಾಡಿದ ಸತ್ಯೋತಿನಿಯು ಮಗ ಯಾನ ಕೊರನೆಂಚಿನ ನೊಪ್ಪು ಒಂದು ಸತ್ಯದ ನೊಪ್ಪು ಬಾಲೆ ವಾ ಕಾರಣಗಳ ಸತ್ಯದ ದಂಕಡ ಎರೆಗ್ಲ ಮನಸ್ಸಿಗೆ ಬೇನೆ ಮಲ್ಪಡ ನಿನ್ನೊಮ್ಮೆ ಯಾನೆ ಇತ್ತಿನ ಬೊಕ್ಕನ ಪರ್ಪಿನ ಸ್ಥಿತಿ ಬಾಲೆ ಇಲ್ಲ ತಿನ್ನು ತಿನ್ನು ಆ, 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 ಆ. ಪ್ರಾಣವು ಓಡಿ ಓಡದೆ ಕಡಪ ನೀರಿನ ಲೆಕ್ಕೋ ಕಡೆ ಕೊಡಿ ಪಗರಿದಾತೆ ಕಡೆ ಕೊಡಿ ಪಗರಿದಾತೆ ಕುಚ್ಚು ಕಡಪಿ ಬರಿಗಾದೆ ಗುಡಿಗೆ ಪಿರಣು ನೋಡಿ ಎನ್ನ ಪಪ್ಪನ ಕಳೆ ಉಂಡೆ ದುಂಬು ಎನ್ನ ಅಮ್ಮಲ್ಲ ಕಳೆ ಉಂಡೆ ಯಾಂದಾದ ಮಲ್ಪು ಹಾ ಯಾನ್ ದಾದಾಂಡನ ಮಲ್ತು ಬದುಕು ದಾದಾ ಮಲ್ಲ ಬೈತೀರಿ ಕೂಲೋತ ಇಲ್ಲಿ ಅಕ್ಲಕ್ಲಿಗೆ ಅಕ್ಲಕ್ಲ ಕುಲ ಬಾರಿ ಮಲ್ಲವಿ ಮಲ್ಲ ಬೈದ್ಯರ ಕುಲ ಬೈದ್ಯರ ಕುಲ ತಾಲೆ ಬೈರಕ್ಕೆ ಬೈದ್ಯದಿ ಈ ಊರ್ದಕ್ಲೆ ಮಾತಿರಗ್ಲೆ ಗೊತ್ತುಂಡು ಗೊತ್ತಿದೆ ಮಗ ಮಗ ಗೊತ್ತು ಬಂದ ಅಂದೆ ಅಂಡ ದಾದ ಮಲ್ಪುನೆ ಪನಿಗೆ ಒಯ್ಕಲ ಒಂಜಿ ಯೋಗ ಬಕ್ಕೊಂಜಿ ಭಾಗ್ಯ ಅನ್ನುಂಡು ಅಟ್ಲ ಓಡ ರಡ್ಲ ಬೋಡು ಮಗ ರಡ್ಲ ಇಜ್ಜಿಂಡ ಆಪುಜಿ ಬಂಗ ಅಂದೆ ನನ್ನ ಪ್ರಾಯಕ್ಕೆ ಬತ್ತಿನ ಇಂಕ ಮದಿಮೆ ಅಂಡಿ ನಿನ್ನ ಅಮ್ಮೇರ್ನೊಟ್ಟಿಗೆ ಅಂದ ಅನ್ನ ರೊಟ್ಟಿ ಆಯ್ನ ನನಗೆ ನೋಡ್ತಿ ದೇವಂಡ ಪುದಾರಿ ಎಂಕ ಮನೆ ರಾಬು ಆಂಡ ದಾದ ಮಲ್ಪನೆ ಪನ್ಲಗೆ ಮದುವೆ ಆಯ್ಬೇಕು ರಡ್ಡು ಜೋಕ್ಲಿಗೆ ಅಪ್ಪೆ ಅಂದ ನನ್ನ ಏರ್ ಜೋಕ್ಲು ನೋಡ್ತಿ ಬೊಕ್ಕ ಒಂಜಿ ನಿನ್ನ ತಂಗಡಿ ತಂಗಡಿಲ್ಲ ಆಂಡ ರಡ್ಡು ಜನ ನಿನ್ನ ಕೈಕು ಕೊರಿಯೇರಿ ಆರ್ನ ಆತಿಗೆಲ್ಲ ಕೊಂದು ಪೋಯೇರು ಮಗ ಅರೆ ದಾನೆ ತುರ್ತಾಯಿನಿ ಎಂಜಿನೇಕ್ ಪೋಯರೆ ಓಡೆ ಒಡೆಯಿನಿ ಮಿತ್ತಲೋಕ ಪರಲೋಕ ಸಂಧಿ ಏರು ಪರಲೋಕಗ ಇತ ಅವು ಗೊತ್ತಿದ್ದೇನೆ ಈತೆ ಹಿಂಗೆ ಬಂತಿದ್ದಾರೆ ಹೋತಿನ ಹೋತಿನ ಅನ್ಪಾರ ಹಾ ಓದೇವೆ ಇಂದೆ ಇಂದು ಎನ್ನ ಮಗಿ ದಾನೆಂಚ ದಾನೆಂಚ ಒಂದಂಜಿನ ಆತನಿಗೆ ದಾದ ಮಲ್ಪನೆ ಲೆಕ್ಕದ ಹೆಚ್ಚಿಗೆ ಕೆಲವು ಲೆಕ್ಕದ ಹೆಚ್ಚಿಗೆ ಆಗ್ತದೆ ಕೆಲವು ಲೆಕ್ಕದ ಕಮ್ಮಿ ಆಗ್ತದೆ ತಿನ್ಪಿ I ಅವಿ ಲೆಕ್ಕದ ಹೆಚ್ಚಿಗೆ ಅಂಡವಿ ಲೆಕ್ಕದ ಹೆಚ್ಚಿಗೆ ತಿನ್ಪಿ ಗೊತ್ತಾಗುಂಟು ಜೀರ್ಣ ಶಕ್ತಿ ಉಂಟು ಎಡೇನೆ ಎತ್ತು ಪಾಡುಂಡಲ್ಲ ಯಾವ ಒಂದು ಓಪುಂಡು ಅಪ್ಪ ಬಾಂದೆ ಬಾಂದೆ ಇಂಚನ ಅಯ್ಯೋ ದೇವರೇ ಆಂಡೆ ರಡ್ಡೆ ಜೋಕ್ಲೇನೆ ಇಲ್ಲೇ ಪೋದು ಮಲ್ಲೆ ಮಲ್ಪುಡುಂದಾಂಡ ಯಾನ್ ಬತ್ತಿನ ಬಂಗ ಎಂಕಿ ಗೊತ್ತು ಏತು ಬಂಗ ನಂಗೆ ಮಲ್ಲವರೆ ಎಂಕೆ ಬೋ ಸಾಕಾತು ನೀನು ಮಲ್ಲವರೆ ಏರು ಈ ಆಯ್ನೆ ಮಲ್ಲ ಮಗ ಯಾನೇ ಏನ ಮಲ್ಲೆ ಮಲ್ತೀನಿ ಯಾರು ಇರು ಮಲ್ತೀನ ಬೊಕ್ಕ ಏತು ಬಂಗ ಬೈದೆಂದು ಅನಂತ ತುಂಬಿನ ಅಪ್ಪೆಗಲ ಅನಂತ ಮಿತ್ತು ಏರಿ ಆಮೇಲೆ ನಾರಾಯಣ ದೇವರಿಗೆ ನಾರಾಯಣ ದೇವರೇ ರಡ್ಡಿ ಜನಕ್ಕೆ ಗೊತ್ತುಂಡು ಮಗ ಆತಿ ಬಡಪತ್ತದ ಜೀವನ ಅಂಡಲ ಮರ್ಯಾದಿದ ಜೀವನ ಎಂಕಿಲ್ಲ ಸತ್ಯ ಹಾ ನಮ್ಮ ಕುಲ ಕಸುಬು ನಮ್ಮ ಇನಿ ಮುಟ್ಟ ಬದುಕು ಬುಡ್ದು ಬದುಕಿನ ಕ್ಲಸ್ತಿ ಇಜಿ ಇಜಿ ಕಲಿ ಮಾರನು ಕಲಿ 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 ಅತ್ತಿಯ ಕಲಿ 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 ಕಲಿನು ಮೂರ್ತೆ ಮಲ್ತದು ಐಟ್ ಐನು ಕೊಡೋದು ಸಂತೆಡು ಮಾರು ಮಾರ್ದು ಐಟ್ ಬತ್ತಿನ ಪಣವುಡು ನಮ್ಮ ಜೀವನ ಮಲ್ಪುನೆ ಅಮ್ಮ ಓ ನಮೈತ ಮಿತ್ತಿತ್ತಿನ ಕಲಿನ ತೆತ್ತದು ತಿರ್ತು ಕೊಂದು ಮಾರ್ನತ್ತ ಐಟ್ ದೆತ್ತೊಂಡ ಕೇಳಿ ಸೀದಾ ಬೋದು ಮಿತ್ತಿನ ದೆತ್ತೊಂಡ್ರೆ ಬಂಡ ಸುಲಭತ ಓಲು ಮಿತ್ತು போದು ಮಾತರಿಗಳ ಮಿತ್ತು ಬಾಯರ ಪುಡ ಬಂಗಾಪುಂಡ ಬೊಕ್ಕ ಒಂದೆ ಅಂದ ಪರ್ಪು ನಟಿ ಮಿತ್ತು ಬೋದು ಪರ್ಪು ಜೀರ್ ಮಗ ಮಿತ್ತು ನಮ್ಮ ಮೂರ್ತೆ ಮಲ್ತು ಗಣತಿನ ಕಲಿನ ಆ ಮೂರ್ತನು ಜೊತೆ ಮಾರ್ದು ನಮ್ಮ ಜೀವನ ಮಲ್ಪುನೆ ಅಂಚ ಅಂದು ನಮ್ಮ ಎನ್ಸೂರ ಬರ್ಕೆ ಇನ್ಸೂರ್ ಬರ್ಕೆ ಓ ಇನ್ಸೂರ್ ಬರ್ಕೆ ಅವು ತತ್ತನು ಒಂಚೂರು ಓ ಐದು ಸರಿಯಾದ ಬೇರೆ ಬಂಗ ಉಂಡು ಮಗ ಎಂಚ ಎನ್ಸೂರ ಬರ್ಕೆ ಅವೇ ಅವೇ ಈ ಐದು ಏ ಬುಡ್ದು ಈ ಮಲ್ತ ಅವು ಮನೆಯಲ್ಲಿ ಎಂಟು ಬಂಗ ಬಂದಾಗ ಅತಿ ಸರಿ ಮಲ್ಪೇರೆ ಅಂದ ಅನ್ನಂದು ಬಾಲೆ ಓ ಮಿತ್ತ ಕದ್ರಗೆ ಐನು ಕೊಡೋದು ನಮ್ಮ ದಿನವೆಲ್ಲ ಬೇರೆ ಮಲ್ತದೆ ಐಟು ಬತ್ತಿನ ಪಣೋಡು ಜೀವನ ಮಲ್ತೊಂದಿಲ್ಲ ಇನ್ನಿಲ್ಲ ಪೋಡತ್ತ ಮಗ ಇದು ದಿನಾಲ ಪೋಡೇತ ಬದುಕೋಡು ನನ್ನ ಪೋಡಪ್ಪ ಅನ್ನಂದು ಐಕು ಬಡದೆ ಪೊಣ್ಣು ಪುಂಜ ಮಂಡಲ ಯಾರು ಇಲ್ಲಲು ಕುಲಿಯರ ಸಾಧ್ಯ ಇಜ್ಜಿ ಐಕು ಬಡದೆ ನಿನ್ನನ್ನು ಲಿತ್ತೊಂದು ನಿನ್ನನ್ನು ಒಯ್ತೊಂದು ಆ ಕಲಿಯನ್ನು ಕೊಡೋದು ಮಾರಾಟ ಮಲ್ತ ಯಾನ್ ಬಾರ್ ಪೂಜೆ ಮಂಡಲಗೆ ಎಂಜಾರು ಹೋಯ್ತಂದನಪ್ಪ ಬೋಡತ್ತ ಮಗ ದಯಾಂದ ಬಣ್ಣ ದಂಡ ಜನ ಒಂಜಿ ಬೋಡೆ ಬೋಡು ಬಾಲೆ ಓ ಈ ನೆನಪಿದಾಡ್ದ ನಮ್ಮ ಕೊಡ್ತು ಕಡೆ ಸೌರದಾಯಿ ಇತ್ತನೆ ಕಡೆ ಸುಣ್ಣ ಸಂತದ ಜನಪುರ ಪೋಯರ್ನ ಪಕ್ಕ ನಮ್ಮ ಬೇರೆ ಇರಕ್ಕೆ ಬಲ್ಕೆ ಬಂಗಾಪು ಬಾಲೆ ಓ ಕಲಿತ ಕಡ್ದೇನ ನೀಟಿಗೆ ಪತ್ತೊಂದು ಮಗ ಏರು ಯಾನ್ ತುಂಬೋಡಮ್ಮ ಅಂದು ಯಾನ್ ಬಾಲೆತ ಏರು ಯಾನ್ ಬಾಲೆ ಇಂಕ್ ಮೂರ್ದಕ್ಕೆ ಬಾಲೆ ಅತ್ತಿ ಈತು ಮಲ್ಲೆ ಆತ ಮಗ ಈ ಬಾಲೆ ಅಂದ್ ಅನ್ಪ ಯಾನೇ ತುಂಬೋಡ ಈಯೇ ತುಂಬೋಡು ಇನಿಲ ಯಾಪಲ್ಲ ಇನಿಲ ಯಾಪಲ್ಲ ನಿಕ್ ರಜೆ ಅಂದಿಜ್ಜ ಆಹಾ ಇನಿಲ ಏ ನಿಕ್ ರಜೆದೆ ಏಪಲ ಯಾನೇ ತುಂಬುನತ ಅಂದು ಇನಿ ಒಂಜಿ ದಿನ ಒಂಜಿ ಇರೆಗ್ ಬಾರೆ ಒಂಜಿ ಸಂಗತಿ ಅಲ್ಪಗ ಎಂಚ ಇನಿತ ಒಂಜಿ ದಿನ ನಿಕ್ ಬಂಜಿಗೆ ಒಡ್ಸಾವ ಏ ಅವ ಆಪುಜಿ ರಜೆ ಆತ ಅವಿಜ್ಜಿ ತಿನ್ಪುನೇಕ್ ರಜೆ ಇಜ್ಜಿ ಹಾ ಇಂದು ಕೆಲಸಕ್ಕೆ ಮಾತ್ರ ರಜೆನಾ ಅವ ಆಪುಜಿ ಮಗ ನಮ್ಮ ಬೆಂದುಂಡ ಮಾತ್ರ ಬೆಂದಂಡ ತಿನ್ನುವ ಬೆಂದಂಡ ತಿನ್ನುವ ಮಗ ಐಕ್ ಕೊಡ ಕಲಿತ ಕಡ್ಡೆ ಒಂಜಿ ಓಲುಂಡು ತಿರಿಯ ಉಂಡು ಅಂದು ತೆರಿ ತೆರಿ ತಿರಿ ಅವಳು ಬತ್ತಿನ ಮಗ ಒಂಚೂರು ಬತ್ತಿನ ನಾವು ಮೆಲ್ಲ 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 ಅಲ ಅಲಂಕುಡು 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 ಅಂಡ ತಮೇಲುಡು ಬಕ್ಕ ಅಂದು ಐಕ್ ಕೊಡದು ಒಂತೆ ಕಮ್ಮಿ ಅನ್ಬುಗನ ಓಡಿಗಿಯ ಅಲಂಕುಡೆಕ್ ಆಹಾ ಕಮ್ಮಿ ಮಾಡ್ತಂದ ಮಕ್ಕ ವಾರನೆ ಆಪುಜಿ ಬಂಗಾಪುಣ ಮಗ ಬಂಗ ಒಂದೆ ಬೇರೆ ಮಗ ನಾನು ಕೊಡ್ತ ಕಡ್ಸೋದ್ರೆ ಹೋಪುಣ ನಿಧಾನ ಹೋಯ್ತ ದೂರ ಅಂತೆಗೆ ಮೆತ್ತ ಬೆದ್ರಾಗಿ ಕೈ ತಳ್ಳುವಲ್ಲ ಕೊಡ್ತಾರೆ ಆಪುಜಿ ಕೈ ತಳ್ಳ ಆಪುಜಿ ನಮ್ಮ ಬೇರೆ ಅವಲೆತ್ತ ಅವಲಿ ಬೇರೆ ಮಲ್ಪನೆ ನಮ್ಮ ಐಕು ಬಿಡಾದು ಓಲತ್ತು ನಡತೊಂದೆ ಬಕ್ಕ ಇಂಜಿನ್ ಇಡು ಹೋಗುನೆ ಮಡ ಈತೆ ಇದೆಲ್ಲ ನಡತೊಂದೆ ಗೊತ್ತಿನ ನನ್ನೆಲ್ಲ ನಡತೊಂದೆ ಬಾಯರೆ ಬಾಯ ಬಲ ಮೆಲ್ಲ ಉಂಟು ದಂಡಾತು ಒಂಚೂರು ತಿರ್ತಿನಿಕನ ಸಾಕ ಒಂಚೂರು ಬಚ್ಚೆಲಾರ ಪೈಲ ಉಂಟು ಮೆಲ್ಲ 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 ಮತ್ತೊಂದ್ಯಾ ಮತ್ತೊಂದೆ ಮೆಲ್ಲ ಸರಿಯಾದ ಪೋಯ ಮೆಲ್ಲ ಮೆಲ್ಲ ಹೌದು ಸರಿಯಾದ ಪೋಯ ಮೆಲ್ಲ ಮೆಲ್ಲ ಜಾಗ್ರತೆ ಅತ್ತೆ ಓ ಎಣ್ಣೆ ಹಾಗೆ ಬಂದಾಗ ಅಲ್ಲ ಓವುಲಲ್ಲಿ ಪುದೆಲ್ ತೋಜುಂಡು ಅಂದೆ ಆ ಪುದೆಲ್ದ ಅಲ್ಪ ಮಂಡೆ ನಿಲ್ಕವನೆ ಬೇರ್ಕುಡೆ ನಾನು ಕುಡೆ ತತ್ವನೆ ಪುದೆಲ್ದ ಅಡ್ಡಡಿಯ ಪುದೆಲ್ದ ನಾಯಿ ಕಿನ್ನಿ ಇತ್ತಿನ ಛೇ ನಿಕ್ಕು ಬೊಚ್ಚಾಯಿನವೇ ನೆನಪಾಪುಂಡು ಬೊಕ್ಕದಾಯ್ತಾ ಈ ಹೆಂಚಿನ ಏನಡ ಕೇನೊಡ್ಚ ಏ ದಾದವು ಅವು ನಾಯಿ ಲತ್ತಿ ಬೇರ್ಗುಡೆ ಲತ್ತಿ ಬೊಕ್ಕ ಎಲ್ಲೆ ಬಾಲೆ ಬಾಲೆ ಬಾಲೆದ ಮೋನೆ ತೋಜುಂಡು ಮಾರಾಯ ಸರ್ರ ತೋಜ್ಜಿ ಆ ಮೋನಿ ನೂರ ಇಂಚ ಪಿದೆ ಪಾಡ್ನೆ ಅಡಿಗೂ ಇತ್ತು ಸರ್ರ ಚೆನ್ನ ಬಾಲೆನಾ ಸರ್ರ ಉಂಡು ಆಂಡ ಶರೀರ ತೋಜೊಂದಿತ್ತಿ ಅಂದ ದಾಯಿಗೆ ಗೊತ್ತಿಜ್ಜಿ ನಾಯ್ನ ಒಂಚ ಆಂಡ ಒಂದು ಸಂಗತಿ ಎಂಚ ನಮ್ಮ ಪಾತೇರ್ಪಾಗನ ಏಡ ಆಯ್ಡ ಪಾತೇರ್ಪಾಗ ನಮಕ್ ತಾನೆ ಓ ಬಾಲೆ ಓ ಬಾಲೆ ಓ ಬಾಲೆ ಈ ಅಂಚೆ ಬಣ್ಣ ನೀನ್ ಕಾಯ ಬಣ್ಣ ಕೇನುಡ ಅಂದು ಓ ಬಾಲೆ ಇಂಚಿ ಬರಡೆ ದಾಯ್ ಮಗ ಎನ್ನ ಮೇಯ್ತು ಕುಂಟಿದ್ದಪ್ಪ ಅಲ್ಲ ಇತ್ತೆ ಗೊತ್ತಾಂಡ ಆಯ್ ಮೋನೆ ತೋಜಿ ಅದು ಪಿರ ಓಪನಿದ ಆಯ್ಗೆ ಗೊತ್ತಾಂಡ ಆಯ್ಗೆ ಮಾನದ ಬಿಲೆ ಇಂಚಿನ ಅಂದು ಈತಿ ಇಲ್ಲೇ ಬಾಲೆ ಗೊತ್ತುಂಡು ಪಂಡ ಮೇಯ್ತು ಕುಂಟಿಜ್ಜಿಗೆ ಎಬೆ ನರಕ್ಕದೆ ಎಂಚಿನವು ಮೇಯ್ತು ಕುಂಟಿಜ್ಜಂದೆ ಕುಲಂದಿನವಳು ಮೇಯ್ತು ಕುಂಟಿದ್ದು ಬಂಡ ಕುಂಟು ಆಗಿದೆ ತೊಂದರೆ ಇಜ್ಜಿ ಪಾಪ ಇಜ್ಜದನ್ನ ಅಂದ ಅಂದ್ ಕುಂಟೆ ಇಜ್ಜಿ ಅಂದ ಕೊರ್ಪುನ ಕ್ಲಿಯರ್ ಅಂದೆ ಅಂದ ಮಗ ನೀನು ಒಂಚೂರು ಪಾತಿರುಡುಂದಾಂಡ ಈ ಇಂಚಿ ಬರ್ಪೂಜತ ಆಪುಜಪ್ಪರೆ ಓ ಆಪುಜಿಗೆ ಆಪಿಜ್ಜಿಗೆ ತಾ ಒಂಜಿ ಸಂಗತಿ ಆಡ್ಬೇಕಲ್ಲ ಆಪಿಜ್ಜಿಗೆ ತಾಯಿಗೆ ಇಂಚಿನಿಗೆ ಆಪಿಜ್ಜಿಗೆ ಬರ್ರೆ ಆಪಿಜ್ಜಿಗೆ ಈ ಪನ್ಪುನ ಬೇತಾಪುಂಡು ಮಾರೆ ಆಪುಜ್ಜಿಗೆ ಬರ್ರೆ ಆಪುಜ್ಜಿಗೆ ಬರ್ಪೆಗೆ ಬರ್ಪೆಗೆ ಅಂದ್ ಆಂಡ ಬರ್ಪ ಬರಿಯರು ನಮ್ಮ ಒಂದು ಸಂಗತಿ ಆಡ್ಬೇಕ ಎಂಚ ಇತ್ತ ಎರಡು ಕುಂಟಿಜ್ಜು ಅಂಡೆತ್ತ ಉಂಟು ನಿನ್ನ ಕುಂಟೂರ ಕೊರ್ಪನ ಓ ಎಣ್ಣ ಉಂಟು ಎಂಕ ಬೋಡು ಅವು ಮೇತೆ ಪುಗೆಲ್ ಅವು ಎಂಕ ಬೋಡು ಎಣ್ಣವು ಹೋಗೋರು ಎಣ್ಣವು ಕೊರ್ಪುಜಿ ಇಂಚಿನ ಮಲ್ಪುನಪ್ಪ ನಮಗ ಒಂದು ಸಂಗತಿ ಆಗ್ತದ ಎಂಚ ಐಟ್ ಎಂದುಂಡತ್ತ ತೆರಿಯ ಸರಿಯದ ಅಂದ್ ಆ ತಿರಿಯದ ಕುಂಟುನ್ ಕೊರಗೆ ಅವು ನಮಕ್ ಎಂಕ ಎಂದು ತುಂಬಾರೆ ಬಂಗ ಆಪುಜ ಕುದಿಲಿನಿ ಇತ್ತೆ ಹೊರಕ್ಕೆ ಕೊರ್ಲ ಆಯ್ ಗೊಚ್ಚಿ ಕೊರ್ನ ಎಂಚನೆ ಪಡಿ ಇತ್ತಡಿತ್ತೀಯನೆ ಬಾಲೆ ವಾ ಅಂಚೆ ಪನ್ನಿಯರ ಬಲ್ಲಿ ಮಗ ಬಾಯ್ ಮಗ ಏನನ್ನ ಮಗ ಯಾಕೆ ಬಲ್ಲಿ ಪಂಡ ಆ ಬಾಲೆನ ತೂದಾನಗ ಇಂದು ದುಮ್ಮು ಪೈರ ಮನಸ್ಸ ಒಂದಿಜ್ಜಿ ಆಡ ಪಾತೆರ್ಪಾಗ ಬಂದಾಗ ಆ ಬರಿಯರ ಕೀರುಜ್ಜಿ ಐಗ ಆ ಬರೋಡುಂದಾಂಡ ನಮ್ಮ ಒಂದು ಕುಂಟು ಕೊರೋಡಿ ಕೈಕ್ ಮಾಡೋದು ಮಾತ್ರ ಕೊರ್ಲ ಇನ್ನ ಹೆಂಗ್ ಕೊಡ್ತೆ ಮೆಲ್ಲ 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 ಹಾ ಕೊರ್ದು ಬಲ್ಲ ನಮಗ ದಾ ಕುಂಟು ಬಲ್ಲ Thank you. ತೆರಿ ಇರೆಗ ತೆರೆದಿಜಿ ಆಂಡಲ ಎನ್ನ ಮಾನ ಮುಚ್ಚದಗಾದು ತೆರಿಯದ ಕುಂಟುನು ಕೊರಿಯರು ಐನು ದೊಡ್ಡಗ ತೊಂದೆ ಎದುರು ಬೈದೆ ಅಪ್ಪೆ ಎಡ್ಡಾಂಡ್ ಮಗ ಇರು ಏರು ಪನ್ವಾರ ಅಪ್ಪೆ ದೂರಪ್ಪಿದಾಡಿಯಾರು ಎಕ್ಕಾಡು ಮುಟ್ಟ ಪೂಜೆಯಲ್ಲಿ ಮನಿಪ್ಪಂದೆತ್ತಿ ಒಂಜಿ ತುಂಡು ಕುಂಟು ಕೊರ್ನಿಲ್ಲ ಹಾಗೆರೆ ಶುರು ಮಂತಿ ಅವಳ ಕುಂಟಾಗ ಪೂರ್ತಿ ಅಕ್ಕಿಜೆ ಆಯ್ತು ನಿಕ್ಕತ ನೀ ಅರೆಗು ಸೊಲ್ಮೆ ಯಾರು ತೋಜೇನೆ ನಿಕ್ ನಿಕ್ಕು ಕುಂಟು ಕೊರ್ನೆ ಯಾನು ಗೊತ್ತುಲ್ಲ ಅಂತ ಮಗ ಒಂಚೂರು ಉಂಟುಲ್ಲ ಆಯ್ ಇಂಚಿನೋ ಕೇಂದೆತ್ತ ಅದೇ ಬಾಲೆ ಅಪ್ಪೆ ದಿನ ಬಾಲೆ ತಿನ್ನೆ ಸ್ವಂತ ಯಾರೇ ದಿನ ಬಾಲೆ ತಿನ್ನೆ ಆಂಡಲ ಮುತ್ತುದಲ್ಲ ಕಂತಿನ ನಿನ್ನ ರಡ್ಡು ಪಾತೆರೆಯಲ್ಲಿ ಎನ್ನಗ ಎನ್ನ ಉಡಲು ಉಡ್ಕಾರ್ದು ಬರೋನು ಮಗ ಆಂಡ ಎನ್ನ ಬಗ್ಗೆ ಕೇಳುವುದಿಲ್ಲ ಅಂದಪ್ಪ ಯಾರು ಉಲ್ಪನೆ ಕಾಯ್ತಲ್ದ ಎನ್ಸೂರ ಬರ್ಕೆದಲ್ಲ ಯಾರು ಓಹೋ ಬೈರಕ್ಕೆ ಬೈದೇದಿ ಎನ್ಗೆ ನನ್ನ ಪುದಾರಿ ಇಂದೇ ಎನ್ನ ಮಗಿ ಸ್ವಂತ ఒక ಸೊಂತ ತಂದು ಬೇತೆ ಕೂಡ ಗೊತ್ತಾರ ಗೊತ್ತಿದ್ದಕ್ಕ ನನ್ನ ಬೇತೆ ಬನುಡ್ಚಿ ಎನ್ನ ಮಗೇನು ಉಂಡಾವು ಎನ್ನ ಮಗೇನು ಮಗೇನೆ ಅಂದೆ ಚಿನ್ನಯ್ಯ ವೈದ್ಯ ಎನ್ನಿ ಮೇಲೆ ಪುದಾರ್ ಮಗ ಚಿನ್ನಯ್ಯ ವೈದ್ಯರು ಅದು ಮಲ್ಲ ಯಾಲ್ಲ ಅಂಚೇನು ಬರೋಡು ಅಂಚ ಎಂಕ್ಲು ಕಲಿತ ಬೇರೆ ಮಲ್ಪೆರೆ ಸಂತೆಗೆ ವಿದಾರ್ಥಕ್ಲೆ ಎಂಕ್ಲು ಮಿತ್ತ ಬೆದ್ರಾಗಿ ಆಂಡ ಈ ತುವೇರೆ ತಿಕ್ಕಿಯ ಈ ಏರಿ ನಿನ್ನ ಪುದರ್ದಾನೆ ಅಪ್ಪಿ ಅಮ್ಮೇಲೆ ಏರಿ ಈ ಅಲ್ಪ ಎಂಕಿನ ಮಲ್ತು ದುಪ್ಪುನೆ నేను ಮಾತ್ರ ಎನ್ನಡ ಪನುವನ ಮಗ ಯಾನು ಹುಟ್ಟುನಗನೆ ಎನ್ನ ಅಪ್ಪರೇನು ಕಲೆ ಉಂಡೆ ನುಪ್ಪು ತಿನ್ಪಿನ ಪ್ರಾಯೋಡು ಅಮ್ಮೆರೆಲ್ಲ ಕಲಿಯುಂಡೆ ಭಾರಿ ಸೋಲು ಹತ್ತಿನಿ ಕೇಂದನ ಇಂಚ ಬಾಲ್ಯದ ಪಾತ್ರೆ ಕೇಂದ ಇನ್ನೊಂದು ರತಿ ಜನ ಎಲ್ಲಿಯ ಪ್ರಾಯಡೆ ಬುದ್ಧಿ ತೆರಿನಗನೆ ಅಪ್ಪೆಮ್ಮನ ಕಳವುಣ್ಣ ಬಾಲ್ಯವು ಮುಕ್ಕು ತಿಂಡಿ ಕುಟುನಾಗನಿ ಪಂಡ ಕುಟುನಾಗನೆ ಪೋಯರಕು ಇತ್ತ ಅಕಲು ಸೈತರ್ನ ಆಯ್ ಮುಕ್ಕು ತಿಂಡಿ ಅಂತ ಅರ್ಥನ ಅಂಚ ಬಕೆಂಚ ಹತ್ತು ಮಗ ಅಕಲ ಆಯುಷ ತೀರ್ಂದಿ ತೀರ್ಂದಿ. ಅಂಡ ಈ ಬಾಲೆಗೆ ಆದಿರ್ಪುನಕ್ಲು ಅಥವಾ ಅಪ್ಪೆ ಮನೆಯಲ್ಲಿ ಎಲ್ಲ ಒಡಿಜಿ ಅಣ್ಣ ನಿಕ್ಕಿ ಆನುಲ್ಲೆ ಅಂದ್ ಬಕ ಹಾ ಅಪ್ಪೆರೆ ಅಂಡ ಎನ್ನ ಪುದರ್ ತನಿಯೇ ಬಂದು ಎಂಕ್ ಗೊತ್ತುಂಡು ಎನ್ನ ಗೊತ್ತಾಂಡ ಇನಿಯಗೆ ಇನಿಯತ್ತು ಕೋಡೆ ಮಗಂಜನಿ ನಿಕ್ಕೆ ಐಕೆ ಅನ್ಪುಣೆ ಒಂತೆ ಬಂಜಿಗೆ ಕಮ್ಮಿ ಆಲ್ಪೋಡು ಕೆಬಿ ಕೊಂಚೂರು ಮರ್ದು ಆಲ್ಪೋಡು ಕಿವಿಕ್ ಮಾಡ್ದ ಇನಿ ಏನು ವಂಡಿನತ್ತೆ ಮಗ ತನಿ ಏನು ತನಿಯೇನ ಹಾ. ಹೊಸ ಅವತಾರ ಇಂಕವು ನಿಕ್ಕ ಬಸತ್ತ ಅನ್ನೋದಂಡ ಬುದರ್ ಬೇತೆ ಅಂದ ಹಾ ತನಿ ಪಣ್ ಮಗ ಏಳು ಕೊಪ್ಪ ಪನ್ಪಿನ ಒಂಜಿ ಕೊಪ್ಪದು ಕೊಪ್ಪ ಉಂಡು ಅಪ್ಪೆ ನಿಕ್ಕಿ ಎತ್ತು ಕೊಪ್ಪ ಗೊತ್ತು ಹೇಳುವಪ್ಪ ಅಂದೆ ನಿಕ್ಕಿ ಎತ್ತು ಕೊಪ್ಪ ಗೊತ್ತು ಕೊಂಜ ಓ ಕೊಪ್ಪ ಇಂಕೊಂಜಿ ಹಾ ಘಟನೆ ಬಿಟ್ಟದವ ಘಟ್ಟದ ಅವತ್ತು ಏಳು ಕೊಪ್ಪ ಏಳು ಕೊಪ್ಪ. ಆ ಜಾಗೆ ಬುದಾರಿ ಅಂದ ಹಾ ಆ ಕೊಪ್ಪಲೆಡು ಹಾ ಜವಂದ ಬರಿಕೆ ಪನ್ಪಿನ ಒಂಜಿ ಜಾಗೆ ಜವಂದವರೆಗೆ ಹಾ ಜವನ್ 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 ಜವಂದತ್ತೆ ಜಾವಂದ ಜವಂದ. ಹಾ ಅವಲೇ ಪುಟ್ಟಿನಿ ಯಾನು ಹಾ ಹೌದೇ? ಅಯ್ಯ ಪುಟ್ಟಿನವರು ಜವಂದ ಬರಿಕೆ ಅಂದೆ ಜವಂದ ಬರಿಕೆ ಹುಟ್ಟಿನಿ ಜವಂದ ಬರಿಕೇಡು ಪುಟ್ಟಿನಿ ಯಾನು ಜವಂದ ಬರಿಕೇಡು ಒಂಜಿ ಕೆರೆ ಉಂಡಪ್ಪೆ ಹಾ ಜವಂದ ಕೆರೆ ಅಂದು ಪುದರ್ ಆಯ್ತು ಬುದಾರಿ ಚಾವುಂಡ ಕೆರೆನಾ ಜವಂದ ಕೆರೆ ಅವೇ ಈ ಐನು ಪಕ್ಕ ಪೊಡ್ಚಿ ನಾನು ಆಯ್ನು ತಿರ್ತಿ ಮಿತ್ತಿ ಮಲ್ ಪೊಡ್ಚಿ ಮಾರೆ ಪಾಪ ಅವು ಬಂಗಡ ಮಾಡೋದು ಉಂಡವು ಈ ನನ್ನ ನಿನ್ನ ಒಂಜಿ ಇತ್ತ ಒಲ್ತುದು ಓಡೆ ಹೋಗ್ಬಿಡು ಗೊತ್ತುಂಡ ಆಯ್ ಪನ್ಪುನ ಮೂಡ್ಬೇಕು ಅಡಿಗೆ ಉಂತುದು ಪಣ್ ಪಣ ಪಣ್ ಮಗ ಇಂದ ಆಯ್ ಮಧ್ಯೆ ಮಧ್ಯೆ ಈ ಏನಂತೂ ಚಾವ ನಿನ್ನ ಅತಿಗೆ ಈ ಮಂಡ್ಯ ಚಾವ. ಆ ಅಂಚನಿ ಓ ಆ ಅಂಚನಿ ಈ ಪಣ ಅವ ಏರಂಚೇನಿ ಈಯೇ ಪನ್ಪುನಿಯ ಗೊತ್ತವರ ಬೊಡ್ಚಿ ಯಾ ಮನ್ಪೆ ಆಯ್ ಅಂಚೇನೆ ಮಗ ಹಾ, ಈ ಬನ್ ಜವಂದ ಕೆರೆತ ನೀರನ್ನು ಬರೆದು ಬುಲೆತ್ತಿನ ಆನಿ ಯಾನು ಗೊತ್ತಾಣ ಬುಲೆತ್ ಬುಲೆತ್ತಿನ ಆನೆ ಒಲ್ತ ನೀರು ಜವಂದ ಕೆರೆತ ನೀರು ಬರ್ದು ಬುಲೆತ್ ನಾನು ಓಲ ಬರ್ತಿನ ಪೊಣ್ಣಾತ್ವಿ ಪರ್ದಾಣ ಇಲ್ಲ ಬನ್ನಿ ಮೊನ್ನ ಆಣಾಯ್ ಬಕ್ಕನೆ ಪರಿಣಿ ಮಾರ್ಯ ಪರ್ದಾಣ ಮಗ ಅಪ್ಪೆರೆ ಓ ಎಂಕಲ್ನ ಕೊಪ್ಪಾಡು ಹಾ ಎಂಕಲ್ನ ಕೊರಗೆರೆಗೆ ಹಾ ಒಂಜಿ ಸೀಕ್ ಬಾರಿ ಮಲ್ಲ ಸೀಕ್ ಬತ್ತನಿಗೆ ಅಪ್ಪೆ ಅಂದಪ್ಪ ಆ ಸೀಕೃದಾದ್ ಹಾ. ಎಂಕಲ್ನ ಕೊರಗೆರೆ ವಂಶ ಪೂರಾ ಅಲಿದು ಪೋಂಡು ಓ ದೇವರೇ ಅಲಿದು ಪೋಯಿನ ಅಂಚಿತ್ನ ಸಂದರ್ಭ ಹಾ. ಅಪ್ಪೆ ಅಮ್ಮೇರೆಲ್ಲ ಕಳೆಯುಂಡೆ ಕೊರಗೆರೆ ವಂಶ ಎಲ್ಲ ಕಳೆಯುಂಡೆ ದಿಕ್ಕು ದಿಸೆ ಜನ್ನೆ ಯಾನು ಹಾ ನತದೃಷ್ಟ ಬಾಲೆ ಆದು ಪೋಯಪ್ಪೆ ಅಂಚಿನ ಸಂದರ್ಭಡು ಹಾ ಏಳು ಕೊಪ್ಪಗ್ಲ ಹಾ. ಚೂರಿ ಮುಲ್ಲುದ ಬೇಲಿ ಪಾಡ್ದು ಹಾ. ಜತ್ತು ಬತ್ತಿನ ಯಾನು ಹ್ಮ್ ಜತ್ತು ಬತ್ಕು ನಂಚಿತ್ನ ಸಂದರ್ಭಡು ಹಾ ಮೇಟು ಕುಂಟಿಜ್ಜಪ್ಪೆ ಹಾ ಮೇಟು ಕುಂಟಿಜ್ಜನ್ನೇನು ತೂದು ಈ ಎಂಚಿನೋ ಪೊದೆ ತಂದಿತ್ತ ಮಗವು ತಪ್ಪ ತಪ್ಪು ಓಹೋ ಗೊತ್ತಾಣ ನಿಕ್ಕಿ ತೂಲ ಈ ಬನ್ಪುನ ಎಂಚಿನೋ ಕುಂಟು ಕೊಡ್ತಿಂದ ತಾನೆ ವಿಷಯ ಅರ್ಥ ಅಂಡದ ಮಾನದ ಬಿಲೆ ಎಂಚಿನದ ಆ ಬಾಲೆ ಗೊತ್ತು. ವಿಷಯದಾದ ಗೊತ್ತ ವಿಷಯ ಆಯ್ ಪಣ್ಣುದುಲ್ಲಿ ದಾದಾಗೆ ಗೊತ್ತುಂಡೇರಿಗೆ ಎಂಚಿನೋ ಬೋಡುಂದು ವತ್ತಿನ ಹಾ. ಸಾದಿ ತತ್ತದ ವತ್ತಿನ ಏರಿ ಬೋರಾಗ ಮನಸ್ಸುಂಡು ಹಾ. ಸಾದಿ ಮನಸ್ಸು ಕೊರು ಮುಲ್ಪ ಮುಲ್ಪಣ ಅತ್ತೆ ಆನ ಕತೆಗಂಜಾರಿ ಆ ಕತಿಟ್ಟು ಸಾದಿ ಇತ್ತ ನಾನು ಈ ಬೇತೆ ಒಡಗೆ ಒಲ್ತುಂಡು ಒಡಗಲ ಹೋವೆ ಅವ ನಾನು ಏರೇರ್ನ ಮಂಡೆ ಹಾಲು ಮಲ್ ಪೊಡ್ಚಿ ಮಾರೆ ಸಾದಿ ಬೂಡೋಡು ಉಂದು ಆಯ್ ಬೊಕ ನಾನು ಅಂಚಿ ಉಂತು ಇವಾಗ ಈ ಬಣ್ಣ, ಬಣ್ಣ ಮಗ, ಈ ಬಣ್ಣ. ಅರೆ, ಹಾ. ಅಂಚ ಬನ್ನಾಗ ಹಾ. ಏನನ್ನು ಕೆಲವು ಜೋಕುಲು ತುಯ್ಯರು ಹಾ. ತುಯ್ಯ ನಂಚಿತ್ನ ಜೋಕುಲು ಹಾ. ಕಲ್ಲು ದಕ್ಕಿರ ಸುರು ಮಂತಿರಪ್ಪೆ ನಿಕ್ಕೆ ಎಂಕ ಕಲ್ಲು ದಕ್ಕಿರು ಓ ದೇವ್ರೆ. ಹೌದಾನೆ ನಿಕ್ಕು ಅತ್ತಿ ಮೇಲೆ ದಾಳಿದ್ರೆ ಕಲ್ದೆ ದಕ್ಕಿ ಐಕೆ ನಿಕ್ಕತ್ತು ಅವನು ಮನಸ್ಸು ನಿಕ್ಕು ಕರಗು ದಕ್ಕಿಯಲ್ಲ. ನಿಕ್ಕು ಆ, ಅಲ್ಲ ಅಯ್ಯೋ. ಹಾ? ಅಯ್ಯೋ ನಿಕ್ಕು ಕಲ್ಲು ದಕ್ಕಿಯರ ಛೇ ಎಂಚಿನ ಒಂಜಿ ನೀರೇ ಬಣ್ಣ ಅನ್ನ ಅನ್ನ. ಭಾವನೆ ಕೊಡಿ ಬರ್ಪುಣ ನಿಕ್ಕೆ ಬರ್ಪುಂಡು. ಬೋಡೆಲ್ಲ ಬರ್ಪುಜಿ ಭಾವನೆ ಅಕ್ಲೆಗ್ ಪೋಡಿದು ಹಾ. ಕಾಡುದಲೇ ಪೋಯಿನ ಯಾನು ಹಾ. ಕಾಡಿಡಿತ್ತಿನ ತಪ್ಪುಲೇನು ಸೊಂಟಗ ಸುತ್ತೊಂದು ಹಾ ಅಲ್ಪ ಕೊಲ್ಲು ದುಪ್ಪು ನಂಚಿತ್ನ ಪೊರ್ತಪ್ಪೆ ಅಲ್ಲಿ ಎಂಚಿನೋ ಮಲ್ತೊಂದಿತ್ತ ಮಗಿ ಯಾನು ಮೆಲ್ಲ ತೂಂದಿತ್ತಿನಪ್ಪೆ ಅತ್ತೆ ಇಗಳು ಬಂದಾಗ ಗೊಬ್ಬಿಲಕ್ಕ ತೋಜು ಅಂತೀನಿ ಮತ್ತೆ ತಪ್ಪು ಕಟ್ಟದ್ದು ಕೊಲ್ಗಿತ್ತಾನೆ ಹಾ. ಇಷ್ಟು ಸಮಯ ಅಲ್ಲ ಓಲ್ಲ ಏಡಿ ವರ್ಪುಂಡು ಕತೆ ಕೈಲಾಸ ತಿಮ್ಮೇನ ಓ ದೇವರೇ ಇನ್ನೇನು ಹೆಡ್ಡೆಯನ್ನು ಮಣ್ಣು ಏರಿ ಪನ್ಪುಡಕ್ಲಿದ್ದಾರೆ ಆಯೇ ತಪ್ಪು ಒಟ್ಟೊಂದಿಗೆ ಏಳು ಬಸ್ಸು ದುಂಡು ಬಂದು ಅದು ಬಂಡ ತಪ್ಪು ತಿಂಬಿ ದಾದಾಗೆ ಕತೆ ದಾಲಾಪು ಜಾವ ಅಂಚೆ ಆಯ್ತೇನಾ ಆಯ್ತೇನ ತಪ್ಪು ಕತೆ ಆಯ್ ಮನ್ಪುನ ಪೂರಕ್ಕೆ ಎಂಚೇನ ಅಪ್ಪೆ ಅಂಚ ಉಪ್ಪು ನಾನು ಅದೃಷ್ಟ ಬಾಲೆ ಯಾನಪ್ಪೆ ಹಾ. ಎಂಕ ಈ ಉಪಕಾರ ಹಾ ಹೇಗೆ ಯಾನು ಈ ಉಪಕಾರ ಯಾಪಗುಲ ಮರಿಪಯಪ್ಪೆ ಹ್ಮ್ ಬಾಲೆ ಏನೊಂದು ಪಾತ್ರೆ ಕೇಳು. ಮರಿಗೆ ಮರ ಪ್ರಪಂಚನೆ ಮುತ್ತವರಿಂಚಿನಲ್ಲಿ ಮಲ್ಲ ಸೀಕ ಸಂಕಟ ಬಂದಾಗ ಬೇಗ ಪುಸಾದದೆಲ್ಲ ನಿನ್ನನ್ನು ಮುಡಿದು ಪೋಂಡು ಬಾಕಿದಗಲಿನ ಪೂರ ಅದ್ದೆ ತೊಂದು ಪೋಂಡು ಎನ್ನ ಕಣ್ಣ ಎದುರು ತುಯರ ದಿಕ್ಕಿಯ ಗತಿ ಚಂದಿನಂಚಿನ ಬಾಲೆ ಏ ಪಂಡ ಉಪದ್ರ ಕೊರಿಯರ್ ಮಸ್ತ್ ಜನ ಅಂದಿ ಆಂಡಲ ಈ ಒಡಿಯತ್ತ ರೂಟಿಡೊಂಜಿ ಪಾತ್ರ ಉಂಡು ಎಂಚ ಎಂಚ ಮರಿ ಚುಚ್ಚಿಂಡಲ್ಲ ಐಕ್ ಮರ್ದು ಉಂಡು ಅರಿಜು ಚುಚ್ಚಿಂಡ ಐಕ್ ಮರ್ದು ಇಜ್ಜಿ ಒತ್ತುರ್ದು ಹೆಂಗ್ ಗಾದದ ಪಾತ್ರ ಹೆಂಗ್ ಚುಚ್ಚಿದ್ದೆ ಅಂಚ ಹೆಂಗ್ ಗೊತ್ತಿದ್ದೆ ಬಡ್ಸು ಚುಚ್ಚಿನವೇ ಬಿಡ್ಸು ಬಲೆ ಎಂಕ್ ರಡ್ಡು ಜನ ಜೋಕ್ಲು ಉಂದು ನಿನ್ನಡ ಬಂಡೆ ಎಂಕ್ ರಡ್ಡು ಜನ ಜೋಕ್ಲು ಹತ್ತು ಮಗ ಮೂಜಿ ಜನ ಓ ದೇವಾ ಎಂತ ಪಂತಿನ ತೀರ್ಥ ಸಮಯ ಮೂಜಿ ಜನ ಯಾಪ ಮೂಜಿ ಜನ ದುಮ್ಮತ್ತೆ ಇತ್ತೆ ಇದೆ ಗುಳಲಿ ಬೂರ್ನೆ ಅಲ್ಲೇ ಮರಡೆ ಅಮ್ಮೇಲೆ ಏ ಅಧಿಕ ಪ್ರಸಂಗ ಅವರು ಬೇಗ ಗೊತ್ತಮ್ಮಣ ಬೇಗ ಏರ್ ಬಂಡಿನ ನಿಕ್ ಬುದ್ಧಿ ನೀರು ಬಂಡರಿತ್ತ ಮೂತಿ ಚಾಕು ನಿಕ್ ಬುದ್ಧಿ ಜಿಂದ ಬಣ್ಣಕ್ಲಿ ನೀರೇ ಬಂದ್ಬಿಡಿ ಯಾಕೆ ಬುದ್ಧಿ ಉಂಟು ಅಲ್ಲಿ ಏರ್ ಬಂಡಿನ ಇತ್ತೆ ಗೊತ್ತಾ ನಿಂಗೆ ನಿಕ್ ಬುದ್ಧಿ ಲೆಕ್ಕ ಹೆಚ್ಚಿಕೊಂಡು ಬೊಕ ಬೊಕ ಈಗ ಮೂಜಿ ಬಂದಿದೆ ಮೂಜಿ ದುಂಬಾತು ಮುಂದತ್ತು ಬೊಕ ಇತ್ತೆ ಈ ಬಾಲಿನ ತುಯಿನಡಿಗೆ ಎಲ್ಲ ಉಲ ಮನಸ್ಸು ಬಣ್ಣುಂಡು ಬೈರಕ್ಕೆ ನಿಂಗೆ ರಡ್ಡು ಜೋಕ್ಲತ್ತು ಈ ಬಾಲೆಲ್ಲ ನಿನ್ನ ಬಾಲೆ ನಿನ್ನಿಲ್ಲ ರಿಬೆ ಕಪ್ಪುದೆ ನಮ್ಮ ಮೂವೇರಿ ಬೊಲ್ದು ಬೊಲ್ದುಲ್ಲ ಇಂಬೆ ನಮ್ಮ ಬೋಡ ಇವರ ಕಣ್ಣು ಬುಲಾದ ಸರಿಯಾಯಿತು ಇದು ಕಪ್ಪ ಕಪ್ಪಂದು ಕಪ್ಪಣ್ಣ ದೇವರ ಕಪ್ಪಂದು ಅಣ್ಣ ನಿನ್ನರ್ದು ಬೋಬುಲ್ದೆ ಅಂದ ಅಂದ ಈ ಇಡ್ಲ ಕಪ್ಪಿ ಅಂದ ಇನ್ನ ಅಂದ ಅಂತ ನೋಡ್ತಿ ಬಾಲೆ ನಮಗ ಎನ್ನ ಒಂದು ಪಾತ್ರ ಕೇಳುವ ಪನ್ನಪ್ಪ ಎನ್ಸೂರ ಬರಕೆ ಬಂಡ ಎನ್ನ ಇಲ್ಲಿ ಅಡಿಗೆ ತೆಂಕಲ್ ಪೋಪಿದಾಡ್ನೆ ಬೆದ್ರಾಗಿ ಮಿತ್ತ ಬೆದ್ರಾಗಿ ಬೇರೆ ಬಿದ್ದಾಡ್ನೆ ಕಣ್ಣು ಮತ್ತೊಂದು ಬಿದ್ದಾಡ್ದ ಮಗ ಆ ಬೇರೆ ಆಯ್ಬಿಟ್ಟಿಗೆ ಇಂಕಲ್ ತಿರುಗಿದು ಪೋಪನಕ್ಕೆ ಈ ನನ್ನ ಅಂಚಿ ಇಂಚಿ ಏರೋದ ಅನ್ನೊಂದು ಎಣ್ಣೆ ನಿನ್ನ ಅಪ್ಪೆಯನ್ನೇ ನಿನ್ನ ಎಣ್ಣಿಲ್ಲ ಎನ್ನ ಒಟ್ಟಿಗೆ ಈ ಬರೋಡು ಮಗ ಈ ಬತ್ತಂದಣ್ಣ ಎನ್ನ ಇಲ್ಲಡೆ ನಿನ್ನನ್ನು ಯಾನಲ್ಲೇ ತಂದು ಗೋಪೆ ಬರಿಯ ತಯಾರುಲ್ಲನ ಅವಡಪ್ಪ ಪೂಜೆಗೆ ಯಾರು ಎತ್ತೇರಿ ನಿಕ್ಕ ಅಲಚನಲ್ಲಿ ಬೇರೆ ಶಕ್ತಿ ಜನಕ್ಕೆ ಲೆಪ್ಪೆರೆ ಸಾವಿರ ಜನ ಬರೋಲೆ ಬರ್ಚ ಎಂಡ ಕೇಂದ್ರ ಎಂಡ ಇಲ್ಲ ಗೊತ್ತುಂಡ ಮುಂಚಿಡಕ್ಕೆ ಎಂತ ಕಡಪುನೆಯ ಎಂಕ ಮಾಡು ಯಾರಿಚ್ಚನ ಈ ಎಂಚಿನಕ್ಕೆ ಈತು ಕೊಂಗಟ ಪೊರ್ಲ ಪುತ್ತೊಲಿದ ಬಾಲೆ ಅಂದ ಪೊರ್ಲುಂದು ಏತ ಬಂದ್ಬಿಡೆ ಇಂದು ಪೊರ್ಲ ಇಂದು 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 ರೂಪನ ಬಂಜಿ ಉಂಡು ಓ ದೇವರೇ I ಐಕೆ ಬಿಗಿತು ಕಟ್ಟೇರ ಪೂಜೆ ಐಕೆ ತಿಕ್ಕ ಒಂದು ಈರು ತಿನ್ಪಾಯಿನತ ತಿನ್ಪಾಯಿನ ತಿನ್ನೊಂದು ಈರು ತಿನ್ಪಾದು ಒಟ್ಟಾರೆ ತಿನ್ಪಾಯಿ ಏತು ಚುರುಕದ ಬಾಲೆವು ಈ ಅವಳು ಗೊಬ್ಬೊಂದಿತ್ತಾನ ಮಗ ಈ ಒರಿಯೇನ ಎಂಚಿನ ಗೊಬ್ಬೊಂದಿತ್ತೀನಿ ಅವು ಅಪ್ಪ ಪೊಯ್ಯನ ರಾಶಿ ಪಾಡೊಂದಿತ್ತೆ ತಪ್ಪುನು ಮಾತೊಂದು ಮಂತೊಂದಿತ್ತೆ ದಡ್ಡಲ್ದ ಕಾಯಿಲೆದಿತ್ತ ದಾದೆಯ ಅಂತೂ ಬಾಲೆ ಪಣುಂಡವು ಎಂಚಿನೋ ಮಲ್ತೊಂದಿತ್ತೆ ಮಲ್ತೊಂದಿತ್ತ ಹಿರಿಯಕುಲ್ ಬಂತೇರು ಒವ್ವೇ ಕಾರ್ಯ ಮನ್ಪುನೆ ಅಂಡಲ ಸುರುಕು ಗಣಪತಿ ದೇವರೇ ಎನ್ನಿಯೋಡಿಗೆ ಅಲ್ಲ ನಿಕ್ಕಿ ಇನಿ ಮುಟ್ಟ ಅಂಡಲ ಒಂಜಿ ದಿನ ಅಂಡಲ ಆ ಗೇನ ವೈದ್ಯನ ನಿಕ್ಕಿ ಯಾರು ಉನ್ನಗ ಗಜಮುಖನ ಗಣಪತಿಯ ಒಂದು ಉನ್ಪುನೆ ಅವು ಈ ಬಂಜಿಗೆ ಓಡಾದು ಉನ್ಪುನೆ ಸುರುಕು ದೇವರ ದೇವಂಡ ಬಂಜಿಗೆ ಓಡಾನಾಗ ನಿಕ್ಕಿ ಗಣಪತಿ ನೆನಪರ್ಪುಡು ಅವಲ್ಲದಾಲ ಕಮ್ಮಿ ಅಲ್ಪುನತ್ತು ಆ ದೇವರುಗಳಂತ ಬಂಜಿ ಗಟ್ಟಿ ಓಡು ಆಯ್ತು ಪೂಜೆಗೆ ಬೋಡಾಯಿನ ವಸ್ತುಲಿದ್ದಾಂಡಪ್ಪೆ ಮೌಲು ಐನೇರ್ದವರ ತಾನೇ ಮಲ್ತ ಮರರ್ದು ತಪ್ಪುಲೇನು ಕೊಯ್ಯುಂಡೆ ಬಾರದಿರೆಂದು ನೆಂತದ್ದೀಯೆ ಕೊಯ್ಯದ ರಾಸಿನ ಕೊಣತದೀಯೆ ಹೌದೇ ಅರಿಂದು ನೆಂತೆ ಅಲ್ಲಯ್ಯ ಬಕ ಕಲ್ಲನು ಕೊಂತದೀಯೆ ಅವು ಅವೇ ತಾರಾಯಿಂದ ಎನ್ನಿಯೆ ಓ ಓ ಎಂತಿನ ಓ ತಾರೈದ ಕಿರಿಯದ ಅವ್ವೆ ಇಟ್ಟೆ ಕಲ್ಲಿನ ಹಾ ಐದು ಬಕ್ಕ ಅಪ್ಪರೆ ದೇವರನ್ನು ಪೂಜೆ ಮನ್ಪೆರೆ ಆಡಂಬರ ಮುಖ್ಯ ಅತ್ತಿಗೆ ಭಕ್ತಿ ಮುಖ್ಯಗೆ ಆಯ್ನಿರ್ದವರ ಭಕ್ತಿಡು ದೇವರನ್ನು ಸುಗಿತೆ ಸುಗಿಪ್ ನಂಚಿತ್ತ ಬರ್ತಡು ನೀರು ಬರ್ತಾರ ಅಪ್ಪರೆ ತುಲ ಅರಿ ಇಜ್ಜಿ ತಾರ ಇಜ್ಜಿ ಬೊಕ್ಕ ಈರ ಇಜ್ಜಿ ಬಹು ಬಾರದೇರೆ ಇಜ್ಜಿ ಇಂದು ಇಜ್ಜಿನ್ನಂಡಲ ಮರತ ತಪ್ಪುನು ಬಾರದೇರೆ ಅಂದ ಕಲ್ಲಿನ ತಾರಾಯಿಂದ ಪಂಡದು பொய்யேனே அறிந்து பண்டது பயபக்திடு பூஜೆ ಮಲ್ತು ಇತ್ತಿನ ಬಾಲೆ ನಿಕ್ಕ ಆತೇನು ಪೂರ ನಿಜವಾದ ಕೊರ್ನಲ ಈ ಮಲ್ಪೋನ ಪೂಜೆ ನಿನ್ನ ಜೀವಮಾನಡು ಒಂದು ದಿನ ದೇವರೇ ಗಡ್ಡ ಬಿಡ್ದಾನೆ ಗಡ್ಡ ಊರ ಲಕ್ಕರೆ ಬಂಗ ನಿಕ್ಕಲಾಗಲು ವ್ಯತ್ಯಾಸ ಅವು ಮಗ ತುಲ ಕಲ್ ನಿಷ್ಕಲ್ಮಶವಾಯಿನ ಮನಸ್ಸು ಆ ಬಾಲ್ಯದವು ಅಂಚಾದು ದೇವರ ಆಜ್ಞೆಯನ್ನು ಕೊಡ್ತೀರಿ ಎನ್ನಲ ನಿಷ್ಕಲಾಂಬಸನ ಎನ್ನಲ ಎಂಚಿನ ನಿಷ್ಕಲಾಂಬಸನ ಅಯ್ಯೋ ಪನೊಡ್ಚಿ ನಿಕ್ಕ ಬಂಗವನ್ನು ಆವ ಬಾಲೆ ಇತ್ತೆ ಗೊತ್ತಾನ ಮಗ ಎನ್ನ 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 ಬಾಲೆ ನೀ ನಿನ್ನ ಅಪ್ಪೇನ ನೀನಿಲ್ಲ ಎನ್ನ ಬೆರಿಯ ಬರುಡು ಮಗ ನಾನು ಎಂಕ ಚೀರೆ ಬೋರ್ಡ್ ಒಂದು ಬರ್ಬೇಕಾದ ಈತ ಸಂತೆಗೆ ಬಂದಾಗ ನೀಲಿ ತುಂಬ ಇದೆ ಸಂತೆ ಅಡ್ಡಿ ಸರಿ ಈ ಬತ್ತನಿಯ ಆಯ್ತು ಬತ್ತಿ ಬಿಟ್ಟಿಗೆ ಆಯ್ಡಲ್ಲಿ ತುಂಬವನಿಯ ಬರ್ನಗನೆ ಬೇಲೆ ಅನ್ಬೋಡು ಬೊಕ್ಕ ಬೊಕ್ಕ ಕೇಳು ಜೇರು ಮಲ್ಪೇನೆ ಮಕ್ಕಳು ಸುರು ಸುರು ಬರ್ಪೆ ಆಯ್ ಬೊಕ್ಕದೇ ಬರ್ಪುನು ನಿಕ್ಕಿ ನೀವು ಇಂದಿಜ್ಜಿ ಯಾವ ಅದೇ ಆಯ್ಗೆ ಆಯ್ತು ಬೇಲೆ ಆಲ್ಪನೆ ಬೊಕ್ಕ ಆಗ ಬೇಲಜ್ಜ ಬೇಲೆ ಉಂಟು ಇನ್ನಿ ಇನ್ನಿ ಬತ್ತಿ ಬಿಟ್ಟಿಗೆ ಕೊರಡು ನಾನು ಈ ತಳಿಯ ಬಾಲೆಟ ತುಂಬಾ ಅವರತಿ ಮನಸ್ಸಿಂಚಾರ ಓ ಈ ತೆಲ್ಯ ಇಂದು ಮಲ್ಲ ಈತು ಮಲ್ಲ ಬಾಲೆ ಈ ತೆಲ್ಯ ಬಾಲೆ ಧರ್ಮకు ಒಲ್ಪರ್ದ ಸಾಧ್ವಿ ದಿಕ್ಕಿನೇನು ಹೇಗೆ ದಾಲ ಬೇಲೆ ಸಾಧ್ವಿ ದಿಕ್ಕಿನ ಸಸಾರನ ಸ್ವಂತ ಮಗಟ ಬೇಲೆ ಅಂದು ಮಾರೆ ಸ್ವಂತ ಮಗೇನಿ ಈ ನನ್ನ ಆಯ್ನ ಸ್ವಂತ ಸ್ವಂತ ಅಂದು ಪಂಡದ್ದು ಸ್ವಂತ ಇದ್ದ ಒಲ್ಪುಡ್ಚಿ ಅವ ಇತ ಈ ತುಂಬ ಆಯ್ಡು ತುಂಬ ಅವಡೆ ತುಂಬ ಅವಡೆ ಆಯ್ತು ತುಂಬಾನೇ ಏಸುಜಿ ಮಗೆ ಎರಡನೇ ತುಂಬಾನಾಗೆ ನಿನ್ನಿಂದ ಬರ್ತಿ ಇನಿ ತುಂಬಾನ ತುಂಬಾನೆಯ ಈತೆ ತುಂಬಿಯರ ಪನ್ಪುನೆ ಜೋರು ಆಗ್ಲಿ ಜೋರು ಬರ್ರೆ ಅತ್ತ ಈ ಅಂಚಕ್ಕೆ ಏನಾಗ ತುಂಬನ ಅಂದನ್ ನಡಲು ತುಂಬೇನೆ ಇಲ್ಲಡ ಬರ್ರೆ ಇಲ್ಲ ಈಕೇನು ದಯ ಬರ್ಚೆ ದಯ ಬರ್ರೆ ಅಲ್ಲಿ ಹಿಂಗ ಬಂಗಾಪು ಹೇಗೆ ಹಿಂಗ ಬಂಗಾಪು ದಿಕ್ಕು ಎನ್ನಲ ಅಂದಂದು ಈ ಪತ್ತೊಂದು ಬಂದ್ಬೇ ಕೈಗೋರು ಒಂದು ಚೂರು ದಿರ್ಪು ಮಗ ಕೈಗೋರು ಜಾಗ್ರತೆ ನಾನು ಇನಿ ಮಾತ್ರ ಪಕ್ಕ ಬಂದು ಮತ್ತೆ ಎಣ್ಣೆ ಗೀರ ಅಲ್ಪ ಓ ದೇವರೇನೆ ಪೋಯ ಮಗ ಬಕ್ಕದಾದ ಸೈ ಪುಣ್ಯ ಗುಪ್ಪುಡಿಯ ಮೆಲ್ಲ ನಿನ್ನ ಏಸಾಡಿ ಬಕ್ಕ ನನ್ನ ಬತ್ತ ನಿನ್ನ ಕಲ್ಪ ನೀ ಕೆಂಚ ಅರ್ಧ ಸಾದಿ ಮುಟ್ಟ ಈ ತುಂಬಲ ಐದು ಬಕ್ಕ ಅನ್ನದ ಆಗಿ ತುಂಬ ಚಡವನಗಿ ತುಂಬಾವ ಅಡ ಮುಟ್ಟ ಈ ತುಂಬ ಐದು ಬಕ್ಕ ಆಗಿ ತುಂಬ ಬಕ್ಕ ಒಂತೆ ಅಂದು ಉಪ್ಪಾಡು ಮಲ್ಲಿಗೆ ಓ ಏತು ಪೂರ ಅದಕ್ಕೆ ನಾನು ಕಂಟಿ ಇನ್ನ ಮಗೆಂದ ಎನ್ನ ಮಗೇನೆ ಏತು ಬೋಡು ಐಕೆ ಬಣ್ಣಿ ನಾನು ಇನ್ನ ಮಗೇನೆ ತಾನು ಸಂಸಾರ ಅಂದ್ ಏನ್ ಸಪ್ರೋಲ್ಲ ಈ ತೋರಲ್ಲ ಅಂದ ಸಂಶಯ ಆರ್ಪಣೆ ಇನ್ನು ಏತು ನೀರಿಗೆ ಬಡ್ನಲ್ಲ ಇನ್ನು ಇಂಚೇನೆ ಅವ ಏತು ವರ್ಷ ಅಂಡಲ್ಲ ಇನ್ನು ಇಂಚೇನೆ ಬಲ ಕಂಜಿ ಕೊಟ್ಟದ ಪಿರವು ಸಾಕು ಬೈರಕ್ಕೆ ಬರಿಕೆಗೆ ಬರುವೆ ಬಾಲೆ ತನಿಯನ ಇಲ್ಲಲ್ಲ ತಪತ್ತಿಲ್ಲ ಕಾಂಡು ಆಂಡ ದಾದ ಮಲ್ಪುರೆ ಆಯನ ಇಲ್ಲದವಲ ಜೀವನಕ ಇಜ್ಜಿ ತುಯ್ನಕ್ಲು ಪೂರ ಬಾಯಿಗೆ ಬತ್ತಿಲಕ ಬಾತಿರುವೆ I ಕೂಡದು ಎಂಚಿನ ಬಾರಿದ ತೋಟ ಉಂಡತ್ತ ಬಾರಿದ ತೋಟಡು ನಿಡ್ಲದ ಕೊಡಿ ಒಯ್ಯಪುರೆ ಒಯ್ಯಪುರ ಮಲ್ತದು ಆ ಒಯ್ಯಪುರ ಕುಲ್ಲವನೆ ವ್ಯವಸ್ಥೆ ಬಂದ್ರೆ ಅಂದು ಐಟ ಐಟ ನಾಡ ಒಣಸು ಗೀಡೆ ಬರ್ಪಿ ಬಂದಾಗ ಈದಾನೆ ಮಾಲ್ನೆ ಹಿಂಗಾಗಿ ಮಂಡೆ ಈ ಕಲ್ಲಿನ ಗೀತಾತವಲು ಪಟ್ಟಿಗಾತಾಯಿ ಈ ದುಮ್ಮು ಬಿರ ಒಂದಿಲ್ಲವರೆ ಏನು ಕಲ್ಲಿ ತುಂಬು ತುಂಬುದು ಸೊಂಟಡ ಎಂತ ಬೆಲೆ ಜನ ಕಲಿ ಪರ್ನು ನಂಡ ತುಂಬು ಬಿರ ಹಾಕು ಇದು ತುಂಬೊಂದು ಪೋಂಡ ಇಂಚ ಬರಿಯ ಬೇಲೆ ಅನ್ಕೊಂಡೈತಿ ಅಮ್ಮ ಅವತ್ತು ಮಗ ಬೇರೆ ಅಬುಜಿತ್ತೆ ದಾನಣ್ಣ ಒಂಜೊಂಜಿ ಪರಕೆ ನೋಡು ಇತ್ತ ಕಮ್ಮಿ ಆತ ಬೇರೆ ಬೇರೆ ಮಸ್ತ್ ಆಯ್ ಬತ್ತಿ ಬಕ್ಕ ನಂದ ಏಯ್ ಅಧಿಕ ಪ್ರಸಂಗಿ ಕಲ್ಲಿಗೆ ತುಂಬು ಯಾನುಪ್ಪನ ಗಿಂಚ ಈ ಪುಟ್ಟಿ ಬಕ್ಕನೆ ಸರಿ ಬೇಡ ಒಂದಿಜ್ಜಿ ಬಾರಿ ಬಂಗಾತ ಇಜ್ಜಿ ಅವೇ ಅಲ್ಪರ್ದೆ ಆಯ್ ಬತ್ತಿ ಬಕ್ಕತ್ತು ಅಪ್ಪಗನೆ ಓಲ ಆಯ್ ತುಂಬ ಒಂದಿತ್ತಂದು ಯಾರೇ ಪೋಂದಿತ್ತಿನತ ಒಂಜಿ ಕದ್ರ ಒಂಜಿ ಪರಕೆ ಕದ್ರ ಸ್ವಾಮಿ ದೈವಲು ಕದ್ರದ ದೈವಲು ಕಾರ್ಣಿಕ ದೈವಲು ಆ ದೈವಲಿಗೆ ನಮ್ಮ ಒಂಜಿ ಪರಕೆ ಮಾಡೋ ಬೇರೆ ಹೆಚ್ಚು ಅಣ್ಣ ಅದಕ್ಕೆ ನಮ್ಮ ಪರಕೆ ಅಂತ ಅಂದ ತೀರ್ಮಾನ ದೇವರನ್ನು ಭಕ್ತಿ ದೈವ ದೇವರನ್ನ ಎಣ್ಣಿದೆ ಒಂಜಿ ಪರಕೆ ಬಂಕ ಬಾಲಿನ ತಾಂಗ್ ಕುಂದೋಗಿ ಇನಿ ತನಿಯೇ ಬುಲೇದು ಈ ಎನ್ಸುವರ ಬರಿಕೇಡಿ ಯಾನ ಕಾಡಿನ ನಡಪುನಗ ಲೋಕಬಾರಿ ಮಂಡೆ ಆ ಪುದರಡೇ ಲೆಪ್ಪುಲೆ ಕಾಂಡತ್ತ ಅಪಗಂಡ ಆನಿಕಾಲಡು ಎಂಕು ಕೊರ್ನಂಚಿತ್ತನ ಈ ಒಂಜಿ ವಾ ಪಿಂಚಿಲ್ದ ಕತ್ತಿ ಉಂಡ ಇನ್ನೇನು ಎನ್ನ ಅಪ್ಪೆ ಆಯಿನಂಚಿತ್ತನ ಬೈರಕ್ಕೆ ಬೈದುಲು ಎಂಕಾದ ಕೊರಿಯೇರಿ ಎನ್ಸೂರ ಬರಿಕೇಡು ನನ್ನ ಈ ಉಪ್ಪಡು ಮಗ ಅಂದು ಪನ್ನಗ ವಾ ಕಾರಣಗುಲ ಯಾನು ಮೂಲುಪ್ಪು ಅಂದೆ ಎನ್ನ ಕುಲವಂದ ಬೇಲೆ ತಂದೆ ಬೇತೆ ಬೇಲೆ ನೀ ಯಾನಂಚ ಬೆನಯೇ ಅಪಗಂಡ ಕುಲವಂದ ಬೇಲೆ ಬೆನೋಡುಂದಾಂಡ ಇಂಕೊಂಜಿ ಪಿಂಚಿಲ್ಲ ಕತ್ತಿನ ಮಂತು ಕೊರ್ಲೆಪ್ಪೆರೆ ಈ ಪಾತೆರನು ಬನ್ನಾಯ ಆನೆ ಚೆನ್ನಯ ವೈದ್ಯರು ಕೊರ್ನಂಚಿತ್ತನ ಪಿಂಚಿಲ್ದ ಕತ್ತಿ ಐಡ್ದು ಬೊಕ್ಕ ಈ ಕೈತಿ ಏತು ಪಿಂಚಿಲ್ದ ಕತ್ತಿ ಕರಿದು ಪೋಣ ಅದು ಎಂಕ ತೆರಿಯಂದು ಆಂಡ ಪ್ರತಿ ಸರ್ತಿಲ ಒಚ್ಚಿದ ಮನೆಟ್ ಈ ಕತ್ತಿನ ಕೂಟುನಗ ಪರನೆನೆ ಪುಲು ಪೂರ ಇಂಕ ಆವೊಂದುಂಡು ದಾದ ಮಲ್ಪುನು ಬಲ್ಲಿಗೆ ಎಂಕಲು ಪುಟ್ಟದ ಬಲತನಂಚಿತ್ತನ ಕೊಪ್ಪಗು ಮಂಡೆ ಮಾರಿ ಸೀಕ ಪನ್ಪುನ ಉಪ್ಪೊಗ್ಗುದು ಎನ್ನ ಮಿರಬೇರು ತಿನ್ಪುನ ಕಾಲುಡ ಅಪ್ಪೆ ತತ್ತೆರಿಗೆ ಅಮ್ಮನ ಪೊಡಿನುಪ್ಪು ತಿನ್ಪಿ ಕಾಲುಡ ಅಮ್ಮೆ ತತ್ತೆರಿ ಅವೆಡ್ದು ಬೊಕ್ಕ ಗತಿ ಗೋತ್ರ ಇಜ್ಜಂದನ ಯಾನು ಒಳುಂಗರಿಯದ ಮಣ್ಣಿಗೆ ಬರ್ಪುನ ಪೊರ್ತುಡು ಅಲ್ಪ ಎಂಕ ಸಾದಿಗೆ ಕರೆಯಾಂಡು ಪುದಲಿಗೆ ಕಾರಾಂಡು ಬಂಜಿಗೆ ಬಡಾಪುನು ಅಂಡಗೆ ಸುತ್ತೆರೆ ಕುಂಟಿಜ್ಜಿ ತರೆಕ್ ಗೋಪರಿಜ್ಜಿಂದ ಪನ್ಪುನ ಗತಿ ಆ ಪೊರ್ತುಡಿಯ ನನ್ನ ಸಾಂಕನಾರು ಬೈರಕ್ಕೆ ಬೈರುಲು ಆನಿಡ್ದು ಇನಿ ಮುಟ್ಟ ಪೊರ್ಲುಡು ಕರಿಯೊಂದು ಬತ್ತೆ ಇನಿಕಾಲುಗಾನಗ ಈ ಪೊರ್ಲುದ ಗುಡ್ಡೆಡಿ ಯಾನು ನಿಚ್ಚಲ ಸಂಚಾರ ಮಲ್ಪುನು ದಾಯಗಿ ಯಾನು ಎಂಜಿರ್ದ ಮಲಕ್ಕೆ ಪೋಯೆನ್ನಾಂಡ ಎಂಜಿರ್ದ ಊರುನು ಕನವೆ ತರಣದ ಮಲಕ್ಕೆ ಪೋಯೆನ್ನಾಂಡ ತರಣದ ಕೋಲುನು ಕನವೆ ಆತ ಮಾತ್ರ ಎತ್ತು ಬೋಡು ಬೋಡಿತ್ತಲೆಕ್ಕ ಯಾನು ಪ್ರತಿಯೊಂಜಿ ಬೇಲೆಲ್ಲ ಕುಲವಂದ ಬೇಲೆನು ಬೆನ್ಪಿನಾಯಿ ಚಕ್ಕಪ್ಪ ಕುಲ್ಲಿಯನ್ನಾಂಡ ತಡ್ಪೆದ ಬಲ್ಲು ಬತ್ವೆ ಕೊಕ್ಕರ ಕುಲ್ಲಿಯನ್ನಾಂಡ ಕಾಂಟದ ಬಲ್ಲು ಬತ್ವೆ ಆತ ಮಾತ್ರ ಎತ್ತ ಅಗರತ್ತರನ್ನು ನಾಲ್ವರೆಗೂ ಸೆಡ್ಯುದಾಂಚಿತ್ತನ ಪೊರ್ತು ಕೊನತ್ತೆ ಊರುನು ಯಾನು ನೀರಿಡು ಬಾಡಿಯನ್ನಾಂಡ ಬದುಲ್ತು ದೆಪ್ಪೆ ದೊಮ್ಮುಡು ಬಾಡಿಯನ್ನಾಂಡ ನುಂಗಾದ ದೆಪ್ಪೆ ಆ ಬಗೆಟಿಯನ್ನ ಬೇಲವೆಂದೊಂದು ಎಂಕ್ ದಿನಕರಿಯರೆದಾಲ ಕೊರತೆಜ್ಜಿ ಎಂಕ್ ಪೆದನಪ್ಪೆ ಇಜ್ಜರಿಂದಾಂಡ ಸಾಂಕನದ ಅಪ್ಪೆ ಉಳ್ಳೇರಿ ನಿಚ್ಚದಂಚನೆ ನೇಸರು ದೀಪಕ್ಕೂ ಸರಿಯಾದ ಪಿದಾರ್ದ ಬತ್ತಿನಾಯನ್ ಒಂಜಿ ಸುತ್ತು ಕಾಡಿಗೆ ಪೋಯೆ ಓಡು ಓಡಿತ್ತಿನಾತು ಬೂರುನು ಕೊಯ್ಯೆ ಅಂಚಂದನ ಪೋವಡಾಯಿನಿ ಎನ್ನ ಎನ್ಸೂರ ಬರಿಕೆಗಿಂದು ಬೆರಿ ಪಾಟ್ನಾಯ ಕಾಡಿಗೆ ಕಾಂಡ ಈ ಪೊರ್ತುಗಾನಗ ಕಾಡಸಾದಿಡು ನಡತೊಂದು ಬನ್ನಗ ದಾದನಾ ಒಂಜಿ ಚೋದ್ಯ ತೋಜೊಂದುಂಡು ಏರಾವರಿ ಮಹಾತ್ಮೆ ಭಾರೀ ಮಲ್ಲ ನರಮಾನಿ ಭಾರೀ ದೂರಡು ತೋಜೊಂದುಲ್ಲೇರಿ ದಾದನಾ ಒಂಜಿ ಬೊಲ್ಪುದ ಪುರ್ಕಾಸ ಎನ್ನ ಕಣ್ಣಿಗೆ ಎಡ್ತೊಂದುಂಡು ಏರಿ ದಾನೆ ತೆರಿಯಳಾತನು ಮೂಲುಂತು ನತ್ತು ಹೋಗಬೇಕು. ಸ್ವಾಮಿಗೆ ಮೌನಡು ಕುಲೊಂದುಲ್ಲ ಸ್ವಾಮಿ ಈರು ಏರು ಈರು ಒತ್ತು ಬತ್ತಾರೆ ದಾಯಿಗ ಬಡ ಆದ ಮುಲ್ಪ ತಪಸ್ಸು ಮಂತೊಂದುಲ್ಲಾರು ವಿಚಾರಣು ತೆರಿಪವಲಿ ಸ್ವಾಮಿ ಈರ್ನ ಕಾಲಗಟ್ಟಮೋ ಬಾಲೆ ಬಾಕರೆ ಲಕ್ಕೆ ಅವೇ ನಿನ್ನ ಮೋಳನ ತೂದು ಬಂದಿನಿಯಾನು ಓ ಇತ್ತೈರು ಬಾನೊಳದಿಪ್ಪನ ಸೂರ್ಯನೇ ನಮ್ಮ ಮೋನೆಡ್ತೀಯರಪ್ಪಗ ಬಾಲಭಾಸ್ಕರನ ರೂಪುಡು ಓ ಉದಿತ ಬತ್ತಿ ಲೆಕ್ಕ ಬತ್ತಿದು ಹಾ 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 ಈ ರೋಲ್ ಎನ್ನ ಪುದರ್ ತತ್ತಲೆತ್ತಾರ ಅಂದಲೆತ್ತೀನಿ ಎನ್ನ ಪುದರ್ ಭಾಸ್ಕರ್ ಎಂದ ಎನ್ನ ಪುದರ್ ತನ್ನಿ ಭಾಸ್ಕರ್ ಎಂದಾತನ ಓ ಬಾಚೋ ಕಿಂಚಲ ಇದ್ದು ಬಾದರ ಕುಲ್ಲುದಿತ್ತೆ ಅಂದು ಕಾಲ ಮೊದಲಿಗೆ ಬತ್ತ ಅಂದು ಸ್ವಾಮಿ ಎತ್ತ ಯಾನು ಎತ್ತರದ ಒಂಜಿ ಮಲೆ ವಾಸಿಮಾ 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 ಅವಿಂಚಿನಂಚ ಬಂಡ ಸಿಮ ಸಿಮ ವಾ ಸಿಮ ಕುಂಬರ್ನ ಅಂದು ಕುಂಬರ್ ಚಲಿ ಚಲಿ ಅಂದು ಸಿಮ ಹೆಚ್ಚಾಂದು ಅವಳಿಗೆ ಮಲ್ಪರೆ ಆಪುಜಿ ಬೊಡೆದಿ ಜೋಕುಲು ಬಕ ಪೂರ ಗಣಕುಲು ಪೂರ ಅತ್ತೆ ಒಟ್ಟಿಗೆ ಉಪ್ಪು ನಕಲು ಪೂರ ಬೊಡೆದಿ ಜೋಕುಲೊಟ್ಟಿಗೆ ಪಿರ ಗಣಕುಲ್ಲೇ ಅಂಚತ್ತು ಸಂಸಾರ ಇದು ನರಮಾಣಿ ಅತ್ತ ಭೂತ ನಂದು ಗಣಕುಲೊಟ್ಟಿಗೆ ಗಣಕುಲು ಕೊಂಡ ಭೂತ ಹೊಡಿ ಅತ್ತು ಫಂಡಿನಿ ಮಾರಾಯ ಅಂಚ ಅಂಚ ಬೋಲ ಒಟ್ಟಿ ಹೊಂದಿದೆ ಈ ಪಾದೆಡು ಕುಳ್ಳುದು ದೇವರನ್ನ ಗೇನಾಗಿ ಕುಳ್ಳುದು ಪುನಗ ಎನ್ನ ಗೇನನ ಕಲಂಕ ಎತ್ತ ಬಾಲೆ ಓ ಏರಪ್ಪೈ ಎನ್ನ ಪುರಪುನು ಕೇಣುವರು ಸ್ವಾಮಿ ಎನ್ನ ಪುರಪುನು ಪನ್ಪುಂದಾಂಡ ಇನಿ ಏಳು ಇರ್ಲಿ ಏಳು ಪಗಿಲು ಪಂಡೆಂಡಲ ಪಂಡ ತೀರಂದು ಸ್ವಾಮಿ ಈ ಬುಲಿಪುಣಿದೆ ದಯಪಂಡ ಎನ್ನ ಪುರಪುದ ಪಿದರುಡು ಒಂಜಂಚಿತ್ತನ ಬೇನೆಲ್ಲ ಉಂಡು ಅಂಚಾದ ಪನ್ನಗ ಒಂಚೂರು ಬೇಜಾರಾಪುಂಡು ಅಂಡ ಎಲ್ಲೆಡೆ ಇರು ಕೇಳ್ನೆಕ್ಕ ಪನ್ಪೆ ಅಪ್ಪೆಂದು ಬಂಡ ಕೊರಪೊಡು ಮೈರೆ ಅಮ್ಮೆಂದು ಬಂಡ ಹೊರವನ ಓಡಿ ಅಕಲು ಮೊಜಕ್ಕೆ ಕರೀತದೆ ಕಂಡನೆ ಬಾರಿ ಪೊರ್ಲುಡು ಸುಖ ಸಂಸಾರ ಮಲ್ತೊಂದು ಪುನಂಚಿತ್ತನ ಪೊರ್ತು ಜೋಕುಲಾಯಿಜಿ ಬರ್ಪುನಂಚಿತ್ತನ ಯತಾಂಡಿಗೆ ಸ್ವಾಮಿ ಊರಗಟ್ಟು ಪ್ರಕಾರ ಬಾಳ ಬರಪುಗು ತೋಡ ನೀರು ಮೀಯರೆಂದು ಪೋಯರಿಗೆ ಆ ಬರ್ತುಡು ಎನ್ನ ಪೆರು ಕೊರಪೊಳ್ಳು ಮೈರೆ ನೀರು ಬನ್ನಗ ತರೆಲುಂಬಿಯರಿಗೆ ಕಲ್ಲು ಬನ್ನಗ ಕುಂಟರ್ದಿಯರಿಗೆ ಉತ್ತಂದ ಸಿರಿವುಲ್ಲ ಕಲ್ಲುಡುಂತೆರಿಗೆ ನಪ್ಪೆ ಕೊರಪ್ಪಾಳು ಮೈರೆ ಆನೆಕಾಲುಡು ಉತ್ತಂದ ಸಿರಿವುಲ್ಲ ಕಲ್ಲುಡುಂತೊಂದು ಕೈಟು ಒಂಜಿ ಸೇರು ಬೊಳಂತರಿನ ಪತ್ತೊಂದು ಮಗಡೊಲ್ಲ ತಾರೈನದೀದು ಒಂಜಿ ಕಣ್ಣ ಬಜ್ಜೈನದೀದು ಆ ಬರ್ತುಡಾನಗ ನೀರಮಿತ್ತು ಮೀನಮಚ್ಚರುಣಗಪ್ಪನಂಚಿತ್ತನ ಬರ್ತುಡು ಆ ಬೊಳಂತರಿನ ಪಾರದು ಪಂಡೆರಿಗೆ ಓರು ಏರಿ ಅಲ್ಪ ಮೀನಮಚ್ಚಗಳು ನಿಗಲ ಬಂಜಿಡು ಸಾರಮನಿ ಮೀನಮನಿಕುಲ ಉದಿಪನಾವಡು ಎನ ಬಂಜಿಡು ಒಂಜಿ ಎಲುಕುಲ ಸಂಸಾರ ಕೊಡಿಪಡೆಂದು ಪನ್ಪಿಂಚಿತ್ತೆ ಪಾತೆರನು ಪಂಡೆರಿಗೆ ಸ್ವಾಮಿ ಪರಕ್ಕೆ ಪರಕ್ಕೆ ಪಂಡೆರಿಗೆ ಅಂಚಾದು ಬತ್ತದು ಆರು ಪಿರ ಬತ್ತದು ಕೊಟ್ಟ ಸುದ್ದ ಬಂತದು ಕುಲ್ಲುನಲ್ಪ ಲಕ್ಕನಲ್ಪ ಅಲ್ಪ ಕಂಜಿದಾಂಬಿ ಪಾಡ್ದು ಕೊಟ್ಟ ಸುದ್ದ ಮಲ್ತದ ಆ ಪೊರ್ತುಡಾರ ಕುಲ್ಲುನಗ ಎನ್ನಮ್ಮೆ ಆ ಪೊರ್ತುಡು ವರವನ ಓಡಿ ಬಡಕಾಯಿರಂಗನ ಬಂಗ ಬಾರಿನ ಕೊನತ್ತದೆ ಅವರಿಗೆ ಬಾರಿ ಪೊರ್ಲದ ಭವನನು ಬಲಸಿಯರಿಗೆ ಅಪ್ಪೆ ಉಂಡೇರಿಗೆ ಉಂಡು ನಡೆಗೆ ಬೆಗರಂಡಿಗೆ ಬೆಗರ್ ನಡೆ ಬಕ ಬಕ ಅಂದು ಆರು ಬಚ್ಚಿದ ಪುಳು ತಿಂದೇರಿಗೆ ಆನಿಕಾಲುಡು ಪಂಡೇರಿಗೆ ಎನ್ನ ಅಪ್ಪೇರು ನನ ಎಂಕ್ ಗರ್ಭ ತಡೆ ಒಲಿ ಅಂಚ ಆನಿ ನೆರೆಯಿನ ಎಂಕಲ್ನ ಅಪ್ಪೆ ಮೈರೆ ಆ ಕೊರಪೋಳು ಮೈರೆ ಅಂಚಂದ ಪಂಡಿತರಿಗೆ ತಿಂಗೊಳೇರಾಪನ ಚಿತ್ತನ ಪೊರ್ತುಡು ಏಳು ಕೊಪ್ಪದ ಕೊರಗಳು ಮಾತ ಕೂಡು ಸೇರ್ದು ಅರೆಗೆ ಬಾರಿ ಪೊರ್ಲುದ ಅಡ್ಡೆ ತಮ್ಮನ ಕೋರಿ ತಮ್ಮನ ಮಾತ ಪಾಡಿಯರಿಗೆ ಏಳುಬೋದು ಹೆಣ್ಮಗರಿದ ಒರ್ಮ ತಿಂಗಳಾಂಡು ಒರ್ಮ ದಿನಾಂಡು ಒರ್ಮಗಳಿಗೆ ಆಪನ ಚಿತ್ತನ ಪೊರ್ತುಡು ಎನ್ನಪ್ಪೆಗೆ ಬರ್ಪುಣಿಗೆ ಬಂಜಿಡು ಉಜ್ಜಿ ಬಳ್ಳದ ಬೇನೆ ಅರೆಗೆ ಬೆರಿಟು ಬರ್ಪುಣಿಗೆ ಬ್ರಹ್ಮದೇವರೇ ಬೇನೆ ಬತ್ತಿ ಬೇರೆ ಕಟ್ಟಿನೇಲಡು ಒಂಜಿ ಅನುಬಾಲಿಡು ಕೊಣತುಪಾಡಿಯರಿಗೆ ಅಮ್ಮೆ ಪೂವಲದ ಪುಲಸಂಧಿ ಪಾರಾಯೇ ಅಪ್ಪೆ ಅಂಡಲ ಎಂಕ್ ಜನ್ಮನು ಕೊರಿಯಲ್ ಅಂಚಿತ್ತನ ಪೊರ್ತು ಅಪ್ಪಗಾಂಡ ಓ ಅಮಸರಡು ಪುಟ್ಟಿದಿನಾಯ ತಪ್ಪ ಏಳು ತಿಂಗಳು ಹುಟ್ಟುಂಡ ಆಯವಂತೆ ಅಮಸರಡು ಪಾತೆರಂಡ ಅಮಸರಡು ಇತ್ತುಂಡ ಅಪ್ಪೆ ಬಂದಿದ್ದು ಪಿದಾಯಿ ಮರ್ಯಾದನೆ ಬೇಕ ಅಮಸರ ಆತಂಡು ಬೊಕ್ಕ ಪಾತೇರಿಯರ ಬೇದ ಕಜ್ಜಗು ಅಮಸರ ಒಂದು ಉಪ್ಪುಂಡ ಐಕ್ ಏಳು ತಿಂಗಳು ಹುಟ್ಟಿದಿನ ಎಂದು ಪಂಡ ಈ ತಿಂಗಳು ವರ್ಂಬ ಅದೇ ಓ ಸರಿ ವರ್ಮ ತಿಂಗಳು ವರ್ಮ ದಿನ ವರ್ಮ ಗಳಿಗೆ ಅದೇ ವೈದಿನ ಅಂಚ ಆಣಿಕಾಲುಡು ಆಯಡು ಪುಟ್ಟಿನ ಮೋವಂದ ಮಗಕ್ಕೆ ಕುಲಕ್ಕು ಬಂಗಾರ ಕುಟುಂಬ ಸಿಂಗಾರ ಆಪನ ಪುದರ್ಲೆಪ್ಪುಡೊಂದು ಪನ್ನಗ ಆನೆ ಪುದರ್ಲೆತ್ತೆರಿಗೆ ಎಂಚ ಕೊರ್ರಗುಳ್ಳೆ ತನಿ ಇದು ಎನ್ನ ಪುರಾಪು ಸ್ವಾಮಿ ಎಲ್ಲೆಡು ಪನ್ಯ ಇತ್ತ ತನಿ ಕೊರಗುಳ್ಳ ತನಿ ಆನಾನ್ ಗುಲ್ಪುಂದೆ ದಾಲಜ್ಜಿ ಈರು ಮುಲ್ಪ ಬತ್ತದ ಕುಲ್ದುನ ವಿಚಾರ ತೂನಗ ಇಂಕ ಬಾರಿ ಸಂತೋಷ ಯಾನು ದೇವರ್ನಗೆ ಏನಾರು ಕುಲ್ದಿನ ಯಾನು ಎಕಡೋರ ಇನ್ನ ಬಾಯಿ ಹಿಡಿದು ಬತ್ತೇನೆ ಇದು ಈ ಪಾತೆರ ಬಣ್ಣಗ ಎಂಕ ಒಂಜಿ ಅಂದಾಜಾಂಡಿ ಇದು ತೂದು ಎಂಚ ಈರು ಬೆರಮಣೆ ಎಂದು ಗೊತ್ತಾಗ ಬೆರಮಣೆ ವಿಚಾರ ಗೊತ್ತಾಂಡೆ ಸ್ವಾಮಿ ಈರ್ನ ಪಾತೆರಕ್ಕೆ ಎನ್ನಗ ಉಡಲಿಗೆ ಸಂತೋಷ ಅಂಡು ದೇವರನ್ನು ಯಾನು ಸುಗಿತೊಂದುಲ್ಲೆ ಎಂದು ಪಂಡಾರು ಸ್ವಾಮಿ ಇಂಕ ಒಂಜಿ ಆಶೆ ಸ್ವಾಮಿ ಎತೋ ಜನ ಇಂಕ ನಾವು ಊರುಡು ಮಾತ ಉಲ್ಲೆ ಊರುಡು ಎಂಚ ಅಂದ ಕೇಂಡ ಅಕ್ಲು ಬರ್ಪುಣಂದಾಂಡ ಇಂಕ ದೂರ ಉಂಟು ಕೆಲವು ಸ್ವಾಮಿ ಇಂಚ ಒಕ್ಕ ಅಕ್ಲು ಪೋಯಿ ಬೊಕ್ಕ ಇಂಕ್ಲು ಪೋಡು ಕೇನೇರೆ ಪಾತೆರೆ ಮತ್ತೆ ಇಂಕ್ಲೆ ಧೈರ್ಯ ಇವೇನ್ ತೂನಾಗ ಇದು ಒರಿಯ ಉಲ್ಲಾರು ಮುನ್ ಅಂಚೆ ಒಂಜಿ ಧೈರ್ಯೋಡು ಓಲ ಮಿನಿ ಪೋಪಡಜ್ಜ ಅಂಚೆ ಜೋರ್ ಮಾಡ್ತಾರ ಆ ಒರುಕುಡು ರಪ್ಪಲಾಗಿದ್ದು ಪೋಳಿ ಅತ್ತ ಅಂಚೆ ಒಂಜಿ ಧೈರ್ಯೋಡ್ಲಕ್ಕೇನು ವಿಷಯ ಬೇತೆದ ಅಲತ್ತೆ ಸ್ವಾಮಿ ದೇವೇರಿ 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 ಮಾತೆಲ್ಲ ಪನ್ಪುನು ದೇವೇರಿ ಅಂದ್ರೆ ಎಂಕ್ ಒಂಜಿ ಆಶೆ ಸ್ವಾಮಿ ಇರ್ ಪನ್ನಗ ಇರ್ಲೇಕಂತ ನಕಲು ಮತ್ತೆ ತೂತಾರಿಗೆ ದೇವೇರ್ ನಕಲಿನ ಮತ್ತೆ ತೂಪಾರಿಗೆ ಒಂಜಿ ವಿಷಯ ಎರಡಕ್ಕೇನು ಕಾಪುನ ದೇವರಿನ್ ಇರು ತೂತಾರ ಒಂಜಿ ವೇಳೆ ತೂತಾರಡ ಆರು ಓಲುಲ್ಲೆರಿಂದ ಒಂಜಿ ವಿಷಯ ಎಂಕ್ ಗೊತ್ತಾಗ್ತದೆ ಈ ದೇವರ ಉಂಟು ಬಂದ್ರೆ ಕರ್ಮದ ಭೂಮಿ ಮರ್ಮ ತಿಳಿಯುವುದು ಎಂಚ ಐಕೆ ದೇವೇರ್ ಲೆಕ್ಕ ಉಂಟು ಬನ್ನಿ ಇರ್ ತರಾಡನಗೆ ಇಂಕ ಬಾರಿ ಸಂತೋಷ ಒಂದೊಂದು ಎಂಚ ಇರ್ ತೂತಾರು ಇರ್ ತೆರಿದಾರು ದೇವರ ಲೆಕ್ಕ ಉಂಟು ಒಂದು ನೀನಡ ಬಂಡೆ ಯಾನ ಉಂಟು ಒಂದೆ ಅತ್ತ ಉಂತಿ ಅತ್ತ ದೇವೇರಿ ಎಂಚಿನ ಸ್ವಾಮಿ ಅಂಚೊಂಜಿ ಬಣ್ಣ ಆಪುಂಡ ದೇವರನ್ನು ಪಂಡ ಏರು ಮಾ ಆರನ್ನು ಎಂಚ ತೂಪಾಲೆಂದು ಪಂಡ ಮಾತೆಲ್ಲ ಈರ್ಲ ಈರ್ಲ ಉಂಟುದಾರೆ ಈರ್ಲ ದೇವೇರ ಈ ಎಡ್ಡಂತಿನಾಯೆ ಈ ಎಡ್ಡಂತಿನಾಯೆ ಹೊಂತಿನ ತೋಜುಂಡ ತೋಜು ಜತೆ ಈ ಎಡ್ಡಂತಿನಾಯ ಬಂಡ ಎಂಚ ತೋಜು ತೂಯರೆ ಆ ಎಡ್ಡಂತಿನ ಪಂಪಿನವು ಅವು ಎಂಚ ಪತ್ತರ ದಿಕ್ಕುಂಡ ಹಾ ಹಾ ಅವು ದಿಕ್ಕುಜಿ ಇಜ್ಜತ್ತ ಅಂಡ ಇನ್ನು ಪನ್ಪೇರತ್ತೆ ಎಡ್ಡಂತನ ಅಂದ್ರೆ ದಾಯಿಂದ ಬಂಡ ತಿಗತ್ತ ನೈ ಕೊರ್ನ ಎಡ್ಡಂತನ ಐತ ತಿಗತ್ತ ನೈ ಎಂಚ ಉಂಡು ಅವು ತೀಪೆ ಉಂಡು ಚೀಪೆ ಬಂಡ ಎಂಚ ಚೀಪೆ ಬಂಡ ಎಂಚ ನಿನ್ನ ಬಾಯಿಗೆ ದೀವಡಪ್ಪ ಗೊತ್ತಾಗ್ಲಿ ಅತ್ತವೇ ಬಾಯಿಗೆ ದೀತಿನ ಈಪನ್ ಚೀಪೆ ಬಂಡ ಎಂಚ ಚೀಪೆನೆ ದೇವರ ಲಂಚಿ ಅರಳ್ದಿನ ಪುರ್ಪ ಐತ ಕಮ್ಮನ ವರ್ಪುಂಡು ಎಂಚ ಉಂಡು ಕಮ್ಮೆನ ಕಮ್ಮೆನ ಕೇದ ಇದ ಕಮ್ಮೆನ ಎಂಚ ಬಾರಿ ಎಡ್ಡೆ ಉಂಡು ಎಡ್ಡೆ ಉಂಡು ಎಡ್ಡೆ ಉಂಡು ಬಂಡ ಎಂಚ ಅವು ಐನಿ ತುಕ್ಕೇನ್ ಗಚೇನ್ ಗಂದ ಪಿರ ದೇತೋನ್ಗ ದೇತೋನ್ಗ ಅಂದ ಅಲ್ಲಿ ಎಂಚ ಉಂಡು ಎಂಚ ಅಂದ ಪಂಡ್ರೆ ಆಪುಂಡೆ ಸ್ವಾಮಿ ಮೂಂಕುಡ್ ನಂಗೆ ಪೋನಗತ್ತೆ ಅನುಭವ ಒಪ್ಪಿನಿ ಕಮ್ಮೆನ ಉಂಡತ್ತ ಕಮ್ಮೆನ ಉಂಡು ಕಮ್ಮೆನ ಉಂಡತ್ತ ಕಮ್ಮೆನ ಉಂಡು ದೇವರ್ಲ ಉಲ್ಲಿ ಕಮ್ಮೆನ ಉಂಡು ದೇವರ್ಲ ಉಲ್ಲಿ ಮಿತ್ತಿದ ಬಾಳ ತೋಜುಂಡ ತೋಜುಂಡು ತುಯರ್ ತೋಜುಂಡು ಏತೆತ್ತರ ಉಪ್ಪು ಅಡೇ ಪೋತಿ ಪೋತಿ ಎತ್ತ ತೋಜುನ್ ಮಾತ್ರ ತೋಜುನು ಮಾತ್ರ ಅಂದು ಏತ ಎತ್ತರ ಉಂಡು ಏತ ತಕ್ಕೆ ಉಂಡು ಭೂಮಿ ಇಂದು ಗೊತ್ತುಂಡ ಐನೇರ್ ತೋತೆ ಸ್ವಾಮಿ ಲತ್ತಿನ ಕುಲೇರ್ಲ ಏತ್ ಎತ್ತರ ಉಂಡು ಅವೆ ದೇವಿ ಅಂಚಾದ ದೇವೇರಿ ಎತ್ತರ ಉಲ್ಲೆ ಆರು ತೋಜ್ಜೆ ಅಂಡ ಇಜ್ಜರಿಂದ ಉಲ್ಲೇರಿ ಉಲ್ಲೇರು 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 ಹಾ ಅಂಚ ಅವು ಪುರ ಸೈ ಮುಟ್ಟಬಲ್ಲ ದೂರನೆ ಉಂಟು ನಾಕೆ ಸ್ವಾಮಿ ಅಂಚಾದಂತೆ ಕೈತಡೆ ಇತ್ತೆ ನೀನಾಡ ಮಿತ್ತೆ ತಿರ್ತು ಬಂಪಿನ ವಾ ಬೇದಲ ಉಪ್ಪರೆ ಸರಿ ಎಂಟಿನ ಕೇನೋಡವೇನು ಏನಡ ಕೇಂದ ಇತ್ತೆ ಎಲ್ಲಡನೆ ಒಂಜಿ ಸಂಕಲ್ಪ ಬತ್ತಿನಿ ದಾದ ಸ್ವಾಮಿ ಎಕ್ಕಡೆ ದಿಂಚಿ ದೇವೇರು ದೇವೇರು ಎಂಚ ಉಲ್ಲೇರು ದೇವೇರೇನು ತೂತರ ಅಂದ ಸ್ವಾಮಿ ಈ ಪ್ರಶ್ನೆ ಕೇನೋಡು ಉಂದ ಅಂದ ನೀನಡ ಕೇಂದ್ರ ದಾದ ಸ್ವಾಮಿ ಆ ದೇವರನ್ನು ಯಾನು ತೂತೆ ನಿಕ್ಕಲ ತೂವೋಡ ತೂವೋಡು ಸ್ವಾಮಿ ತೂತಾರ ತೂವೋಡು ಸ್ವಾಮಿ ವಾಚೆನ್ನ ಈ ತುಲ್ಲರೊಂದುಲ್ಲ ಮಾರೆ ಇತ್ತ ದೇವರು ಇತ್ತ ಯಾನು ನಿಕ್ಕ ದೇವರನ್ನು ತೋಜ ಎಂದು ಬಂತ ದೇವರನ್ನು ನಿಕ್ಕ ತೋಜ ಆ ದೇವರು ಬತ್ತಿಂದ ದಾದ ಮನ್ಕೋ ಸ್ವಾಮಿ ಕಾರಣ ಸ್ವಾಮಿ ಸ್ವಾಮಿ ಯಾನೆಯನ್ನ ಪುಟ್ಟುಪುರಪುನು ಪಂಡೆ ಏರಾ ಪನ್ನೆನಕ್ಕೆ ಎತ್ತಂದೆ ಯಾನ ತೆರಿನಾಯ ತೂಯಿನಾಯ ಅತ್ತೆ ಆ ಕಥೆನೇ ಕಡೆ ಅತ್ತಡು ಉಂತಾಯ ಯಾನು ಎನ್ನ ಅಪ್ಪನ ಮಿರಪೇರು ತಿಂಪಿ ಕಾಲುಡು ಎನ್ನ ಅಪ್ಪೆ ತತ್ತೇರಿ ಎನ್ನ ಅಮ್ಮನ ಪೊಡಿನುಪ್ಪು ತಿಂಪಿ ಕಾಲುಡು ಅಮ್ಮೆ ತತ್ತೇರಿ ಮಂಡೆ ಮಾರಿ ಸೀಕ ಬತ್ತದೆ ಎಂಕಲ್ನ ಕೊಪ್ಪ ಪೂರ ನಿರ್ಸಂತಾನಾದು ಪೋಂಡು ಸೈತಿ ಮುತ್ತಿ ಕೊಪ್ಪೊಡಿ ಯಾನು ಉಂತ ಎಂದು ಪಂಡೆ ಏಳು ಕೊಪ್ಪದ ಡೋಲುನು ಮಿತ್ತಮಲೆ ಕೊಪ್ಪಡು ನೇರ ಪಾಡಿ ಆ ಪೊರ್ತುಡು ಚೂರಿ ಮುಳ್ಳುದ ಕಟ್ಟನು ಅಡ್ಡದೀರು ನೋನಿ ಮೂಲಿಗೆಂದು ಬಂಡೊಂದು ಆನಿಕಾಲಗು ಪಿದಂದು ಬತ್ತನಾಯ ಸ್ವಾಮಿ ಆ ಪೊರ್ತುಡು ಮಾತ ಪುನಃ ಪಿದೈರಿ ನಗ ಎನ್ನ ಪುನಃ ಪಿದೈರಿ ಒಂದಿತ್ತೇರು ಸ್ವಾಮಿ ಪುರುವಾಲಯ ಮಾತನ್ನು ಕೈಟ್ಟು ಬತ್ತಕ್ಕೆ ಏನೊಂದಿತ್ತೆ ಓಡೆ ಕೊನಪ್ಪರೆ ನಮ್ಮೆ ಓಡೆ ಪೋಯರೆ ನಪ್ಪೆ ಓಲಲ್ಲರಿಂದ ಕೇರ್ನಗ ಮಾತೆಲ್ಲ ಬನ್ನಿ ಒಂಜೆ ಸ್ವಾಮಿ ದೇವರ ನಡೆಗೆ ಹೋಗ್ತೀರಿ ಆನಿಡ್ದು ಬಕ್ಕ ದೇವರಿನ ಬಗ್ಗೆ ಈ ಬೇಡ ದೇವರು ತುಂ ಕತೆನ ಅರ್ಧಗೆ ಉಂತಾಯ ಅಲ್ತಿರ್ದು ಬಕ್ಕ ಒಡೆ ಪೋಯ ಅಲ್ತಿರ್ದು ಬಕ್ಕ ಯಾನು ಪೋಯೆ ದೇಸಾವರ ಪೋಯೆ ದೇಸಾವರ ಪೋನಗ ಈ ಪೊರ್ತು ನನಗೆ ಇಡಮುಟ್ಟ ಎತ್ತು ಲೆಕ್ಕ ಆಟು ಅತ್ತು ಓಲಿತ್ತ ಯಾನು ಬೊಳುಂಗರಿಯದ ಮಣ್ಣಿಗೆ ಬತ್ತೆ ಅಪ್ಪೆ ಬೈರಕ್ಕೆ ಬೈದುಲು ತಿಕ್ಕಿಯೇರಿ ತಿಕ್ಕಿಯೇರಿ ಅಪ್ಪೆ ಬೈರಕ್ಕೆ ಬೈದುಲು ಒಂಜಪ್ಪೆ ಪೆದಿನಪ್ಪೆ ಪೋಯಲ್ ಪೆದಿನಪ್ಪೆನತ್ತೆ ಸ್ವಾಮಿ ನಂಗೆ ಬೋಡ ಅತ್ತು ಬೊಕ್ಕೊಂಜಪ್ಪೆ ತಿಕ್ಕಿಯಲ್ಲ ದೇವರು ಸ್ವಾಮಿ ಅತ್ತು ದೇವರ ನಿಕ್ಕಿ ನಾನೊಂಜಪ್ಪೆ ಕೊರಿಯೆ ಅವು ಸರಿ ಬಾಯಿಡ್ ಪನೋಲಿ ಅಣ್ಣ ಅಪ್ಪೆ ಅಪ್ಪೆನೆತ್ತೆ ಪೆದಿನಪ್ಪೆ ಪೆದಿನಪ್ಪೆನೆತ್ತೆ ಅಂದು ಅಪಗಂಡ ದೇವರು ದಾಯಂಚ ಮಂತೀರಿ ಎಂಕ್ ದಾನ ತಪ್ಪು ಮಲ್ತು ನೆಕ್ಕಬಾಡದು ಅನಿರ್ದು ಬಕ್ಕ ಇಂಕ ಪಗೆ ಒಲಮಿನಿ ದೇವೇರಿ ಎನ್ನ ಕಣ್ಣೆದುರುಡು ಅಂತೀರಡ ಅವ್ರನ್ನ ಕಣ್ಣನ್ನು ಕಂಪು ಐಕ್ಕಿರಡಕ್ಕೆ ದೇವೇರಿ ಅಂತ ಉತ್ತರ ಇಂಚವಲ್ಲಿ ನಿನ್ನ ಶಬ್ದ ಎದ್ದೆ ಕಣ್ಣನ್ನು ಕೂಂಪುವೆ ಬಂಡಿನ ಕೊಂಪು ಎಂಕಲ್ನ ಕೆಲವು ಶಬ್ದ ಅಂಚೇನೆ ಸ್ವಾಮಿ ನಿಕ್ಲೇಪುರ ಅರ್ಥ ಒಂದು ಎಂಕಲ್ನ ಭಾಷೆನೆ ಐಕ್ ಕೊಂಪು ಅನ್ಕೊಂಡು ಬಂಡ ಕೂತದ ಇತ್ತ ದೇವರು ಕಣ್ಣು ದೆಪ್ಪುನ ತೂತಾರ ಅಂಚೆನೆ ದೇವರು ತಿಕ್ಕಿಂದ ಅಂಚ ಈ ಕಣ್ಣು ಪಿಂಕಾವ ಕೊಂಪುವೆ ದೇವರನ್ನ ಕಣ್ಣು ಪಿಂಕಾವ ದೇವರು ನಿನ್ನ ಮಿತ್ತಿ ಎದ್ದ ದಿಟ್ಟಿ ದೀತೇರು ಇತ್ತನಿಕ್ಕೆ ಅಪ್ಪೆ ಬಂಡಿದ ದೇವರೇ ಕೊಡ್ತೇರು ಆಂಡಲ ಪೆದಿಯಪ್ಪೇನು ಪುಟ್ಟಾಯಿ ಅಮ್ಮನ್ ಕುಟುಂಬ ವರ್ಗದ ಕೆಲ್ಲಿ ಪೂರ ನಿಸ್ಸಂತಾನ ಮಲ್ತಿನಂಚಿನ ಆ ದೇವರನ್ನ ಮಿತ್ತಿ ಬಗೆ ಉಂಟು ಸ್ವಾಮಿ ಆ ತಾವು ಅಪ್ಪೆ ಅಮ್ಮನ ಓಡೆ ಕೊಣತೇರಲು ತೋಜೆ ಪೋದಾಂಡಲ ಸರಿ ದೇವರತ್ತ ನಿಕ್ಕಬೋಡು ಯಾರೆಲ್ಲ ಯಾರುಲ್ಲೆತ್ತ ಈ ರೀತಿ ದೇವರು ಯಾರು ಉಲ್ಲೆತ್ತ ಅಂಚೆ ಬಂಡ ಆಪುಡೆ ದೇವರ ತೋಜಾಯರ ಯಾನುಲ್ಲೆತ್ತ ತೋಜಾಲೆ ಸ್ವಾಮಿ ಆತ ಒಂಜಿ ದೇವರಿನ ತೋಜಾವಡು ಅಂದ ಅವೇನು ತೂಪಿನ ಯೋಗ ಯೋಗ್ಯತೆ ನಿಕ್ಕು ಉಂಡ ಪಂಡದು ಯಾನು ಪರೀಕ್ಷೆ ಮಲ್ಪುವೆ ಪರೀಕ್ಷೆಯನ್ನು ಬರೆಯುಡ ಬರೆಪಿನಿ ಒರ್ಚಿ ಯಾನು ಪನೋಡ ಯಾನು ಮೂಜಿ ಸದರನಿನಡ ಕೇನುವೆ ಮೂಜಿ ಸದರ ಅದಕ್ಕೆ ಸಮ ಉದರ್ಮೇನ ಈ ಕೊರಿಯಡ ದೇವರನ್ನು ತೂಪಿನ ಯೋಗ್ಯತನಿಕ್ಕೆ ಉಂಡು ಎಂದು ಗೊತ್ತಾಪ ಎಂಚ ಕೇನೋಲಿಯ ಮೂಜಿ ಸದರ ಎಂಕ ದೇವರನ್ನು ತೂವಳೆ ಸ್ವಾಮಿ ಈ ಎಂಚಿನ ಸದರ ಕೇಳುವರ ಅದಕ್ಕೆ ಏತು ಬಂಗೋಡಲ್ಲ ಉದಾಹರಣೆ ಕೊಟ್ಟ ಗೊತ್ತ ಅಪಗಾಂಡ ಒಂಜೊಂಜಾದಿ ಕೇನುವೆ ಒಂದು ಈ ಉಂತಿದ್ದೀನಿ ವೈತಮಿತ್ತು ದುದಾದ ಸ್ವಾಮಿ ಸುರುಟು ಕೇನುವರು ನಮ್ಮ ಉಂತುದು ನೋವು ಈ ನೆಲಟ್ಟಿ ಭೂಮಿ ಸದರ ನನ ಬರೋದು ಅವು ಒಂಜನೇ ಸದರತ್ತು ಆ ಸದರಿಗೆ ಒಂಜಿ ಪಂಚಾಂಗ ವಾಡ್ಯ ಉಂತಿದ್ದೀನಿ ಓಲು ಭೂಮಿಡಿ ಭೂಮಿಡತ್ತ ಭೂಮಿ ಏತು ಮಲ್ಲ ಉಂಡು ಒಂದು ಸದರತ್ತು ಸದರದ ಎದು ಗುಡ್ಡೆದ ಮಿತ್ತ ತುಂಡ ಪಿರಂಜಿ ಗುಡ್ಡೆ ಅಡಿಬೋದು ತುಂಡಾಯ್ತಾಪೆ ಕುಡಂಜಿ ಗುಡ್ಡೆ ಅಂಚ ಪೋಂಡ ಏತಲ ಉಂಡುಗೆ ಓಡೆಗೆ ಹೋಪುನು ಇದ್ದ ಒಂಜನೇ ಸದಿರ್ ಈ ಭೂಮಿದ ನಡುಪತ್ತು ಓಲುಂಡು ಪಂಡಿತು ಪಂಡಯ ಭೂಮಿದ ಮಧ್ಯ ಓಲು ಉಪ್ಪು ಉಪ್ಪು ಓಲು ಉಂಡು ಇದು ಒಂಜಿನೇ ಸದರಿ ಒಂಜಿನೇ ಸದರಿ ಸರಿ ಈ ಪಂಡಯ ಆವಾವು ತೂಕ ತೂಕ ತೋಜಾವುಡುಂದಿಜ್ಜಿ ಹಾ ಸರಿ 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 ಗೊತ್ತಾಂಡ್ ಅಂದ ಅದು ಒಂಜನೇ ಸದರಿ ಇದು ಪಣ್ಣ ಗೊತ್ತಾಂಡ್ ಅಂದ್ ಇದು ಪಣ್ಣ ವಿಷಯ ಗೊತ್ತಾಂಡ್ ಇತ್ತೆ ಒಂಜನೇ ಸದರ್ನ ಕೇಂಡು ಕೇಂಡು ಎಂಕ್ ಉತ್ತರ ಕೊರಿಯರ ಆಪುಜಿಂದ ಅಲ್ಪದ್ದೆ ತೆಲವನ ಅತ್ತ ಇರು ಮೂಜಿ ಕೇಂದರತ್ತ ಅಂದ್ ಇರು ಮೂಜೆಲ್ಲ ಪಲ್ಲೆ ಆಪುಜಿಂದ ತೆಲಪುಂಡು ಇತ್ತೆ ಸುರುತಕ್ಕೆ ಗೊತ್ತಿದ್ದನ್ನೇ ರಡ್ನೇನ ಕೇಂದ್ರ ಅತ್ತ ಸುರುತ ಗೊತ್ತುಂಡು ರಡ್ಡೆ ರಡ್ಡೆ ಅಂದಾಜಿಡಾಡೆ ಕೈತಡೆ ಕೈತಡೆ ಬೈದೆ ಅಂಚ ಪನೋಲಿನ ಒಂಜಿ ಧೈರ್ಯ ಇತ್ತು ಇಟ್ಟು ರಡ್ನೇದಿ ಆ ಧೈರ್ಯ ಇತ್ತಿಂದ ರಡ್ಡನೇ ಸದರಿ ದಾದವು ಇತ್ತೆ ಪಗೇಲಿ ಪಗೆಲ ದೇವೇರು ಕಂತುವೇರು ಚಂದ್ರದೇವೇರು ಉದಿತ್ತು ಬರ್ಪೇರು ಬಾನಡು ದಾರ ತೋಜು ಬಾನೋಡು ದಾರ ಗೆಲುಲ್ಲ ಅತ್ತ ಅವನು ನಿಕ್ಕಿ ಸಮಯ ಬೋಡಿತ್ತಿನ ಕೊರ್ಕ ಇನಿ ರಾತ್ರಿ ಇನಿ ರಾತ್ರಿ ಬಾನಡಿ ಇತ್ತಿನ ದಾರ ಏತ್ ಬಂದಿದೆ ಲೆಕ್ಕ ಮಲ್ತದೆ ಬನ್ನು ಬಾಣದ ಬೊಳ್ಳಿನಿಗೆನ್ಪೊಡೆ ಬಾಣದ ಬೊಳ್ಳಿಗೆ ರಟ್ನೆ ಸದ್ರ ತೂಕ ನಿಕ್ಕಿ ಲೆಕ್ಕ ಬರ್ಪುಂಡ ಲೆಕ್ಕ ಲೆಕ್ಕ ಬಿರಿಯಲ್ ಲೆಕ್ಕ ಬರ್ಪುಣಿ ಬರ್ಪುಣ ಓ ಪನೊಳಿ ಅಂಚಂಡ ಅವು ಒಂಜಿ ಅಂದಾಜಿದ ಪನೊಳಿಂದು ತೋಜುನಿ ಅವು ರಡ್ಡನೇ ಸದಿರು ಆ ಸದಿರಿಗೆ ಉದಾಹರಣೆ ಕೊರ್ದು ಆಯ್ಬೊಕ್ಕ ನಾನೊಂಜಿ ಮೂಜನೇ ಸದರು ಮೂಜಿನದವು ಅಪ್ಪ ಇತ್ತೆ ನಿನ್ನ ಅಪ್ಪೆ ಅಮ್ಮೆ ಕುಟುಂಬದ ಕೆಲ್ಲಿ ದೈದಿನಂಚಿನ ಒಂಜಿ ದೇವರು ಉಲ್ಲಾರಂದಿ ನಂಬುವ ಪನ್ಪುಣಕ್ಕೆ ಮಾತಿರಲ್ಲ ಕೇಳ್ದ ಅದನ್ನ ದೇವರು ಕೆಲವರು ದೇವರೇ ಇಜ್ಜಿ ಇಂದು ಪನ್ಪೇರು ಅಕಲ ಪನ್ಪುಣ ದೇವೇರ್ ನನಗೆ ಆಂಡ ಇಂದು ಪನ್ಪೇರು ಅಕಲ ಪನ್ಪುಣ ದೇವೇರು ಈ ದೇವರು ಉಲ್ಲಾರ ಎಂದು ಪನ್ಪ ಒತ್ತನ್ವ ಇತ್ತಿನ ದೇವರೇ ತಿಕ್ಕಂಡಾರ್ನ ಕಣ್ಣು ಗುಂಪು ಅಂದು ಪನ್ಪ ಅಂತ ಅಂಡ ಆ ದೇವೇರು ಉಲ್ಲೇರು ಇತ್ತೆ ಈಗಳಿಗೆ ಆ ದೇವೇರು ದಾದ ಮಲ್ತೊಂದು ಉಪ್ಪೇರು ಎನ್ನ ಅಂದಾಜಿಡಿ ಅನ್ಪನೋಡು ಅತೆ ಅರ್ನ ಕಸುಬು ದಾದ ಉಪ್ಪು ಇತ್ತೆ ನಿನ್ನ ಕಸುಬುನು ಈ ಮಲ್ತೊಂದು ಎನ್ನ ಕಸುಬು ಯಾನ ಮುಳುಕುಲೊಂದು ಮಲ್ತೊಂದು ಆ ದೇವೇರು ವಾ ಕಸುಬುನು ಇತ್ತೆ ಮಲ್ತೊಂದು ಉಪ್ಪೇರು ಇಂದು ಒಂಜಿ ಕರ್ಗುಂಡೆ ಮೇನ ತರೆ ಕೊಂಜಿದಲ್ಲ ಪುರಿ ಬುಡ್ನ ಮಿ ಅಂಚಿ ಪೋವೇಂದು ಇರು ಸುಲಾಬುಡಿಯ ನನಗೆ ಗಿಡೆಪೆರ ಪ್ರಯತ್ನ ಮಲ್ಪುಂಡು ಆಲೋಚನೆ ಮಲ್ಪುನಿ ಎಂಚ ಪೋಪನ ಈರ್ನ ಸಾಧನೆಗೆ ಎಂಡ ಉದಾಹರಣೆ ಉಂಡು ಸ್ವಾಮಿ ಉಂಡ ಎಂಚ ಗೊತ್ತುಂಡೇ ಓ ಸ್ವಾಮಿ ಭೂಮಿದ ನಡುವೆ ಒಂದತೆ ಗುರುತೊನೂರುದೆ ತೆರಿಲೆ ಭೂಮಿದ ನಡುವೆ ಒಂದತೆ ಇರನ ಮನೆ ಕೊರಯಾನ ಕುಳ್ಳುವೆ ಇರನ ಮನೆ ಕೊರಯಾನ ಕುಳ್ಳುವೆ ಒರಗು ಎನ್ನಡಿ ನೀರು ಮೆಚ್ಚಿಲೆ ತೆರಿಲೆ ದೇವರ ಕಸುಬುಲಿಂಚಿನಿ ಅಕುಲ ಕುಳೆ ಹಣೆ ಬರು ತರೆತ ಸಾವಿರ ಕುಜಲ ಬೊಳ್ಳಿಗೆ ಸರಿತ ಗಣಿತನೆ ಈರ ಸದ್ರಿಗೆ ಗುರುತು ನೋಡದೆ ತೆರಿಲೆ ಭೂಮಿ ನಡುವೆ ಒಂದಂತೆ ಇರನ ಮನೆ ಜ್ಞಾನ ಕುಂಡುವೆ ಹೊರತು ಎನ್ನಡಿ ನೀರು ಮೆಚ್ಚಿದೆ ತಿರಿಲೆ ದೇವರೆ ಕಸುಬುಲಿಂಚೆನೆ ಅಕುಲ ಕುಳೆ ಹಣೆ ಬರು ಆ ಆತ ಸುಲಭ ಉಪಾಯ ರಾಪುಜಿ ಸ್ವಾಮಿ ದಾಯಪಂಡೆಯನ್ನ ಆಶೆ ಇನಿಮುಟ್ಟೆಯಲ್ಲ ದೇವರನ್ನು ತೂಪವೆಂದು ಪಂತಿನ ಹೆಜ್ಜೆ ಈರು ತೂಪವರನ್ನಾಂಡ ಇರ್ನ ಸದರಿಗೆ ಏತು ಬಂಗೋಣ ಅಂಡಲ ಯಾನ ಉದಾಹರಣೆಯನ್ನು ಕೊರು ಅಂಚಾದಿ ಇರ್ನ ಸುರೂತ ಸದರಿ ಏತು ವರ್ಷ ಬೋಡಾವು ಓ ದಾಲ ಬೊಡ್ಚಿ ಬಾಣದ ಆ ಬೊಳ್ಳಿನಿಗೆ ಪೆರ ಏತು ವರ್ಷ ಬೋಡಾವು ಪಂಡಿನಾಲ ಇದೊಂಡಿನ ಅಣ್ಣಗೆನ್ ಸ್ವಾಮಿ ಈರಕೆನ್ನೆ ಸುರುಟು ಭೂಮಿದ ಮಧ್ಯ ಅಂಡ ಯಾನು ಸುರು ಬಾನೊಗೆ ಕೈಬಾಡು ಈರು ಬಣ್ಣ ಬಾನೊಡಿತನ ದಾರಗೆದ ಲೆಕ್ಕ ಯಾನು ಬಂಪೆ ಸ್ವಾಮಿ ಲೆಕ್ಕ ಬಂಪ ಓ ಸ್ವಾಮಿ ಏತ ದಾರಗೆಂಡು ಗೊತ್ತುಂಡೆ ಏತುಂಡು ಇರ್ನ ತರ ಹಿಡ್ದು ಬತ್ತನ ಇರ್ನ ಖಾರ ಕೊಡಿ ಮುತ್ತ ಕುಜಾಲು ಸೇರ್ದು ಇರ್ನ ಮೇಲ್ಡ್ ಏತು ರೋಮೊಂಡ ಅತೇ ಒಳ್ಳಿ ಬಾನೊಡುಂಡು ಸ್ವಾಮಿ ಇರಗೆ ಸಂಶಯತನ ಕುಲು ಲೆಕ್ಕ ಅನ್ಕೊಳ್ಳಿ ಏತುಂಡು ಕುಜಾಲ ರೋಮಲ ಒಟ್ಟು ಸೇರಿ ನಾತೆ ಒಳ್ಳಿಂಡು ಬಾನೋಡು ಲೆಕ್ಕ ದಿಕ್ಕಿನ ಇರಗೆ ರಡ್ನೆತ ಸದರುಂಡತ್ತ ರಡ್ನೆದ ಸದರ ಇರ್ನವು ಇಂಚ ಭೂಮಿದ ಮಧ್ಯ ಸ್ವಾಮಿ ನಮ್ಮ ಉಂಟು ನಿನ್ನೆಲ್ಲಟ್ಟೆ ಭೂಮಿ ಇಡತ್ತೆ ಲೆಕ್ಕ ಮಾಡ್ತದೆ ಒಂಜಿ ಪಜ್ಜೆ ತೋರಿತೆ ಸರಿ ಭೂಮಿದ ನಾಡು ಮೂಲೆ ಜಾಗ ಜಾಗ ಏನಡ ಸುಳ್ಳು ಬನಡ ಇರೇಗ ಸಂಶಯ ಇತ್ತಿಂಡ ಅಂದಾಜಿಗೆ ಗುಂಡು ದಕ್ಕಡ ಇರೇಗ ಸಂಶಯ ಇತ್ತಿಂಡ ಸ್ವಾಮಿ ಈರು ಬೊಡ್ಡ ಸಂಕಲೆ ಬತ್ತಲಪ್ಪುಲೆ ಇದು ನನ್ನೊಂಜಿ ಮಲ್ಲ ಮರತ ಬೂರು ಬತ್ತಲಪ್ಪುಲೆ ಮುಡ ಹಿಡ್ದು ಪಡ್ಡೆ ಬಡಕ ಹಿಡ್ದು ತೆನ್ಕಾಯಿ ಲತ್ತೋದು ಬಲ್ಲೆ ಅವು ಬತ್ತದ ಇದೇಗೆ ಬರ್ಕೊಂಡು ಇಂಜ್ವಾಲ ಕುಲ್ಲು ಕುಲ್ಲು ಭೂಮಿದ ಮಧ್ಯ ಒಂದು ರಡ್ನೆ ಬಿರ್ಸೆ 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 ಮೆತ್ತಿಯ ಅಂಡ ನನ್ನ ಒಂಜಿ ರಡ್ಡು ಸದರಿಗೆ ಭಾರಿ ಪೊರ್ಲುಡು ಉದಾರ್ಮೆ ಕೊರಿಯ ಸನ್ಮಾನ ಅಣ್ಣತ್ತೇರಿಗೆ ಅವೇನು ಎನ್ನ ಉಡಲು ಒತ್ತೋಡು ಮುಜಿನೇ ಸದರು ಸ್ವಾತಿ ಸುಲಭಡು ಐಕ್ ನಿಕ್ಕು ಉದಾರ್ಮೆ ಕೊರಿಯರ ತೀರಂದು ಮಗ್ಗ ಇದು ಮಗ್ಗ ಒತ್ತೋಂಡರತ್ತ ಇತಿ ಇನಿ ಮುಟ್ಟ ಏರ್ಲೇನ ಅಂಚ ಪಂತಜೇರು ಸ್ವಾಮಿ ಇಂಗ್ಲೇನು ಗಾ ಅಂದೇಲೆ ಕೊಂಚ ಮಾಸೆ ಸಂತೋಷ ಅಣ್ಣ ಸ್ವಾಮಿ ಆಂಡ ಇರ್ನ ಮೂಜಿನೇ ಸದರಿಗೆ ಯಾನು ಉದಾಹರಣೆ ಪಂಪೆ ಸದರ ಎಂಚಿನ ಅಂದು ಗೊತ್ತಾಡತ್ತ ಅರ್ಥ ಆತನತ್ತ ನೆನಪು ಶಕ್ತಿ ಎಡ್ಡಂಡು ಸ್ವಾಮಿ ಎಂಚಿನ ಅರ್ಥ ಅಂಡು ಈರು ಕೇಂದ್ರ ದೇವೆರ್ನ ಕಸುಬು ದಾದ ಆದುಪ್ಪು ಅಂಡ ಒಂಜಿ ಉಪಕಾರ ಆಡು ಸ್ವಾಮಿ ಇರ್ನ ಎಂಚಿನ ಇರು ಬೇಜಾರು ಮಲ್ಪೆರವಲ್ಲಿ ಈರು ಹೊರಗು ಎನ್ನಡಿ ನೀವು ತೋನು ಭಂಡಾರಿತ ಮಿತ್ತು ಕುಲ್ಲರತ್ತೆ ಅಂದು ಏನನಿತ ತಿರ್ತು ಕುಲ್ಲರೆ ಭಂಡಾರಿ ಅಂದು ಯಾನ್ ತಿರ್ತು ಕುಲ್ಲೆ ಇತ್ತೆ ಹೊರಗು ಎಂಕ ಅಲ್ಪ ಕುಲ್ಲೇರೆ ಬುಡೋಡಿ ಈವರ ಮೂಲು ಕುಲ್ಲು ಕುಲ್ಲುಂಡ ಯಾನಿರ್ನ ಸದರಿಗೆ ಉದಾಹರಣೆ ಕೊರ್ರೆ ಆಪುಣಿ ಸ್ವಾಮಿ ಇಜ್ಜಿನ ಬಂಗ ಆಪುಣಿ ಎಲ್ಲ ಸದರಿಗೆ ಉದಾಹರಣೆ ಕೊರ್ಪ ಯಾನವಳು ಕೊಲ್ಲೋಡು ತುಕ್ಕ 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 ನಿನ್ನ ಬಾರಿ ಬಿರ್ಸ ಬಾರಿ ಬಿರ್ಸಾದಿಗೆ ಅಂತ ಹೇಳುವತ್ತ ಏನು ಮಗ್ಗ ಸ್ವಾಮಿ ಇರ್ನ ಸದರಿಗೆ ಉದಾಹರಣೆ ತಿಕ್ಕದಾನ್ ದೇವರ್ನ ಕಸುಬೆಂಚಿನ ಆ ರೀತಿ ದಾದ ಮತ್ತೊಂದುಲ್ಲೇರು ಎಕಡೆ ಇರು ಓಲಿತ್ತಾರೆ ಸ್ವಾಮಿ ಓ ಎಕಡೆ ಓಲಿತ್ತಾರೆ ಇರು ಎಕಡ ಅವಳು ಪಾದದ ಮಿತ್ತುಕುಳ್ಳು ಒಂದು ಮಿತ್ತಿತ್ತಾರತ್ತೆ ಅಂದು ಇತ್ತೆ ಉಳ್ಳಾರು ಇತ್ತೆ ತಿರ್ತುಕುಳ್ಳು ಒಂದೆ ಎಕಡೆ ಯಾನು ಓಲಿತ್ತೆ ತಿರ್ತಿತ್ತ ಇತ್ತೆ ಯಾನು ಓಲುಲ್ಲೆ ಮಿತ್ತತ್ತೆ ದೇವರಿಗೆ ಬೇತ ಕಸುಬುದಾನೆ ಉಂಟು ಇನ್ನು ತಿರ್ತಿತ್ತಿನ ಎಲ್ಲ ಮಿತ್ತು ಎಲ್ಲ ತಿರ್ತಿತ್ತಿನ ಎಲ್ಲ ತಿರ್ತು ಮಿತ್ತ ತಿರ್ತ ಮಲ್ಪುನೇ ದೇವರಿಗೆ ಬೇರೆ ಉದಾಹರಣೆ ದಿಕ್ಕಿನತ್ತೆ ಸಂತೋಷ ಬಿರ್ಸೆ ಮೆಚ್ಚಿಯ ಮೆಚ್ಚಿಯ ಸಂತೋಷ ದೇವರನ್ನು ತುಪ್ಪ ಸಂತೋಷ ಯಾನಕ್ಕೆ ಎಂಡಿನಂಚಿನ ಮೂಜಿ ಸದರಿಗೆ ಭಾರಿ ಬರುವುದ ಉದಾಹರಣೆ ಕೊರಿಯ ಬಿರ್ಸೆ ಬಿರ್ಸೆ ಇರ್ಡ ಸ್ವಾಮಿ ಇರ್ಡ ಬಿರ್ಸೆವನ್ನೇರ ಬಿಡೋದು ಪಣ್ಯತ್ತಿ ಎನ್ನ ಸದರಿಗೆ ಉದಾಹರಣೆ ಕೊರಡತ್ತಿ ಎಂಕ್ ಬಡಿತ ಸಂಶಯ ನಿವಾರಣೆ ಮಲ್ಪ ನೀರುವಡೆ ಬೋಪುನು ಇರಗ ಆ ಪೂಜೆ ಇರಗ ಅದಕ್ಕೆ ಬೋಡತ್ತ ದೇವರ ಬೋಡತ್ತ ದೇವರನ್ನ ತೋಜ ಓಡತ್ತ ಇತ್ತನೇ ತೋಜಾವೆ ಇಂಚ ದೂರೋಡು ತೋಜುನ ಕಾಯೇರು ತೋಜು ಸಾರಗೆಲ್ಲೆಡೆ ಇದೆ ಅಜಬುವೋ ಸಾರಗೆಲ್ಲೆಡೆ ಇದೆ ಅಜಬುವೋ ಮಾರಿಲ ವಂದನನ ಮಾಲಿಂಗರಯನಿಗೆ ಮಾರಿಲ ವಂದನನ ಮಾಲಿಂಗರಯನಿಗೆ ಊರಾಗಿ ಕೊಂಡಾಡುವೆ ಯಾನಿತ್ಯ ದೇವರನ್ನು ನಿಕ್ಕ ತೋಜಾವೆ. ಓ ಐತೆ ದೂರ ಒಂಜಿ ಮರ ತೋಜುನತ್ತ ಅಂದೇನು ಬಿರೇಲ್ ತೋಜ ಏನಿಡನೆ ತೂವೊಂದುಲ್ಲೆ ಒಯ್ತ ಮರವು ಅವು ಕಾಯರ್ದ ಮರ ದೇವರ ಮಾಡತ್ತ ನಿಕ್ಕಿ ದೇವರ ತೂವಡತ್ತ ಇತ್ತನೆ ತೂವಡತ್ತ ಅಲ್ಲ ಕಾಯರ್ದ ಮರದಾಯ ತೋಜಾವು ಅಲ್ಲ ಅವಳುಂಡು ಕಾಯರ್ದ ಮರ ಅಂದು ದೇವರ ಮಾಡತ್ತ ನಿಕ್ಕಿ ದೇವರನ್ ತೋಜಾರ ಕಾಯರ್ದ ಮರದ ಉರಬಡು ಎಪ್ಪರ್ ನಿಂಕವು ಗೋಕ ಆ ಕಾಯರ್ದ ಮರ ಆ ಕಾಯರ್ದ ಮರಟ್ಟು ಕೆಲವು ಯಜ್ಞ ಇತ್ತೆ ದೇವರನ್ನಿಕ್ಕೆ ತೋಜಾವಡು ಅಂದ ದೇವರ ಪುರ ಆತು ಸುಲಭಡು ತೋಜುವೇರ ಬಂಗಾಂಡವಲ್ಲ ಅವು ಏತು ಬಂಗಾಂಡ ತೂಪೆ ಆಂಡ ದೇವರ ತೋಜದ ಬರಡು ಅಂದ ಅದಕ್ಕೆ ಕೆಲವು ಸೊತ್ತುಲು ಪುರವು ಆ ಸೊತ್ತುಲು ಇತ್ತಂಡ ದೇವರು ಬಾರಿ ಸುಲಭಡು ತೋಜುದು ಬತ್ತೆ ವಾ ಸೊತ್ತವು ಆ ಕಾಯರ್ದ ಮರ ತಡೆ ಪೋಡು ಆ ಮರಕ್ಕೆ ಮಿತರ್ ರಡ್ಡಿನಗೆಲ್ ಅವೇನು ಅಜತ್ತದು ಕರ್ತದು ಮತ್ತೊಂದು ಬರು ಒಂದು ಇರ್ನ ಎಡ್ಡೆ ಸುಲಭದ ಒಂಜಿ ಎಡ್ಡೆ ಸಾದಿ ಎರಡುವರ ಅಡೆ ಕಡಪುಡ್ದು ಈರೆಗೆ ಆಮೇಟೆ ಮೆಲ್ಲ ಪೋಲಿಂದ ಮರ ಬರ್ತದೆ ಈರೆಗೆ ಆಪುಜಿಂದ ಆಪುಜಿ ಬಲ್ಲೆ ಪೊಕ್ಕಡೆ ನಾನು ಅಡೆ ಕಡಪುಡ್ನು ಈ ಬಡಿತ್ತಿನ ಇಂಚಿ ತೂವಂದೆ ಪೋಪುಣ್ಯಾದಿಗ ಯಾನು ಮೂಲೆ ಉಪ್ಪುವೆ ಇದು ಪೋಪುಜಾರ ಅಪಗ ಯಾನು ಏಪಲ ಎತ್ತರಡೇ ಉಪ್ಪುನಾಯಿ ಅವಗಂಡೈತೆ ಇನಗೆಲ್ಲಿನ ಅಜತ್ತದ ಯಾನ ಕೊನತಂದಂಡೆ ಇಂಕ ದೇವೇರ್ ಆ ಇನಗೆಲ್ಲು ನಿನ್ನ ಕೈಗೆ ತಿಕ್ಕಂಡ ಒಕ್ಕ ದೇವರ ತಿಕ್ಕುನತ್ತೆ ಈಯ ದೇವರ ಅಪ್ಪ ದೇವೇರ ಆಪುನ ಬಿಡ್ಚಪ್ಪ ಇಂಕೊರ ತುಯರ್ ದಿಕ್ಕಿರ್ದೆ ಅಂದ ಅಂದ ಒಪ್ಪತ್ತ ನೆಂಪುಂಡತ್ತ ವರ ಅಂಚಿತ್ತು ಒಂದು ಒಂಜಿ ವರ ಇವೇನ್ ತೂಪೆ ಒಳ ಪಾಯಂಡ ಬೆರಿಯಾರ್ಪೆ ಒಂಜತ್ತು ರಡ್ಡು ಇನಗೆಲ್ಲಿ ಅವೇನು ಪತ್ತೊಂದು ಬತ್ತಡ ಅವು ನಿನ್ನಡನೆ ಒಪ್ಪುಡು ಬೊಕ್ಕ ಪತ್ತಾರು ರೂಪಾಯಿ ಇತ್ತೆ ಪತ್ತೊಂದು ರೂಪಾಯಿ ಇತ್ತೆ ಬತ್ತಿರ ಪೂಲು ತಿಂತಿನ ಜಾಗೆ ನೆಂಪ ಒಂದುಂಡು ಸಿಮತ ಮಲೆ ಬೊಳ್ಳಿದ ಮಲೆ ಜತ್ತಿದ ಬೈದಿನಾಯಿ ಆ ಯಾನೆ ಆ ಇನೆಗೆಲ್ಲಿ ತನಿಯನ ಕೈಗೆ ತಿಕ್ಕೊಂಡು ಶಿವಾನುಗ್ರಹ ತನಿಯಾಗಿ ಏಪಲ ಉಪ್ಪುಡು ಯಾನು ಇನಗೆಲ್ಲನ ಅಜತ್ತದ ಬರಡು ಅಂಡ ಮುಡಾಯಿ ದಿಕ್ಕಿನ ಮುಡೊಂದು ಬರ್ಪುನನೇ ಸರದೇವರ್ನ ಬಲ್ಪುಗು ಮೈಂಡ್ ಮಾಜಿದು ಪೋಯಿಲೆಕನೇ ಮಾಜಿದು ಪೋಯಿರಿ ದಾಯಗಿಂಚಿನ ಗೊಪ್ಪು ಗೊಪ್ಪೇರಪ್ಪ ಕಣ್ಣ ಎದುರುಡೇ ದೇವರೇ ಇತ್ತನಂದಾಂಡಲ ತೂದರಿಣಿ ತೆರೆಯರೆ ಸಾಧ್ಯ ಆಯಿತು ಅಂಡ ಆರು ಬನ್ನ ಒಂಜಿ ಪಾತ್ರ ಮಾತ್ರ ಎನ್ನ ಮನಸ್ಸಿನ ಸರಿಯಾದ ನೆಂಪುಂಡು ಮಾರಿಲಾ ಒಂದು ನನ ಮಾಲಿಂಗದಯನಿಕ್ಕ ಬರು ನಿನ್ನ ಕೈಟುಪ್ಪಡಿ ಕಾಯರ್ತದಂತೆ ಅವೇ ಮಹಾಶಕ್ತಿ ಆಪುಣು ಏ ದೇವರಾಪುನ ಯೋಗ್ಯತನಿಕ್ಕ ಬರ್ಪುಣು ಪಂತಿ ಪಾತೆರನು ಪಂಡಿರಿ ತನ್ನ ನರಮಾನಿ ಇರಾ ಬಾರಿ ಮಲ್ಲ ಯೋಗ್ಯತೆದಾರೇ ಸರಿ ಎನ್ನ ಬದುಕಿಗೆ ಶಾಶ್ವತವಾದ ಈ ಒಂಜಿ ರಡ್ಡು ದಂಟೆ ಬೋಡು ಪಂಪಿನವು ಆರ್ನವಾಯಿನಂಚಿತ್ತನಾಂಗಲಪ್ಪ ಅಂಡ ನೆನಮೀರು ನಾಯಿ ಆನೆಯೇರಿ ಅಂಡ ಈ ನೆಂಪುಡಿಯಾನ ಮೂಲೆ ಉಂತುನತ್ತು ಎನ್ನ ಕೈಟಿ ಈ ದಂಟೆಪ್ಪಡು ಎನ್ನ ಕಾತಂದುಪ್ಪುನ ಎನ್ನಪ್ಪೆ ನಡೆಗೆ ಎಂಸು ಊರ ಬರಿಕೆ ಪೋಪೆ ದುಂಬು ಕತ್ತಗಂಜಿನು ತಿರಿನ ಪೊರ್ತೋ ಆ ಪುದೆ ಕಾಣಿಕೆ ಕದರದ ಜಾಗಿ ಆ ಪುಣ್ಯತನ ಕಡಪುರ್ನ ಸೂರ ಬರ್ಕಿ ಅಂಡ ದಾದ ಮಲ್ಪುನೆ ಪಂಡು ಕಡಪುರ ಅಂದ ಮಗ ಚೆನ್ನಯ್ಯ ಬೊಲ್ಲ ಮಗ ಬಲೆ ಓ ನಿಕ್ಕ ಪೂರ ನೆನಪು ಮರತ್ತೆ ಹೋತು ನಂದು ಆಯ್ತಾ ವರ್ಷವರ ನಮ್ಮ ನಮ್ಮ ಇಲ್ಲಾಡ್ದು ಸೂರ ಬಡಕೆ ಇಡ್ದು ಕದ್ರದ ಪುಣ್ಯ ತಲಕ್ ಪುದೆ ಕಾಣಿಕೆ ಕಡಪುರ್ನ ಕ್ರಮ ಇದ್ದೆ ಮಗ ವರ್ಷ ವರ್ಷ ಇನ್ನು ಅಂದ್ರಿ ಅಣ್ಣ ಅಕ್ಕಿ ಬರೋಡುತ್ತ ಮಗ ಕೊಪ್ಪಂದ ಕೊರವೆ ಕೋಡಿದ ಮುಗಿರೆ ಬೊಕ್ಕ ಬೈಲವ ಕುಡೆ ಅಂದ ಅಕ್ಲಿ ಬೋಡತ್ತ ನಂಗೆ ಅಕ್ಲೇನು ಬೋಡು ನೋಡ ಅಕ್ಲೇನು ಬರುಡಿತ್ತು ಬತ್ತಿ ನಮ್ಮ ಅಣ್ಣನ ನೆನಪಾಲ್ ಕೊಡ್ಚೆ ಮಲ್ಲ ಜನ ಆಗ್ತೀರಿ ಲೆಪ್ಪೆರೆ ಬೋಡ ಲೆಪ್ಪೆರೆ ಓಡು ನೋಡ ನಮ್ಮ ಕೆಲಸ ನಮ್ಮ ಕೆಲಸ ಓಡು ನೋಡ ನಮ್ಮ ನಿಮ್ಗೊಂಜಿ ಪುರ್ಸೋತು ಅನ್ಪುಣ ಈ ಕಡೆ ಜೊತೊಂದಿತ್ತ ಪುಣ್ಯಾತ್ಮ ಅಲ್ಪ ಜಪ್ಪೆರಲ ಪುರ್ಸೋತು ಇತ್ತೆ ಆಲ್ಪಡ್ ಬಣ್ಣಗೆ ಯಾರು ಮೆಂತದಲೇ ತಂದು ಬರ್ತೀನಿ ನಿಕ್ಕೆ ಇದನ್ನ ಲೋಕ ಇತ್ತು ಅದಕ್ಕೆ ಜಪ್ಪುಂಡಲ ಮೇಲೆ ಎಂಚಿನ ಜಪ್ಪುಂಡಲ ಹೋಗಿ ವಿಶ್ರಾಂತಿ ಓಡುದು ವಾ ವಿಶ್ರಾಂತಿ ನಿನ್ನ ಕರ್ಮ ಹೋಗು ವಿಶ್ರಾಂತಿ ಆದೆ ಬಂಜಿ ಇತ್ತು ಮಲ್ಲೆ ಆತನು ನನ್ನ ಹೆಚ್ಚಿಗೆ ಇನ್ನು ಕುತ್ಪೆದಲ್ಲೇ ಕಾತುಂಡಿ ಇಂದ ರೋಜು ಅಕ್ಲಿ ಪಂಡಿದು ಆಯ್ನ ಅದು ಬೇಗ ಅಕ್ಲಿ ತಂದವರು ದಾದಾ ನೋಡು ಏನು ವರ್ಷಂ ಪ್ರತಿ ನಡಪುನ ಕದ್ರದ ಎಂಸೂರ ಬರ್ಕೆಂದು ಕೊಣಪುನ ಪುದೆ ಐನ ಕೊಣೋಡಿಗೆ ಪೊರ್ತುಗು ಸರಿಯಾದ ಎತ್ತ ಹುಡುಗೆ ಅಪ್ಪೆ ಬಂಡೇರಿ ಅಂತ ಬಂಡ ನಿನ್ನಪ್ಪೆ ಯಾರು ಅನ್ನಂದು ಅವ ಆಯ್ನ ಯಾ ಓ ದೇವರೇ ನಿನ್ನಡೆ ಏರ್ ಪಾತಿರ ಸೈಪನೆ ಪುಣ್ಯಾತ್ಮ ಎನ್ನ ದೊಂಡೆದ ಪಾಸೆ ಆಜಿದ ಗೊತ್ತಾವಡಿ ಅಂದು ಐಕ ಓಡದ್ದು ಈ ಏ ಬೋಡತಿ ಮಲ್ಲ ಈ ಮಲ್ಲೆನೆ ಓಕೆ ಯಾರು ಯಾರು ನಿನ್ನ ಲೆಕ್ಕುನಕ್ಕೆ ಈ ಬೋದವರು ಬೇಗ ಇರ್ತವಲ್ಲ ನಮ್ಮನ ಮುಂದೆ ಪೇಟೆ ಏರುಂಡು ಹೀರೆಗಲ್ಲ ಕಾಯ್ತದೆ ದೂರ ತೋಜಿ ಬಾರೆ ತೋಜಿ ಅಂದ್ ಬರ್ತದೆ ಬಿರೋಬು ನೋಯ್ತು ನಂದ ಜೊತೆ ತೋಜಿದ ಐಕು ಕಣ್ಣು ಮರ್ದು ಬಿಟ್ಟು ಪಂತೆ ರಟ್ಟು ದಿನ ಮಂಜಿಗೆ ತೊನ್ನತ್ ಪಂತೆ ರಟ್ಟು ದಿನ ಮರ್ದು ಓಡೋಡದೆ ತೊನ್ನತ್ ಪಂತೆ ರಟ್ಟು ದಿನ ರಜೆ ಅಂದು ಒಯ್ಕಿ ಬೇಲಗಿ ಬೇಲೆಗ ಬುಗೈಕಿ ಎಂಜಿನೊಂದು ಅರ್ಥ ಆತು ಜೊತೆಗೆ ಬೇಲೆ ಏರೇಗಿತ್ತೆ ಏರ್ ಬರ್ಪೇರ್ ಬೇಲೆಗೆ ಜನನೇ ತಿಕ್ಕು ಜನನೇ ತಿಕ್ಕುಜಿ ಸ್ವಲ್ಪ ಸ್ವಲ್ಪ ದಾಖಲೇನು ಮಾತ್ರ ಮೂಲು ಬೇಲೆ ಬರ್ಪಾರಾನೆ ಅಕಲ್ ಕಡಿಮೆ ಸಂಬಳಕ್ಕೂ ಬೆನ್ಪೇರಿ ಅಕಲ ಭಾಷೆನ ಅರ್ಥ ಅರ್ಥ ಆಪುಜಿ ಏತ್ ಮಲ್ಲ ದೊಂಬುಗುಲ ಬೆನ್ನು ನಮ್ಮಣ್ಣಗ ನಂಗೆ ನೀರೇಲೆ ಅವಡತ್ತ ಬೆನ್ನೆ ದೊಂಬುಗ ಆಪುಜಿ ಬೆಗ ನಂಗೆ ಬಾಜಿ ಇಲ್ಲ ಹೆಚ್ಚ ಬಾಜಿ ಇಲ್ಲ ಅಪ್ಪನ ಬಚ್ಚಿರೆ ಬೂಲು ಏತಂದ ಕಡೆಗೆ ಎಡ್ಡೆ ಮುಂಚಿದ ಈರೇಲೆ ಅಗ್ಗಿಣ್ಣೆ ಬಯ್ಯ ಮುಟ್ಟ ಎಂಚಲ್ಲ ಬಯ್ಯ ಆಡುದು ಇಂಚ ಏರ್ ಬೇಲೆಗೆ ಬರ್ತೀರಿ ಎನ್ನೊಂಜಿ ಹಾಟೊಂಡು ಹೊಲೊಂಡೊಂಜಿ ಬೇಲೆ ತಿಕ್ಕಂಡ ಒಂಜಿ ವಾರ ರಜೆ ಆಲ್ಪೋಡುಂದುಲ್ಲೆ ಬೇಲೆ ತಿಕ್ಕಂಡ ಒಂಜಿ ವಾರ ರಜೆ ಇದಿನ ರಜೆ ಇಟ್ಟೆ ಉಲ್ಲೆ ಒಂಜಿ ರಗಳೆ ಮಲ್ಪೋಡುಂದು ಏನ್ ನಮ್ಮ ನಮ್ಮ ನಮ್ಮನೆಲ್ಲ ನಮ್ಮಂಚೂರು ಬೆಂಬಲ ಆಡು ನಮ್ಮನೆಲ್ಲ ಪ್ರತಿಭಟನೆ ಆಡು ನಾವು ಕಾರ್ಮಿಕರು ನಮ್ಮ ಕಾರ್ಮಿಕರು ನಮ್ಮ ಯಾರುಲ್ಲ ಯಾರುಲ್ಲ ನಮ್ಮ ಸಂಘದ ಅಧ್ಯಕ್ಷ ಇರೇನೆ ಇರು ಉಳ್ಳಾರ ಬನ್ಪಾರ ಮಾರೆ ಮೂಲೆ ಉಳ್ಳಾರ ಅಂಚಿಲ ಬರ್ಪಾರ ಒಂಚಿ ಯಾನು ಒಂಚಿ ಒಂಚಿ ಒಬ್ಬ ಎಲ್ಲ ಈನತ್ತೆಲ್ಲ ಮೂಲೆ ಮೂಲೆ ಬುಕ್ಕ ಯಾನೋ ಮಾತೊಂದು ಓಡಿ ಪ್ರತಿಭಟನೆ ಆಲ್ಪಾರ ನೀರು ಪೋಲಿ ಪಿರೋಡೆ ಯಾರುಲ್ಲ ಬುಡುಪುಜಿ ಈ ಸಾರಿ ಬುಡುಪುಜಿ ಬುಡಚ್ಚಿ ಬುಡ ಏನು ಬೊಬ್ಬೆ ಏಳರೆ ಏಳರೆ ಕಡೆ ಕಿನ್ನಿಗೋಲಿಟ್ಟು ಬಿಡ್ತು ಓಡಿ ಪೋಪುನ ಮಾರೆ ಇದು ಕಣಕೊನ ಪುನ ಗಾಡಿ ಬರ್ರೆ ಪೋರೆ ಮಾತ್ರ ಈ ಪಕ್ಕದಾದಲ್ಲ ಕುಡೆ ಕೊಪ್ಪಂದ ಕೊರವೆ ಬೈಲ ಮೊಗೇರೆ ಬೈಲ ಕುಡೆ ನಾ ಕುಟುಂಬ ಎರಬೋತೀರಿ ಹುಷಾರಿದ್ದೆ ಅನಾಥಾಶ್ರಮದ ಬಾಲ ಅಪ್ಪೆ ಮೆದಿರ್ಬೋತಿರ್ತೋಜೋಡು ಮಾನಸಿಕ ಆಚಾರ್ಯ ತಿಂಗಳು ಅಣ್ಣ ಅವಳ ಪೆತ್ನ ಪೆತ್ನ ಪಿರಮಂಡಿಗೆ ಪೆಟ್ಟು ನಿಗಳು ಪೂಜಾಲ್ ತೂನಾಗ ಇದು ಪೇರು ಕೂಡ ఉండదు ಅದನ್ನ ಏರಿ ಗೊತ್ತು ನಿಗಳು ಪೋತಿಜಾರ ಯಾನ್ ಅಂಚಿಂಚಿ ಬಣ್ಣಗಲ್ಲ ಮೂಲೆಲ್ಲ ನಿಗಳು ಪೋತಿಜಾರ ಎಂಕುಲು ಉಂತುನ ಜಾಗೆ ಉಂದು ಯಾರು ಈ ಬರೋದಿಲ್ಲ ಅಂಟದೆ ಮಾತಾಡ ಯಾರು ಮುಲ್ತು ಬೋರಜ್ಜಿ ನೀರು ಮೂಲೆ ಹತ್ತಿನ ಕುಲೆ ಪೋಡು ಅಂದು ಅಣ್ಣ ಅಯ್ಯ ಇನ್ನೊಂದು ಪೆಜಿನ ಬೇಡಿ ಹೊತ್ತು ಬೇರೆ ಎಂಕ್ ಪುರ್ಸೋದಿಜ್ಜಿ ನಾಲ್ಕು ದಿನ ನೆಟ್ಟನೆ ತಿರ್ಗೇಡೆ ಹೆಂಗ್ ಸಂಶಯ ಬರ್ತದೆ ಎಂಕ್ ಪುರ್ಸೋದಿಜ್ಜಿ ಬಾರಿ ಮಲ್ಲ ಬೇಲೆ ಆತು ನಿದ್ರೆನಾ? ನಿದ್ರೆ ಅತ್ತೆ ಬೇಲೆ ಅಂಟು ಜವಾಬ್ದಾರಿ ಅಂದ ಎಂಕ್ ಈರ ನೀರು ಕಡಪು ನೀರು ಬಲ್ಲಕ ನಾನು ಕಡಪು ನೀರು ಕಡಪುನ್ನೋಳ ದೈವಳ ಅದು ಕುಟುಂಬದ ದೋಷ ನಿಂಚ ತಿರ್ಗ ನಿದ್ರೆ ಹಿಡ್ದಲ್ಲ ಕೊಂದು ಒಪ್ಪಿನ ಮಾರ್ಲ ಮಿನಿ ದೋಸಕ್ಕೆ ಎನ್ನ ಅಪ್ಪೇರ್ ಕಡ ಅಪ್ಪೇರು ಅಮ್ಮೇರೆ ಎನ್ನಾಡು ಬರ್ರನ ಏ ಅಮ್ಮೇರೆ ನತ್ತಿ ಅಪ್ಪೇರು ಕಡಪು ನೀನು ಭಾರಿ ಒಂದು ಜವಾಬ್ದಾರಿ ಇದೆ ಬೇರೆ ಮಾರ ಜವಾಬ್ದಾರಿ ಎಂಕ್ಲಾಗಲುಂಡು ಎಂಕ್ ನಾಡು ಒಂದು ಬರ್ತೀನಿ ಬೈಲ್ ಬ್ಲಾಕ್ ಬೈಲ್ ಬ್ಲಾಕ್ ಈ ಸರ್ತಿದ ಬರ್ಸು ಆಪುಂಡೂರವರು ಓ ಈ ಮಡಲಿ ಕೊತ್ತಲಿಗೆ ಮಾತ ಕನಿಟ ಬಾರ ನೀರಿಜ್ಜಿಂಡ ಬಂಬೆ ಮಾತ ಬತ್ತದ ಬಾರೆ ಮಾತನ ಅವು ಕಂಚೆನೆ ಅಪ್ಪು ಏ ಮುಲ್ಪವ್ಲೆ ಬೈಲ ಬ್ಲಾಕ್ ಬೈಲ್ ಬ್ಲಾಕ್ ಅವೇ ಬನ್ನಿಂದು ಓ ಮುಲ್ಪದ ನೀರು ಉಂಟುಂಡತ್ತ ಓಡು ಮುರಂಗ ಮುರಾಣಿ ಆಟಿದ ಅಂಚೆನೆ ಆತು ಆದಿಲ್ಲ ಮರ ನಾಲ್ಕು ದಿನ ಪುಡ ಬರ್ಕೊಂಡು ಅಂಚೆ ಅಂದೆಯ ಓ ಪುಣ್ಯಾತ್ಮ ಜನ ಕುಲ್ಲು ಜನ ಕುಲ್ಲು ಅಂಡ ಮುಲ್ಪ ಉಳ್ಳೇರ ಗತ್ತ ಒಂತೆ ಜನ ಓಲು ಮುಲ್ಪನೆ ಅಂದು ಕುದೇಪುರ ತುಂಬೇರ ಬರ್ಪೇರು ಅಂದು ಓಲು ಮುಲ್ಪ ಏನು ಮಾರ್ರೆ? ಬೈಲ್ ಬೈಲ್ ಬೈಲೆ ಒಂದು ಬೈಲೆ ಬೈಲ್ ಪುದರ್ ಒಂಡೆ ಎಂಜಿನ ಮರತು ಬೈಲದ ಬೈಲ್ ಕೆಂಚಿನ ಬೈಲ್ ಸರಿ ನಮ್ಮ ಮಲ್ಪು ಅಲ್ಲ ನಿಂಗೆ ಬನ್ನ ಸುಖ ಐತೆ ಸಾರೆ ಜನ ನೆತ್ತಿ ಸಾರಿ ಆ ಬೈಲ ಬಾಕುಡಿ ಅಲ್ಲ ಈಗ ಗೊತ್ತಿದ್ದದ್ದು ಎಂಕಲ್ಟದ ಹಾಗೇನು ಬೈಲ ಬಾಕುಡಿ ಸರಿ ನಾಲ್ಗೆ ಮಗರು ಇನ್ನು ಎಕಡೆ ಮಂಡುಪುಂಡ ಅರ್ಧ ಬಾರ ಎತ್ತಡ ಇತ್ತೆ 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 ಫುಲ್ಲೇನೆ ಅರ್ಥ ನೀ ಕೊಂಜೆಗೆ ಪೋಯರಂಡ ಅದೇ ಈ ಒಂದು ಅದೇ ಜನನಾಡು ಅಂತೀರಾ ಜನ ಬಾರಿ ಬಲ್ಲ ಬೇಲೆ ಉಂಡಾಗ್ಲಿ ಎಂಗಲ್ಲ ಇನ್ಸೂರ ಬರ್ಕೆ ಇರ್ದು ಇನ್ಸೂರು ಇನ್ಸೂರು ಅವು ಇತ್ತೆತ್ತಿಯ ಇನ್ಸೂರ ಬರ್ಕೆ ಅಲ್ಪರ್ದು ವರ್ಷಂ ಪ್ರತಿ ಎಂಗಲ್ಲ ಪುದೇವರೆಂಡು ಅವೇ ಈ ಎಣ್ಣ ಗುರ್ತೇಕಿಜ ಅದು ಗುರ್ತದಿಕ್ಕನ್ನದ ಏರು ಗೊತ್ತಾಂಡ ಕಿನ್ನಿ ಚೆನ್ನಯ್ಯರಿ ಕಿನ್ನಿ ಚೆನ್ನಯ್ಯರಿ ಚೆನ್ನೈಯರ್ ಕಿನ್ನಿ ಇದ್ದೇರಿಗೆ ಏ ಚೆನ್ನೈಯರ್ ಕಿನ್ನಿ ನತ್ಯ ಕಿನ್ನಿ ಚೆನ್ನೈಯರ್ ಮಿತ್ತದ ಎನ್ಸೂರ ಬರ್ಕೆದ ಬೈರಕ್ಕೆ ಬೈದಿದ್ದೀನಿ ಮಗೆ ಅಂದ ಬೈರಸಿ ಭಾಸ್ಕರ ಬೈರಕ್ಕೆ ಬೈ ಬೈದಿ ಐಕ ತಾನೆ ಹೊಡಿತೆ ಅರ್ಣ ಮಗ್ಗೆ ಅಂದ ಯಾನೆತ್ತೆ ಅಲ್ಪ ಪೂರ ಪೂರ ತೋರ್ನ ಪೂರ ತೋರ್ನಿ ಯಾನೆ ಇಂದು ವರ್ಷ ಪ್ರತಿ ಅಂಕಲ ನೀ ಪೂಜೆ ಒಪ್ಪನ ಕ್ರಮ ಒಂದು ವರ್ಷ ಏತ್ ವರ್ಷ ಮಾರೆ ಅವೇನು ಅವೇನೆ ಬಂದ್ಪಿನ ಒತ್ಸಲ ಒತ್ಸಲ ವರ್ಷ ವರ್ಷಲ ತಂದು ವರ್ಷಲ ವರ್ಷಲ ತುಂಬೇರೆ ಬರೋಡಿಗೆ ತುಂಬೆಗೆ ತುಂಬೇಗ ತಾಮೇಕ್ ತುಂಬೇರೆ ನಿಕ್ಕುಲು ಬರೋಡಿಗೆ ನಿಕ್ಕುಲು ಯಾರು ನಡೆ ಯಾರು ನಡೆ ಯಾರು ನಡೆ ನಿನ್ನ ಅಪ್ಪನ ಪುದರಂಜ ಬನ್ನಿ ಬೈರಕ್ಕೆ ಬೈ ಅದೇಗೆ ಎಂಕುಲು ಮಂಡಸರು ಉಂಡೆ ಅನಿಕ್ಕೆ ಎಂಕಲ್ ಲೆಕ್ಕನ ಯೋಗ್ಯತೆ ಒಂದೇರು ಲೆಪ್ಪೋತ ಎಂಕುಲು ಏನು ಅಂದು ಎಂಕುಲು ಏನು ಎಂಕುಲು ಏರು ಎಂಕ್ಲೆ ಎಂಕ್ಲೆಗೆ ಗೊತ್ತುಂಜಿ ದಾದಾ ಅನ್ಪುಣ ಎಂಕ್ಲೆಗ್ ಬೇಲೆ ಉಂಡು ನಿಕ್ಕಲ ಎಲ್ಲಡಿಗೆ ಬರೊಂದು ಕುಲ್ಲುನ ಬೇಲೆ ಎಂಕುಲು ಇಲ್ಲಡೆ ಬರ್ರಿ ಎಂಕುಲು ಜನ ಏ ವರ್ಷಲ ನಿಕ್ಕುಲೇತೆ ಕೊನ ದುಂಬತ್ತ ದುಂಬತ್ತ ಈ ಸಮಯ ಕೊನತಾರ ಈ ಈತ ಸಮಯ ಕೊನತ್ತು ನೀ ಸರ್ತಿ ಕೊನ ಪೂಜೆ ದಾನೆ ನಾನೇ ನಿಕ್ಕಲ ಹಿಡಿದು ತೀರುವ ಎಂಕ್ಲೇನ್ ತುಂಬಾ ಎಂಕ್ಲೆಗ್ ಹೊರ್ಪುನೆಟ್ ಕಮ್ಮಿ ಮಾಡ್ತಾನೆ ಹೊರ್ಪುನೆಟ್ ಕಮ್ಮಿ ಅಲ್ಪಾಡಿ ಹೆಚ್ಚು ಅಲ್ಪಾಡಿ ಎಂಕ್ಲೇನ್ ತುಂಬಾ ನಿಕ್ಕ ತೀರುವ ತೀರಾ ಇಲ್ಲ ನಾನೇ ಆಯ್ತೀನಿ ತುಂಬುದಲ್ಲ ಕತ್ತು ನಾನೇ ಸಂಘ ಆಯ್ತಿಲ್ಲ ನಿಕ್ಕಲ್ಲ ಎಂಗಲ ಸಂಘ ಆಯ್ತು ಈತ ಬರ್ಪಾರ ಜರ ನಿನ್ನೆ ನಿಕ್ಕಿಲ್ಲ ಇಲ್ಲ ಒಂಜಿ ಬರ್ ಬೇತೆ ಇಲ್ಲಿ ವಾ ಇಲ್ಲದ ವಾ ಇಲ್ಲದ ಬೇಲೆ ಒಂಜಿ ಮಾತ್ಯಾರ ನಿಕ್ಕಲು ಬರ್ಪುಜಾರ ಬಂತು ನಾವು ಒಪ್ಪಿದ್ವೆ ನಿಕ್ಕಲು ಇಲ್ಲದ ಬರ್ಪೂಜೆ ಬೇರೆ ಹೌದಾನೆ ಜನ ಉಂಡತ್ತ ನಿಕ್ಕಲಲ್ಲಿ ನಡಿದ್ದೇನೆ ಎಂಕಲ್ ದಾದಕ್ ನಿಕ್ಕಲಲ್ಲಿ ಒಂಜಿ ಜನ ಉಂಡತ್ತ ಪೂರೈಕಿಲ ಆಯ ಪುಂಡ ಎಂಕುಲು ಎಂಜಿನೇಕ್ ಎಂಕಲು ಓಲು ಉಂತ ಹುಡುಗೆಲ್ಲ ಓಡೆ ಲೆಪ್ಪೊಡ್ದು ಗೊತ್ತಿದ್ದ ಒಟ್ಟಾರೆ ಪೂರ ಇಲ್ಲದ ಉಂಡತ್ತ ಸಮಸ್ಯೆ ಇತ್ತಿ ఆయనే సమస్య ఆయనే సమస్య ಎಂಕ್ಲೆಗ್ ಅಂತ ಉಂಡಾಪುಜಿ ಎಂಕ್ಲೆಗ್ ಆಯ್ತು ಆಳ ಅಲ್ಪ ನೋಡ್ಚಿಕೊಂಡ ಎಂಕ್ಲೆಗ್ ಅಂತ ಉಂಡಾಪುಜಿ ಹೆಚ್ಚಾಯ್ ಬೈದೆ ತಾಗೂರ್ ಪೋ ಅಯ್ಯ ಇಲ್ಲ ನಿಕ್ಲ ಉಳ್ಳೇದ ಈ ಬಲ್ಲ ನಿಕ್ಕೆ ಹೆಚ್ಚವರು ಬಗ್ಗೆ ಇಂಕ್ ಎಂತ ತೊಂದರೆ ಹೆಚ್ಚ ಹಾಗೆ ಸಪ್ರದಾಯ ಇಲ್ಲ ಸಪ್ರ ಸೇಂದ್ರಿ ಪುರ ಏನಡ ಬರ್ತಿ ಉದಾರ ಗೊತ್ತಿದ್ಯಾ ನಿಕ್ಕ ಉದಾರ ಗೊತ್ತಿದ್ದ ಸಪ್ರದಾಯ ಸಂಪ್ರದಾಯ ಈ ವರನೆ ಬುಜ್ಜೆ ಬುಲ ತಂದು ನೀಡ ಎಲ್ಲಿ ಮಲ್ಪುಣ ಆರೇನು ಸಂಪ್ರದಾಯ ಎಲ್ಲಿ ಮಲ್ಪ ಏ ಗಾಡಿ ಗಾಡಿ ಮಾಡೋಡ್ತೀಯ ಅಂಗಿ ಬಾಟ್ಲೆ ಆತಲ್ಲ ತೋರ ಮಾಡೋಡ್ತಿ ಅಂಚನ ಅಂಗಿದೆತ್ತಿನ ದಾಲಜ್ಜ ಉಂಟು ಅಂಗಿದೆತ್ತಿನ ಪೂರ ಉಂಟು ಅಂಗಿದೆತ್ತಿನ ಪೂರ ನೀ ಬಾಯಿಲ್ದು ಸೋಗೆ ಅನ್ನೊಂಜಿ ಪೊಂಜಿ ಹೋಯ್ತು ಏ ಅಂತ ಹೇ ಒನ್ಪೆ ಪನ್ಪೆ ನಿಕ್ ಆಯರ್ದು ಹೆಚ್ಚ ಬರ್ಪ ಬರ್ಪನ ನಿನ್ನ ಪುರ ಏತ್ ಹೆಚ್ಚ ಉಂಟು ಬನ್ನು ಎನ್ನರ್ದು ಹೆಚ್ಚ ಕೊರ್ಪುನ ಹೋಯ್ದು ನಿನ್ನರ್ದು ಅವು ಎನ್ನೆರ್ದೇ ಕೊರ್ಪುನ ಹೇಗೆ ಹೆಚ್ಚ ಬರ್ಪ ಎನ್ನೆರ್ದೆ ಇನ್ನೆರ್ದೆ ನೀ ಬರ್ಪು ಜಾತ ಬರ್ಪನ ಈ ಹೆಚ್ಚದ್ದು ಇಂಗ್ಲಿ ನಾಲ್ಕು ಜನಕ್ಕೆ ಹೆಚ್ಚ ಕೊರ್ಪಿನ ಒಟ್ಟು ಏಳು ಜನಕ್ಕೆ ಹೆಚ್ಚ ನಿಕ್ಲೆ ಇಲ್ಲ ಕೊರ್ಪಿನ ನಿಕ್ಲೆ ಇಲ್ಲ ಎಂಕ್ಲೆ ಈ ಪುದೆನ್ ತುಂಬು ಪುರೆಲ್ ತುಂದು ಪೋ ಎಂಕ್ಲೆಗೆ ಅಗತ್ಯ ಅದು ಎಂಚ ಬಂಡ ಬುದ್ಧಿ ಕುಟುಂಬದಕ್ಲೆ ಬನ್ಲೆ ಎರ್ಲ ಬರ್ಪುಜೇರಂದು ಏರು ಬರ್ಪೇರಂದು ತೂಕ ಇಲ್ಲ ಎಂಕುಲ ಬಂಡೆ ಬೊಕ್ಕ ಎಲ್ಲ ಬರ್ಬೇಡ ಇತ್ತೆ ನನ ಎಂದಾದ ಪೋಡು ಹೋದ್ ಬಲ್ದೆ ತೊಂದು ಇಂಚ ಬೋದತೆ ನೋಡ್ತೀನಿ ನನ್ನ ಅಕಾರ ಬೋದದೆ ತೊಂದೆ ಯಾರು ನಾಟ್ರೆ ಬರೋಡು ಬರ್ಪುಜಾರ ಏತು ಬಂಡಳ ಬರ್ಪುಜಾರ ಒಕ್ಕೆಂಚಿನೆ ಏ ಬೋಡಿನ ಏರು ಅಪ್ಪನೆ ಬಂದು ಬರ್ಪುಜಾರಿಗೆ ಗೋಪುಜಾರಿ ಬೇಡ ಗೋಪಿ ಈ ಪಣವ ನನ ನನದಗ್ಲಿಗೆ ಬಂಗ ಏತು ಹೊರತು ಗೋಪಿ ಎಕ್ಕುಳು ಅದು ಎಂಕುಳು ಬಾವ ನೇ ಓ ನನ್ನ ನಿನ್ನೆ ನೇ ಓ ಮಂಗಲ ನಿಕಲೆ ಓ ಮಂಗನ ಕುಲೆ ನಿಕುಲು ಬತ್ತಿಗಿಂದ ಕುಲ್ಲೆ ಬಾರಿ ಬಲ್ಲ ಜನ ಬತ್ತಿಗಿಂದ ಕುಲೆ ಆಪು ನಿಂಚೆ ಎಂತ ಕುಲೆ ಕುಲ್ಲುಲೆ ಎಂದಿ ಬಾರಿ ಬಲ್ಲ ಸಂಗತಿ ನಿಕಲ ಸಂಗತಿ ದಲ್ಲ ಜಂಗ ವರ್ಷಲ ಕೊನಪುನ ಕುಲೊಂದು ಬಂಡ ಬರ್ಪುಜಯ್ಯ ಬರ್ಪುಜ ಡಬ್ಬಿ ಕೊಂಡು ಸಂಪ್ರದಾಯ ಬಂದ ಅರ್ಧ ಬಚ್ಚಯ್ಯ ಈರ್ಲಂಜಿನೆ ಬಂಜಿಗೆ ತಿನ್ನದ ಸಂಜೆ ಅಂದ ಈರ್ ಯಾನ್ನೆ ಯಾನ್ನ ಎಂತ ಮಾಡ್ತಾನೆ ಅರ್ಧ ದೋಸೆಲ ಒಂದು ಲೋಟ ನೀರ್ಲ ಅರ್ಧ ದೋಸೆಲ ಒಂದು ಲೋಟ ಚೂರು ಸೋರಲ್ಲ ಎನ್ನ ಲೆಕ್ಕ ನೀರು ಎಂಜಿನ ತಿನ್ಪಿ ಎಂಜಿನ ತಿನ್ಪಿ ಎನ್ನ ತಿನ್ಪುನ ಅಂತ ನಿಂಚೇನಿ ಅಪೇಮಾನ ಅಪೇಮಾನ ಅಪಮಾತ್ಯ ಜೀವ ಅಪೇಮಾನ ಪೂರ ಕುಟುಂಬ ತೋರ ತೋರದಾಗಲಿ ತೋರ ತೋರದ ಯಾನು ಎಲ್ಲಿ ಪುಣ್ಣಗ ಬಾಲು ತೊಟ್ಟಿಲ್ ತಾನಿ ತೊಟ್ಟಿಲ್ ತಿರ್ತು ಬಿಡ್ತಾನೆ ಪೂರ ತೊಟ್ಟಿ ತೊಟ್ಟಿಲಿಗೆ ಬಲ್ಲೆ ಬೇತವ ಮಣಿಪುರವಲ್ಲ ಸಂಕಲೆ ಬಾರ್ದು ಮಂಚ ಹಾಕ್ಕೊಡ್ನ ಆಗ ದೈವಣ್ಣ ಅತ್ತೆ ತಿರ್ತು ಕುಟುಂಬನೇ ಎಲ್ಲಿದ್ದವಲ್ಲ ಎಂಚಿನಲ್ಲ ಆಯ್ತ ಪೋದು ಪನ್ಪಿ ಪನ್ನಡ ಆಯ್ ತಿರ್ತ ಜತ್ತಾಗಲ ಅಲ್ಪ ಉಲ್ಲೇನ್ ಬಂದದ್ದು ನಂಗೆ ಗೊತ್ತು ನಂಗೆ ಗೊತ್ತು ಗೊತ್ತು ಅಕಲ್ ದಾದ ತೀರ್ಮಾನ ಏರ್ಲ ಪೋಪುಜೇರ ಇಲ್ಲಡೆ ಯಾನ್ ನಾಲ್ ದಿನ ಗಟ್ಟ ಹೋಗಿ ನೆಟ್ಟಿನ ಉಂಟು ನಮ್ಮ ಪೋಯಿ ಒಟ್ಟಿಗೆ ಪೋಯಿ ಊರು ಊರೇ ಹುಡ್ಕ ಆ ಏರನ್ ನಾಡ್ರೆ ತುಕ ಅರೆಗಲ್ಲ ನಗ ಅಂಡ ದಾದ ಮಲ್ಪುನೆ ಎನ್ಸೂರ ಬರಿಕೆದ ಮಾನ ಮರ್ಯಾದೆ ಒಬ್ಬರಿಂಚಿನ ಅಯ್ಯೋ ಕಾಲ ಬತ್ತುಂಡೆ ದೇವರೇ ಏನೆಡಪ್ಪ ನಡಿದ ಬಾಲ್ಯ ತನಿಯ ಐಡನೆ ಬಂದ ಓ ತನಿ ಮಗ ತನಿಯ ಓ ತನಿಯ ಅಪ್ಪರೇ ಅಪ್ಪರೇ ಮಗ ಒಂಜಿಲ ಎತ್ತನಾಡಿ ಒರ್ಂಬವಕ್ಕೊಂದು ಪಾರೊಂದು ಬೈದೆ ಅಪ್ಪರೆ ದಾಯಬಡದಲೆತ್ತಾರೆಂದು ಗೊತ್ತಾಯಿ ಜೊತೆ ಬಾಲೆ ಕೈತಲು ಬಲ ಕುಟುಂಬದ ಇಲ್ಲಡೆ ವರ್ಷದ ಪುದೇ ಬೋಪು ನೆನಪು ಒಂದೇ ಇತ್ತಿನ ಅಯ್ಯ ಇನ್ನಿಲ್ಲ ಆ ತುಂಬನಕ್ಲೆ 7 ಜನ ಆಕ್ಲೇನು ಪಂಡ ಕಡಪುರಿ ಅನ್ನ ಮಗನೊಟ್ಟಿಗೆ ಅಂಡ ಆಯ ಪಂಡಗ ಆಕ್ಲೆ ಏರ್ಲ ಆಪುಜಿ ಎಂಕ್ಲ ಬರ್ಪೂಜ ಅಂದ ಪಂಡ ಕಡಪುರಿ ಮಗ ಕೋಲು ಕೊಲ್ತಿ ಲೆಕ್ಕ ಆಯ್ತವೆ ಮಂಡೆ ಬೆಚ್ಚಡುಲ್ಲೆ ಎನ್ಸೂರ ಬರ್ಕೆದ ಮಾನ ಮರ್ಯಾದೆ ಪೋಪುನಂಚಿನ ಸಂದರ್ಭ ಒದಗನು ಬಾಲೆ ದಾದ ಮಲ್ಪಡು ದಾದ ಮಲ್ಪಡು ಅಂದ ಮಂಡೆ ಇಂತ ಕಾಯಿ ಕುಲ್ಲಿದ ಸ್ಥಿತಿ ಆಡಮಂದಿನ ಬೇರೆ ಆಳಮಂದಿನ ಬೇರೆ ಆಳತೆ ಅಪ್ಪರೆ ಏಳ್ಪುದೆ ಯಾರೊರಿ ಕೊನುವೆ ಏಳ್ಪುದೆ ಯಾರೊರಿ ಕೊನುವೆ ಪಾಲೆದ ಒಣಸುಗೆ ಸಾಲು ಬಂದುಡೆ ಕುದಿಕು ಪಾಲೆದ ಒಣಸುಗೆ ಸಾಲು ಬಂಗುಡೆ ಕದಿಪು ಬೇರೆ ಕರುವಿನಾರು ಪುಂದೆ ಆಳಮಲ್ತನ ಬೇಲೆ ಏಪಲ ಹಾಡು ನೇಸರುದಿತ್ತನ್ನ ಬಯ್ಯಾರೆ ಕಾಪುನಗೆ ಬೊಕ್ಕಕ್ಲ ಪಡಿದೆ ತಂದು ಪೋಪೇರು ಅಕ್ಲಿ ಏಪಲ ನಮ ಎಡ್ಡೆ ಅವಡೊಂದು ಬೇಲೆ ಮಲ್ಪುನಕ್ಲತ್ತೆ ಆಂಡ ಇನಿ ಮುಟ್ಟ ಯಾನು ಬೇಲೆ ಕಲುವೆ ಆತೇನೆ ಅಪ್ಪೆರೆ ನಾವು ಇನಿ ಮುಟ್ಟ ಆತಿಜ ಐಕ್ ಬೋಡಾದೇನಿ ನನ್ನ ಎತ್ತಿನ ಮಗ ಎನ್ನ ಮಾನವ ಮರ್ಯಾದೆಯನ್ನು ಹೊರತುಕೊರಡು ಆ ಬುಧನೆ ಈಯೇ ಕೊಡದು ಒಪ್ಪಿಸಾವಡು ಮಗ ಅಪ್ಪರೆ ಇನ್ನ ಮಾನ ಮರ್ಯಾದೆ ಪೋಪಿನಿ ಬೇಕತ್ತು ಎನ್ನ ಜೀವನೇ ಪೋಪಿನಿ ಬೇಕತ್ತು ಅಯ್ಯೋ ಅಂಚಾದ ಪಂಡೊಂದುಲ್ಲೆ ದಾದಪ್ಪ 7 ಪುದೆನ ಯಾನವರೆಗೆ ತುಂಬುವೆ ಆಂಡ ಒಂಜಿ ಪಾತರ ಈರು ನಡಪಾದ ಕೊರಡಪ್ಪರೆ ಈ ತುಂಬುಂಡು ನಿನ್ನ ಪಾತ್ರೆ ಅನ್ ಕೇಳುವೇನೆ ಮಗ ಎಂಕ ಬೋಡಿತ್ತಿನ ಸೇಜಪಾಲನ ಈರು ಕೊರುವರಪ್ಪರೆ ಸೇಜಪಾಲ ದಾದಾ ಒಡ್ನಿಕ್ಕೆ ಎಂಕ್ ಕುಡುಪುಡು ನುಪ್ಪು ಗುರುವೆಡೆ ಅಡ್ಡಿ ಮರ ಇಡುತ್ತೇನೆ ಆತ ಮಾತ್ರ ಕುಜುಲಿಡು ಕಲಿ ನಿನ್ನ ಮಟ್ಟಲ್ಲಿ ಕೈರು ಬಚ್ಚಿದ ಪೋಲು ಬತ್ವರಂದ ಆಂಡ 7 ಪುದೆನ ಒರ್ಪುದೆ ಮಲ್ತದ ಯಾರು ತುಂಬುವೆ ಓ ಪುಣ್ಯಾತ್ಮ ಆ ದಾದಾ ಒಂಜಿ ನಿಂದ ಗೊತ್ತಲ್ಲ ನಿಕ್ ಉದೆ ಏತ್ ಜಂತ 7 ಜಂತ ಕೊನಪೆ ಬಂಡನ ಇರ ದಾದಾ ಬೋಡ್ ನಿಕ್ ಯಾನ್ ಪನ್ನ ಈತಲ ಬೋಡು ಆತೆ ನಿಂಗದ ನಿಕ್ಕು ಕೊನೆ ರಾವ ಅವು ಎಂಕ್ ಬೋಡು ಎಂಕ್ ತುಂಬರ ತೀರ್ನು ತುಂಬೊಟ್ಟ ಆತ ಶಕ್ತಿ ಓಡತ್ತ ಒಟ್ಟು ಕೊನಪೆ ಒಂದು ಬೊಕ್ಕ ನಾಚಿಗೆತ್ತೇರಲ್ಲಿ ಬನ್ನಾಗ ಆಲೋಚನೆ ಬಂತು ವಾತೇರು ಯಾನ ಮಲ್ಪೆ ಬಂಡಿ ಬೊಕ್ಕ ಮಲ್ಪೇನೆ ಬಾಲೆ ಈ ತುಮ್ಮುನ ಮಲ್ಲೆನ ಮಗ ಯಾನ್ ಕೊರ್ಪುನ ಮಲ್ಲೆನ ಈ ಆತ ವ್ಯವಸ್ಥೆನ ಮಲ್ತದ ಬಲ್ಲ ನಿಕ್ಕ ಓಡಿತಿನ ಸೇದೆ ಪಾಲನೆ ಯಾನು ವ್ಯವಸ್ಥೆ ಮಲ್ಪೇನೆ ಅಪ್ಪೆರೆ ಇನಿ ಮುಟ್ಟ ಬರಂದಿನ ಬೇಲೆನ ಬಂಡರಪ್ಪೆರೆ ಓ ಐನಿ ಯಾನು ಮಲ್ಪೆ ಉದಯ ಯಾನು ಮಲ್ಪೆ ಎನ್ನ ಅಟಿಲರಗಣದ ವ್ಯವಸ್ಥೆನ ಈರು ಮಲ್ಪುಲೆಪ್ಪೆರೆ ಮಲ್ಪೆ ಪಂಡಿನಾಲ ಇದು ಉಂಡೆ ಡಾವಡೊಂದು ಆಂಡ ಉದಯ ಬತ್ತೊಂದು ಬರ್ಪೆ ಸರಿ ಓದು ಬರ ಮಗ ಏನಾರ ಕೊನಪ್ಪು ನಂದ ಆನಮ್ನೆ ಅಂಜಿ ಸೊತ್ತುಲೇನು ಪಂಡೆ ಮಾರ್ಯಾರೆ ಅವೇನು ಮತ್ತೆ ತಿಂದ ಜೆಪ್ಪುನಂದ ಅಜ್ಜಿ ಅಂತ ಇಂಕ ಪೋಪುಲಾಗದ ಅಜ್ಜಿ ಈತ ಉಪ್ಪುನ ಮಂಡೆ ಇರ್ತದೆ ಆತನ ಕೊರ್ರೆ ಈತ ಎಂಕಲ ಉಲೆ ಪಾತೆರ ಎಂಚ ತುಂಬ್ಯಾರ 7 ಜನ ತಪ್ಪುದೇನೆ ಯಾನು ತುಂಬುವೆ ತುಂಬುಂಡ 7 ಜನಕ್ಕೆ ಈ ಏತು ಬಳಸುವರು ಐನಿ ಎಂಕೋರಿಯ ಕೊರಡು ಉಂಡು ಈತ ನಂಗೆ ನಷ್ಟ ಆಪುನ ನಷ್ಟ ಎಂಚಿರು ಒಂಜಿ ದಾಲ ಬಂಡಿ ಮೇರೆಗೆ ಸರಿ ಸರಿ ಬಂಡ ಒಂಜಿ ಸಂಗತಿ 7 ಜನರದ್ದು ಹೆಚ್ಚಿಗೆ 8 ಜನ ಕೆಣ್ಣತ್ತೆ ಅವು ಉಂಡಾಂಡ ಲೆಕ್ಕದ ಹೆಚ್ಚಿಗೆ 7 ಜನ ಸುಮ್ಮನೆ ಪೂಜೆ ಕಿಂಬೆ ಒಂತ ಹೆಚ್ಚಿಗೆ ಬಂಡಿ ಎಂದು ತಾನೇ ಜಾತಿ ಬಂತೀನಿ ಎಂಬಿ ಈ 7 ಜನ ಕೊರ್ಪುನತ್ತು 7 ಜನ ತಿಂದ್ರೆ ನಿಂಗೂಲೆ ಬಲ ವ್ಯವಸ್ಥೆ ಮಾಡ್ತಾರೆ ಬಲ. ಅಷ್ಟೇ ಯಾನು ಪೂರ ಅಟಿಲಾರಗಣೆ ಮಲ್ತದ ಕಾತೊಂದುಲ್ಲೆ ಇದು ವ್ಯವಸ್ಥೆ ಮಲ್ತದ ಬರ್ಪೇನು ಮಣ್ಣಿನ ಇಮ್ಮೆನೆ ಸುದ್ದಿಲ್ಲ ಇಜ್ಜಿ ಓಡಿ ಬೋಯಪ್ಪ ಓ ತನಿಯ ಯಾ ಮೂಲುಲ್ಲೆ ಅಲ್ಲಯ್ಯ ಕುರುಬಾಕಿ ಅನ್ನ ಮಗ ತನಿಯ ಓಲ್ಲ ಅಪ್ಪರೆ ಯಾ ಮೂಲೆ ಜಾಲ ಕೂಟಿ ಇಟ್ಟು ಸೊರ ಕೇಳು ಅನ್ನ ಮಗ ವರ ಇಂಚಿ ಬರಯನ ಈ ದಾಯನ ರಾಜ ರಾಜಪಾವನೆ ಬಲ ಒಲ್ಪಲ್ಲ ಬಲ ಮಗ ಬಲ ಅಪ್ಪರೆ ಪಂಡಿ ಪಾತೆರನು ಯಾನು ಒರಿಪಾಯ 7 ಪುದೆನು ಒರ್ಪುದೆ ಮಂತದ್ದು ಯಾನು ಕನ ಇದೆ ಎಂಕ ಕೊರಡಾಯಿನ ಸೇಜಾಪಾಲನ್ನು ಕೊರುವರಪ್ಪರೆ ಯಾನು ಪೂರ ವ್ಯವಸ್ಥೆ ಮಲ್ತು ಕಾತೊಂದಿಲ್ಲ ಮಗ ಕುಲ್ಲುಲ ಏನು ಬಲಸುವೆ ಅಂದ ಮಗ ಓಲ್ಲಯ ಏನು ಪೂಜೆ ಕಾಣಿಕೆ ಇಂಚು ಇಂದ ಮಗ ಈ ಪಂಡಿನ ಪೂರ ಉಂಡು ಕೇಟಲ್ಲ ಕಡ್ಡಿ ಕಲಿಬರಿಯೇ ಕುಪ್ಪುನುಡಿಯೇ ಕದವು ಮರೆಯಿದ ಪರಿಣಾಮನಿಗೆ ಕೊಡುಗಾವಿಗೋಟೆ ಇಡೆ ತುಡೆಗೆ ಮುಂದೆಟ್ಟೆ ಕಡೆಮುಟ್ಟ ಮುಗಿಯೇ ಆತನಿಯೇ ಕಡೆಮುಟ್ಟ ಮುಗಿಯರಾತನಿಯೇ ಕೈಟು ಉಪ್ಪಡನ ಬತ್ತದ ತಿಪ್ಪಿಡು ನುಪ್ಪುನು ಕರ್ತು ಇನಿ ಮುಟ್ಟ ಕಾತುನ ಅಪ್ಪೈ ಇನಿ ಮುಟ್ಟ ಪರಂದನ ಬೇಲೆನ ತಿಂದರಪ್ಪರೇ ಬಣ್ಣ ಪುದೆ ತುಂಬಡು ಬರ್ತಿನ ಪಾತೆರಡು ಬಂಡರಪ್ಪರೆ ಆನಿದ ದಿನ ಈ ಅಂತೂರವರಿಕೆಗೆ ಬಂದಾಗ ಯಾರು ಪನ್ನ ಪಾತೆರಡು ಮರತರಪ್ಪರೆ ನಾಯಿರ್ದ ಪುಡುಕೈನು ಪತ್ತಾಯೆ ಕೊಟ್ಟದ ಬೇಲೆನ ಯಾನು ಬೆನಯೆ ಏನ ತರಟಿ ಯಾನು ಪುದೇನು ತುಂಬಯೇ ಬರ್ತಿನ ಪಾತೆರಡು ಮರತರಪ್ಪರೆ ಅಯ್ಯೋ ದೇವರ ಮರತರು ಇನಿ ಮುಟ್ಟ ಬರಂದಿನ ಬೇಲೆನ ಬಂಡರಪ್ಪರೆ ಅಯ್ಯೋ ದೇವರೇ ಓನಗಯನ್ನ ಬೆರಿತೂಲೆ ಬನ್ನಗಯನ್ನ ಬಂಜಿತು ಎಲೆ ಸಿಕ್ಕಂದಪ್ಪರೆ ಎತ್ತೂರ ಬರಿಕೆದ ನೀರು ಎಂಕ ಮುಕ್ಕುಣ ಭಯ ಎಂತೋಗ ಬರಿಕೆದ ಮಾನ ಮರ್ಯಾದೆ ಪೋಪುಡು ಅನ್ಪುನ ಒಂಜೇ ಒಂಜಿ ಪಾತ್ರೆಗೆ ಬೋಡಾಸಿ ನಿನ್ನಡ ಪಂಡತ್ತಂದು ಈ ಅವಸ್ಥೆ ಆಪುಣದು ಕನ ಮನಸ್ಸು ಯಾರು ಎನ್ನಿದಿತ್ತಿಜಿ ಮಗ ಯಾರು ಎನ್ನಿದಿತ್ತಿಜಿ ಯಾರು ಎನ್ನಿದಿತ್ತಿನ ಒಂಜಿ ಇನ್ನು ಮಗೆ ಚಿನ್ನೇ ಬೇತೆ ಈ ಬೇತೆ ಅತ್ತು ನಿಕ್ಲಿನ ರಡ್ಡು ಜನ ಎನ್ನ ಬಂಜಿಡು ಪುಟ್ಟಿನ ಬಾಲೆಲಿ ಎನ್ನ ಮೋನದ ರಡ್ಡು ಕಣ್ಣಲ್ಲೊಂದು ಯಾರು ತೆರಿನಾಲು ಮಗ ಎನ್ನ ಪಾತೆರೆಡ್ದ ಅವರ ನಿನ್ನ ಮನಸ್ಸಿಗೆ ಈತ ಬೇನಾಪುಡು ಒಂದು ಎಂಕ್ ಗೊತ್ತಿಜ್ಜಂದೆ ಪೋಂಡು ಬಾಲೆ ಆಂಡ ಒಂಜಿ ಪಾತೆರ ಪುರ್ತುದಾಲ ಕನಸಿಜ್ಜಿ ಪಂಡಿನ ತಪ್ಪಾಡು ಮಗ ಬುಡ್ಚಿ ಮರ್ಯಾದೆ ಪೋಂಡೆಲ್ಲ ಮೂವಾಡು ಮಗ ಯಾನ್ ನಿನ್ನ ಒತ್ತಾಯ ಮಲ್ಪುಜಿ ಆಂಡ ಈ ಪೋಯಿನಾಯಿ ಯಾಪ ಬಂಜಿ ಬೆರಿಪಾಡ್ದು ಪೋಯಿನಾಯಿ ಬಂಜಿ ಪಾಡ್ದು ಬರ್ಪೂಜಿಂದ ಯಾಪ ಬಂಡದ ಈ ಪೋಪುನೇ ಬಡ್ಚಿ ಕೊಡಪುನೇ ಬಡ್ಚಿ ಪೋಪುನೇ ಬಡ್ಚಿ ಮಗ ಬಡ್ಚಿ ಮಿತ ಜನ್ಮ ಗೋಹೀರೆ ಬಾಲಿನೆ ಈರೆ ಬಾಲಿನೆ ಸತ್ಯ ಕೊಟ್ಟುವೆ ಈರೆ ಬಾಲಿನೆ ಸತ್ಯ ಕೊಟ್ಟುವೆ ಪರಕೆ ಪಲ್ಲೆಯೇ ಬಾರಾದು ಮುಲ್ಪುನು ಕುರುಕರತೆ ಕತ್ತಲಿನ ಬಾರಾದು ಮುಲ್ಪುನು ಕುರುಕರತೆ ಬಿದ್ದಾಜೋಗು ಇರನ ಮಾಡಿದ ಸತ್ಯ ಪುಟ್ಟುವೆ ಬರಕೆ ಕಲೆಯೇ ಅಪ್ಪೇ ಅಪ್ಪನ ಋಣವು ಈ ಜಗತ್ತಿನ ಸಂದಾಯ ಏರಿಡ್ತಲ ತೀರುಜಿಗೆ ಎನ್ನ ಜನ್ಮೋಡು ಈ ಜನ್ಮೋಡು ಎಂಕ ಅಪ್ಪೆ ಆದೀರು ಪೆದಿನಪ್ಪೆ ಆಯ್ಚಾರ್ದಲ್ಲ ಸಾಂಕನಪ್ಪೆ ಆಯರು ಯಾನ ಇರ್ನ ಋಣಟು ಹೋಗಿ ಈ ಜನ್ಮೋಡು ಎಂಕ ಇದು ಸಂದಾಯ ಸಾಧ್ಯ ಚಪ್ಪರೆ ಬೇಜಾರು ಮಲ್ಪಡಿ ಪರಕ್ಕೆ ಪಲ್ಲೆಪ್ಪೆ ಮಿತ್ತ ಜನ್ಮ ಒಂದು ಇತ್ತಂಡ ಇತ್ತಂಡ ಇರೆ ಬಂದಿಡಿ ಇರೆಗೆ ಬಾಲ ಅಂತ ಬರ್ತದೆ ಎರಡು ಕಡೆ ಎನ್ನ ಮರ್ಯಾದೆ ತೋರಿಸ್ದ ಎನ್ನ ಬಂಜಿನ ಪುಟ್ಟದ ಬಲ ಮಗ ನನ್ನ ಜನ್ಮಡಿ ಈರು ಪತ್ತೊನ್ನ ಪುದೆ ತಪ್ಪೆರೆದು ದಿಯಾನ ತುಂಬುನ ಪುದೆ ಎನ್ನ ಧರ್ಮದ ಪುದೆ ಎನ್ನ ಕರ್ಮದ ಪುದೆ ಯಾರೇ ತುಂಬೋಡು ಕಟ್ಟ ಕಂಡೋಡು ಜಾಯೆ ಕಟ್ಟ ಕಂಡೋಡು ತುಂಬು ನನ್ನ ಚಿತ್ತನ ಬುದೇನೆ ಕುರ್ತ ಪಡ್ಪುಡು ಜಾಯೆ ಉರ್ತ ಬರ್ಪುಡು ದುಮ್ಮುನಂಚಿತ್ತನ ಪುದೇನ ಕುಂಡಾಲ ಮಜಾಲ್ಡು ಜಾಯೆ ಭತ್ತದ ತೋಜಂದುಪ್ಪುನಂಚಿತ್ತನ ಜಾಗ ಕದರದ ಮಾಮಲ್ಲವಾಯಿನ ಪುಣ್ಯದ ನೆಲ ತೋಜಂದುಣ್ಣತ್ತ ಮಾಡ ಬತ್ತಿ ಮೈಸಂದಾರನ ಪುಣ್ಯ ನೆಲೆ ಇಂದುವತ್ತಾಯನ ಪುದೇತ್ತಾವಡಾಯಿನ ಜಾಗ ಕಡೆ ಸಾವುಜಿ ಕೋಪೆ ದುಂಬು ರೆಡಿ. ಕೊರ್ಪಿಂಚಿನ ಆಬಲ ಸತ್ತರಿತ್ತಿನಾಗಿ ಕೊರ್ಪಿನ ಶಕ್ತಿ ಮೂಲ ಮೈಸಂದಾಯ ಪನ್ಪಿನ ಪುದರ್ಡು ಅದಿರದ ವಂಡಡು ನೆಲೆಯಾಯೆ ಅಮ್ಮಿನಂಚಿನ ಕಲಗಿಂಬುದು ಕೊರಿಯೆ ಕೆಟ್ಟಪ್ಪುನ ಮಲ್ತದೆ ಇನಿಲಂಚನೆ ವಿಶ್ರಾಂತಿದ ಪೊರ್ತು ಜೆತ್ತೋನುವೆ ತೂಕ ದಾನೆ ಹೌದಾ. ಬತ್ತಿನಾಂಡ ಆ ತಣಿಯೇ ದೂರ ನೋಡು ಕಂತಿ ಪುದೇನು ಪಿದೈದಂಗನುಡು ಜಾವಡು ಆ ಪುದೆ ಉಲಾಯಿ போவாடு ಆಯ ಪಿದೈ போவாಡು ಆ ಪಾತ್ರನು ಪಂಡದು ಬಲೆ ಎಟ್ಟ ಸರಿ ಈ ದೈವನು ಇನಿ ಕಾಲಗಾನಗ ಮಾಡವತ್ತಿ ವಯಸ್ಸನ್ನಾರನ ಅಪ್ಪಣೆಯನ್ನು ಪಂಡೊಂದುಲ್ಲೇರಿ ಎನ್ನ ಪುದೆವು ಲೈಜಾವು ಯಾನ ಮಾತ್ರ ದೂರ ಕುಲ್ಲೊಡುಗೆ ಎನ್ನ ಪುದೆನು ಒತ್ತೊಂಡ ರತ್ತ ನಿಕ್ಕಲೆ ಅಪ್ಪಗ ಯಾನ ಪೂಜಿ ನುವಾನ್ಯಾಯ ಎಂಕ ತೆರೆಯಂದು ಆವಡು ಮಲ್ಲೆತ್ತು ಕೊನತಿ ಪುದೆ ಐಡೆಗೆ ಎತ್ತೊಡಾಯಿನ ಮುಖ್ಯ ಯಾನು ದೂರ ಕುಳ್ಳುಂಡದಾನೆ ಕೈತಡೆ ಬತ್ತುಂಡದಾನೆ ಪುದೇನೆ ಎನ್ನ ನಿರೆಲು ತಾಗಂದ ಲೆಕ್ಕ ಬಚ್ಚಿದು ಸ್ವಯಲಾಂತನ ಪೊರ್ತು ದೂರಡು ತೋಜಿನ ಮರ ಉಂಡು ಐತ ಮುದೆರಡಿ ಅಟ್ಟೆ ಮುಟ್ಟೆ ಪಾಡದೆ ಕುಲೋ ಮೇಲುಬಾನದ ಎತ್ತರದ ಎತ್ತರದ ಬನ ಸಾಮನಾರಂಗಾಯಿ ಪುಡಿನ ಬಿಟ್ಟಿರುವುದು ಬರಿಯರೇ ಕುಯ್ಯರೆಂದುದು ಬಚ್ಚಿದ ದೂರೊಡು ಅಟ್ಟೆ ಮುಟ್ಟೆ ಕುಲ್ಲುನ ಬರ್ತು ಕರೆ ನನ್ನಾದ ಮಿಲ್ಲದು ಎಮ್ಮಾಂಡ ತೋಜೊಂದುಂಡು ಸಾಲನಾರಂಗಾಯಿದ ಪುಳಿ ಅಪ್ಪೆರು ಬಣ್ಣ ಪಾತ್ರೆ ನಿಂಪ ಒಂದುಂಡು ಮಗತನೆಯ ಕುಕ್ಕುದ ಉಪ್ಪಡು ಮುಗಿನಿಡು ಎಂತೂರ ಬರಿಕೇಳಿ ಬದುಕದು ಒರಿಯಂಡ ಅಂಡ ಅಪ್ಪೆರ್ನ ಕೈಟು ಒಂಜಿ ನಾರಂಗಾಯ್ದ ಪುಳಿತ ಉಪ್ಪಡು ಪಾಡ್ದು ತಿನೋಡು ಒಂದು ಆಪುಡು ಆತ ಮಾತ್ರ ಎತ್ತು ಇಡೆ ಬತ್ತನ ಎಂಕಾಯಿನ ಈ ಅಪಮಾನನು ಸೈಸೋನಿಯರೆಯನ್ನ ಉಡಲ್ದ ಉರಿಕೇನೊಂದಿಚ್ಚಿ ಭಕ್ತಿ ಗುರ್ತನು ಮಲ್ಪಂದೆ ಪೋಪುನ ಎತ್ತನೆ ತೂಕ ದೋಜೊಂದುಂಡತ್ತ ಉಳಿ ಅವು ತಾಗದಿನೇ ಓಡೆ ಎಂದು ಕೇಂಡ ಮಾಡಬತ್ತಿ ಮೈಸಂದಾರ್ನ ಮುಗುಳಿಗೆ ತಾಗದುಂಡು ಅಪಗಂಡ ಇನಿಕಾಲಗಾನಗ ಆ ಮುಗುಳಿಗಂಡ ಮುಗುಳಿಗೆ ಮಾಡಗಂಡ ಮಾಡೋಗು ಕಾರದೀರಿ ಮಂಡೆಡುತ್ತಿನ ಪುದೆನ ತೆತ್ತದ ಉಳಾಯ್ದ ಅಂಗನಗೆ ದಕ್ಕಿಯೇ ಪುದೆ ಬತ್ತದ ಬುರ್ರಿ ಕೊಡಿಮರತ ಪುದೆ ಇಟ್ಟು ಅಂಚಾಂಡ ಎನ್ನೋ ಪಾತೆರಗು ಬಿಲ ಇಜ್ಜಿ ಆತ ಮಾತ್ರ ಏಕಮನ್ ಪಂದ ಕುಲ್ಲರಿಂದ ಎನ್ನುಂಡ ತನಿಯೇ ಬತ್ತು ಬತ್ತದ ಏರ್ಯವು ಎನ್ನ ಮಾಡದ ಮೆತ್ತು ಎನ್ನ ಮಾಡದ ಮಗಳಿಗೆ ಕಾರಣ ಅಂಕಾರ ಏರ್ದ ತನಿಯಾನು ಇಂಚನೆ ಬಿಡುವೆಲ್ಲ ತೆರೆಯೋಡು ನನದುಂಬುದ ಈ ಸಮಾಜಾಡು ದೈವಲೆಗೆ ಮಣಿದುತ್ತಿ ಹೊಂಚಾಯಾಗ ತಾನ ಶಿಕ್ಷೆ ಬಂದ್ಬಿಡುವ ತಾವಡು ಐಕಾದ ಮೂಲ ಬೈಸಂದಾಯನ ಮಾಡಕ ಕಾರದಿದೊತ್ತು ತನಿಯಲ ಇತ್ತಲ ಸಾಧಿ ಕಾತ ಕಾತ ಸಾಕಾದು ಪೋಂಡು ಅವತ್ತು ಯಾರು ತೂನಗ ಅಂಚಿಂಚಿ ಆಂಜಿಲೆಕ್ಕ ಒಂದುಂಡು ದೇವರೇ ಅಯ್ಯೋ ఆయన ಕಾತ ಕಾತದ ಪೂರ್ತು ಕಷ್ಟೊಂದು ಬರ್ತದೆ ತುಡರು ಪೊತ್ತಾದ ದಿಂದ ತುಡರ್ಲ ತೆಕ್ಕದಿದೆ ದೇವರೇ ದಾನೆ ಅಂಡ ದಾನು ಅಂಡ ದಾದ ಮಲ್ಪಾಡಿ ಲೆತ್ತದ ತುಪ್ಪೆ ಎಂಕ ತೋಜುಡ ಪಲ್ಪ ಓಲ ಉಲ್ಲೇ ಮಗ ತನಿಯಾ ಓ ಅಪ್ಪರೇ ಓಲ್ಲ ಮಗ ಯಾ ಮೂಲುಲ್ಲೆ ಬಾಲೆ ತನಿಯಾ ಓಲ್ಲ ಬಾಲೆ ಓಪರೆ ಯಾ ಮೂಲುಲ್ಲೆ ಪೈಪ ನಡಿಕೆ ಇಲ್ಲ ಕಂದೋರ ಬಾಲೆ ಓಲ್ಲ ಮಗ ಒಲ್ಪೋಲ್ಲ ಒರ ಎಂಕ ತೋಜೇನ ತನಿಯಾ ಎಂಕ ಒರ ತೋಜಿನ ಹೊರ ಬಲ್ಲ ಏನನ ಅಪ್ಪರೇ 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 ಭೂಮಿ ರುದಿಪಿಡಲೆಕ್ಕೆ ಭೂಮಿ ತೋದೇವರೆಗೆ ಬಾನಿಯುಲ್ಲೆ ಮಗನ ನುಡಿ ನೀರು ಮಾಮಲ್ಲ ದುರಿತಾನು ಕವತಿನಿಯೇ ಭೂಮಿ ನುಡಿದೆ ಮಾಯವಾಗಿ ಅಪ್ಪರೇ ಅಪ್ಪರೇ ಓನಗ ಬನ್ನ ಮಾತರ ಸತ್ಯಾನಪ್ಪರೆ ಓನಗ ಎನ್ನ ಬೆರಿತೂಲಿ ಬನ್ನಗ ಎನ್ನ ಬಂಜಿ ತುಯ್ಯರೆ ತಿಕ್ಕಂದು ಉದ ತುಂಬೊಂದು ಪೋಯೆ ಮಾಡಗತ್ತಾಯೆ ಮಾಡಬತ್ತಿ ಮೈಸಂದಾರ್ನ ಮುಗುಳಿಗೆ ತಾಗನ ನಾರಂಗಾಯಿದ ಪುಳಿನೆ ಒಯ್ಯರ ಪೋಯೆ ಮುಗುಳಿಗೆ ಕಾರದಿಯೇ ಮೈಸಂದಾರುಗ್ರದಿಟ್ಟಿನದಿಯರು ಏನಾರು ಮಾಯಗು ಸಂದಾಯರಪ್ಪರೆ ಮಾಯಗು ಕಡಲು ಕಟ್ಟಿದೆ ಪಿರಣ ಮುಟ್ಟಿನ ಪಡಿಯಲಾನ ತನಿಯ ಮಗ ಮೋಡು ಮೋಡಿತ್ತಿನ ಅಡ್ಡಿನ ಪೂರ ಮಲ್ತದೆ ನುಪ್ಪು ಅಂಚನೆ ಕುಡುಬಸಲದ ಕಜಿಪುರ ಪೂರ ಮಲ್ತದೆ ಇತ್ತೆ ಬರ್ಪ ಇತ್ತೆ ಬರ್ಪ ಅದು ಕಾತಂದಿತ್ತೆಲ್ಲ ಈ ಪಾತ್ರ ಮನೆಯ ಬರ್ತನ ಮಗ ಬರ್ತನ ಭೂಮಿನ ಕಡಲಿ ಮಿಂಗಿಲ ಕಾಡನಿಂದ ಪಾತ್ರನ ಕೇಂದ್ರಗ ತರಕ ತೆಡಿಲದ ಕಾಂಡೆ ಅಕೇರಿದ ಜೀವ ಕಣಿವನ ಪೊರ್ತುಡ ಆಪರಂಚಿನ ಬೇರೆ ಉಡಲಗ ಒಂದುಂಟು ಮಗ ನಿನ್ನ ಬುಡ್ದು ಅಥವಾ ನಿನ್ನ ಕಲೆ ಒಂದು ಯಾರು ಇಂಚ ಬದುಕಡಬಾಲೆ ತನಿಯೇ ತನಿಯೇ ಕೊಂಡೊಂದಿತ್ತೇನೆ ಸಾವಿರ ಸಾವಿರ ಸರ್ತಿ ಲೆತ್ತೊಂದಿತ್ತೇನೆ ಈ ಲಾಲಾಯಿ ನಿಕ್ಕ ಬೋಡಾದ ಕಾತೊಂದಿತ್ತಿನ ಅತ್ತ ನಿಕ್ಕ ಬೋಡಾದ ಬೋಡಿತ್ತಿನ ವ್ಯವಸ್ಥೆ ಬರ್ತದೆ ಕಾತೊಂದಿತ್ತೇನೆ ಎಂಕಿ ಏರು ಗಟ್ಟಿ ಮಗ ಅಪ್ಪರೇ ಎತಡಪ್ಪಡೆ ಎತಡೆಪ್ಪಡೆ ಈರೆ ಬಲ ಸುಡು ನಿಂಕು ಸಂದೋಡು ಸಾರ ಕೊಡುಕ ಇರು ಮರದರಿ ಕೊಳ್ಳಿ ಕೊರಗು ನಾವು ಸರಿಯತ್ತು ಕೇಳಿಲಿ ಕೊರಗತನಿಯನೆ ಮಿತ್ತ ಕಾಲದು ಕಾರುಣಿಗುದು ಶಕ್ತಿಯಾದ ಭೂಮಿಡೆ ಕಾರಣಿಕದ ಶಕ್ತಿಯಾದಿ ಮೆರಿಪೆ ಭೂಮಿಡೆ ಅಪ್ಪನೇ ನರಮಾನ್ಯ ಜನ್ಮದ ಸಮುತ್ತುಂದಾಂಡ ಪ್ರತಿ ಒಂಜಿಲ ಮರಣ ಗುಣವನ ಮಾತ್ರ ಎಪ್ಪೆರೆ ಇನಿತಾತು ದಿನಕ್ಕು ಕಾಯನು ಬಿಡುದು ಮಾಯನು ಸಂದನ ಶಕ್ತಿಯಾಯೆ ಮೇಲ್ಕಾಲಡು ತುಳುವ ನಾಡು ಧರ್ಮದೈವಾದ ಮೆರವೆ ತುಳುನಾಡು ಅಪ್ಪೆ ಬೈ ರೆಕ್ಕೆ ಬೈದುನ್ನ ಬೆರಿ ಬತ್ತು ಬತ್ತನ ಸತ್ಯ ಬನ್ಪಿನ ನೆಗಪ್ಪಾವೆ ಈರೆ ಪುದರನು ತುಳುನಾಡವರ್ಣ ಮೆರೆಪಾವೆ ಏರಾಯಿನ ಕಲ ಕಷ್ಟ ಕಾಲಡು ಎರನು ಎನ್ನಿವೆರ ಅಕಲ ಉರಿಸಿರಿಗು ಉಂತನುವೆ ತುಳುನಾಡು ಧರ್ಮದೈವ ಹೊರಗತನಿಯೇ ಪನ್ಪುನ ಬಿರ್ದಾಲಿನ ಮೆರೆಪಾವೆ ಎಂಕಾದ ಈರುದಾನೆ ಬಳಸುದರ ಅವನು ಮಾತ ಕಾಯರ್ದಾಡಿಟ್ಟು ಮರತಾಡಿಟ್ಟು ಬೋದು ಒಳ್ಳಿ ಮೆನ್ಕಾಲಿ ಅಗಲಿದ ಹೊರಟು ಸ್ವೀಕಾರ ಮಲ್ತನುವೆ ಸುರೂತ ಅಗಲಿ ದಾವಡು ಇಡೀ ತುಳುನಾಡು ಎಂಕ ಪ್ರೀತಿದ ಅಗಲಿದ ಸೇವೆ ಸಂದಾಡು ಅಸರು ಬೀಡ ಇಂಚಿತ್ತಿನ ಸೊತ್ತುಲೇನು ಭಕ್ತರು ಎಂಕ ಕೊರಿಯರುಂದಾಂಡ ಇಷ್ಟಾರ್ಥ ಸಿದ್ಧಿ ಮಲ್ತನುವೆ ಹೊರಗತನಿ ಎಂದು ಮೆರೆವನುವೆ ಎತದೆಪ್ಪಡೆ ಹೊರಗಡೆ ಇರವೆರೇ ಉಳ್ಳೆ ಪೆರ ಮಾಯಡು ನೆಲೆ ಉಳ್ಳೆ ఆయన ఆశదే లెక్క ಅಥವಾ ఆయన ಪಾತ್ರದ ಲೆಕ್ಕ ನಡತೊಂದು ಬರ್ಪೆ ನಡತೊಂದು ಆ ಮೆಕ್ಕಿ ಕೊಲೆ ಅಣ್ಣ ತಮ್ಮ ದೈವ ಇರುವೆರು ಉಲ್ಲಾಕುಲು ಇರುವೆರು ಚಿತ್ತಲು ಹೂಮಾನಿ ಕಿನ್ನಿಮಾನಿ ಇಂಚಿತ್ತನ ಪತ್ತು ಪುರಾಪುಡುಲತ್ತಂದುಲ್ಲೇರಿ ಅಪಗಾಂಡ ನಮ್ಮ ಓಲು ಪುಟ್ಟಿಯೋ ಎಂಚ ಪುಟ್ಟಿಯೋ ಲೋಕದ ಪ್ರಶ್ನೆ ಅಲ್ಲಿ ಕಡಲು ಸುಲ್ಲಿ ಕಡಲು ನೆತ್ತೆರು ಕಡಲು ಪಾಮಾಜಿ ಕಡಲು ಸಪ್ಪೆ ನೀರ ಕಡಲು ಉಪ್ಪಿ ನೀರ ಕಡಲು ಐತ ಆಯಡಿಪ್ಪುನವೇ ಪೇರು ಕಡಲು ಪೇರ ಕಡಲ ನಡುಟು ಆದಿಯ ಸಳದ ಮೂಜಿ ಕುಸುಮದ ಬಳಿಯ ತಾಮರದ ಪುರ್ಪಡು ಉದಿಯವೆಂದ ಅಪ್ಪೆ ಬಿಜ್ಜಲ್ದು ಜಲು ಅಮ್ಮೆ ಪುಟ್ಟಾದುಜೆ ಸರಿ ಸತ್ಯಡು ಪುಟ್ಟಿಯೋ ಸೌಸಡು ಬಲತ ಅಡಿ ಕಂಚಿ ಮೇಲ್ಕಂಚಿ ಕಂಚು ಕಡಗಂದರ ಮರಟು ಬಳತರಮ ನಾರಾಯಣ ದೇವರು ಕೇಂದ್ಯರು ಅಪ್ಪನ ತಿಗಲದ ಪೇರು ಪರ್ಪನ ಭಾಗ್ಯ ನಿಕ್ಲಗಿಜ್ಜು ಮಗ ಅಪ್ಪಗ ಅಂದ ಅಣ್ಣ ಕಾಜಿ ಕಣ್ಣ ಕಪ್ಪುಲ್ತಿಗೌದ ಪೇರಲು ಪರ್ದು ಬಾಳ್ಳೆ ಬದುಕಲೆ ಎಂದಂಡಿರು ಐಟ್ ಕಂಜಿದ ಮಡೆ ಉಂಡತ್ತವಲ್ಲಯ ಅನ್ಪಂಡ ಅರಳ್ದನ ಪುರ್ಪಳ ಕುಸುಮಡಿತ್ರ ಚೀಪೆ ಅವೇನು ಪರ್ದು ಬಾಳ್ಳೆ ಬದುಕಲೆ ಅನ್ಪಂಡಿರು ಐಟ್ ದುಂಬಿದ ಮಡೆ ಉಂಡತ್ತವಲ್ಲಯ ಅನ್ಪಂಡ ಅಪಗಾಂದ ಅಣ್ಣ ಲೋಕಬಾರಿ ಈಶ್ವರ ದೇವರ ಜಟಾಮಂಡಲ ಜಪ್ಪುನ ಚಿತ್ರ ಗಂಗಾಜಲ ಪರಿತುಪುವನ್ನುಂಡು ಅವೇನು ಪರ್ದು ಬಾಳ್ಳೆ ಬದುಕಲೆ ಅನ್ಪಂಡಿರು ಅವಿಟ್ಟು ಮಚ್ಚೊಂಗುಲ ಮಡೆ ಉಂಡತ್ತವಲ್ಲಯ ಅನ್ಪಂಡ ಅಪಗಾಂದಣ ನಿಕುಲು ಎಂಚ ಬಾಳುವರು ಮಗ ಎಂಚ ಬದುಕುವರನ್ನು ಕೇಂಡೇರಿ ಮೂಡಾಯುವುದಿಪುರ ಸೂರ್ಯದೇವರ ಬೆಪ್ಪುಗಲ ಪಡ್ಡೆ ಕಂತುನ ಚಂದ್ರದೇವರ ತನ್ಪುಗಲ ಎಂಕುಲು ಬಾಳುವ ಬದುಕುವ ಪಂಡ ಲೋಕದ ಧರ್ಮ ರಕ್ಷಣೆಗೆ ನಮ್ಮ ಉದಿಪನ ನಾರಾಯಣ ದೇವರಡದ ಆತನಿಂದ ಅಣ್ಣ ನನ್ನ ಮುಲುಂತೆರ ಬಲ್ಲಿಂದ ಪಂಡೊಂಡ ಪಟ್ಟೆದ ಪಾಯಿ ಮುದ್ದಿನ ಜಂಗಲ್ ಪಾಡುದು ಅಂತದ್ದು ಜಪ್ಪಡು ಅಂತ ಪರ್ಪುನ ತೀರ್ಮಾನಗ ಬಂತ ಅಪ್ಪಗ ನನ್ನ ಜಪ್ಪುನಾಗ ನಂಗೆ ಕೊಂಚ ಸಿರಿ ಸಿಂಗಾರ ಬೋಡತ್ತ ಕೆಕ್ಕಿ ಬಾಯಿ ಕೇದಾಗೆ ಸೊಂಟ ಬಾಯಿ ಮಲ್ಲಿಗಡೆ ಸಿಂಗಾರ ಉಂಡು ಹೂಮುಡಿನ ತರಿಟದಿ ಉಂಡು ಕೈಟು ಪತ್ತರೆ ಬಿರುಪಗರಿ ಬೋಡೊಂದಾಂಡು ಅಪಗ ನಾಡ ಬಿರುತ ಬೇಲೆ ಬೆನ್ಪುನ ಕುಲಿ ಏರುಲ್ಲೆರುಂದು ಕೆನ್ನಗ ಮೇಲ್ ಬಂಗಾಡಿ ಮಿತ್ತವೇ ಇಟ್ಟು ವೀರ್ವಾಚಾರಿ ಮಗೆ ಬಿರ್ಮಣಾಚಾರಿ ಉಲ್ಲೆ ಆನೆ ಮಂಗಾಡು ಆನಚಂದ್ರನ ಮರ ಉಂಡು ಅವೇನು ಮುತ್ತಾದಿ ಎಂಕ್ಲೆಗೆ ಬಿರುತ ಬೇಲೆ ಬೆರಳು ಬಣ್ಣದಾಗ ಓಲೆಮಾನಿ ಕಡಪುರ್ರಗ ಪಂಡಿಪಾತ್ರ ದೊಂಡಡ ಒಡನಾಡ ಪಾರೊಂದು ಬತ್ತೆ ಮಡು ಮುಕ್ಕಾಲಿ ಬತ್ತೊಂದು ಒಂಜಿ ಸೇರರಿ ಒಂಜಿ ತಾರಾಯಿ ಮಗಡೆಲ್ಲ ಬಜ್ಜೈ ಐನು ಬಚ್ಚಿರೆ ಬೊಂಬಲ್ಲ ಪಡವು ದೇವರೇ ಕಾಣಿಕೆದಿಯೇ ಮೂಜಿ ಸತ್ತಿ ಪ್ರದಕ್ಷಿಣ ಬತ್ತೆ ಕಡೆ ಕೊಂಜಿ ಪೆಟ್ಟದಿಯೇ ಕಡೆ ತುಂಡು ಬೋಡು ಕದ್ರಡು ಮಂಜುನಾಥ ದೇವರೇ ಕಂಚಿ ತಿಪ್ಪಲದ ಬೇಲೆ ಬೆಂದಡು ಕೊಡಿ ಕೊಂಜಿ ಪೆಟ್ಟದಿಯೇ ಕೊಡಿ ತುಂಡು ಪೋಪುಂಡು ವೀರಭದ್ರ ದೇವರೇ ವೀರಮದ್ದೊಳಿದ ಬೇಲೆ ಬೆಂದಡು ನಡು ತುಂಡುಡು ನಾನು ಪೆಟ್ಟಡು ಎನ್ಮದಾರಡು ಎಂಕ್ಲೆಗಾಪಿಂಚಿತ್ರ ಬಿರುತ ಬೇಲೆ ಬೆಂದೆ ಬಿರು ಕೊಂಜಿ ಪುರಪುದಿ ಒಡನು ಪಂಡೊಂಡ ಕೊಡಿக்கு ಸೂರ್ಯ ಕಡೆக்கு ಚಂದ್ರ ನಡುಕು ಗರುಡೆಯನ್ನು ಪುರಪ್ಪು ಪಾಡಂಡ ಆ ಬಿರುತ್ತ ತಾಳಗದಿದ್ದು ಓಡುಂದಾಡು ಜಡಕುಂಚಾಲ ಬೀಜಾಯ ಬಲಕುಂಚಾಲ ಬೀಜಾಯ ಭೂಮಿ ಆಕಾಶಗೆರಡು ಆಕಾಶ ಭೂಮಿಗೆರಡು ತನವಲ್ಲ ಪೆತ್ತ ಗರ್ಭ ಇತ್ತಿನ ಪಂಜೋನ ಗರ್ಭ ಬೆಳಕಣು ಬೊಲ್ಲ ಕಲ್ಲ ಪಡಿಯಾಳು ನಾರಾಯಣ ದೇವರ ಪಂಡಿರು ಮೆಲ್ಲ ಮುಟ್ಟುಲೆ ಮಗ ಅಂದು ಅರ್ಣಪಾತ್ರಗೂ ಮರ್ಯಾದೆ ಕೊರಂಡೋ ನವ ಭೂಮಿಡು ಧರ್ಮರಕ್ಷಣೆ ಮಲ್ಪರಬೋಡಾದು ಉದಯ ನಡೆದ ಅವರು ಓಲು ಜಪ್ಪುನಿ ಒಲ್ಪ ನಮ್ಮ ಕಾರಸ್ಥಾನ ಮೇಲೆ ಪುನಿ ಪಡೆದು ಯೋಚನೆ ಮಲ್ಪುರಗ ಮೂಡಾಯಿ ಘಟ್ಟದ ಬರಿ ಪಡ್ಡಿ ಕಡಲ ಬರಿ ಹೊಡಕಾಯಿ ಬಾರ್ಕು ತೆಂಕಾಯಿ ಚಂದ್ರಗಿರಿ ಮುಟ್ಟಪ್ಪನ ಪುಣ್ಯ ಭೂಮಿ ತುಳುನಾಡು ಹರಿವಾಣದಾತು ಉರುಂಟು ಪಡವುದಾತು ಬರಲು ಸತ್ತಿಗದಾತು ಮಲ್ಲೆ ನಾಗನಡೆ ದೈವ ನುಡಿ ಇತರ ಪಂಚವರ್ಣದ ಪುಣ್ಯದ ಮನ್ನುಡೆ ಕಾರ್ದಿ ಒಡೆದು ನಿರ್ಣಯ ಮಲ್ತೊಂಡ ಜಪ್ಪುಡಾಣ ಓಲ್ ಜಪ್ಪುನಿ ಮುಖ್ಯ ಸುಬ್ರಂತಾಯ ಸಲಟೆ ಜಪ್ಪುಡೋದು ಬಂದ ತೀರ್ಮಾನವೂ ಬತ್ತ ನಮ್ಮ ಅಪ್ಪಗೆ ನಮ್ಮ ಜಪ್ಪುನ ಚಿತ್ರ ವಿಷಯ ತಿರುನಂಚಿದ ಸುಬ್ರಾಯ ದೇವರು ನಮ್ಮ ಜಪ್ಪರೆ ಬಲ್ಲಿ ಪಂಡದು ಅಡ್ಡನಡು ಕೋಟೆಗೋಪಾಯರು ಸಫಲಂದ ದರಿಗುಂಟ ಪಾಡಾಯರು ಮಣ್ಣ ಮೆದನು ಕಟ್ಟಾಯರು ಕುಂಟಗಿರಿ ಕುಮಾರಗಿರಿ ಓಲಗಾಯಿನ ಪೊರ್ತು ಜನಕಲೆ ಮಂದಲ ಮಿದ ಮಿಲದನ ಸಗುಣದ ಬೆಡಿ ಸಣ್ಣದ ಕೊಂಬು ತೋಜೊಂದು ಬತ್ತಂಡು ಮನ್ನ ಮೆದನು ದೊಂಕ್ಯ ಸಫಲ ಗರಿಗುಂಟ ಪೊಲ್ತ ಪಾಡು ನಂಚಿತ್ರ ಅಡ್ಡ ನಡು ಕೋಟೆ ಗೋಪಾಯ ದೇವರ ರಾಜಾಂಗನಡು ಓಲಗಾಯ ಸ್ವಾಮಿಯು ಕೊಡಿಯೇರದ ಉತ್ಸವ ಹೊಂದಿತ್ತುಂಡು ಮೂಜಿ ಸತ್ತಿ ಪ್ರದಕ್ಷಿಣ ಬತ್ತ ಕೈಟಿತ್ರ ಬಿರೂಪಗಡಿ ಮರನು ಪೊಲ್ತ ಆ ಪೊರ್ತುಡು ಪಂಜುರ್ಲಿ ಬರ್ತದೆ ಕೇಂಡುಂಡೆ ಸಾರತ್ತೊಂಜಿ ಗಂಡಗನ ಕುಲ್ಲೊಟ್ಟಿಗೆ ನಿಕ್ಲ ಸೇವೆಗೆ ಯಾನುಲ್ಲೆ ಅಂದೆ ಅಪಗ ಅಂದ ಇಂದ ಪೊಲಿದ ಮೂರ್ನ ಚಿತ್ರ ಕೊಡಿಮರ ಕಡೆತುಂಡು ಕಡೇಶಿವಾಲೆ ನರಸಿಂಹ ದೇವರಿಗೆ ಪಡಿಯ ಕೊಡಿತುಂಡು ನಿಟಿಲೇಶ್ವರ ದೇವರಿಗೆ ನೆಟ್ಲಾಡಿಪ್ಪಡು ನಡುತುಂಡು ಎಂಕಲ ಚಿತ್ತಾರಿಗೆ ಗಾಂಡು ಎಂಕುಲೋನು ಆ ಸಾರಸೀಮೇಡು ನೆಲೆಯಾಪನ ಪೊರ್ತುಡು ಎಂಕ್ಲೆಗೆ ಬಂಟೆ ಅದು ಈ ಪುಲ ಎಂಕ್ಲು ನೆಲೆಯಾರವಲ್ಲ ನಾನು ಸಮಾಧಾನ ಮಲ್ತೊಂಡ ಅಪಗ ಕುಕ್ಕೆ ಸುಬ್ರಂತಾಯ ದೇವರಿಗೆ ಕೇಂಡಿರಿ ಏರಿಯ ಬತ್ತನಗಳು ದಾನೆ ಆವಡೊಂದು ಎರಬನೆಗೆ ಮಾಡಬೋಡು ಒಂದು ಪಂಡೊಂಡ ಎರಬನೆಗೆ ಮಾಡ ಕಟ್ಟಾಯಿರಿ ಆ ಮಾಡುಡು ಬಿರುನು ಕೇರ್ತ ಮುಂಡೆಡು ಕಿರುವಾಲು ಕೇರ್ತ ಆಗಬಹುದ ಸೇರೆಗೆ ತೊಂಡ ನನ್ನ ಈ ಸ್ಥಳ ಇಡೆಗಿಪ್ಪಡು ಬೇತ ಜಾಗೆ ತುವ್ವಡನು ಪಂಡೊಂಡ ಕುಂಬಳ ಮುಜಿ ಸಾರ ಸೀಮೆಗೆ ಪವಂಡ ಆದಿ ಪಡುಮಲೆ ಅಂತ್ಯ ಪುತ್ತಿಗೆ ನಡು ಬೆದೆಡುಕ ಬೈಕ ಸ್ಥಾನ ತೀರ್ಮಾನ ಮಲ್ತೊಂಡ ಅವೆಡ್ದು ಬೊಕ್ಕ ಈತ ಯಾವೊಂದು ಪಂಡೊಂದು ಆ ಮಂಜಿನ ಏರ್ದು ಕಡಲ ಪುಡಿಟ್ಟು ಬತ್ತದ ಬತ್ತದ ಮುತ್ತಿನ ಜಾಗೆ ರುದ್ರಪಾದಕಯ ಮಣ್ಣಿನ ಯಾರದ ಭೂಲಾಕ ಸತ್ತೊಂದು ಮತ್ತಿನ ಚಿತ್ತಿನ ನಮೋ ರುದ್ರಪಾದನ ಯಾರದ ಉಂಟಿಯೋ ಆ ಬರ್ತಗು ದೇಹದಾದನ ಒಂಜಿ ಆಲಸ್ಯ ನಿದ್ರಾಮಲ್ಪಡು ಒಂದು ಬಂಡೆ ಅಡಾಗ ನಿನ್ನ ತೊಡಟೆ ಜಾಗಗೊರಿಯ ತೊಡಟೆ ತರದೀದಿಯಾನು ಜತ್ತೆ ಒಂತ ಪೊರ್ತು ಕರಿದಿಯಾನು ಕಣ್ಣು ಬುಲಾದ ತೂಪೆ ನೊನಗ ಎನ್ನ ಎನ್ನ ನಿನ್ನ ತೊಡೆದಿತ್ತಿನ ಚಿತ್ತನೆಯಾನು ಕಲ್ಲನೆ ದಿಮ್ಮುವಾದ ತರಗದಿ ಒಂದು ಜೈದೆ ಈ ಇಜ್ಜೋಂಡು ಎಕ್ಕ ಊರು ತಿರುಗೋಡು ಮನಸ್ಸಾಂಡು ಲಕ್ಕದ ತೂನಗ ಕಣ್ಣು ತೀರ್ತಡು ಓಲಗಸ್ತವಾದಲ್ಲ ಈ ದಾನೆ ಮಲ್ಪನು ನಿನ್ನ ಮಿತ್ತ ಪಿಸರು ಬತ್ತದ ಪಾಂಡು ಅವು ಮಣ್ಣದ ಗುಣ ಒಂದು ತೋಜುಂಡು ಸತ್ಯ ಅಂಚಾದ ಬೇತೆ ಬೇತೆ ಆದೆ ಉಂಟಿಯ ಅಪಗ ಬತ್ತಿನಾಯೆ ಮುಂಡಂತಾಯಿ ನಮನು ರಡ್ಡು ಜನನ ತೂಯೆ ರಾಮ ಲಕ್ಷ್ಮಣರ ಇಪ್ಪುಡ ಚಿತ್ ಇಪ್ಪಡಾಯಿನ ಚಿತ್ತಿನ ಮಕ್ಕಳು ವಾಲಿ ಸುಗ್ರೀವೇರಾವರ ಬಲ್ಲಿ ಎಂದು ಯಾಚನೆ ಮಲ್ತೆ ನಮ್ಮ ರಡ್ಡು ಜನನು ಒಟ್ಟು ಮಲ್ಪಾಯಿ ಐದು ಮಕ್ಕ ಬುದ್ಧಿವಂತೆ ಇಂಬೆ ನಮಕ್ ದುಂಬಗ ಆವು ಒಂದು ಯೋಚನೆ ಮಲ್ತೊಂಡು ನಮಕ್ ಮಂತ್ರಿ ಪದವಿ ಆಯ್ದು ಕೊರ್ದು ಬಿಡಿಯ ನಮ್ಮ ಪ್ರಧಾನಿಯಾದ ಪುಡೈ ನನ್ನ ದುಂಬಗ ಎಂಚ ಒಂದು ಯೋಚನೆ ಮಲ್ತುಂಡು ದುಂಬಗು ಬೋಪನು ಒಡೆ ಎಂದು ಗೊತ್ತಾವಂದೆ ಪುನಂಚಿತ್ತಿನ ಕಾಲಗು ಪಗರಿ ಬಿಡಿಯ ಅವು ಪೋದು ಬೂಯಿಲ್ ಮೂರ್ನಂಚಿತ್ತಿನ ಜಾಗ ಉದ್ದಾಲ ಉದ್ದಾಲ ಮುನಿ ಉದ್ದಾಲಕ ಮುನಿ ತಪಸ್ಸು ಚಿತ್ತಿನ ಜಾಗ ಉದ್ದಾರ ಉದ್ದಾರದ ಮಣ್ಣು ಅತ ಆಂಡ ಅಡಗು ಪೋರೆಗು ಒಂಜಿ ಸಮಸ್ಯೆ ಉಂಡಾಂಡು ಅವಳು ಕೋಚಮಲ್ಲಿ ಕೋಚಮಲ್ಲಿ ಬಂದ್ಬಿಡಾಯ ಒಲಗಸ್ತವಾದ ಅವಳು ಕಾಪಾಡೊಂದು ಬರಂದುಲ್ಲೇ ಆಯನಕಾರ ಸ್ಥಾನ ಅಲ್ಪದ ಅತ ಆಯನೊಟ್ಟು ಯುದ್ಧ ಮಲ್ತ ಒಡಯಾಡು ಏಳು ರಾತ್ರ ಏಳು ಪಗೆಲು ಏಳು ಗೆಂದಿನಿಂದ ಆಯ್ತು ಅಪಗ ಎಣ್ಮನೆ ದಿನ ತಕ್ಕ ಬಲ್ಪು ಉಪಾಯ ಒಂಜಿ ಮೂಡುಂಡು ಆಯಡ ಅಪಗ ಯಾನು ಕೇಳ್ದೆ ಅಂದಯ ಕೋಚಮಲ್ಲಿ ಸಮಯ ಏತಾಂಡು ಅಂದು ಇಂಚ ಕೆಕ್ಕಿಲು ಮಿತ್ತ ಮಲ್ತದ್ದು ತೂಯೆ ಎದೆತಲ ಕೆಕ್ಕಿಲ್ದಲ ಮಧ್ಯೋಡು ಒಂಜಿ ಜಾಗ ತೋಜಿಂಡು ಆ ಜಾಗಗೆ ಆಯನ ಕೆಕ್ಕಿಲ್ಲ ಬೇತೆ ಎಂದು ಮಲ್ತದ್ದು ಬಿಡಿಯ ಆರಿಮುಟ್ಟ ನಮ್ಮ ಧರ್ಮ ದೈವಲಾದಿತ್ತ ಆನಿಗಾನ ಕರ್ಮ ದೈವಲಾಯನ ಆಯನ ತರನೇ ಅವನು ಆಯ್ತಾ ಸಾಕ್ಷಿಗಾದ ನೇತ ನೇತ ಮಾಡುದು ಬತ್ತದ ಬತ್ತ ನಮ್ಮ ನನ್ನ ದಾನೆ ಮಲ್ಪುನು ನಮಗ ಉಪ್ಪರೆಗೆ ಒಂಜಿ ಜಾಗ ಮಾಡು ಅಂದಾನಗ ಉದಯವು ಮಾಡಲ ಅಸ್ತಮಗು ಕೊಟ್ಟೆಲ್ಲ ಕಟ್ಟೋಂಡು ದುಂಬು ಬೋಡು ನನ್ನ ಏರು ಮಲ್ಪುನು ದಾನ ಮಲ್ಪುನು ಒಂದು ತೂನಗ ಉಲ್ಲೇರಿಗೆ ಎತ್ತ Thank you. ಕೇವಲ ತುಳುನಾಡದ ಈ ನಾಲು ಭಾಗ ಮಾತ್ರ ರಾಮೇಶ್ವರ ಗಡಿ ರಾಮೇಶ್ವರ ಗಡಿ ನೀಲೇಶ್ವರ ಗಡಿ ತುಳು ರಾಜ್ಯ ಗಡಿ ಮಲ್ಪುಡು ಮಲ್ಪುರ ಉದ್ದೇಶ ನಮ್ಮ ಇರುವೇರು ಚಿತ್ತೋರಲ್ಲ ಅಪಗಾಂಡ ಪ್ರತಿ ವರಿಯಲ್ಲ ಬಗ್ಗಂದು ನಾಯನು ಬಗ್ಗಾವಡು ಎರಮನೆಗೆ ಮಾಡ ಕಟ್ಟಾವಡು ಮಾಡಲು ಬಿರುಕೇರ್ಪಡು ಮಯ್ಯದ ಬಲಿ ಹರಿಕೆದ ಸೇವೆಗೆ ತುರುಡು ಬಣ್ಣ ಯೋಚನೆ ಮಲ್ಪುರಗ ಪಂಜಂದಾಯ ಬಂಟಿ ಹರ್ಲ ಪಟ್ಟಣ ಮೇರೆ ಒಂದುಲ್ಲಿ ಆಯನ ರಾಜ ನಂಕಾವಡು ಈ ಲೋಕಡು ಧರ್ಮಮೂರ್ತಿಲಾದ ಪುಣ್ಯಮೂರ್ತಿಲಾದ ಸಂಕಲ್ಪ ಪುಟ್ಟದು ಒತ್ತಿನಕಲು ನಮ್ಮ ಪಂಜರ್ದು ಒತ್ತಿನ ಕಾರಣ ಏನನ್ನ ಪಂಜಂದಾಯ ಎಂದು ಬಂದ್ಪುಡು ಬೇತ ಬೇತ ಕೋಡಿಡು ಬೇತ ಬೇತ ಬುದಾರ ಬೊಟ್ಟುಡು ಉಂತಿನ ಉಂಟಿನ ಕಾರಣ ಬೊಟ್ಟುಲ ಬೊಟ್ಟುದ ಉಲ್ಲಾಯ ಅಂದ್ರೆ ಇಂಕ ಬುದಾರ ಉಂಟು ಏರು ಮಾತ ಸತ್ಯನ ನೆಗಪ್ಪಾರೆ ಜನಪದ ತಿರುಳನ್ನು ತೆರಿಪಾರೆ ಸತ್ಯದ ಪೊಲ್ಲುನು ಲೋಕಗೂ ತೆರಿಪಾರೆ ಬರ್ಪೇರ ಅಂಚಿನ ಪೂರ ಮಾಯದ ಬೇತ ಬೇತ ವಿಧಾನ ಉಂಟು. Rajan ದೈವಲು ಬೇತೆ, ಪರಿವಾರ ದೈವಲು ಬೇತೆ, ಚುಂಗುಡಿ ದೈವಲು ಬೇತೆ. ರಾಜನ್ ದೈವ ಪಂಜಂದಾಯಿ ಮೇರೇರು ಸುಣ್ಣಲ್ಲಾಯೆ ಅಜಕ್ಕಲ್ಲಾಯೆ ಪುರಬೆರ್ಗಡೆ ಮನದೇವೇರು ಜೋಗಿಲು ಪೂರೆನ್ನ ಅಧೀನೊಡುಲ್ಲೇರು. ಎನ್ನ ಕಾರ್ಣಿಕ ಇಚ್ಚಿನ ಎನ್ನ ಮೈಮೇಚಿನ ಸಾನ ಮುಂಡಿಗದ ಮಿತ್ತ ಮಿತ್ತ ಸ್ಥಾನಡು ಕೊಲ್ಲದು ಏರಾಂಡಲ ಎತ್ತುಂಡ ಓಕೊಂದೆ ಏರಾಂಡ್ಲ ಸೊರ್ಕುದು ಬತ್ತುಂಡ ఆయన ಸಿರ್ಕಾದೆ ಬರಂದನಾಯನ ಬರ್ಪಾದೆ ಕೊರಂದನಾಯನ ಕೊರ್ಪಾದೆ ಏರಾಂಡ್ಲ ತಿಂತನಾಯನ ಬುಲ್ಪಾದೆ ಬುಲ್ತನಾಯನ ತೆಲಿಪಾದೆ ಮುರ್ಕುನಾಯನ ಉರ್ಕಾಲ್ ಲೆಕ್ಕ ಬರ್ತದೆ. ಯಾನೇ ತುಳಿಪೋವನ ಕಾರ್ಣಿಕ ಕೆಲವರಿಗೆ ಯಾನ ತುಳಿಪಾರೇಜಿ ಈ ಪೋಪು ಏರಾಂಡ್ಲ ನಮ್ಮನ್ನು ನಂಬಿಜಿಂಡ ಅಕ್ಕಲಿಗೆ ಒಂಜೊಂಜಿ ಲಕ್ಷಣ ತೊಜಿಪೋವನು ಎಂತ ಅಕ್ಕಲ ಇಲ್ಲಲ್ಲ ಒಂಜಿ ಪೆರ್ಗೆಲ್ಲ ಅಂಬಲಕ್ಕುಣ ಎಣ್ಣೆ ಬೂರ್ ಲೆಕ್ಕ ತೋಜುನ ಅತ್ತನ ಓ ಒಂಜಿ ಪೊಂಜೋ ಆಂಜಿ ಲೆಕ್ಕ ತೋಜುನ ಅತ್ತನ ಮರಿ ತೋಜುನ ಮತ್ತೆ ಎಂಚಿನ ಪಂಜಂದಾಯ ಮುನಿದೆ ಪನ್ಪುನ ತೋಜಾರ ಬಂಟೆ ಬೇತ ಬೇತ ವಿದಟ್ಟು ಅಕ್ಕಲಿಗೆ ತೊಜಿಪವನು ಗೊತ್ತಾದ ಬತ್ತದ ಎಂಕ ಕೈ ಮುಗ್ಯಾರ್ನ ಸರಿ ಇಜಿನ ಕಾರಣಕ್ಕೆ ಎಂಚಿನ ಅದು ಬೊಕ್ಕ ತೊಜಿಪವನು ಏತೋ ದೈವಲ ನಮಕ್ ತಾಗರ ಬಣ್ಣಗಳ ಏ ಈ ಎದುರುಂತಿನಾಯಿ ಪಿಲಿಚಾವಂಡಿ ಪಡು ಕೊಡಮಣಿತಾಯ ಉಪ್ಪಡು ಅತ್ತಂಡ ಬಲಾಂಡಿ ಉಪ್ಪಡು ನಮಕ್ ಬೋಡಾಯ್ಲೆಕ್ಕ ನಮ್ಮ ಸ್ನೇಹಾಚಾರುಡುಲ್ಲೇನು ಒಂಜಿ ಕಾಲಗು ಬಲಾಂಡಿಗೆ ಅನ್ನ ಸಹಾಯ ಮಲ್ತನಾಯಿ ಪಿಲಿಚಾವಂಡಿ ದೈವಗು ವರ ಕೊಣ್ಯಾಯಿ ವಾ ಮಾಯಲು ದೈವಲು ತಾಗರೆ ಬತ್ತುಂಡಲೋ ನೀನಡ ಏರೆಗಲ ಗೆಲ್ಪರ ಸಾಧ್ಯ ಇದ್ದಂದೆ ಪಾವಡು ಎಂದು ವರ ಕೊಣ್ಯಾಯಿ ಅಂಚಿನ ಈ ಸಾನ ಮುಂಡಿಗದ ಮಿತ್ತು ಓಲಗ ಅದು ಕುಲ್ಲುನಗ ಈ ಏಪಲದಲಕ್ಕ ಇಜ್ಜ ಏಪಲ ಒಂಜಿ ಬಾತರ್ದಾಗ ನಾಲ್ ಸತಿ ಹೂ ಕುಟ್ಟೋದಿತ್ತ ಬಾರಿ ಬಂಗುಡು ಒಂಜೊಂಜಿ ಸತಿ ಹೂ ಕುಟ್ಟುವ ದಾನೆ ನಿಕ್ಕ ಮಂಡೆ ವೆಚ್ಚ ನಾವು. ಈ ಒರಿಯೇ ಒಬ್ಬನತ್ತು ನಿನ್ನೊಟ್ಟಿಗೆ ಯಾಲ್ಲ ಬರಡುದಾಗಿ ಅವ್ವ ಚುಂಗುಡಿ ದೈವಲು ಬತ್ತನತ್ತು ಅರಸು ದೈವಲು ಬತ್ತನ ಅರಸು ಮಂಜಿಷ್ಟಾರ ದೈವಲು ಐಕ್ರಿಗೆ ಸರಿಯಾದ ಉತ್ತರ ಕೊರಡು ಎನ್ನೊಟ್ಟಿಗೆ ಈ ಲಭಿದಾಗ. ಕುಂಬಳೆ ಮುಗಿಸಾರು ಸೀಮೆ ಎಂಕಲ ವಶಾಂಡ್ ನನಾತಿ ಎಂಕಲ ರಾಜ್ಯ ವಿಸ್ತಾರ ಅವಳು ಬಂಡದು ನಿನ್ನ ರಾಜ್ಯವು ಬಂದಾಗ ದೊಣ್ಣೆ ಮುಗಿಯರಿಗೆ ನಿನ್ನ ಅಂದ ಅಕಲು ಬತ್ತು ಉಂಕೇರಿಯ ಕೆಸರು ಕೌಂತರಿಗೆ ಅಧಿಕ ಪ್ರಸಂಗ ಬರ್ತೀರಿ ಅಂದ ಹೋದು ಉಲ್ಲಯಕ್ಕೆ ದೂರು ಕೊರಲ್ಲ ಆಯಲತ್ತದ ಕೇರಳದ ಬಂಡ ಕೆಲವುದಕ್ಕೂ ಪಾತ್ಯರ್ನೆ ಅಂಚೇನೆ ಅಕ್ಲೆಗೆ ಬೋರ್ಡ್ ಲೆಕ್ಕ ಬಾತೇಂಡ ಪ್ರಸಂಗದಲ್ಲ ಅಕ್ಲೆಗೆ ಬೋರ್ಡ್ ಚಂದ ಲೆಕ್ಕ ಬಾತೇಂಡ ಅಧಿಕ ಪ್ರಸಂಗ ಪಂಡ ನಿಕ್ಕು ಬೋಡಿತ್ಲೆಗ ಪಾತಿರ್ ಎನ್ನ ಊರು ನಿಕ್ಕು ಬೋಡ್ಲೆಕ್ಕ ಬೋಡಿತ್ಲೆಕ್ಕ ಬಾತೇರ ನಿನ್ನ ಊರು ನಿಕ್ಕು ಬೋಡಿತ್ಲೆಗನೆ ಪಾತೇರ ಎನ್ನ ಜನಕ್ಕೂ ದೊಣ್ಣೆ ಮಗೇರ ಎಂಕು ಬೋಡಿತ್ಲೆಕ್ಕನೆ ಬಾತೇರ್ನು ನಿಕ್ಕು ಒಲ್ತಾ ಬಾತಿನ ಅಕ್ಲೆಗೆ ಬೋಡಿತ್ಲೆಕ್ಕ ಬಾತೇರ ಅಕ್ಲೆಗೆ ಏರ್ ಏರ್ ಉಂತದನೆ ಏರುವುದು ಈ ಉಂತದನೆ ಬೊಕ ನಿಕ್ಕು ಬೋಡಿಲೆಕ್ಕ ಬಾತೇರ ಎಂಕು ಬೋಡಲೆಕ್ಕ ಬಾತೇರ ಪುನಃ ಅವೇ ಈ ಫನ್ಲೆಕ್ಕ ಖೇರ್ನ ಜನಕ್ಕುಲು ಅಂದಾಯ ನೆಡ್ದ ಅವರನೆ ಎಂಕುಲು ಫನ್ಲೆಕ್ಕ ಖೇರನ್ನ ಇತ್ತು ನೆಡ್ದ ಅವರನೆ ವಿಷಯ ನಿಕ್ಕು ಮುಟ್ಟೋಡು ಪಂಡದೆ ದೊಣ್ಣ ಮಗೇರ ಕೆಸಾಡ ಕೌಂತ ಎಂಕುಲು ಇತ್ತನೆರಡ ಫಲ್ಪುನೀತೆ ಈ ತೂಗಂದ ಉಜ್ಜಾಲ್ಡು ಓಲಗಾತ ಎಂಕಲ ಅರಸ್ಥಾನನು ಒತ್ತಂದು ಎಂಕಲ ಕೈ ತೀರ್ತು ರಾಜಂದ ಇವಲಾದ ಇತ್ತರ್ನಾಂಡ ನಿಕ್ಲೆಗು ಬದುಕೆರ ಅವಕಾಶ ಅತ್ತಂದಾಂಡ ಈ ಕುತ್ತಾರ್ದ ಸಾರ್ಲ ಪಟ್ಟೋಡು ನಿಕ್ಲೆಗು ಜಾಗೆ ಮಲ್ಪ ಅರಸು ದೈವದು ಅಣ್ಣ ದೈವಲ ಮೆಗ್ಯ ದೈವಲ ನಾರಾಯಣ ನಾನು ಸುಬ್ರಹ್ಮಣ್ಯ ದೇವರು ಒತ್ತೊನ್ಯ ಪೂರಾ ಸರಿ ಅಂಡ ಎಂಕುಲು ಎಂಚಿನ ಓಲಾ ಮರರ್ದು ಬಿಡೋದು ಬತ್ತನಂದು ಏನಿದಾರ ಬಾನೊಡ್ದು ಬೂರ್ದು ಏನಿದಾರ ಅತ್ತ ಭೂಮಿದ್ದು ಒಡೆದು ಬತ್ತನಂದು ಏನಿದಾರ ಎಂಕುಲ್ಲ ದೇವರು ನಾನು ಬತ್ತೊಂದೇ ಬತ್ತದ ಸರಿ ಒಂಜಿ ಅಂಚ ಬೊಕ್ಕೊಂಜಿ ನಿಕ್ಕುಲು ಓಡೆ ಬತ್ತದನೆ ಎಂಕಲ್ಲ ಸೀಮೆಗೆ ಬತ್ತದನೆ ಈ ಸೀಮೆ ಈ ಬತ್ತಿ ಬೊಕ್ಕ ನಿನ್ನ ಸೀಮೆ ಐಕ ತುಂಬಿಯರ್ನ ಸೀಮೆ ಆದಿತ್ತಂದೆ ಅವಂಚೆನತ್ತ ನಿಕ್ಕುಲು ಬರೋದು ಅಪಗಾಂಡ ಸಾಮರ್ಥ್ಯ ಇತ್ತು ನಾಯಕ ಸೀಮೆ ಇತ್ತೆ ನಿನ್ನ ಸೀಮೆ ನನಗೆಲ್ಲ ಎನ್ನ ಸೀಮೆ ಇರಲೇ ಅಂದ್ರೆ ನಾ ಬೊಕ್ಕೊರಿಯರ ಸೀಮೆ ಇರಲೇ ನಾನು ಮೂಲಿತ್ತ ಮನೆರಗಾಪುಜವು ಮೂಲಿತ್ತನ ಸೋಪದ ಮತ್ತೊಂದು ಹತ್ತೊಂದು ಎಂಕ ಅನುವು ಕೊಡ್ತೇನೆ ದೇವೇರು ಏರು ಉಳ್ಳಾಳೆ ನಿಕ್ಕುಲ ಏರ ಅನುವು ಮತ್ತೊಂದು ನಾರಾಯಣ ದೇವರು ನಿಕ್ಕಲ್ಲ ಎಂಚಿನ ಗೊತ್ತುಂಟ ಸೊಂಟೋರ್ತ ತೀರ್ಥ ಬರಬ್ಬಿ ಸೊಂಟೋರ್ತ ಬಿತ್ತ ಜವಾನಿ ಒಂಜಿ ಬಾತರ ಉಂಟು ಒಂಜೆ ಇಡೀ ಜವಾನಿ ಅವಳು ಇದನ್ನ ಇಡೀ ಬರಬ್ಬೆ ಅವಳು ನಿಕ್ಕಲ ಅರ್ಧ ಜವಾನಿ ಅರ್ಧ ಬರಬ್ಬೆ ಎಂಚಿನ ನಿಕ್ಕಲಿಗೆ ದುಂಬಿದ ಮಡೆ ಆಪುಜತ ಅದೇ ದುಂಬಿದ ಮಡೆ ಆಪುಜತ ಅದು ಎಂಚಿನ ಮಡೆ ಆಪುಜಿ ಎಂಕುಲೆಗ್ ಗಾಳಿ ಆವಾರ ಓಮಾನೇಮ ನಿನ್ನ ಲೆಕ್ಕ ಯಾವ ಬೊಂಡ ಪೊರಿ ಎಂಕುಲು ದೇವರೆಡ್ದು ಒರು ಮುಟ್ಟು ತಿರ್ತು ದೈವಲೆಡ್ದು ಒರು ಮುಟ್ಟು ಮಿತ್ತು ಇದು ಪ್ರಪಂಚ ತೆರೆಯುವ ವಿಚಾರ ಉಪ್ಪಿಯ ಅಂಡ ಎಂಚ ಅಂತ ಬಂಡ ಅವು ಎಂಚಿನಟ್ಟು ಗೊತ್ತಾವಡ ನೀ ಗೊತ್ತಾವಡ ಮಾತೆಟ್ಟಲ ಇದ ನಿಕ್ಕುಲು ಮಲ್ಲ ಅಂದ ಬಂಡ ಎಂಚಿನ ಅರ್ಥ ನಿಕ್ಕುಲು ಬ್ರಾಹ್ಮಣ ವರ್ಣದಕ್ಕಲು ಒಂದು ಅರ್ಥ ಅರ್ಥ ಮಡೆ ಮೈಲಿಗೆ ಆಪುಜಿ ನಿಕ್ಕಲಿಗೆ ಅರಸು ದೈವಲು ಒಂದು ಪುದರ್ ಇತ್ತಂಡಲ್ಲ ನಿಕ್ಕಲ್ನ ಆಚಾರ ಬ್ರಾಹ್ಮಣರನ್ನ ಆಚಾರ ಅವು ದೇವತೆಗಳಿಗೆಲ್ಲ ಉಂಟು ಬ್ರಾಹ್ಮಣಗೆ ಪುಟ್ಟಿ ಸಾತಿಗೆ ಬ್ರಾಹ್ಮಣ ಆಪುಜಿ ಅತ್ತ ಆಪುಜಿ ಆಪುಜಿ ಸರಿ ಆಚಾರ ವಿಚಾರಡು ಬ್ರಾಹ್ಮಣ ನಿಕ್ಕಲೆಂಜಿನ ಈ ತೆಂಚಿನ ಅನ್ಪುನಿ ನಿಕ್ಕಲೆಂಜಿನ ಎಂಕುಲು ನಾರಾಯಣ ದೇವರ ಜೋಕುಲು ಅದು ನಾರಾಯಣ ದೇವರ ಜೋಕುಲು ಬಿಡು ನಿಕ್ಕಲ್ನ ಆಚಾರ ಎಂಚ ಎಂಕಲ್ನ ಆಚಾರ ಎಂಚ ಗೊತ್ತು ಜನ ಬ್ರಾಹ್ಮಣ ಆಚಾರತ್ತ ಅವು ಎಂಚಯ ಎಂಚಯ ಮಡೆ ಮೈಲಿಗೆ ಅವು ಆಪುಜಿ ಇಂದು ಆಪುಜಿ ಪ್ರಾಣ ಉಣುಪೇನ ತಿನ್ಪುಜನ ಪ್ರಾಣ ಉಣುಪು ಜನ ತಿನ್ಪುಜನ ಉಣುಪುನೇ ತಿನ್ಪುನೆ ಒಯ್ನ ತಿನ್ಪುನು ಒಯ್ನ ಉಣುಪುನು ಉಂಟು ಎಂಕುಲ ಉಣುಪು ಸುನ್ಪುನ ಕ್ರಮ ಉಂಡ ಎಂಕುಲು ಎಂಕುಲು ಗಾಳಿ ಅವರ ಒಬ್ಬರಿಂದ ಹೊಂಡೆ ತಳಿಕೆ ದಾನೆ ನಿಕ್ಕಲ ಎಂಜಿನ ಅನ್ಪುನು ಬುದ್ಧಿದ ಬಡೆಪತ್ತೊಂದು ಮನ್ಪುನ ಅತ್ತು ಯೋಚನೆ ಮಲ್ತುನ ಕಡಿಮೆ ಆನಂದ ಮನ್ಪುನ ಬಂಜಿದೊಲ ಎಂಚಿನ ಪೋಂಡು ಮನ್ಪುನ ಬಾಯಿದೊಲ ಎಂಚಿನ ಪೋಂಡು ಮನ್ಪುನ ಜಾತಿ ನಿರ್ಣಯ ಆಪುನ ಜಾತಿ ನಿರ್ಣಯ ಆಪುನ ಎಂಚ ಗೊತ್ತುಂಟ ಬಾಯಿರ್ದು ಎಂಚಿನ ಬತ್ತುಂಡು ಮನ್ಪುನ ಬೊಚ್ಚನ್ನ ಮಾತ್ರ ಪಾತಿರ್ದು ಎಡ್ಡೆಡ್ಡ ತಿಂತದಿಲ್ಲ ಪ್ರಯೋಜನ ಇತ್ತ ಬೊಚ್ಚನ್ನ ಪಾತಿರ್ದು ಯಾನ ಈ ಬಂಡ ಎಂಕಲ್ಲ ಸೀಮೆಂದು ಒಂಜಿ ಮುದಲೆ ಕಾಣ್ಲ ಆನೆಡ್ದು ಮಲ್ಲನ ಮುದಲೆ ಅತ್ತ ನೀರಿಡು ಬಂದಾಗ ನೀರಿಡು ಮುದಲೆಗೆ ಬಲ್ಲ ಭೂಮಿದ ಆನೆಗೆ ಬಲ್ಲ ಅಲ್ಲ ಅಂದ ನಿಖಿಲ್ನ ಸೀಮೆಡ್ ನಿಖಿಲಗೆ ಬಲ್ಲ ಇಂದು ಪಂಜಂದಾಯನ ಸೀಮೆ ಪಂಜಂದಾಯನ ಸೀಮೆಡ್ ಬರ್ತದೆ ಎನ್ನ ನಿಖಿಲ್ ಒಂಜಿ ಎಡ್ಡೆಡ್ ಬರ್ತದೆ ಒಂಜಿ ವ್ಯವಸ್ಥೆ ಮಲ್ಪುಗ ನಾನು ಕೇಂದುಂಟ ಕೊರ್ತು ಅಂದತ್ತು ಒಂಜಿ ಪಾತ್ರೆ ಎಡ್ದು ತೂತೊಲಿ ಒಂಜಿ ಪಾತ್ರೆ ಕತೆ ಮಲ್ತೊಲಿ ಎಂಕಲ್ನ ಜನಕ್ಲೇನು ಕೌಂತುದು ಎಲ್ಲ ಅಕ್ಲೇನ ಮುಸುಂಟು ಗುಬ್ಬಿ ಆಯರ ಎಂಕಲ್ನ ಕೌಂಪುನ ಎಡೆ ಈರ ಒಂಜಿ ಸಂತಾನ ಮಲ್ತದು ಈರಕಲು ಮಲ್ಲ ಅಂದ ತೊನ್ಯ ಎನ್ನ ಕೈ ಮುಗಿನ ಸಾರ ಜನ ಕುಲುಲ್ಲೇನು ಈಯೇ ಮಲ್ಲೆ ಅಂದ ಎಣ್ಣಿಂಡ ಎಂಕ್ ದಾದ ಮನ್ವೇರು ದಾದನೇ ಸಾರ ಜನ ಕೈ ಮುಗಿನಾಗ ಆ ಕೈ ಮುಗಿನ ತಂದು ಅಕ್ಕಲಗೆ ಬೋಡಾಯಿನ ಕೊರ್ಪುರಂಚಿನ ಪಂಜಂದಾಯ ದೈವ ದಾನ ಚುಂಗುಳಿ ದೈವ ಅಂಜನ ಎನ್ನಡಲ ಉಂಡು ಇಂಚ ನಿನ್ನ ಬೇಲೆನಕಲು ಸೈತ್ಯರ ಬಂದ್ಬಿಡಬೇಕು ಈ ಬೇಜಾರು ಮಲ್ತ ಕಾಡಿಡು ಬೋಡಲ್ಲ ಕರ್ತೊಂಡು ಸಾದಿ ಮಲ್ತೊಂದು ಬೋಲ ಬೊಕ್ಕೋರಿನ ತೋಟೋಡು ಕರ್ತದ ಸಾದಿ ಮಲ್ತಂಡೆ ಮುಸುಂಟು ದಿಪ್ಪಿ ಎನ್ನ ತೋಟೋಡು ಈ ಕರ್ತದ ಸಾದಿ ಮಲ್ತಂಡು ಕಾಡಿಡು ಕರ್ತದ ಸಾದಿ ಮಲ್ತಂಡ ಅನಿವಾರ್ಯ ಅನ್ನೋದಿಂಚ ಅನಿವಾರ್ಯ ಅದು ಎದುರಿಸೋಡ ಬೊಕ್ಕೊರಿನ ಜಾಗ ನಮ್ಮ ಕಣ್ಣು ಪಾಡ್ದು ಆಯನ ಜಾಗಡಿ ಆನ ಸಾದಿ ಮಲ್ಪೆಂದ ಆಯ ತೋಟೋಡು ಆಯನ ತೋಟೋಡು ಎತ್ತುಂಡ ಆಯ ದೀಪೇನ ನಿಕ್ಲೇನೆ ಅನಿವಾರ್ಯತೆ ಬಂದ ಗುರಿ ಒಂದು ತಗೋಡು ನಮ್ಮ ಮುಟ್ಟುನ ಚಿತ್ತಿನ ಗುರಿ ಯೋಗ್ಯವಾದಿತ್ತುಂಡ ಕೆಲವರ ತೋಟದ ಮಧ್ಯಲ ಸಾದಿ ಗೋಡ ಅನಿವಾರ್ಯ ಅನಿವಾರ್ಯ ಇಡೀ ತುಳುನಾಡು ಬೋಡ ಹೌದಲ್ಲ ಅವ್ರಿಗೆಲ್ಲ ದುರಾಸೆ ದುರಾಸೆ ಇತ್ತ ನಮ್ಮ ಮಾತ್ರ ಲೋಕದ ಕೆಳಗೆ ಬಂದ್ಪುನು ಲೆಕ್ಕೊಡ್ದೆಚ್ಚ ದುರಾಸೆ ಉಪ್ಪರೆ ಬಲ್ಲಿ ನಿಕ್ಕಲು ಏತ ಅನುಗ್ರಹ ಮಲ್ಪಾರ ಒಂಜಿ ಮಿತ್ತು ಚೀಪೆದ ಕುಕ್ಕುದ ಕುಕ್ಕಾಪುನ ಆಂಡ ಆ ಕುಕ್ಕುದ ಮರಕ್ಕೆ ನೀರು ಮೈತುಂಡ ಕುಕ್ಕು ತಿಕ್ಕೊಂಡು ಕಾಯರ್ದ ಮರಕ್ಕೆ ನೀರು ಮೈತುಂಡ ತಿಕ್ಕಂದತ್ತ ನಿಕ್ಕಲ್ನಂಚಿನ ದುರಾಸೆ ಕೈ ಮುಕ್ಕಿನ ತಿಕ್ಕು ಅವ್ವೆ ದುರಾಸೆ ನೀರು ಮೈಪಡುಂದಾಂಡ ಕುಕ್ಕು ಆವಡುಂದಾಂಡ ಅನುಗ್ರಹ ಬೋಡು ಆ ಅನುಗ್ರಹ ಮಲ್ಪುನಂಚಿನ ಸ್ಥಾನಡ ಎಂಕಲುಪ್ಪು ಅಂಚಂದ ನಿಕ್ಲೆಗ್ ಸ್ಥಾನ ಇಜ್ಜಿ ಬೆಲೆ ಇಜ್ಜಿ ಪನ್ಪುನ ಯೋಚನೆನೇ ಬರ್ತಿ ನಿಕ್ಲೆಗ್ ಪಕ್ಕದ ಸ್ಥಾನ ನಿಕ್ಲೆಗ್ ಗುರ್ತು ಕೊರ್ಪೆ ಅನುಗ್ರಹ ಮಲ್ಪುನಕುಲು ಪಂಡದ ರುಜು ಆತಂಡ ಎಂಚ ರುಜು ಆತಂಡ ನಿನ್ನ ವ್ಯಾಪ್ತಿ ಆತಂದ ಪಂಡ ಈ ಒಂಜಿ ಕೆದುತ್ತದ ಇಪ್ಪನ ಕಪ್ಪೆದಲಕ ಈ ಸೀಮೆಡು ಮಾತ್ರ ಎಂಕುಲು ಅಂಚತ್ ಕುಂಬಳೆ ಮೂಜಿ ಸಾವಿರ ಸೀಮೆಡು ಅಲ್ಪ ಅಲ್ಪ ಸ್ಥಾನಮಾನ ಕಟ್ಟೊಂದು ಬೈದಿನಕುಲು ಉಂಟು ಅಡೆ ಮುಗೀಜಿ ಕುಕ್ಕೆ ಸುಬ್ರಾಂತಾಯ ದೇವರ ಸೊರಟು ಸ್ಥಾನಮಾನ ಪಡೆಯಿನಕುಲು ಎಂಕುಲು ಮೊಗರ್ನಾಡ ಸಾರ ಸೀಮೆಡು ಸಾರ ಸ್ಥಾನಮಾನ ಪಡೆಯಿನಕುಲು ಅಪದ ಇದು ಪೂರ ಜಾಗೆಡು ಅಲ್ಪ ಅಲ್ಪ ಎಂಕುಲು ಸಾರತ್ತೊಂಜಿ ಬಂಡಿ ಪಾಪೆ ನೂತ್ತೊಂಜಿ ಮಾಡ ಇಂದು ಎಂಕುಲ ಪುರಾಪು ಈತು ಪೂರ ಪಡೆಯೊಂದು ಬೈದ ನಿತ್ನಾಡ ಸಾಮರ್ಥ್ಯ ಇಜ್ಜಂದೆ ಪಡೆಯೊಂದು ಬೈದನೆ ಸಾಮರ್ಥ್ಯ ಉಪ್ಪಿಯ ಸಾಮರ್ಥ್ಯ ಈ ಒಂಜಿ ತೂಗಂದ ಉಜ್ಜಾನ ತೂಕೊಂದು ಮಲ್ಲ ಜನ ಮಲ್ಲ ಕುಂಬುಡಾನ ಹಣ್ಣ ಎಂಕು ಏನೋ ಒತ್ತೊಂದು ತಯಾರಿಜ್ಜ ನಿನ್ನಡ ಬಂದ್ಬಿಡಿ ಈ ಏನನು ಒತ್ತೊಂದು ಎನ್ನ ಕಾರಿಗೆ ಬೂರಿ ಅಂದಾಂಡ ಈ ರಾಜನ್ ದೈವ ಅದು ಒರಿಪ ಈಲ ಚುಂಗುಡಿ ದೈವ ಕಾರಗ ಪೂರ್ಣ ರಾಜನ್ ದೈವ ಅದು ಒರಿಯುಜಿ ಕಾರಗ ಪೂರ್ಣ ಚುಂಗುಡಿ ದೈವ ಮುಂಡತ್ತಾಯಿ ಎಂಕ್ಲನ ಒತ್ತೊಂದ ಮುಂಡತ್ತಾಯಿ ನಿಕ್ಕಲ ರಾಜನ್ ದೈವ ನಿಕ್ಕಲ್ನ ಹಣೆ ಬರ ಏರೆ ಗೊತ್ತುಜ್ಜಿ ಆ ಕೋಚು ಮಲ್ಲಿನ ದಾದ ಮಂಕು ಮರಲು ಮಲ್ತದು ఆయన ಮಿತ್ತು ತೂವರ ಬಂಡದು ಆಯಗ ಪಗರಿ ಆಯ ಮಂತ್ರವಾದಿ ಬೊಟ್ಟನ ಮಂತ್ರವಾದಿ ಉಪ್ಪಡು ಎಂಚಿನ ಉಪ್ಪಡು ನಿಕ್ಕಲಗ ಅರಸು ಈತ ಬಂಡತ್ತ ಕುಕ್ಕೆದ ಸುಬ್ರಹ್ಮಣ್ಯ ದೇವರನ್ನ ಅನುಗ್ರಹ ಉಂಡು ಅಲ್ಪ ಸಾರ ಸೀಮೆಡು ಉಲ್ಲ ನಿಕ್ಕಲಗ ನಿಜವಾದ ಮಾಯಕದ ಶಕ್ತಿ ಇತ್ತುಂಡ ಆಯನ ಒವ್ವ ಇಡೆ ತೋದು ಪಗರಿ ಬಿಡೋಡು ఆయన ಅನಿವಾರ್ಯ ಅನಿವಾರ್ಯ ಮಾಯ ಇಜ್ಜಿ ದಾಯ ಗೊತ್ತು ದಾಯಗ ಆಯ್ತು ಗೊತ್ತುಂಟ ನಮ್ಮ ಏತು ಮಲ್ಲ ಕ್ಲಾಡ್ ಸಂಕಲ್ಪ ಸರಿ ಇತ್ತನ ಮಾತ್ರ ಬೊಕ್ಕೊಳಿ ಸೋಪುನು ಸಂಕಲ್ಪ ಸರಿ ಇದ್ದಿಂಡ ಏತು ಮಲ್ಲ ಎಲ್ಲ ಸೋಪ್ ಸೋಪೆ ದಾಯ ಎಂದು ಗೊತ್ತುಂಡ ಕೋಚು ಮಲ್ಲಿನ ಜಾಗಕ್ಕೆ ಹೋದು ఆయన ಮಿತ್ತು ತೂವರ ಬಂದು ಏಳು ರಾತ್ರ ಏಳು ಈಗ ನಾಚಿಗೆ ಮಂತ್ರವಾದಿ ಅರಸುದ ಇವಳು ಎಂಕುಲು ಅಲ್ತರ್ದು ಬತ್ತನಕು ಮುಲ್ತುರ್ದು ಬತ್ತನಕು ఆయన ಬೊಂಡ ಪರ್ಪದು ಕೆರ್ತಾರತ್ತ ಓ ನಾಚಿಗೆ ಓ ಪುಣ್ಯಾತ್ಮ ಓ ಪುಣ್ಯಾತ್ಮ ಇಂದ ದೈವ ಮಂತ್ರಾಧೀನ ಮಂತ್ರ ಬ್ರಾಹ್ಮಣಾಧೀನ ಅಂತ ಪಡೆದು ಲೋಕಡು ನೀ ಪಾತ್ರ ಏರಾಯನೆ ಸಿದ್ಧಿ ಪಡೆಪೆ ಆಯಾಯನಯ ದೇವರೆಲ್ಲ ವಶೀಕರಣ ಮಲ್ಪುನ ಸಾಮರ್ಥ್ಯ ಅಪಗಾನ ಆ ಪೊರ್ತುಡು ದೇವರೆಲ್ಲ ಕಪಟ ನಾಟಕ ಸೂತ್ರಧಾರಿ ಕಪಟದ ರೂಪ ತಾಳ್ಮೆ ತಾಳದು ದುಷ್ಟರನ್ನು ಕೀರ್ತನ ಜನ ಏತೋ ಕಥನ ಉಂಡು ಹೌದಲ್ಲ ಈ ನಡ ಅವು ಅಂದುಂಡ ಪೂರ ಸೀಮೆದ ಗೆಂದಿನಂಚಿನ ಕಾರ್ತವೀರ್ಯ ಬನ್ಪುನಾಯಿ ಒಂಜಿ ಋಷಿನ ಇಲ್ಲಡೆ ಬತ್ತು ಸೋತು ತೋತಿ ಸಾರ ಸೀಮೆನ ಗೆಂಜಿ ಅಂದ್ ಬಂದ ಪಂಜ ದತ್ತಾತ್ರೇಯರ ಶಾಪನೆ ಅಂಚನೆ ಬ್ರಹ್ಮದ್ವೇಷಿ ಆಗಬೇಡ ಏಪ ಬ್ರಹ್ಮದ್ವೇಷಿ ಅಪ್ಪ ಆನೆ ನಿಕ್ಕ ಮರಣ ಅಂದು ನೆನಪುರಿಯಲ್ಲ ಅಂಚಜ್ಜಿ ಎಂಚಿನ ಅಂಚಜ್ಜಿ ಈಗ ರಾವಣ ಎಂಚಿನ ರಾವಣ ಎಂಚಿನ ನಾನೇ ಅಯ ಪ್ರಾಣ ಎತ್ತ ಅಂದು ಆನೆ ಆಗ ಹಾಕಿದೀಗ ನಮ್ಗೆ ಏರು ಕಾರ್ತವೀರ್ಯ ಹಾಕಿದೀಗ ಹಾಕದೆ ಅಪ್ಪಗ ಕಾರ್ತವೀರ್ಯ ಸರಿ ವಿಷಯ ಉಂಟು ಅಮ್ಮೆ ಪ್ರಾಣಿ ಅಪ್ಪೆ ರಕ್ಕ ಸರಿ ಅತ್ತ ಆಯ ವ್ಯವಹಾರ ಪ್ರಾಣಿ ಅದಿಚ್ಚಂಡಿ ನಿಕ ಪ್ರಸಂಗ ಸರಿ ಗೊತ್ತು ಸರಿ ಗೊತ್ತಿದ್ರೆ ಕೆರಂದ ಬಿಡ್ಪುಂದ ಹೇಗೆ ಕೆರಂದ ಬಿಡ್ಪುಂದ ಹೇಗೆ ಈ ಪ್ರಾಣ ಕುಲೊಟ್ಟು ಪುಟ್ಟದ ಸರಿ ಕಾರಣಡು ಏನನ್ನು ಬಿಡ್ತದೆ ಅಂದ್ರೆ ರಾವಣನ ಬಿಡ್ಪುನು ದಾಯ ರಾವಣನ ಪೆಟ್ಟಿವಾದಿಯ ರಾಣ ಅಂದಕ್ಕೆ ಆ ಪ್ರಸಂಗಡು ಕಾರ್ತವೀರ್ಯ ಸರಿ ಇತ್ತೆ ರಾವಣ ಸರಿ ಇದ್ದ ಈ ಪ್ರಸಂಗಡು ಪರಶುರಾಮ ಸರಿ ಇತ್ತೆ ಕಾರ್ತವೀರ್ಯ ಸರಿ ಇದ್ದ ಈ ಪ್ರಸಂಗಡು ಯಾನು ಸರಿ ಸರಿ ಶಕ್ತಿ ಸಾಮರ್ಥ್ಯ ಉಪ್ಪುಣೆ ಅಂಡ ಇಕಲ ಸಾಮರ್ಥ್ಯ ಪಾತ್ರ ನಿಕ್ಕಲು ನಾರಾಯಣ ದೇವರ ನಾನು ಒಬಡಿತ್ತು ಆಯ ಬಂದ್ಬಿಟ್ಟಿದ್ದೀರ ಗೊತ್ತುಂಟ ಎಂಕುಲು ಪರಮೇಶ್ವರ ದೇವರ ನಾನು ಒಬಡಿತ್ತು ಆಯ ಪಾತ್ರನು ಕಡಿಮೆ ಪೆಟ್ಟುವಣ್ಣೆ ಜಾಸ್ತಿ ಅವೇ ಪರಮೇಶ್ವರ ದೇವರು ನಾರಾಯಣ ದೇವರು ಮಲ್ಲೆ ಪಂಡದಾರನ ಬಂಜಿದರೆ ಹೋಗಿದ್ದಾರೆ ಮಲ್ಲೆ ನನ್ನ ಪರಶುರ ಈಶ್ವರ ದೇವರು ಒತ್ತೊಂದು ಈಶ್ವರ ಬಂಜಿದೊಲೆ ಅಂಚಾದಿಪುರ ಈಶ್ವರ ಭಕ್ತನ ಈ ಎಂಕ್ಲಿನ ಒತ್ತೊಲ್ಲ ಈ ದೇವಿ ಮಾತ್ರದ ಕತೆ ಎಂಕು ಬಂದೊರ್ಚಿ ಎಂಕ್ ಸಾಕಾದ ಗೊತ್ತುಂಡವು ಈ ಐತ್ತ ಕತೆ ಬನ್ನಿ ಎರಬೋರ್ಚಿ ಈಶ್ವರ ನಾರಾಯಣ ದೇವರು ಮಲ್ಲ ಅನ್ನುವಂತನದ್ದು ದೇವರಬನ್ನಿ ನಾರಾಯಣ ದೇವರು ಮಲ್ಲ ಅನ್ನುವಂತನದ್ದು ಹರಿಹರರಲ್ಲಿ ಭೇದ ಇಲ್ಲ ಭೇದ ಇಕ್ಕಿ ಬಂಡ ಯಾಲ್ಲ ಎಲ್ಲ ಒಂದೇ ಲೆಕ್ಕ ಅನ್ನುವಂತನು ಮಲ್ಲ ನೋಲ್ವಂತನು ಈಲ ಎಲ್ಲ ಒಂದೇ ಶುರು ಮಲ್ಪಿ ಈ ಶುರು ಮಲ್ತನಕ್ಕೆ ನಾನು ಮುಗಿಪುನು ಗೊತ್ತುಂಡ ಈ ಒಯ್ತು ಮಾಡಿದ್ದೆ ಯಾನ್ ಆ ವಿಷಯ ಇದ್ದಾನೆ ನಾರಾಯಣ ದೇವರ ಮಲ್ಲನ ಈಶ್ವರ ದೇವರ ಮಲ್ಲನ ಅವು ಕೊಡಿ ಎತ್ತಿನ ವಿಷಯ ಎತ್ತು ಈ ಆತು ಯಾನು ಬನ್ನಿ ಪರಮೇ ಯಾನು ಈಶ್ವರನ ಭಕ್ತಿ ಈಶ್ವರನ ಅಂಶ ಸಂಭೂತಿಯರು ಈ ನಾರಾಯಣ ದೇವರ ಸಂಭೂತಿಯರು ಎತ್ತಿನ ಈ ವಿಷಯ ಈಶ್ವರ ದೇವರ ಯಾನ ಐಕ್ಯ ಬಂಡಿನಿ ನಾರಾಯಣ ದೇವರನ್ನ ಬಿರ್ಸಾದಿಗನ ಒತ್ತು ನಾರಾಯಣ ದೇವರು ಎಲ್ಲಿ ఆయన ಮೂಜಿ ಕಥವನ್ನು ತಿಕ್ಕುಂಡ ಒಂಜಿ ಪ್ರಕಾರ ಈಶ್ವರ ದೇವರು ಎಲ್ಲಿ ಆತನ ಕಥೆಲ್ಲ ಬೋಡಿತನ ಅಂಚನ ಈಶ್ವರ ಮಲ್ಲೆ ನಾರಾಯಣ ಮಲ್ಲೆ ಅಂತ ಬಿದೋಡು ಈ ಒಂಚೂರು ಈ ಮಲ್ಲ ನಾರಾಯಣ ದೇವರ ಮಲ್ಲೆನ ಈಶ್ವರ ದೇವರ ಯಾನ ನಿರ್ಣಯ ಪಾತೇರಿ ಬೊಕ್ಕ ಯಾನ ಪಾತೇರಿ ಸರಿ ಈಶ್ವರ ದೇವರ ಮಲ್ಲೆನ ನಾರಾಯಣ ದೇವರ ಮಲ್ಲೆನ ಅಂತ ಪನ್ಪುನ ಅಧಿಕ ಪ್ರಸಂಗ ಬಿದೋಡು ಯಾನು ಮಲ್ಲೆನ ಪ್ರಸಂಗದಲ್ಲ ಇದ್ದಿದೆ ಗೊತ್ತುಂಡ ಈಶ್ವರ ದೇವರು ಒಂಜಿ ಪ್ರಸಂಗಡು ಮಲ್ಲ ಅಂಡ ನಾರಾಯಣ ದೇವರ ರಡ್ಡು ಪ್ರಸಂಗಡು ಮಲ್ಲವೇರು ಕುಡನಾಲು ಪ್ರಸಂಗಡು ಈಶ್ವರ ದೇವರ ಮಲ್ಲವೇರು ಕೆಲವು ಪ್ರಸಂಗಡು ಈಶ್ವರ ದೇವರ ಮಲ್ಲ ಕೆಲವು ಪ್ರಸಂಗಡು ನಾರಾಯಣ ದೇವರ ಮಲ್ಲ ಈ ನಿನ್ನ ಮತಿತ ಮಿತಿತ ಅಕ್ಲೆ ನಲತೆ ನಿನ್ನ ಕೈ ತುಪ್ಪು Thank you. ಮಾಯವಾಲ್ತು ಬಿಡಿಯೇ ನಾರಂಗ ಇದ ಪುಲಿತ ಆಸೆಗೆ ಉರ ಮಾಡಲು ಕಾರದಿಯೇ ಅಡಿಗ ಮಾಯ ಒಂದೇ ಎನ್ನ ರೂಪನೇ ಅನುತೂನಗ ಮಾಯನು ಬಿಡುದು ಮಾಯಗ ಸೇರಂದೆ ಬಂದು ನಾವು ಸತ್ಯ ಅಪನ್ನಾಟ ನನದಾನೆ ದುಂಬು ಬಂದದು ಓರಾನೆ ದುಂಬು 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 ಬಂದದು ಓಲಿ ಅಡ್ಡೆ ಓಲು ಹಾಲು ಬರ್ಬು ನಾವು ಗೊತ್ತಾ ಎಲ್ಲ ದೈವಾದಿಗ ಯಾರ ಸೇರ್ನ ಚಿತ್ರ ಈ ಬರ್ತುಗು ಎಲ್ಲ ದೈವಾದಿಗ ಅನ್ಪು ಯೋಚನೆ ಮಾಡ್ತು ಸರಿ ಅಲ್ತಡ್ದು ದುಮ್ಮು ಬತ್ತಿನ ಚಿತ್ರ ಯಾನೆ ಹುಟ್ಟೆದ ಅರಸನೆಗೆ ಪುತ್ರದ ಸಿಂಗದನಿಗೆ ಅಂಚನೆ ಬಂಗಾರಿದ ಅರಸನೆಗೆ ಬಂಗಾರ ಸಿಂಗದನಿಗೆ ಮಾಯಾಯಿನ ಚಿತ್ರ ಎಂಕ್ ಓ ಸಿಂಗದನೆ ಕೇಂದಾಗ ಮಗಾರ ಸಿಂಗದನೆ ಬನಪನವ ಗೊತ್ತಾಡು ಅಪನ್ನಾಂಡ ನೆಕ್ಕು ಸರಿಯಾದ ಚಿತ್ರ ಶಕ್ತಿ ಮಾಡತ್ತ ಐಕು ಮಲರಾಯ ದೈವದಾಡೆ ಪೋದಕ್ಕೇನಂಡೆ ಸ್ವಾಮಿ ಬಡ್ಡಿ ಗಟ್ಟಿಯದ ಉಳ್ಳಾಯ ಎಂಕೊಂಜಿ ಮೂಲು ನೆಲೆ ಅವರ ಜಾಗ ಕೊರ್ಲಿ ಅಂದೆ ಕಿಸಿಕ್ಕ ತೆಲ್ತೇರಿ ನಿಕ್ಕು ನಿಕ್ಕು ನೆಲೆ ಅವಡ ನಿಕ್ಕು ನೆಲೆ ಅವಡು ನಾಡ ಎಂಕಿತ್ತಿನ ಚಿತ್ತಿನ ಗುತ್ತು ಚಾಕರದ ಕಂಡ ಮಾತೆರೆಗಲ ನಿನ್ನ ಕಲೆ ಕಾಣಿಕನ ತೋಜಾದು ಈ ದಾನಿ ಎಂದು ತೋಜಾಲ ಅಡಗ ನಿಕ್ಕು ನೆಲೆ ಕೊರುವೇರೆ ಎಂದೆ ಎನ್ನ ಕಾರ್ಣಿಕನ ತೋಜೋಡತ್ತಿ ಒಡಕ್ಕು ಸುರುವಂತೆ ಎನ್ನ ಕಾರ್ಣಿಕ ತೋಜೋಡತ್ತ ದುಂಬು ಯಾನುದಾನೆ ಅಂದು ತೋಜಾಯ ಇನ್ನೊಂದು ತೊಯ್ಯೇರಿ ಊರದಕ್ಕಲ ಮನಿ ಪಂದ ಬಿಡಿಯಾರ ಗುರ್ಜೇರಿ ಈ ತೂಪದ್ರ ದಾನೆ ಬಂಡದು ತನಕ ಇರಲಿಲ್ಲ ಪಡಾಯರು ಮಂತ್ರಡು ಮಾನಾಯರು ತಂತ್ರಡು ತೊಯ್ಯಾರು ನೀಚ ದೈವದ ಪ್ರವೇಶ ಅನ್ನು ಬಂಡೇರಿ ಏನನ್ನು ಗುರ್ಜೇರಿ ಉರ್ಕುನು ಕನತ್ತೇರಿ ತಗಡು ಬಲಾಯರು ಎಕ್ಕಿ ತಡೆಗಟ್ಟಿಯರಿ ನಿಕ್ಕಲ ತಡೆಕ್ಕೆ ತಿಕ್ಕುನಾಯಿಂದ ಹತ್ತು ಬಂಡಿದ ಕಾಲ ಬಣ್ಣದ ತೋರು ಅಂದೆ ದುಂಬು ಬಟ್ಟೆ ದುಂಬು ಬಟ್ಟೆ ದುಂಬು ಬಟ್ಟೆ ಕೊಲ್ಲಾಪುದ ಗಡಿನ ತಾಂಟಿ ದಾಟದ ದುಂಬು ಬಂದಾಗ ನನವಾಲುಂಡು ಎಂಕು ನೆಲೆ ಎಂದು ತೂನಾಗ ಆಯ್ನಾತ ಬೇಗ ನೆಲೆ ಅವರು ಇಜಿನ್ನಾಂಡ ನನ್ನ ದುಂಬುಗೆ ನಾನು ಸಾರಿ ಸಾವಿರ ಮಸ್ತುಂಡು ಓಲುಂಡು ಓಲುಂಡು ತೂನಾಗ ಓಹೋ ಮೊಲ್ಲ ಪದವು ತೋಜೊಂದುಂಡು ಏರು ದಾನೆ ಅಂದಕ್ಕೆ ಎನ್ನಗ ಕುತ್ತಾರದ ಪದವು ಒಂದು ಗೊತ್ತಾಡು ಅವನು ಓಲಾಂಡಲ ಎಂಕ್ ದಾದಾಂಡಲ ಯೋಚನೆ ಮಾಡ್తున్నాಂಡ ಎಡ್ಡ ಜಾಗ ತಿಕ್ಕುವ ಅಂತ ನಾನು ಯೋಚನೆ ಮಾಡ್ತೀನಿ ಯೋಚನೆ ಮಾಡ್ತಾನತ್ತೆ ಎಂಚಲ ಗಿಡ ಮುಟ್ಟ ಬರ್ತದೆ ಆಯ್ತಾ ಮಿತ್ತು ಪಾಯ್ತುಕ ಇಂಚಿನ ಒಂಜಿ ಗತಿ ಬರು ಒಂದು ನಮ್ಮ ಎನ್ನಿದಿಜ ಕಾರ್ಣಿಕದ ದೈವಲು ನಮ ಅರಸು ದೈವಲುಡ ಸೋತುದು ನಿಲಿಜ್ಜನ್ಲೆ ನೆಲ ಅಜ್ಜನ್ಲೆ ಕಾದು ಪೋಯ ಇದು ದೈವಲು ಸೋಪುನು ಬಂಡ ರಟ್ಟದ ಬಲ ಕಡಿಮೆ ಆದ ಸೋಪುನ ಹತ್ತತ್ತ ದೈವಲು ಬೊಕ್ಕೊಂಜಿ ದೈವಲುಡ ಗೆಂದೊಡು ಒಂದು ಅಣ್ಣ ಮಾಯದ ಬಲ ಕಾರ್ಣಿಕದ ಬಲ ಕಡಿಮೆ ಆದೆ ಬೊಕ್ಕ ಎದುರು ಸೋಪುಡು ಅಕಲ್ನ ಕಾರ್ಣಿಕದ ಬಲ ನಮರ್ದಿ ಹೆಚ್ಚ ಉಂಡು ಒಂದು ಅಂಡ ನಮ್ಮ ಓಲು ತಪ್ಪು ಮಲ್ತ ಅಂದ್ ಗೊತ್ತಾಪುಜಿ ಬಣ್ಣ ಕುದ್ದಿಲೆಕ್ಕ ಆತ ಕಿನ್ಯ ಮೋನೆಡು ಬತ್ತದ ದಾದ ಮಲ್ಪನು ದಾದ ಮಲ್ಪನು ಒಂದು ಬತ್ತದ ಎತ್ತಿನ ಜಾಗ ಕುತ್ತಾರ ಪದವು ಓ ಅವಲೊಂಜಿ ಗೋಳಿದ ಮರ ಉಂಟು ಬತ್ತಿ ಬತ್ತಿ ಕಲ್ಲು ಉಂಡು ಐತಮ್ ಇತ್ತು ಕೊಲ್ಲುದು ದಾದ ಮಲ್ಪನು ಒಂದು ಆಲೋಚನೆ ಬಂತು. ಎದುರುಡ ಮಗನೆ ಬತದ ಸದರಡಲಕ ಸದರ ಮಾತಿನ ವ್ಯಕ್ತಿ ದೈವನ ಎದುರು ಸೇರೋಂಡೆ ಉಳಿದಾದ ಕಮ್ಮೆನೆ ಬರ್ಬೋದು ಮಲ್ಲಿಗೆದ ಕಮ್ಮೆನೆ ಕೊಟ್ಟ ಕೋರಿ ದೊಂಬುಗು ಮಲ್ಲಿಗೆದ ಕಮ್ಮೆನೆ ಈ ಪದ ಉಡುವಂತು ದುಂಬು ಪೋಯಿ ಸ್ವಾಮಿ ಅಡ್ಡಪುರಂಡೆ ಪುಜುಗಾರಂಡೆ ಏನೋ ಸರಿಯಾದ ತೂಲೆ ಪುರ್ಕಾಸ ಪುರ್ಕಾಸನ ಅಂದು ತೂಂಡ ಇಂಚಿನ ಕರ್ಗಂಡ ಏಸ ಕರುವಲ ಕರುವಲ ಲೆಕ್ಕ ಉಲ್ಲ ಎನ್ನ ಇಂಚಾನೆ ಬಣ್ಣನೆ ಅಂಗಿ ಕರೆಕ್ಟ್ ಒಂಜಿ ಮುಟ್ಟಾಲೆ ಮೋನೆಡು ಸುಣ್ಣದ ಬುಟ್ಟು ಕೈಟು ರಡ್ಡು ಕಾಯರ್ದ ದಂಟೆ ತಿರ್ತ ಜಾತಿದ ಮಾಯೆ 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 ಮಾಯತ್ತಂಡ ಇಂಚಿನಂಜಿ ಪುರ್ಕಾಸ ಬರ್ರಿಂಚಿ ವಿಶೇಷ ತಿರ್ತ ಜಾತಿದ ಮಾಯೆ ಈ ಸಾರಾಲ ಪಟ್ಟದಂಚಿ ಬತ್ತದತ್ತ ಇಂಚಿ ಬರಡು ಉಂದಾಂಡ ಈ ನೆಲೆಟ್ಟೆ ಇತ್ತಿನಾಯನ ಎಂಕಲಿಗೆ ತೂದು ಗೊತ್ತುಜಿ ಅತ್ತು ಒಲ್ತಾ ಬತ್ತನಾಯನ ದಾದಾ ಮಾರಾಯ ಎಂಕಲಿಗೆ ಇತ್ತೆ ಬಾರಿ ಮಂಗ ಉಂಟು ದಾದಾ ಮಲ್ಪನೊಂದು ಉಂಟು ಈಲ ಒಂಜಿ ಬತ್ತು ಸೇರೋನು ಎಂಚ ಮಾಯದ ತನಿಯೆಯೇ ಮಾಯದ ತನಿಯೆಯೇ ಏನಾದ್ರೂ ದುಂಬುದ ಮಾಯೋಳು ಸಾಗುತ್ತೇಳು ಏನಾನು ಬುರ್ಜ ಬಾಲ್ಯರ ಬುರ್ಜ ಬದುಕರ ಬುರ್ಜ ಎನ್ನ ಅಪ್ಪೇದು ಏ ಉಪ್ಪಾಡು ತಿನ್ನೋಡು ಆಸೆ ನಾರಂಗ ಇದ ಐಕ್ಯ ಪೋಯ್ ಹೋದು ಆ ಮೈಸಂದಾರ್ನ ಮಾಡಗ ಕಾಣ ಅಂದುಳ್ಳ ನಿನ್ನ ಕಾರು ಗೊತ್ತಿಜ್ಜ ಗೊತ್ತಿಜ್ಜಂದೆ ಗೊತ್ತಿಜ್ಜಂದ ತತ್ತು ಮೋಸ ತತ್ತು ಮೋಸ ಅಂಚಾದ ಪಿಸರು ಬತ್ತಿನಾಕ ಮಾಯ ಬಂತು ಉಳ್ಳಾಯ ಮಾಯಡ ಇತ್ತಂಡಲ್ಲ ನೆಲೆಜ್ಜಿ ಉಂಟಾರ ಒಂದಿಜ್ಜಿ ಓಡು ಪೋಡಲ್ಲ ಎಂಕ್ ನೆಲೆ ಕೊರ್ಪುಜಿ ಪೋಯಿನವಳು ಮಂತ್ರವಾದಿ ನೆಲ್ಲೆತ್ತದ ಊರ್ಕುಡು ತಗಡೆ ಬರಪದ ಇಂಕ ತಡೆ ಮಲ್ತೊಂದುಲ್ಲೆ ಓಳ್ಳಾಯ ಈ ಕ್ಷೇತ್ರದಾರಿ ಇರು ಇಲ್ಲಾನು ನೆಲಕ್ಕೆ ನೊಂದುಲ್ಲೆ ಇಲ್ಲಾಯ ನೆಲೆ ಕೊರಡು ಒಂದು ಕೇಳು ಆಡವಂಗಿ ಇರೇನು ತೂನಾಗ ಇರು ಬಾರಿ ವಲ್ಲ ರಾಜಂದ ಇವ ಒಂದು ಅವು ಸತ್ಯ ದಾಯ ಪಂಡ ಕಟ್ಟಿದಿನ ಅಣಿನ ತೂನಾಗ ಸ್ವಾಮಿ ಬಗ್ಗದ ಬೋತು ಸಾರದಾಣಿ ಸಾರಾಣಿ ಅಂದ್ ಸಾರ ಪಾಲದ ಅನಿಟ್ಟು ನೂದು ಪಾಲ ಲೆಜ್ಜಿ ಒರ್ಮನೊಂದು ತಾಳ್ದ ಈ ಎಂಚಿನ ಗೊತ್ತುಂಡಿ ದಾಲ ಗೊತ್ತಿಜ್ಜಾಕ್ಲೆ ಮಲ ಮಲ್ಲೆಗೆ ಲೆಕ್ಕ ಮಾಡ್ನು ಬೇಗ ಅಂಚಾದು ಈ ಮುಡಿತಿನ ಪೂ ಉಂಡತಿ ಬಾಡದು ಬೋತು ಪಿಳ್ಳಾಯೋ ಸತ್ಯನು ಮುಡಿತಿನ ಬಿಡು ಪೂ ಕುರ್ಪನು ಬಾಡಂದು ಪನ್ಪುನವೇ ಸತ್ಯ ಅತ್ತಿ ಬಾಡದು ನನಗ ಈ ಒಟ್ಟೆ ಮರ ತಾಡಿಟ್ಟು ಕಾಟ ಕಲ್ಲಡು ರಾಜಣ್ಣ ಇವಾಗ ಇರುಕುಳುದ ದಾನೆ ಪನೋಳಿ ಅಂದುಳ್ಳಾಯ ಪಂಡದ ಪ್ರಯೋಜನ ಆನಲ ಇರೆಗೊಂಜಿ ಪಂಡರೆ ಒಂಜಿ ಜನ ಉಲ್ಲೆಂದ ಆಪುನತಿ ಒಂಜನ್ ನಮಕ್ ನಮಕ್ ಬೇಜಾರ ಅಂಡ ಐನ ಬೊಕ್ಕೋರಿಡ ಪಟ್ಟುಂಡ ನಮ್ಮ ಬೇಜಾರು ಅಂತ ಕಡಿಮೆ ಆತು ಒಂಚೂರು ನೆಮ್ಮದಿ ತಿಕ್ಕು ಅತ್ತೆ ಬೇಜಾರ ಅವಡಂಡ ಕಾರಣ ಈ ಬತ್ತದ ಎನ್ನಡ ನಿಲ್ಲೆಗೆ ಎನ್ನತ ಅಂದ್ ಅತ್ತುಳ್ಳೆ ಇಂದು ಬಲ್ಲದ ತೊನ್ನ ಇಡ ಬತ್ತದ ಆನೆಗೆ ಎನ್ನಕ ಅತ್ತೆ ಇಂಕ್ ಬಚ್ಚಿ ಇಂಕ್ ಬಲ್ಲಲ ವರ್ಚಿ ಆನೆಲ ವರ್ಚಿ ಅತ್ತು ಬಲ್ಲ ಆನೆಲ ಲೆಕ್ಕ ಅಂದ್ರೆ ಇರೇ ದಾಯ ಇಂಚ ಎಲಿತ ಲೆಕ್ಕ ಕುಲ್ಲುದಾರ ಕಾರಣ ಉಂಡು ದಾಲ ಇಜ್ಜನ್ನ ಏತು ಸೋತುಲ್ಲ ಮಲ್ಲ ಸಂಗತಿ ಅತ್ತು ದುಂಬೆ ಸೋತುನ ಎಂಕ್ ರಡ್ಡು ಪೆಟ್ಟು ಬುಡ್ನ ಮಲ್ಲ ವಿಷಯ ಎತ್ತವು ವಿಷಯ ಬನ್ನಿ ಇತ ಮಲ್ಲ ಆಯ ಆದಿತ್ಯನ ವರಾನೆ ಸೋತೆಂಡ ಹಾಗೆ ದಾದ ಮಲ್ಪುಡು ಒಂದು ಸಾದಿ ಏತೋಜಿ ಸೋಜಿ ದಯಪಂಡ ಆಯರ್ದು ಮಲ್ಲ ಏರ್ಲಿ ಇಜ್ಜಿ ಬಕ್ಕ ಅತ್ತು ಆಯರ್ದು ಮಲ್ಲ ಎಂದು ಮನ್ಪುನ ಇಡ್ದಲ್ಲ ಹಾಗೆ ಎಲ್ಲಿ ಅದು ಗೊತ್ತುಚ್ಚಿ ಅವು ವಿಷಯ ಎಲ್ಲಿ ಅದು ಬದುಕರೆ ಬಂಗ ಬಂಗ ಸಾರ್ಲ ಭಟ್ಟದ ದೈವ ಅತ್ತೆ ಎಂಕು ಜಾನ ಪಂಜಂದಾಯೇ ಬೇಬಂಟಿ ಆತ ಮಲ್ಲ ಬಿಡ್ದವಲ್ಲಿ ಹಿಡಿದು ನಿಕ್ಕಲು ನಾಡತ್ತೊಂದು ಇತ್ತಿನ ದಾನೆ ಅಡಿ ಸ್ವಾಮಿ ಎಂಕುಲು ನೀಲೆ ಬಿಡ್ದು ಬತ್ತ ನೀಲೆ ಬಿಡ್ದ ದಯದು ಅವಳು ಬೇತ ಜನ ಎಂಕು ಕೊರ್ಪೆ ಅಂದ ಅತ್ತೆ ಯಾನ್ ಕೇನೆಕ್ ನಿಲೆ ಬಿಡ್ದು ಅತ್ತೆ ನಿನ್ನ ಒಂಜಿ ಅಂಗಲಪ್ಪ ಅವನು ಎಂಕಿತ್ತೆ ಅವಳು ಸಾನ ಮುಂಡಿಗೆ ಬಿಟ್ಟು ರಾಜಂದ ಇವಳು ಕುಲ್ನಲ್ಪ ಬೋದು ಕುಲ್ಲು ಅತ್ತಪ್ಪ ಇದು ಜಾಗ ತೋಜಾರ ಅವಳು ಎಂಕಿಲಗೆ ಇಜ್ಜಿ ಪುಣ್ಯಾತ್ಮ ಆಯ್ತು ಗೊತ್ತಾಯ್ತು ಸ್ವಾಮಿ ಅಲ್ಪ ಬೇತಕಲು ಕುಲ್ಲದೇರು ಬೇತಕಲ ನಿಕ್ಲು ಮಣಿ ಪಂದೆ ಕುಲ್ಲಿನ ಮಣಿ ಪಂದೆ ಕುಲ್ಲು ಎಂಕಿಲ ತೀರ್ನಾಥ ಮಲ್ತದ ಅಂದ ಎಂಕಿಲಗೆ ತೀರ್ನಾಥ ಮಲ್ತದ ಬೊಕ್ಕ ತೀರ್ಜಿದ್ದು ಬುಡಿಯ ಈರ ತೀರಜಿಂದ ಬುಡ್ಲ ಈರೇಗ ತೀರ ನೀನು ಅಂಚಿ ಆ ಈರೇರ್ದು ಮಲ್ಲ ಶಕ್ತಿ ಓ ಸ್ವಾಮಿ ಈ ನಿಜವಾದಿಯನ್ನ ಬೇಜಾರಿಗೆ ಬೇಜಾರು ಶಕ್ತಿ ಅತ್ತ ಈ ಸುರು ಅಲ್ಪನೆ ಎಂಕೊಂಜಿ ಇದಾದ ಈರೇಗ ಪೆಟ್ಟು ಪಾಡಂಡ ಆಯತ್ ಮಲ್ಲ ಜನ ಅದಿಪೋಡು ಮಲ್ಲ ಜನಕ್ಕುಲೆ ಅರಸು ದೈವನು ಅಂದೆ ಅಣ್ಣ ಮೆಗ್ಗೆ ದೈವನಕು ತೆನ್ಕಾಯಿ ಹಿಡಿದು ಬತ್ತಿನಕು ಬತ್ತಿನಕುಲು ಸಾರ ಸೀಮೆದ ಹೊಡೆತನ ಎಂಕಲೆಗುಂಡು ನೆಲ್ಲ ಬುಡ್ದುಕೊರು ಅಂದೆ ಬುಡ್ದುಕೊರಿ ರಾಪಣ ಏತು ಎಲ್ಲಿ ಆಯನ ಅವಡು ಆಯನ ಜಾಗದಿಂದ ಒಂಜಿ ಉಪ್ಪುನಗ ಬುಡ್ದು ಕೊರಿಯರ ಗುರ್ಚಿಲ್ಲ ಅಂಡಲ ಮಲ್ಲೆ ಅತ್ತ ಗುರ್ಚಿಲ್ದ ಆಯನ ಆಡು ಬುಡ್ದು ಕೊರಿಯರ ಆಗಿ ಏತು ತೀರುಂಡು ಆತ್ ಪ್ರತಿಭಟನೆ ಮಲ್ಪೋಡು ಮಲ್ತೆ ನಡತಿ ಅಂದ ಎಂಕುಲು ರಡ್ಜಲ್ಲ ಏನ್ ತಿರ್ತು ತಿರ್ತಿಡ ಬಂದಾಗ ಸ್ವರಕ್ಕೆ ಏನೋ ಇತ್ತು ಏರ್ಲ ಗೊತ್ತಾಯ್ತು ಇಂಜಿನಗೆ ಆತತ್ತು ಲಡೈದ ಪುರ ಅಂಚ ಅಂಚ ಅಂಚಂಡ ಬಾರಿ ಬೇಗ ಬರ್ತದೆ ಬೇಗ ಬರ್ತದೆ ಅಂಡ ಈತ ಮಿತ್ತು ಬರೋಡತಿ ಗೊತ್ತಾಯ್ತು ಅಂಚಂಡ ಸುಮಾರು ಬೇಗ ಬರ್ತದೆ ಕಾತುಕುಲು ಒಂದೊಂದು ಎಡ್ಡೆ ನುಡಿಕುಲು ಉಪ್ಪಾಡು ಸೋತನಂಚಿನ ಎಂಕುಲು ನಿಲೆ ಇಜ್ಜಂದೆ ಎಂಜಿನ ಇನ್ನ ಒಟ್ಟೆ ಮರತಾಡಿಟ್ಟು ನಿಕ್ಕೊಂಜಿ ಶಬ್ದ ದಿಕ್ಕು ನಾವಲ್ಲಿ ಒಟ್ಟೆ ಮರತಾಡಿಟ್ಟು ಕಾಟಕಲ್ಲತ್ತ ಇಂದು ಏರಲ್ಲ ಉಗುರು ಸುಟ್ಟಾಯಿನ ಉಜ್ಜೆರ್ದ ಬೆಟ್ಟ ಹಾಕ್ಲೆಕ್ಕ ಬೊಕ್ಕಲ ಬೊಕ್ಕಲ ಇಕ್ಲೆ ಎಲ್ಲಿ ಅವಳು ಅಂದು ವಿಷ ಅಂದು ಆಂಗ್ಲ ಒರಿ ಕಣ್ಣಿಜ್ಜೆ ನಾನು ಕುರುಟ ಅನ್ವರ್ಮನ ಕಾರಿ ಜನ ಓ ಕುಂಟಾನ ಅನ್ಗುಣ ಹಾಗೆ ಬೇಜಾರ ಒಂದು ಯೋಚನೆ ಆಗ್ಬಟ್ಟೆ ವಿಷಯ ಅಂದು ತಪ್ಪಾಡು ಉಳ್ಳೆ ನಿನ್ನಡ ಪಂಡದ ಪ್ರಯೋಜನ ಎಂಕ್ಲೆಗೆ ಬತ್ತಿನಂಚಿನ ಈ ಸ್ಥಿತಿ ಎಂಕ್ಲೆಡ್ದು ಮಲ್ಲಕಲಾಕಲು ಎಂಕ್ಲೆಡ್ದು ಎಲ್ಲಿಯೇ ಈ ದಿಕ್ಕದ ಆದ ಮಲ್ಪರ ಪಂಡದ ಪ್ರಯೋಜನ ಐತು ಬೇರೆ ಬೇಜಾರ ಇಂಚಿನ ಮರ ಯಾನುಲ್ಲ ಸಮಾಧಾನ ಮಲ್ಪ ಎಂಕುಲ್ ನೆಟ್ಟ ಈ ಬೊಕ್ಕೊಂಜಿ ಕಾಟಕಲ್ ನಡುಗುಲ್ ನೋಡ್ಚಿತ್ತ ಅಂಚತ್ತುಳ್ಳಾಯ ನಿಕ್ಲೆಗ್ ಪೋಯಿನ ಚಿತ್ರ ಸಾನ ಉಂಡಿಗೇಡು ನಿಕ್ಲೆಗ್ ಪಿರಪ್ಪ ದೆಪ್ಪದು ಕೊರಿ ಅನ್ನಾಂಡ ಇಂಬಿಯಾನ ಒಂಜಿ ಕುಶಾಲ್ ಎಂಕುಲು ಆಯ್ದ ಬಾಯ್ದ ಬತ್ತೊಂದು ಪೋಯಿನಕ್ಲೆ ಆಯ್ಜಿ ಇಂಬಿಯ ರಡ್ಡ್ ಕಾಯಡ್ದಂಟೆ ಬತ್ತೊಂದು ಒಂಜಿ ಮುಟ್ಟಲದಿ ಒಂದು ಎಂಕಿದಾದ ಉಳ್ಳಾಯ ಎಂಚಿನ ಜೋಕಲ ಮಾಡಾಡಕುಲು ಅರಸು ಮಂಜಿಸ್ತಾರ ಸರಿ ಮಾಡಾಡಕುಲು ಆಯದ ಕಲ್ಲುಡುಕುಲು ಯಾನಂಚತ್ತು ಕಾಟ ಕಲ್ಲದ ಲೆಕ್ಕ ಈ ಗುಡ್ಡೆಡು ರಡ್ಡು ಕಾಟ ಕಲ್ಲು ಉರೆಸಿನಾಗ ಒಂಜಿ ಕಿಟಿ ರಕ್ತು ಈ ಕಾಡು ಗೊತ್ತು ಅಂಚೆ ಇತ್ತೆ ನಿನ್ನರ್ದ ಆಪುಣದು ಎಂಕ ಪೂರ ಧೈರ್ಯ ಇಜ್ಜಿ ಅಂಡ ಇತ್ತೆ ಎಂಚಲ ಸೋತದ ನನ್ನ ಸೋಪಾರ ಅಂತ ಒಂಜಿ ವೇಳೆ ಗೆಂದಾದು ಈರ್ನ ಮಾನ ಮರ್ಯಾದೆ ಸಾನ ಉಂಡಿಗೆ ಬಿರಪ್ಪನಿಗೆ ಒಪ್ಪಿಸೇಂಡ ಗೆಲ್ತಿದಾನೆ ಈ ಗೆಂದಿ ಅಂಡ ಎಂಕ್ ಸಂತೋಷನೆ ಸೋತುಂಡಲ ಮಲ್ಲ ಸಂಗತಿ ಗೆಂಚಲ ಸೋತು ಆತಡ ನನರ ಸೋಪರ ಇಜ್ಜಿ ಇಂದು ನಿಲೆ ಕೊರ್ಪಾರ ಈ ಒಲ್ಲ ಗೆಂದದು ಬತ್ತುಂಡ ಈ ಕೊರ್ಪುನೆಂಚಿನ ಎಂಚಿನ ಇಡೀ ಎನ್ನ ಮಾನ ಮರ್ಯಾದೆ ದೊಟ್ಟಿಗೆ ಸೀಮೆ ಆತು ಕೊರ್ನಾಗ ನಿಕ್ಕೊಂಜಿ ತುಂಡು ಕೊರ್ಪುನ ಮಲ್ಲ ಸಂಗತಿಯ ನೀಲೆ ಅತ್ತ ಅಂತ ಈತ ಅವೇ ಬೋಡುಂದಿಗೆ ಎತ್ತ ಎಂಕುಲು ಎಂಕುಲು ಎಂಕಲ್ನ ಕಾರದ ತೀರ್ಥ ಎಂಕಲ್ನ ಕಾಯ್ತ ತೀರ್ಥ ಊರಿ ಉಂತು ಬೇದು ಬಂಡ ಆಗ ಆಶ್ರಯ ಕೊರಿಯರೆ ಎಂಕುಲು ಅಕುಲು ಅಂಚತ್ತು ಎಂಕಲ ತರತ್ತ ಮಿತ್ತ ಕಾರದೀಪ ಅದು ಬತ್ತು ಏತ್ ಮಲ್ಲ ಜನಲ್ಲ ಇರ್ನ ತೀರ್ಥೊಂಜಿ ಅನುಕೂಲ ಅಂದ್ ಮನ್ನಾಗ ಯಾನೇತ್ ಭಾಗ್ಯವಂತಿ ಅಂದ್ ಎನ್ಯೋಳು ಅಂದ ಐಕ್ ಬರಾದು ಇರು ನಿಲೆ ಕೊರ್ಪಾರುಂಡ ಅಕಲ ಬಿದೇನಿ ಯಾನು ಮದುಪೆ ಅಂದ ಎಂತ ಅನುಗ್ರಹ ಮಲ್ಪಲೆ ಈ ಬತ್ತಂದಾಂಡ ನಿಕ್ಕ ತಿಕ್ಕಿನಟ್ಟು ಮಾನಲ ಸ್ಥಾನಲ ರಡ್ಡಲ ಕೊರ್ಪೆ ಕೊರ್ಪರತ್ತೆ ಸ್ವಾಮಿ ಪೋಲೆ ಸರಿ ಸರಿ ಎಂಚ ಧೈರ್ಯದ ಪಾತೆರ ಕೊರಿಗೆ ಎಂಚ ಅಕಲ ಎದುರು ಉಂತೋಲಿಯ ತೂ ಬತ್ತು ಲೆಕ್ಕ ಬತ್ತುವಿರ ಕಿಟಿ ಕಿಟಿ ತಲೆಕ್ಕ ನಮ್ಮ ಕುಂತಾರವ ಎಂಚಿನಲ್ಲ ಅವರು ಈ ಸರದೇವರೇ ಹೆಂಗೊಂದು Thank you. ತರದಗ್ಗಾದೆ ಸ್ವಾಮಿ ನಿಕಲ ಮುಟ್ಟ ಉಂಟರೆ ಯೋಗ್ಯತೆ ಇತ್ತಿನ ದೂರ ದೂರ ಉಂಟು ಕೊರಗುಲ್ಲ ಕೊರಗ ತನಿ ದೂರಂತು ಬತ್ತ ಬಚ್ಚೆ ಸ್ವಾಮಿ ಎಂಕುರು ಸುದ್ದ ಮುದ್ರಿಕೆದ ದೈವಲಿಯ ಒಳ್ಳೆಯ ಕೆಕ್ಕಿ ಬಾಯಿ ಮಲ್ಲಿಗೆ ಸೊಂಟ ಬಾಯಿ ಕೇದಗಡೆ ನಿಕಲ ಅಣಿತುಂಡ ಅಕ್ಕಸಗೆತ್ತುಂಡು ನಿಕಲ ಪಾದ ಭೂಮಿ ಹುಟ್ಟೊಂದಿಜ್ಜಿ ಗಟ್ಟಾಡು ಸಿರಿಮುಡಿ ಸಮುದ್ರೋಡು ಶ್ರೀಪಾದ ಇಂಚ ಪುರಾಪುನ ಪಡೆಯಿನ ಕುಲಿಂಕುಲು ಗೊತ್ತುಂಡು ಸ್ವಾಮಿ ನಾರಾಯಣ ದೇವರ್ನ ಸಂಕಲ್ಪಡು ಹುಟ್ಟಿನ ಕಲಿಗೆ ಮೈಲೆ ನಿಕಲಿಗೆ ಆಪುಜಿಗೆ ಮಡಿಗೆ ಶುದ್ಧಾಚಾರದರಿಗೆ ಸ್ವಾಮಿ ಇಂತು ಶುದ್ಧ ಮುದ್ರಿಕೆ ಎತ್ತಿನಕ್ಲೆ ಮೈಲೆ ಬತ್ತಿನ ಇಲ್ಲಲ್ಲಿ ಹೋದ ಎಂಚ ಸ್ವಾಮಿ ಕುಲ್ಯಾರೆ ಐನು ಶುದ್ಧ ಮುದ್ರಿಕೆ ಮಲ್ತೊಂದೆ ಅಂದ ಲಯ ಕೊಯ್ತ ವಿಷಯ ಪಾತ್ರದಲ್ಲಿ ಕೊಯ್ತ ವಿಷಯ ನಿಕಲು ಬರ್ತದೆ ಬರ್ತದೆ ಪಂಜಂದಾಯ ವಿಳಾಯನೆ ಮಾಡಣ್ಣ ಬಿಡ್ದು ಗಿಡಪ್ಪ ಸ್ವಾಮಿ ಒರಿಯಾಯನ ಇಲ್ಲಲ್ಲಿ ಕುಲ್ಲೊಂದಿಪ್ಪೆ ಆಯನ ಇಲ್ಲದೆ ಆಯ ಮಂತನ ಇಲ್ಲದೆ ಆಯನ ಒಯ್ತು ಬಾಳ್ದೆ ಆಯನ ಇಲ್ಲಲ್ಲಿ ಕುಲ್ಲುದು ಮೆರೆಪ್ಪು ನಾವು ನ್ಯಾಯನ ಲೋಕದ ಧರ್ಮನ ಅಂಚಿನತೆ ಸ್ವಾಮಿ ಎಲ್ಲಿಯ ಪ್ರಾಣಿನ ಮಲ್ಲ ಪ್ರಾಣಿ ಪತ್ತು ತಿನ್ಪುಜ ಒಂಜಿ ಕುಟೆ ಉಪ್ಪುಂಡು ಐಟು ಉದಲು ಉಪ್ಪುಂಡು ಅವೇನು ಸರ್ಪ ಬೋದು ತಿಂದದೆ ಐಟು ವಾಸ ಮಲ್ಪುಣ ಇಜ್ಜ ಅಪಗಣ ಲೋಕುಡು ನೀತಿ ಅಂಚ ಬಂಡ ರಕ್ತಹಾರೀಚ ಪಾರ್ಥಿವ ಏರಿಗೆ ಸಾಮರ್ಥ್ಯ ಉಂಡ ಆಯೆ ಬಾಳುವೆ ಬದುಕು ಸ್ವಾಮಿ ಎಂಕ್ ಬುದ್ಧಿ ಮಾತ್ರ ಇಪ್ಪುನು ಇರ್ನಾತ್ ವಿದ್ಯೆ ಇಜ್ಜಿ ಇರ್ನಾತ್ ಪಾತೆರಲ್ಲ ಎಂಕ್ ತೆರಿಯ ಪಿಳ್ಳಯ್ಯ ಯಾನು ದಾನಕ್ಕೇನು ದಾನಕ್ಕೇನು? ಇಲ್ಲನೆ ಕಾಪುನ ಚಿತ್ರ ದೊಣ್ಣೆ ಮುಗಿಯರನೆ ತರ ತಿರ್ತು ಮಲ್ತದೆ ತಾರು ಮಿತ್ತ ಮಲ್ತದೆ ಕೆಸರಡು ಕೌಂತನ ನ್ಯಾಯದೇ ಪ್ರಶ್ನೆ ಮಲ್ಪರ ಉತ್ತರ ಕೊರಡು ಸರಿಯಾದ ತಿಳಿಯೋ ನೋಡು ದಯ ಬಂಡಾರ ಏರೆಡ ಪಾತೆರೊಂದಲ್ಲ ಪನ್ಪುನ ಚಿತ್ತನ ಜ್ಞಾನ ಬೋಡು ನ್ಯಾಯ ಎಂಕಲು ಅರಸದ ಇವನು ಈ ಕೊರಗೆರ ತನಿ ಕೊರಗುಲ್ಲ ತನಿ ಈ ಅಂಕಲ್ನ ಚಾವಡಿದ ಮುಟ್ಟು ಮಿತ್ತಲ್ಲ ಚಿತ್ತಿನ ಯೋಗ್ಯತೆಲ ನಿಕ್ಕಜ್ಜಿ ನಿನ್ನಂಚಿತ್ತಿನ ಬರ್ತದೆ ನ್ಯಾಯ ತೀರ್ಮಾನ ಮಲ್ಪು ಅಂದಾಂಡ ನಿಕ್ಕ ಎಣ್ಮ ಎಣ್ಮ ಎಡ ಮಾಡಿಯೋ ಜಾತಿನ ಬಗ್ಗೆ ಮಾತಾಡೋದಿಲ್ಲರ ತುಳುವವನಿಗೆ ಬತ್ತಿ ಗೆಲವುದ ಚಿಕ್ಕಲೆ ಗೆಲವುದ ತೋಡೆ ತುಳುವ ಭಕ್ತಿ ಗೆಲವುದ ಚಿಕ್ಕಲೆ ಉಳುವತೆ ಕತ್ತಲೆ ಕಲವು ಕಪಟದ ಸಾರಿ ಉಳುವತೆ ಕತ್ತಲೆ ಉಳುವ ಮಟ್ಟಿಗೆ ಬತ್ತಿ ಕೆಲವುದ ಚಿತ್ತನೆ ಕೆಲವು ಕಪಟದ ಸಾರಿ ಉಳುವತೆ ಕತ್ತಲೆ ತಿನಿ ಏಳನೆ ಪಡೆ ನಾವು ಸೋಲಾರು ಏಳನೆ ಪಡೆ ನಾವು ಸೋಲಾರು ಬಗ್ಗೆ ಮಾತಾಡಿಯಾರೆ ನೀತಿ ಜಾತಿ ಪನ್ಪುನವು ನಮ್ಮ ಸರ್ರೋಡಿಪ್ಪುನಾಗ ಮಾತ್ರ ಶರೀರ ಬುಡ್ದು ಬೋತೆ ಸ್ವಾಮಿ ಸರ್ರೋಗು ಮಾತ್ರ ಜಾತಿ ಅನ್ವಯಿಸುಂಡು ಅಂತಂದೆ ಆತ್ಮಗೂ ಅನ್ವಯಿಸುಜಿ ಆತ್ಮ ಪರಮಾತ್ಮನ ಸೇರೊಂದಿಪ್ಪಡು ಉಳ್ಳಾಯ ಯಾನ್ ಅಂಚನೆ ಮಾಯದ ನಿಡೆಟ್ಟುಳ್ಳೆ ಈ ನಡೆಟ್ಟು ನಿಕ್ಕಲು ಬೇತೆ ಯಾನು ಬೇತೆ ಅತ್ತು ನಾವು ಮೂಲಿಜ್ಜಿ ನಂಬಿಲೆಕ ಇಂಬು ಉಳ್ಳಾಯ ಆಂಡಲ ಯಾನಿಕೆ ಎನ್ನ ಪ್ರಶ್ನೆಗೆ ಇದೆಲ್ಲ ಉತ್ತರ ಇಜ್ಜಿ ಒಂಜಿ ಕೆಲೆಂಜಿನ ಅಂಡಲ ನರಮನಿ ದೇರ್ವೆ ದಯಗೆ ಬುರ್ಚನ್ನೆಟ್ಟು ಕುಳ್ಳುದಿಪ್ಪುಡು ಅಂಚಂದೆ ಕೆಲವು ಪ್ರಾಣಿ ಲೈನ್ ಪತ್ತು ತಿನ್ಪ ಕೆರ್ರ ಪೂಜೆ ಆಡ ನಿಕ್ಕಲ್ ಹಂಚಿದ್ರ ಅಂಚತ್ತಿ ಕೆಲಂಜಿ ಕುಲ್ಲದ ಜಾಗರೇ ಕುಲ್ಲರವಲ್ಲಿ ನಿಕ್ಕಲ ಕೆಲಂಜಿದ ಒಟ್ಟಿಗೆ ಕುಲ್ಲದ ಅಂಡಗ ಮೈಲೆ ಒಲ್ಲು ಮಡೆ ಒಲ್ಲು ನಿಕ್ಕಲು ತೆರಿಯೋ ಉಳ್ಳಾಯ ನ್ಯಾಯ ನ್ಯಾಯ ಪಾತಿರ್ವೆ ಯಾರು ಮಾತಾಡ್ಕೊಳ್ಳೋದಿಕ್ಕೇರಿ ಪಂಜಂದ ಉಳ್ಳಾಯ ಸಾರ ಬಾಲದಾನಿ ಅರೆಂಡು ಸೋಪಾದು ಅದ ಬಂಟಲ್ನ ಸೋಪಾದು ಮೇರೆ ಒಂದುಲ್ಲ ಏನನ್ನ ಎಲ್ಲಿಯ ಮಾಡ್ತಾರೆ ಉಳ್ಳಾಯ ಆ ಬಿರ್ಸ್ ಬಿರ್ದಾಯಿ ಒದರಟ್ಟೆ ಪೋವು ನ್ಯಾಯಗ ಉತ್ತರ ಕೊರಿಯರ್ನಾಂಡ ಸರಿಯಾದ ಮಲ್ತಿನ ತಪ್ಪುನ ತಪ್ಪೊಂದು ಒತ್ತೊಂದು ಫಿರಸಾನ ಪಂಜಂದ ಬಂಟಾನ ಸೋತದು ಸೋಲಪಾದ ಆಯನ ತೂಗಂದ ಉಜ್ಜಂಡು ಓಲಗಾಯನಕು ಅವೆನ್ನು ಕೇರಳ ಬೈದಿನೇ ಕೊರಗಲ್ಲ ಕೊರಗತನಿಯೇ ಒಂಜಿ ಕಿನ್ಯ ಕಲ್ಲಡು ಓಲಗಾಪುನ ಕೊರಗತನಿ ಈಯತ್ತ ಅಂದೆ ಅಂದಯ್ಯ ಈಡ ಬರಡು ನಾಂಡ ಇನ್ನಿಕ್ಕ ದಾದ ಕೊರ್ಪು ಅಂತೀರ ಉಳ್ಳಾಯ ಚೂರಿ ಮುಲ್ಲದ ಬಲ್ಲೇನೆ ಬಾವಲಿದ ನಕ್ಕಲ ಆಯರ್ನಾಂಡ ನಿಕ್ಕಲ ಎಂಕಲಗಿ ಪಂಚಪಂಡೈ ಆಂಡ ಈಲ ದಾದಲ್ಲ ಶೀತ ನಕ್ಕೆರ ತಿಕ್ಕು ಅಕಲ್ನ ಕೈ ಹಿಡಿದು ಬನುಪುನ ಚಿತ್ರ ಉದ್ದೇಶ ಅಕಲ್ನ ಕಡೆ ಹಿಡಿದು ಲಡೈಗೆ ಬೈದಿರ ಈತ ಮಾತಾಯ್ತು ನಾ ನಿಕ್ಕಲೆ ಈ ಚುಂಗುಡಿ ಜಾಗದ ಆಸೆಗೆ ಬೇಡ ಕಾದ್ರದಾರಿಗೆ ಎಂಕಲಿಗೆ ಜಾಗ ಚುಂಗುಡಿ ಅತ್ಯ ಎಂಕುಲು ಪೋಯಿನ ಜಾಗ ಮಲ್ಲ ಜಾಗ ಆಪುನು ಸುರುಟು ಚುಂಗುಡಿ ಅವು ಎಂಕುಲು ಹೋದಾಗ ಐವಕ್ಕ ಮಲ್ಲ ಜಾಗ ಆಪುನೆ ನಮ್ಮ ಮೂಜೆ ಶಕ್ತಿಲು ಮೂಲಿಪ್ಪುನು ಎಟ್ಟೆಡೆ ನ್ಯಾಯನ ಒತ್ತೊಂದು ಬಿಡುಗಡೆ ಮಲ್ತದ ಗಡಿಬಾರ್ದು ಬಿಡಿಯಾರ್ನಾಂಡ ನಿಕ್ಲೆಗೆ ಕೀರ್ತಿಗೆ ಚ್ಯುತಿ ಬರಂದು ಯಾನು ಬತ್ತಾದ್ರೆ ಬತ್ತ ಅಂದು ಒಂದು ವೇಳೆ ತತ್ತಾದ್ನಾಂಡ ಎರುಕು ಬರ ಇದೆ ಮಧು ಕೈಕಾರ ನಡ್ಕೊಂಡು ಒಂದೊಂದು ಬಿರುಪಗಾರಡು ಬತ್ತಿನ ಚಿತ್ರ ಪಗಾರ ಅಲ್ಲೆಗೆ ಬಂದಾಗಲೇ ಸಾಕಾವನುಂಡು ಮುಕ್ಕಲ ಎದುರು ಯಾನತ್ತೆ ನಾರಾಯಣ ದೇವರಿಲ್ಲ ಉಂತಾರೆ ಒಂದು ಅಪ್ಪ ನನಗ ಮುಕ್ಕಲೊಂಜಿ ಪಾತಿರ ಬಂಡೆ ದಡ ಹಿಡಿಸೋಪ ಅವರ ಅಪ್ಪುಜಿ ಅಪ್ಪ ನಡುವನೆ ಬುದ್ಧಿ ಖರ್ಚು ಮಲ್ಪಡು ಮಡಿವಂತ ದೈವಲು ಮೈಲೆ ಮುಕ್ಕಲಿಗೆ ಅಪ್ಪುಜಿ ಸರಿ ಐಕಬಾಡಾದೆ ಇತ್ತ ಇಂಚನೆ ಕುಲುನತ್ತೆ ಕುತ್ತಾರ ಪದವದ ಈ ಬೂಡುಗು ನೂರ್ದು ಕಬೋಲ್ತಿ ಬೆತ್ತದ ಕಾರದ ಬಗ್ಗೆ ಮಾಯ ಬಿಟ್ಟಿಡು ಸುಮಂತು ಅಲ್ಲ ಈ ಬತ್ತುಂತನ ಜಾಗೆ ಕಾಯರುಗೋಳಿಯಿಂದ ಬರ್ಪುನ ಜಾಗೆ ಕೋಮರ್ ಚಾಮುಂಡಿ ಒತ್ತಿ ಗಡುಪಾಡಿ ನೇಡ್ದ ಅಂಚಿ ಕಡದ್ದು ಬರಿಯರ ಬಲ್ಲಿ ಇಂದು ಎಂಕಲು ಇರುವೆರು ಸತ್ಯಲನ ಸೀಮೆ ನೇರು ದುಮ್ಮುನಿಕ್ ಬರ್ಪುನ ಅಧಿಕಾರ ಇಜ್ಜಿ ಇಂದುವೇ ಗಡುವಾಡದ ಜಾಗೆ ಉಲಾಯನಿಕ್ಕಲ್ಲ ಬರ್ನ ಬಲ್ಲಿ ಆ ಜಾಗೆಡು ಎಂಕಲ್ನ ಪಕ್ಕ ಸ್ಥಳ ಓ ಉಂಡ ಅಲ್ಪ ನಿಕ್ಕು ಪಡೆಕಲ್ಲ ದಾಂತೆ ಪೋವಡು ನಿಕ್ಕು ಬಲಿ ಬೋಗಡ ಸೇವೆ ಚಂದೆ ಪೋವಡು ಇಂದು ಎಂಕಲ್ನ ನಿರ್ಣಯ ನಿಕ್ಕಲ ಸಾಪನ ಆಂಡ ಪಿಳ್ಳಯ ಒಂಜಿ ಇಲ್ಲಲ್ಲಿ ಬಾಕಿಲು ಪಾಡಿ ಅಲ್ಲ ದಾನೆ ಅಂಡ ಪಟ್ಟಿಲ್ಲದ ಬಾಕಿಲು ಬಟ್ಟೆ ಆಂಡ ಅವು ದಾಯಿಗೆ ದಾಯಿ ಅರಸು ದೈವಲನ ಎದುರು ಪಾಡ್ನೇಕಾದ್ರೆ ನಿಕ್ಕು ಕೊರ್ಪುನ ಶಿಕ್ಷೆ ಅಂಚ ಬಣ್ಣದ ಈ ಸಾಮಾನ್ಯದ ಎತ್ತು ಬರಪುನ ವಿಷಯನು ಮಾಯಡು ತೆರಿಯೊಂಡ ಎಂಕುಲು ಕಾಯ ಬುಡ್ದು ಮಾಯ ಸಂದು ನಂಚಿತ್ತನ ಕೊರಗೊಲ್ಲ ತರಿ ನನ್ನ ಕಲಿಯುವಡು ಧರ್ಮ ರಕ್ಷಣೆ ಮಲ್ಪರ ಇತ್ತನಾಯಿ ಇಂದು ಲೋಕವಾರಿ ಈಶ್ವರ ದೇವರ ಸಂಕಲ್ಪ ಅರ್ಣ ಸಂಕಲ್ಪಗೂ ರಡ್ಡು ಪಾತೆರ್ನ ಕುಲ ಎಂಕುಲತ್ತಿಯ ಲೋಕೊಡು ಇಂಚನೆ ಉಂಡು ಇಂದ ದೇವರು ಒರಿ ಶಕ್ತಿಲು ಪೂರ ಒಂಜೆ ಅಂದಂದಾಂಡಲ ಕೆಲವು ಬೇಲೆ ಮಲ್ಪರೆ ಕೆಲವು ಶಕ್ತಿದ ಉಪಾಸನೆ ಪಣವುಗು ಲಕ್ಷ್ಮಿ ವಿದ್ಯೆಗೆ ಸರಸ್ವತಿ ದಾಯ ಒಂಜೇ ದೇವರಿಜ್ಜರು ಬೇತೆ ಬೇತೆ ದೇವರನ್ನು ದಾಯ ಸೃಷ್ಟಿ ಮಲ್ತೇರು ವಿಘ್ನ ಮತ್ತೊಂದಾಣ ವಿಘ್ನ ನಿವಾರಣೆ ಗಣಪತಿ ಅತ್ತ ಅಪಗಣ ಬೇತೆ ಬೇತೆ ದೇವರ ಉಪಾಸನೆ ಲೋಕೊಡು ಬತ್ತುಂಡು ಅಂಚೆನೆ ಕಲಿಗೊಟ್ಟು ನನ್ನ ಧರ್ಮ ರಕ್ಷಣೆ ಮಲ್ಪೆರೆ ದಯನ ಪಂಡ ಕಲ್ಜಿಗ ಪನ್ಪುನ ಮೇರೆ ನೀರ್ದು ಪೋಂದುಂಡು ಅಪಗ ಸಾತ್ವಿಕವಾಯಿರ ದೈವಲ್ಲ ಶಕ್ತಿ ಮಾತ್ರ ಯಾರು ಜಿ ಒಂಜಾತ ತಾಮಸಿಕ ಪ್ರವೃತ್ತಿದ ದೈವಲನ ಶಕ್ತಿದಲ ಒಂಜಿ ಪ್ರದರ್ಶನ ಆವಡು ಅಕುಲು ಜತ್ತದ ಬೇರೆ ಮಲ್ಪಡು ಧರ್ಮ ರಕ್ಷಣೆ ಆವಡು ಇದು ದೇವರ ಸಂಕಲ್ಪ ಅಪಗ ನನಮಿತ್ತು ಕಲಿಯುಗೊಟ್ಟು ಧರ್ಮ ರಕ್ಷಣೆಗಿತ್ತನಾಯಿ ಇನಿ ದೈವಲು ದೈವಲು ಕಂಟೆತ್ತ ಬೂರೊಂಡ ಆ ದೈವ ಈ ದೈವ ಸೋತ ಇಂದು ಪುರ ನೆವನ ಮಾತ್ರೆ ಇಂದು ಅರ್ಣ ನಿರ್ಣಯ ಅರ್ಣ ನಾಟಕ ರಂಗದ ಪಾತ್ರಧಾರಿಲಾದ ನಮ್ಮ ದೈವಲು ಪುರ ಇನಿ ಈ ಪ್ರಪಂಚಡುಲ್ಲ ಅಂಚಾದಿ ಪುನಗ ನೀನಣ್ಣ ಎಂಕ್ಲೆಗದಾಲ ದ್ವೇಷ ಅಂಚ ಬಂಡದ ಎಂಕಲ ಪಕ್ಕ ಸ್ಥಳ ನಿಕ್ಕ ಸ್ಥಳ ಇಜ್ಜಿ ಈ ಮಣ್ಣಡು ಹತ್ತು ತುಳುವ ರಾಜ್ಯಡು ಈ ಒಂಜಿ ಕಾರಣಿಕನ ದೈವ ಆದ ಮೇರಲ್ಲ ಎಂಕಲ ಸ್ವಸ್ಥರನ್ನು ಸೇರನು ಕ್ಲೀಡ ಮುಟ್ಟ ಬತ್ತಾನೆ ಮಲ್ಚಿನ ಚಿತ್ರ ಬೇಲೆನು ಪೂರ ಇತ್ತೈನು ಬುಡ್ದು ಪೋಯ ಅಪನ್ನಾಂಡ ಪಂಜಂದಾಯ ಬಂಟಿ ಸ್ವಸ್ಥಾನಡು ಸೇರೋನು ಎತ್ತೆ ಅಕುಲು ಸಾರ್ಲ ಪಟ್ಟಡು ಮೆರೆಬಡು ಗಡಿ ದಾಂಟಿ ದಿಂಚಿ ಬರ್ಲ ಬಲ್ಲಿ ಈ ಮಣ್ಣಿಗೆ ಎಂಕುಲು ಬರ್ಪೂಜ ದಯನು ಬಂಡ ನಿನ್ನ ಚರಿತ್ರೆ ಅಜರಮರ ಅಜರಾಮರವಾದ ಉರಿಯೋಡು ಅನ್ನ ದೈವ ಎಂಕುಲಿಡೆ ಬತ್ತಾಂಡ ಈ ಮೆರೆಯರಾಪು ಅಂಚಾದಿ ಪುನಗ ಈ ಮೆರೆಯರಿತ್ತಿನ ಜಾಗೆನೆಂದು ಅರ್ಣ ಸಂಕಲ್ಪ ಐಕೆ ಎಂಕುಲು ಅಡ್ಡಿ ಬಾರ ಕುಲ್ಲರ್ ಆಪುಜಿ ಈ ಜಾಗೆನ ಪೂರ ಮೈಲ ಮಾತಾಡ್ಪೆ ಅಂದ ಎಂಕುಲು ಎಂಕುಲು ಮುಲಿಪ್ಪುನತ್ತೆ ಉದ್ಯಾವರ ಮಾಡದೆ ಎಂಚ ಆಣತ್ತ ಎಂಚಲ ಆಂಡ್ ನನ್ನ ನನ್ನ ಉಳ್ಳಾಯ ನಾಡೆ ಪೋಡ ಆಯ್ನಾತ ಪೆತ್ತದ ಪಾರೆ ಇರೌದ ಇಂಚಿನ ಮಾರೆ ಪೆತ್ತದ ಪಾರೆ ಈ ಇಂಚಿನ ಮಾತ್ರ ಮಾಡ್ತದೆ ಉಳ್ಳಾಯ ಯಾನ್ ಸುರು ಕೊಂಜಿ ಬಂಡೆ ಗೊತ್ತುಂಡ ಕಾಟ ಕಲ್ಲಡು ಕಿಚಿರತ್ತವೆ ಅಂಚನೆ ಮಲ್ತೀನಿ ಪಂಡ ಅಕ್ಲೇನು ಕಣ್ಣು ಕಟ್ಟಾಯಿ ಅದು ಪೆತ್ತದ ಪಾರೆ ಅತ್ತೆ ಒಂದು ನಿಜ ಅತ್ತೆ ಒಂದು ದಾಲೇಜಿಂದ ಕುಂಟು ಸುಂದುದಿನಿ ನೆತ್ತೆಲ್ಲ ಲೆಕ್ಕ ಜಪ್ಪು ಲೆಕ್ಕ ಮಲ್ತೀನಿ ಮಾಯ ಅನ್ನನ್ನು ಮಾಯ ಇನ್ನ ಮಾಯಗುಲ ಆತಮಲ್ಲ ಮಾಯದಕಲು ಉಲಯ ಆಯಿರಂದು ಬಂಡ ಇಂಚಿನ ಎನ್ನ ಕಲೆನು ತೋಜಾಯಿ ಉಳ್ಳಯ ಅಂಚಂಡ ನಮ್ಮ ಕೈ ತತ್ತದ ಪೋಯಿನವು ಇತ್ತ ಬತ್ತಡೆ ಸಾನ ವಂಡಿಗೆ ಮುಂಡಿಗೆ ಪೂರ ಬತ್ತನೆ ಅಂದು ಮಲಯಾಳಿ ಚಾಮುಂಡಿ ಬತ್ತೆ ಸಂಧಾನ ಮತ್ತು ಕೊಡಿ ಗಡುಪಾರ್ದಾಂಡ್ ನಮ್ಮ ದೊಣ್ಣೆ ಮುಗಿರ ಲಕ್ಕದ ಬತ್ತೆ ಉಳ್ಳಾಯ ವಾ ಕಾಲೋಗ್ಲ ಈ ರಾಜ್ಯಗೂ ಚ್ಯುತಿ ಬರಂದು ಪಂಜಂದಾಯ ಬಂಟಿ ದೈವನಿಗೆ ಚ್ಯುತಿ ಬರಂದು ನಾಡು ಪಂಡಿ ಪಾತ್ರನ ಹೊರ್ತಿ ಕೊರಿಯ ಕುತ್ತಾರು ನಿನ್ನ ಪಣ್ಣಿನ ಪಾತ್ರನ್ನು ಒರ್ತೊಂದ ಅಂತ ಅಂಡ ಈಯೇ ಒರ್ತೊಂದ ಅಂದ ಇವಕ್ಕ ಎಂಕುಲು ತಪ್ಪುಲಿ ಯಾಕಲ್ಲಗೆ ಅಂಚಾದು ನಿಕ್ಕೊಂಜಿ ನೆಲ ಕಲೆ ರಡ್ಡೆಲ್ಲ ಒದಗಿಸಾವನು ಎಂಕುಲ್ಲ ಕಜ್ಜ ಉಳ್ಳಾಲ ಜೇರದು ಬೇಂಗೂರ ಅಣೆ ಮುಟ್ಟ ನಿಕ್ಕ ಏಳು ತಲ ಏಳು ತಲ ಆದಿವವು ಒಂದು ಕೇಂದ್ರ ದೆಕ್ಕಾಡು ಕುತ್ತಾರ್ ಕುತ್ತಾರು ಆದಿ ಸಾರ್ಲ ಪಟ್ಟದ ಜಾಗಡು ಏಳು ನಿಲೆ ಏಳು ಕಲ್ಲುಡಿ ಏಳು ನಿಲೆ ಆದಿ ಕುತ್ತಾರಾಂಡ ಒಳ್ಯ ಅಗೆಲ ಉಜಿಲ ತಲ ಸ್ವಾಮಿ ತಲ ಐತೊಟ್ಟಿಗೆ ದೇರಳ ಈ ಏಳು ನೆಲೆಟ್ಟು ನಿಕ್ಕ ಕಲ್ಲು ನೀನು ನಮ್ಮೊಂದು ಬರಡು ನಮ್ಮೊಂದು ಬನ್ನಾಗ ಜನಕ್ಕುಲೆಗೆ ಮಾತ ಶ್ರೀಮಂತಿಕೆ ಬೋಡಾದು ಎಂಚಿನ ಮಾತ ಮಲ್ಪನು ಬಂಡದು ಐಕು ಎಂಚ ದೈವಗು ಕೊರಲಿ ಬಂಡದು ಮಂಡೆ ವೆಚ್ಚ ಮಲ್ಪನ ಎಂಚಿನ ಖರ್ಚಿದ ಸಾದಿ ನೀನು ಆರಾಧನೆ ಮಲ್ಪನ ಗೆಜ್ಜಿ ಅಸರು ಕೊಂಡೆಯಾವು ಅಗೆಲು ಕೊಂಡೆಯಾವು ತೂತಿರಿ ಜನ ಮೆಚ್ಚಿ ಊರುಡು ಅಗೆಲು ಕಾಡಿಡು ತೂತಿರಿ ಜನ ಮೆಚ್ಚಿ ನೇನು ಕೊರ್ದು ನೀನು ಪ್ರಸನ್ನ ಮಲ್ಪಾರೆ ಬೋಡಾದ ಏರು ಮಾತ ಭಕ್ತ ಜನಕ್ಕುಲು ಆರಾಧನೆ ಮಲ್ಪೇರ ಅಕ್ಲಿಗೆ ಬೋಡಾಯಿನೇನು ಕೊರ್ಲ ಆಂಡ ಒಂಜಿ ವೇಳೆ ಮಲಮಲ್ಲ ಕುಲು ಬರ್ತದೆ ಈ ಸಾಲ ಬಟ್ಟಗು ಬುಳ್ಳಿ ಬಂಗಾರ ನೇನು ಕೊರಂಡು ಅವು ಮಾತ್ರ ಇಂಕ ಬುಳ್ಳಿ ಗೊತ್ತಾಡಿ ಬಂಜಿಗೆ ನುಪ್ಪಿದ್ದಾನೆ ಅಂಡಗ ಕುಂಟಿದ್ದಾನೆ ಆ ಪೊರ್ತುಗು ಬೋರ್ತಿನ ಕಳ್ಳ ನಟ್ಟದ ಬುಲ್ತದ ದಿನ ಉಂಟು ಅಂಡ ಇಂಕ ತಿಕ್ಕಿಜಿ ಸ್ವಾಮಿ ಆ ಪೊರ್ತುಗು ಇತ್ತೆ ಇರಿಕೆಂಡ ಬತ್ತಿನ ಚಿತ್ರ ಮಲ್ಲ ಮಲ್ಲ ಪದ್ದೆ ಬಂಗಾರೆ ಅತು ನಾಂಡ ಪೇಟಿಗೆದ ನಗ ನೇನು ಪೂರ ನಿಕ್ಕೋ ಪಿಸ ಎರಡ ಅವು ಎನ್ನ ಬಂಡಾರ ಎನ್ನ ಬಂಡಾರ ಉಳ್ಳಾಯ ಎಂಕ್ ಬೊರ್ಚಿ ಈ ಆಸೆಲ ಎಂಕಿಜ್ಜಿ ದಾಲ ಇಜ್ಜಾಂದಿನಾಯೆ ಗತಿದಾಂತಿನಾಯೆ ಒಂಜಿ ಬಚ್ಚಿನ ಪೂಲ ದೀಯಂಡಯ್ಯ ಸಂತೋಷ ಸ್ವೀಕಾರ ಮಲ್ಪೆ ಒಂಜಿ ಚಕ್ಕುಲಿ ಉಳ್ಳಾಯ ಇತ್ತಿನಾಯ ಒಂಜಿ ಚಕ್ಕುಲಿ ಇತ್ತಿನಾಯ ತಿಪ್ಪಿಡೆ ಕಲಿ ಇತ್ತಿನಾಯ ಇತ್ತಲೇಕ ದಾಲ ಇಜ್ಜಾಂದಾಯೆ ಅಜ್ಜಾಯ ತೂಲ ಅಂದ ಬಂಡಯ್ಯ ಐಕು ಒಲಿವೆ ಪ್ರೀತಿದ ಭಕ್ತಿಗೋಲಿವೆ ಲಯ ಕಳುವೇರಿ ಬೊರ್ಚಾನಿ ನಕಲೆ ತಪ್ಪು ಮಾಡ್ತದೆ ಅಜ್ಜ ಉಲ್ಲೆಂದು ಬಂಡ ಹೊರಕ್ಕು ಬಿಡುವೆ ದಡ್ಡನೆ ಸರ್ತಿಗೆ ಬಿಡುವೆ ಮೂಜನೆ ಸರ್ತಿಗೆ ಮಾಯದ ಉರ್ಲು ಬಾರ್ದು ಬರ್ತುವೆ ತತ್ತದ ನಡಪಡೆ ಸತ್ತೊಡಬಹುದು ಅಜ್ಜ ಈ ತಣ ಯಾವುದು ಬಂದನಾಂಡ ಒಂಜಿ ಲೆಪ್ಪು ನಾಲೈ ದೊಂಡೆಡ ಅವಡಂಡ ಯಾನವಳು ನೆಲೆ ಉರುವೆ ಲಯ ಈರು ಪಂಡಿಲೆ ಕಣೆ ಈ ಕುತ್ತಾಡ ಜಾಗಡೆ ಏಳು ಕಲ್ಲಡು ಕಾಟು ಕಲ್ಲಡು ಇದು ಬಂಡಾರ ದೆಕ್ಕಾರ ಒಂದು ಬಂಡಾರ ಇಲ್ಲಾಯ ಇನ್ನೇನೆ ಎಂಕ ಮೂಲೆ ನೆಲೆ ದಾಯ ಮಲ್ತಾರೆ ಇದೇ ಗೋಳಿದ ಮರ ತಟ್ಟಿ ದುಃಖ ಒಂದೇ ಕಾಟು ಕಲ್ಲತ್ತೆ ಈ ಮರನೇ ಕಲಿಯುಗದ ಕಾರ್ಣಿಕಾದ ಮೇಲೆ ಪುಡು ಎಂಕು ಹೋಗ್ಲು ಆಯದ ಕಲ್ಲು ಬರ್ಚಿ ಆಯಡು ಯಾನಂತುವೆ ಮಾಯಡು ಯಾನಂತುವನ್ವೆ ಇರ್ನ ಅನುಗ್ರಹ ಬೋಡು ಉಳ್ಳಾಯೋ ನನ್ನ ದುಂಬುಗು ಇಡೇ ಬರ್ಪುನ ಚಿತ್ರ ಭಕ್ತರಳ ಇತ್ತಿನ ಚಿತ್ರ ಪರಕ್ಕನು ಒಂಜೆಲ್ಲ ಪೊಟ್ಟು ಮಲ್ಪಂದಿಲ್ಲಪ್ಪ ತನಿಯ ಈ ಲೋಕಡು ಶ್ರೀಮಂತರಿಗೆ ಸುಮಾರು ದೈವಲುಂಡು ಮಣ್ಣು ಮುಡ್ಚಿದ ಬೆನ್ನಿ ಬೆನ್ಪುನಾಯಗ ಭಾರಿ ಮುಟ್ಟದ ದೈವ ಈ ಯಾವು ಮೂಲ ಮಡಿ ಮೈಲಿಗೆ ಇಜ್ಜಂದೆ ವಾ ಮಿತ್ತಾಯಲ ವಾ ತಿರ್ತಾಯಲ ವಾ ಜಾತಿ ಭೇದ ಇಜ್ಜಂದೆಲ್ಲ ನಿನ್ನ ಕಾರ ಮೊದಲಿಗೆ ಬರ್ತದೆ ಅಜ್ಜಾಂದ ಕೇನ್ನಂಚಿನ ಒಂಜಿ ಸ್ಥಿತಿ ನಿರ್ಮಾಣ ಆವಡು ಒಂದ ಅಂಡ ಒಂಜಿ ಪಾತ್ರ ಪಟ್ಟಾವರ ಬಿಡೆಯ ಉಳ್ಳಾಯ ನಿನ್ನಂಚಿನ ಬೋಡು ದಾಯ ಎಂದು ಕೇಂಡ ದೇವರು ಸುಮಾರು ಉಲ್ಲೇರು ಅಂಡ ಕಲ್ಜಿಗೊಡು ತಿರುಪತಿ ದೇವರಿಗೆ ಮುಡಿಪುಗೊರನ್ನ ಒಂಜಿ ಕುಟುಂಬ ಉಂಡ ದಾಯ ಇಜ್ಜಿ ಎಂದು ಕೇಂಡ ತಿರುಪತಿದ ದೇವರೇ ಆತ ಮುಟ್ಟದಾಯ ಆಯರು ಎಂದು ಕೇಂಡ ತಿರುಪತಿದ ದೇವರು ಲೋಕಡು ಅವತಾರನು ದೆಪ್ಪುನಗ ಮದುವೆಗೆ ಖರ್ಚಿಗೆ ಕಾಸು ಇದ್ದಂದೆ ಏರೇ ಇದ್ದಕ್ಕೇನು ಸಾಲಕ್ಕೇನು ಮಂಡೆಗೆ ಪೆಟ್ಟಾದ ಮರ್ದಿಗೆ ಬೋಡಾದ ನಾಡುನು ನರಮಾನ್ಯಗೆ ಇಂಚಿನ ಮಾತ ಭಂಗ ಬರ್ಪುಂಡ ಐನು ಮಾತ ತಿರುಪತಿದ ದೇವರೆಲ್ಲ ಭಂಗ ಬತ್ತಿನ ಕಾರಣ ನಮಕ್ ಅಂದ್ ಈ ಜನಕ್ಕುಲೆಗಳ ತಿರುಪತಿ ದೇವರಿಗಳ ಭಾರೀ ಮುಟ್ಟದ ಒಂಜಿ ನಂಟು ಒಂಜಿ ಕೈತಲ್ ಅಂಚಾದ ಪ್ರತಿ ಕುಟುಂಬಲ್ಲ ತಿರುಪತಿ ದೇವರಿಗೆ ಎಂಚ ಮುಡಿಪುಂಡ ಅಂಚೆನೆ ಕಲ್ಜಿ ಕೊಡುಪುನಂಚಿನ ಮಾತ ತುಳುನಾಡದ ಜನಕ್ಕುಲೆಗಳ ಈ ಭಾರೀ ಮುಟ್ಟದ ಅಜ್ಜಿ ಅಜ್ಜೆ ಬಂಡ ಪ್ರಾಯೋಡ ಅಜ್ಜಿ ಎಂದತ್ತು ಅತ್ತ ಬುದ್ಧಿಡ ಅಜ್ಜಿ ಸ್ವಭಾವಡ ಅಜ್ಜಿ ನನಲ ಒಂಜಿ ಇಲ್ಲಲೊರಿ ಅಜ್ಜಿ ಇತ್ತೆ ಎಂದಾಂಡ ಅಪ್ಪೆ ಅಮ್ಮೆ ಹಾಕಂಡಲ ಬಲಮಗ ಅಂದ್ ಮಟ್ಟೆಳ್ಳು ಕುಲ್ಲಾದು ಆಯನ ತರೆನು ಪೂಜಿದು ಆಯನ ಮೋಕೆ ನಂಚಿನ ಅಜ್ಜಿ ಸಲುಗೆದ ಅಜ್ಜಿ ಅದು ಲೋಕೊಡಿತ್ತು ತುಳುನಾಡದ ಜನಕ್ಕುಲಿಗೆ ಓಲು ಪೋಂಡಲ ದಕ್ಕದ ಪೋಯಿ ನಂಚಿನ ವತ್ತ ತಿಕ್ಕರೆ ಈ ಒಂಜಿ ಆ ದೈವಲೊಂದು ಸೋಪಾರ ಎಂಚಿನ ವಲ್ತನ ಪೆತ್ತದ ಪಾರೆ ಕಂಜಿ ಕೈಕಂಜಿದ ವಿಷಯ ಏಪಲ ಕಾರ್ಣಿಕದ ವಿಷಯ ಸುರೂತ ದೈವ ಅದು ಕಲ್ಜಿಗದ ಜನಕ್ಕುಲಿಗೆ ಸಾರ ಮಂತ್ರ ಬರಡು ಒಂದಿಜ್ಜಿ ಸ್ವಾಮಿ ಕೊರಗಜ್ಜ ಅಂದು ಒಂಜಿ ಪಾತೆರ ಪಂಡಯಾವು ಕಲ್ವೇರನ ಬಿದೆ ಬಲ್ತದು ಸತ್ಯನು ಒರಿಪರ ಬೋಡಾದು ಸಾರ್ಲ ಪಟ್ಟದ ದೈವಾದ ಯಾನುಪ್ಪುನಗ ಸಾರ್ಲ ಪಟ್ಟದ ಸೈ ಸತ್ಯ ವರಗಜ್ಜೆ ಕಲಿಯುಗ ವರದೆ ಅದು ಈ ಮೇಲ ಈ ಮೇಲ ಈ ಮೇಲ ದೈವ ಿ. ವಂದಿನಿ ನಂದನುತೆ ಗಿರಿವರ ವಿಂಧ್ಯ ಶಿರೋಡಿನಿ ವಾಸಿನಿ ಬಿಂದು ವಿನಾಶಿನಿ ಚಿತ್ತುತೆ ಮಂಗಲಂ ಜಯ ಮಂಗಲಂ ಮಂಗಲಂ ನಿತ್ಯ ಮಂಗಲಂ ಮಹಾಗಣಪತಿ.